ನಮ ಬಾಸೆ ಕೆದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರಿ ಮನಸ್ಸು ಅಮ್ಮನ ಮಲ್ಮಾಡರ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಅಕ್ಷಯ ಕಾಲೇಜು ಪುತ್ತೂರು ನೇತ ಆಟದ ಕೂಟದ ಈ ಒಂದು ಉಜ್ಜೇಡ ನಮ್ಮ ಮಾತಾ ಬತು ಓಲಗಾತ ಈ ಒಂಜಿ ಪೋರ್ತೊಡಿ ತನಿಖಿನ ಕಣ್ಣ ಎದುರು ಪೆರಂಜಿ ಪಿಲಿ ನಲಿಕೆದ ಒಂಜಿ ನಲಿಕೆ ಅವರಂಡು ಮಾತಾ ಬಂದುಲ್ಲ ಮಾತಾ ವಿದ್ಯಾರ್ಥಿಲ್ಲ ಆಯ್ನಾತ ಬೇಗ ನಿಕ್ಲೆಗ್ ಇಪ್ಪಿನಂಚಿನ ಮನೆಟ್ಟು ಓಲಗ ಹೊಡ್ಪಂದ ಬೆನ್ನಾಯ್ತೊಂದುಲ್ಲ ಇತ್ತ ನಿಖಲ್ನ ಎದುರು ಪಿಲಿ ನಲಿಕೆ ಮಾತಾ ಬೆಂಗರೆಲ್ಲ ಮಿತರ್ಮದ ಚಾವಡಿಗೆ ಲೆತಪೋದು ಓಲಗ ಮಲ್ಪಾಡು ಬಂದು ನಮ್ಮ ಕಾಲೇಜದ ಪ್ರಾಚಾರ್ಯಡ ಭಿನ್ನಾಯಿತ ಮಂತೊಂದುಲ್ಲ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದ ವಿಘ್ನನಾಧಿಪತಿ ಆನೆ ಮೌನ್ಯದ ಗಣಪತಿ ದೇವರನ್ನು ದುಂಬತ್ತಾದಿವದು ಕಟಿಲ್ ದಪ್ಪೆಗೆ ಪತ್ತ ಬೆರಳಿನ ಗೋಡ್ಯಾದ ಸುಗಿಪುನ ಸಂದಾಯಿತ ಮಲ್ತೊಂದು ಅಂಚನೆ ತುಳುನಾಡ ಅಮರ ಬಳ್ಳಿಲು ಕೋಟಿ ಚೆನ್ನೈರು ಅಪ್ಪೆ ದೇವಬೈದತಿ ಅಂಚನೆ ಪುತ್ತೂರ್ದ ಮಾಲಿಂಗೇಶ್ವರನ ಮನಸಾರ ನೆನೆತೊಂದು ಈ ಕ್ಷೇತ್ರದ ಮಾತಾ ಬೈವದೇವರನ ಆಶೀರ್ವಾದ ನಟ್ಟೊಂದು ಬಂದುಲೆ ಬಲಿ ಚಕ್ರವರ್ತಿ ಆವಿಕೆ ಮಲ್ತಿಂಚಿ ನಾಡಿಗೆ ನಮ್ಮ ಪರಶುರಾಮರಿನ ಕುಡರ ಪೆಟ್ಟದ ಶಕ್ತಿದ ಮಣ್ಣಿಗೆ ಈ ನಮ್ಮ ತುಳುನಾಡು ಎಂಚಿತ್ತಿ ಪುಣ್ಯದ ನಾಡಿದು ಆಟಿ ಪಂಪಿನವು ಮಸ್ತ್ ವಿಶೇಷವಾಯಿನ ತಿಂಗಳು ನಮ್ಮ ತುಳುವರಿಗೂ ಆಟಿ ಬಂಡ ಅವು ಬೆನ್ನಿ ಬೇಸಾಯಿ ದಾಂತಿನ ಪೊರ್ತುಗೆ ಆಟಿಡ ದೈವಲು ಘಟಮಿತರ್ವಾಗೆ ಬಡವುದ ತಿಂಗಳಿಗೆ ಈ ಆಟಿ ಅಂಚಿನಿ ಲೋಕದ ಮಾತಾ ಸೇಕನು ಕಳೆಯರೆ
ದೈವ ಸ್ವರೂಪಿಯಾಯಿನ ಆಟಿಕಳೆಂಚೆ ಇಲ್ಲದ ಬಾಕಿಲಗ ಬರ್ಪೆಗೆ ಇಂಚಿತ್ತಿ ಈ ಆಟ ತಿಂಗಳದ ಪೊಲ್ಲುನು ಇനി ನಮ್ಮ ಚಾವಡಿದ ಅರಳಾರೆ ನಮ್ಮ ಆಟನೆ ಮಲ್ದ ಅಕ್ಷಯ್ ಕಾಲೇಜು ಪುತ್ತೂರು ನೇತ ಆಷಾಢ ನಡಪಿನ ಈ ಆಟಿದ ಒಂಜು ದಿನದ ಆಟಿದ ಕೂಟದ ಕಜ್ಜದ ಲೆಪ್ಪುಗೆಗು ಮೋಕೆಡ ಎದುಕೊಂಡು ಇನಿ ಬತ್ ನಮ್ಮಟ್ಟು ಸೇರಿದಿನ ಮಾತಾ ಬೆನ್ನರೆಲ್ಲ ಇನಿತ ನಮ್ಮ ಉಜ್ಜೆಗೂ ಮಾತೆರ್ನ ಪರವಾದು ಅಂಚನೆ ಅಕ್ಷಯ್ ಕಾಲೇಜ್ ದ ಪರವಾದು ಮೋಕೆಡು ಎದುಕೊನೊಂದುಲ್ಲ ಬಂದುಲೆ ಒವೆ ಒಂಜಿ ಲೇಸು ಪೊರ್ಲುಡೆ ಕೋಡಿಯ ತೊಡಾಡ ಆ ದೈವ ದೇವರ್ನ ಆಶೀರ್ವಾದ ಅಗತ್ಯಗೆ ಅಂಚನೆ ಇಡೀ ದೈವ ದೇವರ್ನ ಸುಗಿಪದೊಟ್ಟಗು ನಮ್ಮ ಈ ಒಂಜಿ ಉಜ್ಜೆಗೆ ಎಡ್ಡೆಪುನ ಬಯಕೆರೊಲ್ಲೆರು ನಮ್ಮ ಕಾಲೇಜುದ ವಿದ್ಯಾರ್ಥಿನಿಯರು உடல் துளைகேனதுஞ்சி துடர் அருளுலக்காமல்து கபிரி மப்பு மாயோ கொடின்ன கைனு பத்து நடப்பாலா ஓ ಭಗವತಿ ಓಂ ರಾಮರಿ ಓಂ ಭಗವತಿ ಓಂ ರಾಮರಿ ನಿನ್ನ ದಯೋಟೆ ಭಾಗ್ಯ ಬಲ್ಪು ನಿನ್ನ ದಯೋಟೆ ಬುದ್ಧಿ ಸಿದ್ಧಿ ನಿನ್ನ ದಯೋಟೆ ಭಾಗ್ಯ ಬಲ್ಪು ನಿನ್ನ ದಯೋಟೆ ಬುದ್ಧಿ ಸಿದ್ಧಿ ನಿನ್ನ ದಯೋಟೆ ಪೆರ್ಮೆ ಗೆಲ್ಮೆ ನಿನ್ನ ದಯೋಟೆ ಪೆರ್ಮೆ ಗೆಲ್ಮೆ ಪಾದಗೀರ್ನ ಸಾರ ಸಲ್ಮೆ ಓಂ ಭಗವತಿ ಓಂ ರಾಮರಿ ಓಂ ಭಗವತಿ ಓಂ ರಾಮರಿ ಉಡಲ್ ದೊಲೈಗೇನದುಂಜಿ ತುಡರ್ ಅರ್ಲುಲೆಕ್ಕಾಮಲ್ತು ಉಡಲ್ ದೊಲೈಗೇನದುಂಜಿ ತುಡರ್ ಅರ್ಲುಲೆಕ್ಕಾಮಲ್ತು ಕಬಿದಿ ಮಪ್ಪು ಮಾಯೋ ಕೊಡೆನ್ನ ಕೈನು ಪತ್ತು ನಡಪಾಲ ಓಂ ಭಗವತಿ ಓಂ ರಾಮರಿ ಓಂ ಭಗವತಿ ಓಂ ರಾಮರಿ ಅರ್ತಿ ಪೀರ್ತಿಡು ಲೆಪ್ಪುಗೆದ ಓಲಿದ ನಿಗಿನ ಮಟ್ಟಲ್ಗ ಪಾಡ್ಯ ಲೆತ್ತಿ ಓಲೆಗು ಮೋಕೆದೀದು ಪೊರ್ತುಗು ಸರಿಯಾದ ಎಂಕ್ಲೋಟಿಗೆ ಬತ್ತು ಸೇರ್ನ ಮಿತ್ತರ್ಮದ ಚಾವಡಿದ ಮಾತಾ ಬಿನ್ನರೆಲ್ಲ ಅಂಚನೆ ಸರ್ವರೆಲ್ಲ ಈ ನಮ್ಮ ಅಕ್ಷಯ್ ಕಾಲೇಜದ ಆಟಿದ ಕೂಟದ ಈ ಒಂದು ಪೊರ್ಲದ ಉಜ್ಜೆಗ್ ಮೋಕೆಡ ಎದುಕನೊಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ನಮ್ಮ ಕಾಲೇಜದ ಪ್ರಾಚಾರ್ಯರಾಯನಂಚಿನ ಶ್ರೀಯುತ ಸಂಪತ್ ಪಕ್ಕಳ ಮೇಡ ಸೇరించి ಮಾತ ತುಳುವ ಜೋಕ್ಲೆಗ್ ಸೊಲ್ಮೆ ಸಂದಾಯಿತಮಂತೊಂದುಲ್ಲೆ ಯಾನ ಬತ್ತಿ ಬಿನ್ನೇರನ್ ಈ ಒಂಜಿ ಕಜ್ಜಗು ಎದುಕೊನ್ನೆಕ್ ದುಂಬು ನಮ್ಮ ಅಕ್ಷಯ ಕಾಲೇಜ್ ಪನ್ಪನವು ನಮ್ಮ ತುಳುವಪ್ಪೆ ಮಟ್ಟೆಲೆಡ್ ವಾನಮ್ನೆಡ್ ಪಜ್ಜದು ಒಂದು ಕರಿನ ಮೂಜಿ ವರ್ಷದಿಂಚಿ ಬತ್ತನ್ನು ಪನ್ಪಣೆನ ತೆರಿಪಾವಡೊಂದಿಲ್ಲ ನಮ್ಮ ಅಕ್ಷಯ ಕಾಲೇಜ್ ಇಂದೆರ್ದು ದುಂಬು 2019 ನಮ್ಮ ಜಯಂತ್ ನಡುವೆ ಸರ್ನ ಮೂಲಕ
ಅಕ್ಷಯ್ ಎಜುಕೇಶನ್ ಅಂಡ್ ಚಾರಿಟೇಬಲ್ ಟ್ರಸ್ಟ್ ಇಂದೇತ ಮುಖೇನ ಮಂಗಳೂರು ವಿಶ್ವವಿದ್ಯಾಲಯದ ಸಂಯೋಜನೆಡ್ BSc ಫ್ಯಾಷನ್ ಡಿಸೈನಿಂಗ್ ಪನ್ಪುಣಂಚನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಪದವಿದ ಮೂಲಕ ಪ್ರಾರಂಭ ಆಪುಂಡು. ಗ್ಲೋರಿಯಾ ಪನ್ಪುಣ ಪುದರ್ಡ್ 2017 ಪ್ರಾರಂಭ ಆದುಪ್ಪುಂಡು. ಅವಿರ್ದ ಬೊಕ್ಕ 2020 ಈಸಬಿಡ್ BSc ಇಂಟೀರಿಯರ್ ಡಿಸೈನ್ ಬೊಕ್ಕ ಡೆಕೋರೇಷನ್ ಪನ್ಪುಣಂಚಿನ ಒಂಜಿ ಪದವಿ ಕೋರ್ಸುಲ್ಲ ನಮ್ಮ ಅಕ್ಷಯ ಕಾಲೇಜಿದ ಸೇರಿಗೆಡ ಪ್ರಾರಂಭ ಆಪುಂಡು. ಕಳಿನ ವರ್ಷ ಪಂಡ 2021 ವರ್ಷಡ್ BCom ದೊಟ್ಟುಗು ಏವಿಯೇಷನ್ ಬೊಕ್ಕ ಹಾಸ್ಪಿಟಾಲಿಟಿ ಮ್ಯಾನೇಜ್ಮೆಂಟ್ ಪನ್ಪುಣ ಪದವಿಲ್ನ ನಮ್ಮ ಪ್ರಾರಂಭ ಮನ್ಪ. ಮಾತಾ ಕಾಲೇಜಿಲ ಮಾತಾ ಪದವಿಲ್ನ ಕೊರ್ಪುಣವು ಸರ್ವೇ ಸಾಮಾನ್ಯ. ನಮ್ಮ ಅಕ್ಷಯ ಕಾಲೇಜಿದ ಒಂಜಿ ವಿಶೇಷದಾದ ಅನ್ನ ಪಂಡ ಓ ಒಂಜಿ ಶಿಕ್ಷಣ ಪಡ ಅಥವಾ ಪದವಿ ಪಡ ಸುಲಭಡ ಮಾತಾಡಗಳ ಆತ ಸುಲಭಡ ತಿಕ್ಕುಜಿ ನಾವು ಅತನ ಒಂಜಿ ಉದ್ಯೋಗ ಬೋಡಾಪನಂಚಿನ ಒಂಜಿ ಪದವಿ ಬೋರ್ಡ್ ಅದಕ್ಕೆ ದೂರದ ಊರಿಗೆ ಹೋದು ಅಲ್ಪ ಹೆಚ್ಚಿನ ಒಂಜಿ ಪನವು ಕೊಡ್ತಾವೆ ಕಲ್ಪೋಡ ಆದಪ್ಪುಡು ಆಂಡ ನಮ್ಮ ಕಾಲೇಜಿನ ಅಧ್ಯಕ್ಷರನ್ನ ಒಂಜಿ ಚಿಂತನದ ಮೂಲಕ ಸಾಧಾರಣ ಒಂಜಿ ಇಂಗ್ಲೆ ಮಾತಾಡೆಲ್ಲ ಕಲ್ಪೋಡು ಪನ್ಪಣ ವಿದ್ಯಾರ್ಥಿನಕ್ಲೆಗೆ ಈ ಒಂಜಿ ಪನವನ್ನು ಕಟ್ಟದು ಆ ಶುಲ್ಕನ ಕಟ್ಟದು ಯಾನ್ ಕಲ್ಪ ಅಂತ ಪನ್ಪಣಕ್ಲೆಗೆ ಅನುಕೂಲ ಆಪಣ ರೀತಿಡ್ ಇನಿ ಈ ಕಾಲೇಜಿದ ಮಾತ ಒಂಜಿ ಪದವಿಲ್ಲ ನಡತುದುಂಡು. ವಿಶೇಷವಾದ ನಮ್ಮ ಕಾಲೇಜಿಡ್ ಕಲ್ಪನಂಚಿನ ಎತೋ ಊರದ ಜೋಕುಲು ಉಳ್ಳೇರು ಇನಿ ಬತ್ತನ ಮಲ್ಲ ಬಿನ್ನರಿ ನಡಕ್ಕೆ ಏನೊಂದಿತ್ತೇರು ಒಲ್ತ ಜೋಕುಲು ಮಾತ ಮುಲ್ಪ ಬತ್ತ ಕಲ್ಪುವೆರೆಂದು ಕೇರಳದಲ್ಲಿ ಉಳ್ಳೇರು ತಮಿಳ್ನಾಡದಲ್ಲಿ ಉಳ್ಳೇರು ಅಂಚೆ ನಮ್ಮ ತುಳುನಾಡದಕ್ಕಲು ಎತ್ತು ಜನಗಳು ಉಳ್ಳೇರು. ಸೊ ಇನಿ ಮಾತೆಲ್ಲ ಬತ್ತದ ಪುರ್ಲುಡು ಮುಲ್ಪ ಕಲ್ತೊಂದುಲ್ಲೇರು ರಾಷ್ಟ್ರ ಮಟ್ಟೋಡು ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟೋಡ್ಲ ಎಡ್ಡ ಪುದರ ಪಡೆಯಂಚಿನ ವಿದ್ಯಾರ್ಥಿ ನಕಲ ಮುಲ್ಪೊಲ್ಲೇರು ಪಂಡ ಕಲ್ಪಾತಿ ನಕಲ ಬೇತೆ ಬೇತೆ ದಿಕ್ಕದ ಬತ್ತ ನಕಲು ಉಳ್ಳೇರು ಕಲ್ಪಾರ್ತಿ ನಕಲ ಮಸ್ತ್ ಎಡ್ಡೆ ಅಂತ ಪಿದೇರ ಮದ ಬತ್ತನ ಜೋಕ್ಲು ಉಳ್ಳೇರು. ಇನ್ನಿತಿ ಈ ಒಂಜಿ ಆಟಿದ ಕೂಟ ಒಂದು ಪನ್ಪಣ ಈ ಒಂಜಿ ಲೇಸನ್ 2013 ಈಸಬೀಡ್ ಪುತ್ತೂರ್ದ ರೋಟರಿದ ಸಭಾಂಗಣೋಡು ಒಂಜಿ ಸರ್ತಿ ನಮ್ಮ ಮಂತಿತ್ತ ಐದು ಬೊಕ್ಕ ಬಾರಿ ಪೌರ್ಣೋಡು ಆದಿತ್ತಲು ಬೊಕ್ಕದ ವರ್ಷಗ ವಾಪಸ್ ನಾನು ಮನ್ಪುಗ ಅಂತ ಪನ್ನಾಗ ಊರುಗು ಬತ್ತಿ ಮಾರಿಯಿಂದ ಪನ್ಲೆಕ್ಕ ಕೊರೋನಾ ಬತ್ತದ ಮಾತ ಹಾಲಾಂಡ ಇತ್ತ 2 ವರ್ಷದ ಬೊಕ್ಕ ಈ ಒಂಜಿ ವರ್ಷ ನಮ್ಮ ಒಂಜಿ ಹೊಸತ್ ಕಾಲೇಜ್ ಒಂಜಿ ಸ್ವಂತ ಒಂಜಿ ಕಟ್ಟಡ ಹೂ ಆತನ ಸಂಪೆಡಿತೆ ಅಕ್ಷಯ ಕಾಲೇಜಿಂದ ಅವೆತ ಮೂಲಕ ನಮ್ಮ ಇನಿ ಅಕ್ಷಯ ಕಾಲೇಜಿದ ಮೂಲಕ ನಮ್ಮ ಅಕ್ಷಯ ಆರ್ಕೇಡ್ ನಮ್ಮ ಕಾಲೇಜ್ದವೇ ಒಂಜಿ ಸೇರಿಗಿಡು ಉಪ್ಪುನಂಚಿನ ಒಂಜಿ ಈ ಸಭಾಂಗಣೋಡು ಈ ಪೊರ್ಲ ಸಭಾಂಗಣಡು ಇದು ನಮ್ಮ ಆಟಿದ ಕೂಟ ಒಂದು ಮನ್ಪಣ ಒಂಜಿ ಕಜ್ಜೋನು ಮಂತುದಿಲ್ಲ. ಈ ಆಟಿದ ಕೂಟಗೂ ಭಕ್ತಿ ಸೇರಿ ಬಿನ್ನೇಳಿನ ಎತ್ಕೊಂಡು ನಾವು ಎನ್ನ ಪಾಲ್ಗೆ ಬರ್ತದ ಈ ಒಂಜಿ ಲೇಸನ್ ಇದು ಉದಿಪನ ಮನ್ಪೋಡುದು ಪಂಡದ ನಮ್ಮ ಸಂಸ್ಥೆದ ಮೂಲಕ ನಮ್ಮ ಕೇಂಡೊನ್ನಗ ಬಾರಿ ಪ್ರೀತಿಡ್ ಆ ಒಂದು ಪಂಡದ ಇನಿ ಬೇಗ ನಮ್ಮೊಟ್ಟು ಬತ್ತ ಸೇರಿದು ನಮ್ಮಲ್ಪ ಐತೆ ಮಿತ್ತ ಚಾವಡಿಗೆ ಇರ್ದೇರು ಶ್ರೀ ನವೀನ್ ಬಂಡಾರಿಡು ತಾಲೂಕು ಕಾರ್ಯನಿರ್ವಹಣಾಧಿಕಾರಿಗಳು ಮೇರೆಗ್ಯಾನ ಮಾತ ತುಳುವಪ್ಪೆ ಜೋಕುಲ್ನ ಪರವಾದಲ ಅಕ್ಷಯ ಕಾಲೇಜ್ ಪರವಾದಲ ಉಡಳದಿಂಜಿ ಸೊಲ್ಮೆ ಸಂದಾದ ಈ ಒಂಜಿ ಚಾವಡಿಗೆ ಎದ್ಕೋನುವ ಮೇರೆಗು ನಮ್ಮ ಕಾಲೇಜ್ದ ಗವರ್ನಿಂಗ್ ಕೌನ್ಸಿಲ್ನ ಸದಸ್ಯರಾಯಿನ PV ನಾರಾಯಣ್ ಮೇರು ಬಚ್ಚರೆ ಬಚ್ಚೆದ ತಾಂಬೂಲದೊಟ್ಟುಗು ಮಾನಾದಿಗೆದ ಶಾಲಿನ ಪೊದೆಪಾದ ಈ ಒಂಜಿ ಲೇಸಿಗು ಮೋಕೆಡ್ ಎದುಕೊನಡು ಪಂದು ಬೆನ್ನಾಯ್ತೊಂದುಲ್ಲ ಇರಗ ಈ ಒಂಜಿ ಉಜ್ಜೆಯಗು ಮೋಕೆಡ್ ಎದುಕೊನೊಂದುಲ್ಲ ಸರ್. Thank you.
ಸೊಲ್ಮೆ ಸಂದ ಆಯ್ತಮಂತ ನಂಚಿನ ನಮ್ಮ ಕಾಲೇಜಿದ ಗವರ್ನಿಂಗ್ ಕೌನ್ಸಿಲ್ದ ಪದುಕೆರಾಯಿ ನಂಚಿನ ನಾರಾಯಣ್ ಸರ್ ಮೇರೆಗೆ ಸೊಲ್ಮೆಲು ಅವೇ ರೀತಿ ಈ ಒಂಜಿ ಕಜ್ಜೋದ ಚಾವಡಿಡ್ ಗುರ್ಕಾರ್ನ ವಹಿಸುವ ನಂಚಿನಾರು ನಮ್ಮ ಅಕ್ಷಯ ಕಾಲೇಜಿದ ಗುರ್ಕಾರ್ಲು ಶ್ರೀ ಜಯಂತ ನಡುಬೈಲ್ಸ್ ಆರೆಗ್ಲ ಯಾನ ಸರ್ವೇರ್ನ ಪರವಾದ ಉಡಲ್ದಿಂಜಿ ಸೊಲ್ಮೆ ಸಂದಾದಿ ಎದುಕೋನುವೆ ಮೇರೆಗೂ ನಮ್ಮ ಕಾಲೇಜಿದ ಗವರ್ನಿಂಗ್ ಕೌನ್ಸಿಲ್ನ ಸದಸ್ಯರಾಯಿನ ಶ್ರೀಯುತ ಕೃಷ್ಣಪ್ಪ ಕೆ ಮೇರು ಬಚ್ಚಿನ ಬೆಜ್ಜೆಯ್ದ ತಾಂಬೂಲದೊಟ್ಟುಗು ಮಾನಾದಿಗಿದ ಶಾಲಿನ ಪೊದೆಪಾದು ಇವಂಚಿ ಇಲ್ಲೇಸಿಗು ಮೋಕಿಡ್ ಎದುಕೊಂಡು ಪಂದು ಬೆನಾಯ್ತೊಂದುಲ್ಲೆ ಇರೇನು ಇವಂಚಿ ಉಜ್ಜೆಗೆ ಮೋಕಿಡ್ ಎದುಕನೊಂದುಲ್ಲೆ ಸರ್ ಅಂಚನೆ ಇನಿತ ಈ ಒಂಜಿ ಕಜ್ಜಗು ಈ ಆಟಿಕೂಟದ ಕಜ್ಜದ ಬಗ್ಗೆ ನಮ್ಮ ತುಳುನಾಡದ ಪರ್ಬದ ಬಗ್ಗೆ ತುಳುನಾಡದ ಭಾಷೆದ ಬಗ್ಗೆ ಪೊಲ ಪಂಪರೆ ಬತ್ತನಾರು ನಮ್ಮ ಪ್ರೀತಿದ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಸರ್ ಮೇರೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶ್ರೀ ನಾರಾಯಣ ಗುರು ತುಳು ಅಧ್ಯಯನ ಪೀಠದ ನಿರ್ದೇಶಕರಾದುಳ್ಳರು ಅವೇ ರೀತಿ ತುಳುನಾಡೊರ್ಮೆ ತನ್ನ ಬರವುದ ಮೂಲಕ ತನ್ನ ಕೆಲಸದ ಮೂಲಕ ತನ್ನ ಚಾಪುಟ್ಟದ ಮೂಲಕ ಎಡ್ಡೆ ಪುದರ್ ಪಡೆಯಿನಾರು ಇದು ಯಾರು ನಮ್ಮ ಲೆಪ್ಪು ಓಕೆ ಎಂದು ಬತ್ತದು ಈ ಒಂಜಿ ಚಾವಾಡೇಡು ಸೇರ್ದಿರು ಆರೆಗ್ ಮಾತೆರಳ ಪರವಾದ ಅಂಚನೆ ನಮ್ಮ ಸಂಸ್ಥೆದ ಪರವಾದ ಪ್ರೀತಿಡ್ ಈ ಒಂಜಿ ಕೂಟಗ್ಯಾನ ಎದುಕೋನುವೆ ಮೇರೆಗೂ ಆರ್ ಸಿ ನಾರಾಯಣ್ ಪ್ರೆಸಿಡೆಂಟ್ ಮೂರ್ತಿದಾರರ ಸೇವಾ ಸಹಕಾರ ಬ್ಯಾಂಕ್ ಕುಮ್ರಾ ಮೇರು ಬಚ್ಚಿರ ಬೆಜ್ಜೆಯ್ದ ತಾಂಬೂಲದೊಟ್ಟುಗು ಮಾನಾದಿಗಿದ ಶಾಲಿನ ಪೊದೆಪಾದು ಇವಂಜಿ ಲೇಸಿಗು ಮೋಕಿಡ್ ಎದುಕೊಂಡು ಪಂದು ಬೆನ್ನಾಯ್ತು ಅಂತಲ್ಲ ಇರನ್ನು ಇವಂಜಿ ಉಜ್ಜೆಯಿಗು ಮೋಕಿಡ್ ಎದುಕೊಂಡೊಂದಿಲ್ಲ ಸರ್ ಅಂಚನೆ ಈ ಲೇಸಡ್ ಬತ್ತದ ಇತ್ತ ಸೇರ್ದನಾರು ಮೂರ್ತಿದಾರರ ಅಂಚನೆ ಈ ಲೇಸಡ್ ಇತ್ತೆ ಬತ್ತ ಸೇರ್ನಾರು ನಮ್ಮ ಬೆಟ್ಟಂಪಾಡಿ ಪದವಿ ಪೂರ್ವ ಕಾಲೇಜಿದ ಪ್ರಾಂಶುಪಾಲರಾಯಿನಂಚಿನ ಗೋಪಾಲಗೌಡ ಸರ್ ಮೇರೆಗೆ ನಮ್ಮ ಈ ಒಂಜಿ ಆಟಿಕೂಟದ ಈ ಪೊರ್ಲ ಕಜ್ಜಗು ಮಾತೆರಳ ಪರವಾದ್ಯಾನ ಮೋಕೆಡ್ ಎದುಕೊನುವೆ ಮೇರೆಗೂ ನಾರಾಯಣ ಪೂಜಾರಿ ಟ್ರೆಷರರ್ ಪಿಎಲ್ಡಿ ಬ್ಯಾಂಕ್ ಪುತ್ತೂರು ಮೇರು ಬಚ್ಚಿರ ಬೆಜ್ಜೆಯ್ದ ತಾಂಬೂಲದೊಟ್ಟುಗು ಮಾನಾದಿಗೆದ ಶಾಲಿನ ಪೊದೆಪಾದು ಇವಂಜಿ ಉಜ್ಜೆಗೂ ಮೋಕಿಡ್ ಎದುಕೊಂಡು ಪಂದು ಬೆನ್ನಾಯ್ತು ಅಂತಲ್ಲ ಅಂಚನೆ ಈ ಲೇಸಡ್ ಈ ಒಂಜಿ ಕಜ್ಜೋಡು ಬತ್ತದ ಸೇರ್ನಾರು ನಮ್ಮ ಅಕ್ಷಯ ಕಾಲೇಜಿದ MD ಶ್ರೀಮತಿ ಕಲಾವತಿ ಮೇಡಮ್ ಆರೆಗ್ಲ ಮಾತೆರಳ ಪರವಾದ ಈ ಒಂಜಿ ಕಜ್ಜೋ ಜ್ಞಾನ ಎದ್ಕೊನೊಂದಿಲ್ಲ ಮೇರೆಗೂ ಅಕ್ಷಯ ಕಾಲೇಜ್ದ ಉಪನ್ಯಾಸಕಿ ಶ್ರೀಮತಿ ಪ್ರಭಾವತಿ ಮೇರು ತಾಂಬೂಲನ್ನು ಕೊಡ್ದು ಈ ಒಂಜಿ ಲೇಸಿಗು ಮೋಕಿಡ್ ಎದುಕೊಂಡು ಪಂದು ಬೆನ್ನಾಯ್ತು ಅಂತಲ್ಲ
ಇರಿಗ್ಲ ಇರೆಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎದುಕೊನಂದಿಲ್ಲಮ್ಮ. ಈ ಕಜ್ಜೋಡು ನಮ್ಮ ಚಾವಡಿ ಉಪ್ಪುನಾರು ನಮ್ಮ ಕಾಲೇಜಿದ ಆಡಳಿತ ಅಧಿಕಾರಿಗಳಾಯನಂಚಿನ ಅರ್ಪಿತ್ ಸಿಯೇತ್ ಆರೆಗ್ಲ ಸರ್ವೇರ್ನ ಪರವಾದ ಈ ಒಂಜಿ ಕಜ್ಜೋಗ ಎದ್ಕೊನ್ವೆ. ಮೇರೆಗ್ ಅಕ್ಷಯ ಕಾಲೇಜ್ದ ಉಪನ್ಯಾಸಕರಾಯಿನ ಶ್ರೀತ ರಕ್ಷಣ್ TR ಮೇರು ತಾಮೂಲನ ಕೊಡ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎದುಕೊನೋಡು ಪಂದು ಭಿನ್ನ ಆಯ್ತಂದಿಲ್ಲ. ಅಂಜನೆ ತುಳುಕೂಟದ ಈ ಪೊರ್ಲ ಕಜ್ಜಡು ಇತ್ತ ನಮ್ಮ ಚಾವಡಿ ಉಪ್ಪುನಾರು ನಮ್ಮ ಅಕ್ಷಯ ಕಾಲೇಜಿದ ಕರ್ಪಾತ್ಲೆ ಸಂಘದ ಗುರ್ಕರ್ದಿ ಕುಮಾರಿ ಸ್ವರ್ಣ ಜೋಸ್ನ ಬೇರೆಗ್ಲ ಈ ಒಂಜಿ ಕಜ್ಜೋಗ್ಯಾನ ಮೋಕೆಡ್ ಎದ್ಕೊನ್ವೆ. ಮೇರೆಗ್ ವಿದ್ಯಾರ್ಥಿ ಸಂಘದ ಮೀಡಿಯಾ ಸೆಕ್ರೆಟರಿ అయిన ಜಶ್ಮಿತಾ ಮೇರು ತಾಂಬೂಲನ ಕೊಡ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎದುಕೊನೋಡು ಪಂದು ಭಿನ್ನ ಆಯ್ತಂದಿಲ್ಲ. ಅಂಚನೆ ಈ ಪೊರ್ಲ ಕಜ್ಜಗು ಬತ್ತು ಸೇರಿದ ನಕ್ಲು ಮೂರ್ತಿದಾರ ಸಂಘ ಪುತ್ತೂರು ನೆತ್ತ ಅಧ್ಯಕ್ಷ ಎಲ್ಲ ಪದಕರು ಉಳ್ಳಿರು ಅಕುಲೆಗ್ಲ ಯಾನ ಸರ್ವೇರ್ನ ಪರವಾದ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯಿತಮಂತೊಂದು ಯಾನ ಈ ಕಾರ್ಯಕ್ರಮಗ್ ಎದ್ಕೊಳೋದಿಲ್ಲ. ಅಂಚನೆ ಈ ಕೂಟೋಡು ಬತ್ತದ ಪ್ರೀತಿಡ್ ಸೇರ್ನಕ್ಲು ಅಕ್ಷಯ ಕಾಲೇಜ್ ಪುತ್ತೂರ್ದ ಗವರ್ನಿಂಗ್ ಕೌನ್ಸಿಲ್ದ ಪದಕೇರ್ನಕ್ಲು ಅಕುಲೆಗ್ಲ ಯಾನ ಸೊಲ್ಮೆ ಸಂದಾಯಿತಮಂತದ ಈ ಒಂಜಿ ಕಜ್ಜಗು ಮೋಕೆಡ್ ಎದ್ಕೊನ್ವೆ. ಮೂರ್ತಿದಾರ ಸಂಘ ಇಂದೆತ್ತ ಕಾರ್ಯನಿರ್ವಾಹಕ ಕಲಾ ಅಧಿಕಾರಿಗಳಾಯನಂಚಿನ ಚಂದ್ರಕಾಂತ್ ಆರ್ಐಡಿ ಬತ್ತದ ಸೇರ್ದಿರು ಆರೆಗ್ ನಮ್ಮ ಕಾಲೇಜಿದ ಪರವಾದಲ ಅಂಚನೆ ಸರ್ವೇರ್ನ ಪರವಾದಲ ಈ ಒಂಜಿ ಕಜ್ಜೋಗು ಯಾನ ಮೋಕೆಡ್ ಪ್ರೀತಿಡ್ ಎದ್ಕೊನ್ವೆ. ಅವೇ ರೀತಿ ಲೇಸಿಗೆ ಬತ್ತದ ಪ್ರೀತಿಡಿತ್ತೆ ಮುಲ್ಪ ಸೇರ್ನಾರು ಶಶಿಧರ್ ಕಿನ್ನಿಮಜಲ್ ಆರೆಗ್ಲ ಯಾನ ಮಾತಿರ್ನ ಪರವಾದ ಈ ಒಂಜಿ ಪೊರ್ಲ ಕಜ್ಜೋಗು ಎದ್ಕೊಳೋದಿಲ್ಲ. ಅಂಚನೆ ಇನ್ನಿತ್ತ ಈ ಕೂಟದ ಪೊಲ ಬಂದರೆ ಬತ್ತನ ಮಲ್ಲ ಬಿನ್ನೆರಾಯಿನ ನಮ್ಮ ಮೋಕೆದ ಗಣೇಶ್ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಸರ್ನ ಶ್ರೀಮತಿಲ ಮುಲ್ಪ ಬತ್ತದಿರು ಜಯಂತಿ ಸಂಕಮಾರ್ ಆರೆಗ್ಲ ಈ ಒಂಜಿ ಕೂಟಗು ಪ್ರೀತಿಡ್ ಸೊಲ್ಮೆ ಸಂದಾತ ಮತ್ತೆ ಎದ್ಕೊಳೋದಿಲ್ಲ. ಮೇರೆಗ್ ಅಕ್ಷಯ ಕಾಲೇಜ್ದ MD అయిన ಮಿಸಸ್ ಕಲಾವತಿ ಮ್ಯಾಮ್ ಮೇರು ತಾಂಬೂಲನ ಕೊಡ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎದುಕೊನೋಡು ಪಂದು ಭಿನ್ನ ಆಯ್ತಂದಿಲ್ಲ. ಜಯಂತಿ ಮ್ಯಾಮ್ ಈ ದಯದೀದ ಮಿತ್ರ ಮತ್ತೆ ಚಾವಡಿಗೆ ಪೋದು ಈ ಒಂಜಿ ಮೋಕೆಡ್ ಎದುಕೊನ್ನ ನೆನ್ನು ಸ್ವೀಕರಿಸೋಡು ಪಂದು ಭಿನ್ನ ಆಯ್ತಂದಿಲ್ಲ. ಅಂಚನೆ ಈ ಕೂಟೋಡು ಬತ್ತು ಸೇರಿದು ಉಮೇದಿಡ್ ಇಂದಕ್ಕೆ ಬೆರಿ ತಾಂಗ್ ಕೊಡ್ದು ನಡಪ ಒಂದು ಉಪ್ಪುಡು ಅಂಚಿನ ಕಲ್ಪಾದಿಲು ಮುಲ್ಪ ಬತ್ತ ಸೇರಿದಿರು ನಮ್ಮ ಅಕ್ಷಯ ಕಾಲೇಜಿದ ಮಾತ ಕಲ್ಪಾದಿ ನಕ್ಲೆಗ್ಲ ಈ ಕೂಟಗು ಉಡದಿಂದ ಸೊನ್ನೆ ಸಂದಾದ ಯಾನ್ ಎದ್ಕೊಳೋದಿಲ್ಲ. ಅಂಚನೆ ಕಲ್ಪಾರ್ತಿ ನಕ್ಲ ಮುಲ್ಪ ಬತ್ತದುಲ್ಲರು ಉಮೇದಿಡಿತ್ತಿನ ಮಾತ ಕಲ್ಪಾದಿರೆಗ್ಲ ಯಾನ ಈ ಒಂಜಿ ಕೂಟಗು ಸೊನ್ನೆ ಸಂದಾದ ಮೋಕೆಡ್ ಎದ್ಕೊನ್ವೆ. ಅಂಚನೆ ಈ ಒಂಜಿ ಕೂಟದ ನೇರ ಪ್ರಸಾರಣ ಕೊರಿಯರೆ ಸುದ್ದಿ ಮಾಧ್ಯಮದ ಅಕ್ಲ ಮುಲ್ಪ ಬತ್ತ ಸೇರಿದಿರು ಅಕ್ಲೆಗ್ಲ ಯಾನ ನಮ್ಮ ಕಾಲೇಜಿದ ಪರವಾದಲ ಅಂಚನೆ ಈ ಒಂಜಿ ಸರ್ವೇರ್ನ ಪರವಾದಲ ಸೊಲ್ಮೆ ಸಂದಾಯತ ಮಂತದ ಈ ಒಂಜಿ ಕೂಟಗ ಮೋಕೆಡ್ ಎದ್ಕೊನ್ವೆ. ಸೊಲ್ಮೆ ಸಂದಾಯತ ಮಂತ್ ಬರೆ ಅನುಮಂತ್ ಕೊರ್ನ ಸರ್ವ ತುಳು ಅಪ್ಪೆ ಜೋಕ್ಲೆಗ್ಲ
ಸೊಲ್ಮೇಲು ಬತಿಂಚಿ ಮಾತಾ ಬಿನ್ನೆರೆಲ್ಲ ಅಂಚನೆ ಸರ್ವರೆಲ್ಲ ಮೋಕೆಡೆ ಎದುಕೊಂದಂಚಿನ ನಮ್ಮ ಕಾಲೇಜ್ದ ಪ್ರಾಚಾರ್ಯರಾಯನಂಚಿನ ಶ್ರೀತ ಸಂಪತ್ ಪಕ್ಕಳ್ ಮೇರೆಲ್ಲ ಈ ಒಂದು ಲೇಸಿಗೆ ಮೋಕೆಡೆ ಎದುಕೊನೊಂದಿಲ್ಲ ಮೇರೆಗ್ ನಮ್ಮ ಕಾಲೇಜ್ದ ಉಪನ್ಯಾಸಕಿ ಐನ ಶ್ರೀಮತಿ ರಶ್ಮಿ ಮಾಮ್ ಮೇರು ತಾಂಬೂಲನ್ನು ಕೊಡ್ದು ಈ ಒಂಜಿ ಉಜ್ಜೆಗ್ ಮೋಕೆಡೆ ಎದುಕೊನೊಡು ಪಂದು ಬಿನ್ನಾಯ್ತೊಂದಿಲ್ಲ ಲೋಕಗ ಕಬಿದಿನ ಕತ್ತಲ ಮಾಜಾಡು ಬೊಲ್ಪುನ ಕೊರ್ಪಿನ ತುಡರ್ ಅರಳಾದು ತುಳರೆಗ ಮಸ್ತ್ ಪೂಜನೀಯವಾಯಿನೆಂಚಿನ ತಾರದ ಕೊಂಬುದ ಪೂನು ಅರಳಾದು ನಮ್ಮ ಆಟದ ಕೂಟಗೂ ಒಂದು ಚಾಲನೆಯನ್ನು ಕೊರಡು ಪಂದು ಬತಿಂಚಿನ ಮಾತಾ ಬಿನ್ನೆರಡ ಅಂಚಿನ ಈ ಒಂಜಿ ಕೂಟಗೂ ಉದಿಪನದ ಬಿನ್ನರಾದ ಬೈದಿಂಚಿನ ಶ್ರೀಯುತ ನವೀನ್ ಭಂಡಾರಿ ಅಂಚನೆ ಮಿತ್ರಮದ ಚಾವಿಡಿದ ಮಾತಾ ಬಿನ್ನೆರಡಲ ಭಿನ್ನಾಯ್ತೊಂದಿಲ್ಲ ಇತ್ತೆ ಈ ಒಂಜಿ ಲೇಸದ ಉದಿಪನದ ಪೊರ್ತು ತುಳರನ್ನು ಪೊಟ್ಟಾದು ತಾರದ ಕೊಂಬುದ ಪೂನು ಅರಳ್ಪಾದು ಈ ಒಂಜಿ ಲೇಸಿಗೆ ಶುಭ ಚಾಲನೆಯನ್ನು ಕೊರಿಯರುಳ್ಳೆರು ಮಿತ್ತೊಬ್ಬರ ಚಾವಿಡಿದ ಮಾತಾ ಬಿನ್ನರಲ ಬಲ್ಪುನ ಕೊರ್ಪಿನ ತುಡರು ಇಂಚಿನ ತುಡರನ್ನು ಕೊಟ್ಟಾದು ಲೋಕ ಕಬಿದಿನಂಚಿನ ಕತ್ತಲಿನ ಮಾಜಾಯಿನ ಸಂಕೇತ ಇರುವುದು ತುಳುವರೆಗೆ ಮಸ್ತ್ ಪೂಜನೀಯವಾಯಿನ ತಾರದ ಕೊಂಬುನ ಅರಳಾದು ನಮ್ಮ ಈ ಒಂಜಿ ಅಕ್ಷಯ ಕಾಲೇಜಿನ ಆಟದ ಕೂಟಕ್ಕೆ ಚಾಲನೆ ಕೊಡುವುದಿಲ್ಲರು ಇನ್ನಿತ ನಮ್ಮ ಲೇಸಿದ ಉದಿಪನದ ಬಿನ್ನರಾಯಿನ ಶ್ರೀತ ನವೀನ್ ಭಂಡಾರಿ ಅಂಚಿನಿ ಮಿತ್ತಮದ ಚಾವಡಿಪಿನ ಸರ್ವ ಬಿನ್ನೆಲ್ಲ ಒಟ್ಟು ಕೈಗೂಡ್ದು ಈ ಒಂದು कहीं से भी आएगा खतरों के खिलाड़ी 2 जुलाई से ಮಸ್ತ್ ಪೂಜನೀಯವಾಯಿನ ತಾರದ ಕೊಂಬುದ ಪೂನು ಅರಳಾದು ನವ ಇಂಚಿ ಆಟದ ಕೂಟಗ ಒಂಜಿ ಕೊಂಡ ಚಾಲನೆ ಕೊರಿಯರು ಇನ್ನಿತ ಉದಿಪಣದ ಬಿನರೈನ ಶ್ರೀತ ನವೀನ್ ಭಂಡಾರಿ ಅಂಚಿನ ಮಿತ್ರಮದ ಚಾವಡಿಪಿನ ಮಾತಾ ಬೆನೆಲ್ಲ ಈ ಒಂಜಿ ಶುಭ ಚಾಲನೆ ಕೊರಿಯರು ಇನ್ನಿತ ಈ ಲೇಸಿದ ಉದಿಪನದ ಬಿನ್ನರಾದ ಬತ್ತಿದು ಉದಿಪನ ಬಲ್ತಿಂಚಿನ ಇನ್ನಿತ ಉದಿಪನದ ಬಿನ್ನೆ ಶ್ರೀಯುತ ನವೀನ್ ಭಂಡಾರಿ ತಾಲೂಕು ಕಾರ್ಯನಿರ್ವಹಣಾಧಿಕಾರಿ ಪುತ್ತೂರು ತಾಲೂಕು ಮೆರೆಗಾದ ಮೆರನ ಉದಿಪನದ ಪಾತರೆಗಾದು ಪಾತ್ರದ ಕಟ್ಟೆ ಮಾತೆರೆಗಳ ನಮಸ್ಕಾರ. ಇನ್ನಿ ಅಕ್ಷಯ ಕಾಲೇಜ್ ಪುತ್ತೂರು ಇಂದೇತ ಆಟಿದ ಕೂಟ ಕಾರ್ಯಕ್ರಮದ ವೇದಿಕೆರಿನ ಇಪ್ಪುನಂಚಿನ ಅಧ್ಯಕ್ಷರಾಯಿನಂಚಿನ ಅಕ್ಷಯ ಕಾಲೇಜಿದ ಆತ್ಮೀಯರಾಯಿನಂಚಿನ ಜಯಂತ್ ನಡುಬೈಲವರೇ ಅಂಚನೆ
ವೇದಿಕೆ ಡಿಪ್ಪುನಂಚಿನ ಈ ಒಂದು ಆಟಿದ ಕೂಟದ ಬಗ್ಗೆ ನಂಗೆ ತೆರಿಪಾಯರೈತನಂಚಿನ ಗಣೇಶ್ ಅಮ್ಮಿನರೇ, ಅಂಚನೆ ನಮ್ಮ ಪ್ರಿನ್ಸಿಪಾಲ್ ಆಯ್ನಂಚಿನ ಗೋಪಾಲ್ ಗೌಡ್ರೆ, ಅಂಚನೆ ಪ್ರಾನ್ಸಿಪಾಲ್ರೆ ಕಾಲೇಜಿದ, ಅಂಚನೆ ಆಡಳಿತಾಧಿಕಾರಿ, ಅಂಚನೆ ಇದನ್ನ MD ಪೊಕ್ಕ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರೇ, ಅಂಚನೆ ಎದುರು ಇಪ್ಪುನಂಚಿನ ಅಕ್ಷಯ ಕಾಲೇಜಿನ ವಿದ್ಯಾರ್ಥಿಗಳೇ, ಇನಿ ಆಟಿದ ಕೂಟ ಅಕ್ಷಯ ಕಾಲೇಜಿದ ವಿದ್ಯಾರ್ಥಿಗಳ ಮುಖಾಂತರ ಇನಿ ಮುಲ್ಪ ನಡತೊಂದುಂಡು. ಬಹುಶಃ ನಮ್ಮ ಎಲ್ಲಿ ಪುನಗ ಎದುರುಡಿ ಪುನಂಚಿನ ಪೂರ ಈ ಒಂಜಿ ನಮ್ಮ ಇಲ್ಲಲ ಯೂಸ ಒಂದಿಂಚಿನ ಯೂಸ್ ಅದು ನಮ್ಮ ತೂಯಿನಂಚಿನ ಅಂಡ ಇತ್ತೆದ ವಿದ್ಯಾರ್ಥಿಗಳಿಗೆ ಅವು ಗೊತ್ತಿಪ್ಪಂದು ದಯಪಂಡ ನಮ್ಮ ಇತ್ತೆ ಪೂರ ಮಾರ್ಕೆಟ್ ದ ರೆಡಿಮೇಡ್ ಐಟಮ್ನೇ ಯೂಸ್ ಮನ್ಪುನ ಒಂಜಿ ರೈಸ್ ತಿಪ್ಪಡು ಒನಸ್ ಮನ್ಪುನಂಚಿನ ಪೂರ ಮಾರ್ಕೆಟ್ ಪತ್ತೊಂದು ಬತ್ತದು ನಮ್ಮ ಒಂಜಿ ಒನಸ್ ಮನ್ಪುನಂಚಿನ ಕಾಲಘಟ್ಟಗೂ ನಮ್ಮ ಬತ್ತದ ಅಂಡ ಇನಿ ನೆಕ್ಸ್ಟ್ ಜನರೇಷನ್ಗೆ ಈ ವಿದ್ಯಾರ್ಥಿಗಳು ಇಪ್ಪಡು ನೆಕ್ಸ್ಟ್ ಜನರೇಷನ್ಗೆ ಆಟಿ ಕೂಟಡು ತುಳು ಕೂಟದ ನಮ್ಮ ತುಳು ಸಂಸ್ಕೃತಿ ಎಂಚೆ ಇಪ್ಪುಣ ಪನ್ಪುಣ ಒಂಜಿ ತೆರಿಪೋಡಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ಮಾತ್ರ ಸಾಧ್ಯ. ಇನಿ ಅಕ್ಷಯ ಕಾಲೇಜಿ ತಮ್ಮ ವಿದ್ಯಾರ್ಥಿಗಳಿಗೆ ಐತ ಮುಖಾಂತರ ತುಳು ಒರಿಪುನ ತುಳು ಸಂಸ್ಕೃತಿ ಒರಿಪುನಂಚಿನ ಒಂಜಿ ಮಲ್ತೊಂದುಲ್ಲೇರು ನಮ್ಮ ಇಲ್ಲಿ ಪುನಗ ನಮ್ಮ ಇಲ್ಲಡೆಗೆ ಪಿಲಿವೇಶ ಇಪ್ಪಡು ಆರ್ಟಿಕಲ್ ಅಂಜಿ ಇಪ್ಪಡು ಪೂರ ಬಲ್ತೊಂದು ಐನೇ ನಮ್ಮ ಮನೋರಂಜನೆ ತರ ತೂಂದಿತ್ತ ಅಣ್ಣ ಇನ್ನಿತ್ತ ಕಾಲಘಟ್ಟ ಬದಲಾದ ನಮ್ಮ ಕೇವಲ ಕಾರ್ಯಕ್ರಮ ಮುಖಾಂತರ ನಮ್ಮ ಉಂದೇನು ತೂಂದುಲ್ಲ ಅಂಚನೆ ಇನಿ ನಮ್ಮ ಜಯಂತ್ ನಡುಬೈಲು ಆರ್ನ ಬಗ್ಗೆ ಪನೋಡಾಂಡ ಗ್ರಾಮೀಣ ಪ್ರದೇಶಡ್ ಒಂಜಿ ವೃತ್ತಿಪರ ಕೋರ್ಸ್ದ ಒಂಜಿ ಕಾಲೇಜ್ ಮಲ್ಪುನ ಒಂಜಿ ಧೈರ್ಯವಂತುಡು ಸ್ಟಾರ್ಟ್ ಮಲ್ತೀರಿ ದಯಪಂಡ ನಮ್ಮ ತೂವೊಂದುಲ್ಲ ಪೂರ ಪೋಷಕರು ನಮಗೆ ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಅಂಚಿನ ಒಂಜಿ ಕಲ್ಪನೆ ಜೋಕ್ಲಿಗೆ ಬುಡ್ದು ಉಪ್ಪಿರು ಅಂಡ ಜೋಕ್ಲು ಅಕ್ಲು ಬೇತೆನೆ ಅಕ್ಲ ಒಂಜಿ ಕಲೆ ಇಪ್ಪುಂಡು ಆ ಕಲೆಗೆ ಅವಕಾಶ ಇಪ್ಪುಜಿ ಇಲ್ಲದಕ್ಕೆಲ್ಲ ಬೇತೆ ಊರಿಗೂ ಬಾಂಬೆಗ ಅತ್ತನ ಬೆಂಗಳೂರುಗ ಚೆನ್ನೈಗ ಕಡ್ಪುನ ಒಂಜಿ ಸ್ಥಿತಿ ಉಂಡು ಇಂಚಿನ ವೃತ್ತಿಪರ ಶಿಕ್ಷಣಕ್ಕೆ ಖಂಡಿತ ತಮ್ಮ ಜೀವನಡು ಸಾಧಾರಣ ಸಾಧನೆ ಮನ್ಪಡಾಂಡ ಒಂಜಿ ಉದ್ಯೋಗ ಬೋಡು ಆ ಉದ್ಯೋಗ ಪ್ರತಿಯೊಂಜಿ ವಿದ್ಯಾರ್ಥಿಗಳ ಈ ಒಂಜಿ ಕಾಲೇಜ್ ಇಟ್ಟು ತನ್ನ ವೃತ್ತಿಪರ ಶಿಕ್ಷಣ ಮುಖಾಂತರ ಬದುಕ್ಯರ ಸಾಧ್ಯ ಒಂಜಿ ಬದುಕುನ ವೃತ್ತಿನ ಒಂಜಿ ಮನ್ಪುನಂಚಿನ ಒಂಜಿ ಮಲ್ಲ ಒಂಜಿ ಕಾಲೇಜಿನ ಕಟ್ಟದು ಸಮಾಜಕ್ಕೆ ಕೊಡುಗೆ ಕೊಡ್ತೀರಿ ಆರೆಗೆ ನನ್ನ ಹೃದಯಾಂತರದ ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಲ್ಲೆ ಅಂಚನೆ ಯಾರು ಶಿಕ್ಷಣ ಕ್ಷೇತ್ರ ಮಾತ್ರ ಆತು ಧಾರ್ಮಿಕವಾತು ಸಾಮಾಜಿಕವಾತು ಪೂರ ಕ್ಷೇತ್ರ ಒಟ್ಲ ಆರೇನು ತೊಡಗಿಸಿಕೊಳ್ಳೇನಾರು ಆರೆಗೆ ಎನ್ನ ಆ ದೇವರು ಮಹಾಲಿಂಗೇಶ್ವರ ಆರೆಗೆ ಮಸ್ತ್ ದೀರ್ಘಾಯುಷ್ಯ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಾನಾದ ಅಕ್ಷಯ ಕಾಲೇಜ್ ಮುಖಾಂತರ ಬೇತೆ ಬೇತೆ ಒಂಜಿ ಕಾರ್ಯಕ್ರಮ ಬರಡು ಪಂಡದು ನಾನು ಕೇಂಡಂತು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಒಂಜಿ ಉದ್ಘಾಟನೆ ಅವಕಾಶ ಮಂತ್ ಕೊಡ್ತೀರಿ ಅಕ್ಲಿಗೆ ಪೂರ ಎನ್ನ ಅಕ್ಷಯ ಕಾಲೇಜ್ ಟ್ರಸ್ಟ್ಗೆ ಪೂರ ಎಲ್ಲ ಎನ್ನ ಸೊಲ್ಮೆನ್ ಸಲ್ಲಿಸುವಂತ ಎನ್ನ ಪಾತ್ರನು ಉಂತವೆ. ಧನ್ಯವಾದಗಳು. ನಮ್ಮ ಇಳಿತ ಲೇಸಿಗೆ ಬಿನ್ನರಾದ ಬತ್ತದ ಎಡ್ಡ ಪಾತ್ರನು ಪಂಡದ ಈ ಒಂಜಿ ಲೇಸಿಗೆ ಎಡ್ಡಪು ಬಯಕಿನ ಎರೆಗು ಸೊಲ್ಮೆನಸ್ತಂದಾಯ್ತ ಮಲ್ತೊಂದು ಲೇಸ್ದ ದುಂಬತ್ತ ಆಟಿ ಪಂಡ ಅವು ಗೊಬ್ಬುನಂಚಿನ ಒಂಜಿ ಪೊರ್ತು ಪಂಡಲ ತಪ್ಪ ಒಂದಿಗೆ ಅಂಚನೆ ಈ ಒಂಜಿ ಹೊರಟು ನಮ್ಮ ಅಕ್ಷಯದ ಕಾಲೇಜ್ ಇಡ್ಲ ಆಟದ ಅವೇತೋ ಗೊಬ್ಬುలను ಗೊಬ್ಬಾದು ಆ ಗೊಬ್ಬುಡು ಗೆಂದಿನಂಚಿನ ಜೋಕುಲೆಗೆ ಇನಾಮುನು ಸಂದಾಯಿತ ಮಲ್ಪಿನಂಚಿನ ಪೊರ್ತು ಅಂಚನೆ ಅಕೈನ ದುಂಬಗ್ ಅಕ್ಲೆನೊಂಜಿ ಬೆರಿ ಬೊಟ್ಟುದು ಅಕ್ಲನಾತ್ ಇನಾಮುನು ಗೆಂದಡ ಪನ್ಪಿನಂಚ ಪಂದು ಅಕ್ಲೆಗೊಂಜಿ ಎಡ್ಡಪುನ ಬಯಕು ನಂಚಿನ ಪೊರ್ತು ಈ ಒಂಜಿ ಲೇಸಿನ ನಡಪದು ಕೊರಿಯರ ಉಲ್ಲರು ಶ್ರೀಮತಿ ಲಿಖಿತಾ ಉಪನ್ಯಾಸಕಿ ಅಕ್ಷಯ್ ಕಾಲೇಜ್ ಪುತ್ತೂರು ಮೀರು. ಮಾತೆರೆಗ್ಲ ಕಾಂಡೆದ ಎಡ್ಡೆಪ್ಪುನು ಬಯಕೊಂದು ಆಟಿ ಪನ್ಪಿನವು ಬೆನ್ನಿ ಬೇಸಾಯ ದಾಂತಿನ ಪೊರ್ತುಗೆ ಅಂಚಿತ್ತಿ ಪೊರ್ತುಡು ನಮ್ಮಿ ಹಿರಿಯಕುಲು ಆಟಿಡು ನಾನಾ ರೀತಿದ ಗೊಬ್ಬುಲೇನು ಗೊಬ್ಬೊಂದು ಪೊರ್ತು ಕಲೆಯೊಂದಿತ್ತೆರಿಗೆ ಅಂಚಾದ ನಮ್ಮ ಕಾಲೇಜುಡಲ ಆಟಿದ ಪೊರ್ತುಡು ಆ ಕೆಲವೊಂಜಿ ಗೊಬ್ಬುಲೇನು ನಮ್ಮ ಜೋಕ್ಲೆಗ್ಲ ಗೊಬ್ಬಾದ ಅವೆಟು ಗೆಂದಿನ ಜೋಕ್ಲೆಗ್ ಇನಿತ ಈ ಆಟಿದ ಕಜ್ಜೋದ ದಿನ ಅಕ್ಲೆಗ್ ಇನಾಮುನು ಕೊರ್ತು ಬೆರಿ ತಟ್ಟೊಡು ಪಂದು ಬತ್ತಿಂಚಿ ಮಾತಾ ಬಿನ್ನೆರೆಡಲ ಕೇನೊಂದುಲ್ಲೆ ಸುರುಕಾದ ತುಳುವೆರ್ನ ಪೆರ್ಮೆದ ಗೊಬ್ಬು ಚೆನ್ನೆ ಮನೆ ಗೊಬ್ಬು ಈ ಗೊಬ್ಬುನು ಗೊಬ್ಬುದು ಸುರುತ ಇನಾಮುನು ಗೆಂದಿನಾರು ಫಸ್ಟ್ BSc ಫ್ಯಾಷನ್ ಡಿಸೈನ್ ದುರ್ಗತೀರ್ಥ ಎಂಬೇರು
ಈ ಗೊಬ್ಬುಡು ರಡ್ನೆದ ಇನಾಮುನು ಗೆಂದಿನಾರು ಫಸ್ಟ್ BSc ಫ್ಯಾಷನ್ ಡಿಸೈನ್ ಧನ್ಯಶ್ರೀ ಎಂಬೇರು. ಮೆಕ್ಲೆಗು ಈತ ಮಿತ್ತು ಚಾವಡಿದ ಬಿನೆ ಶ್ರೀತ ಗೋಪಾಲ್ ಗೌಡ ಪ್ರಾಂಶುಪಾಲರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಬೆಟ್ಟಂಬಾಡಿ ಮೇರು ಇನಾಮನು ಸಂದಾಯಿತ ಮಲ್ತದ ಮುಕ್ಲೆಗೆ ಸೊಲ್ವನು ಸಂದಾಯಿತ ಮಲ್ಪುಡು ಪಂದು ಬೆನ್ನಾಯ್ತುಂದುಲ್ಲೆ. ನೆನಾತ ಇನಾಮನು ಗೆಂದಿದ್ದು ನಮ್ಮ ಕಾಲೇಜಿನ ಕೀರ್ತಿನ ಅಂಚನೆ ಪೋಷಕರನ್ನ ಕೀರ್ತಿನ ಬಾನೆತ್ತರಗೆ ಬೆಳಬಾಲೆ ಬಂದು ಶುಭನ ಹಾರೈಸೋದಿಲ್ಲ ದುಂಬಗು ಸಲ್ಮೆಲುಸು ನಮ ಮಾತ ಎಲ್ಲೆప్పుడు ಗೊಬ್ಬು ದಿನ ನನೊಂಜಿ ಗೊಬ್ಬು ಅವ್ವೇ ಲಗೋರಿ. ಈ ಗೊಬ್ಬುಡು ಆನುಲೆನ ಕಲಟ್ ಸುರುತ ಇನಾಮು ಸೆಕೆಂಡ್ BSc ಇಂಟೀರಿಯರ್ ಡಿಸೈನ್ ಕಲ್ತೊಂದಿಪ್ಪಿನ ಲಿಖಿತ್ ಅಂಡ್ ಟೀಮ್ ಮೊಕ್ಲೆಗ್. ರಡ್ನೆತ ಇನಾಮು ಫಸ್ಟ್ B.Com ಕಲ್ತೊಂದಿಪ್ಪುನ ಜಗತ್ ಅಂಡ್ ಟೀಮ್ ಮೊಕ್ಲೆಗ್. ಮೆಕ್ಲೆಗು ನಮ್ಮ ಎನಿತ ಕೂಟದ ಉದುಪಣದ ಬೆನ್ನೆ ಶ್ರೀತ ನವೀನ್ ಭಂಡಾರಿ ತಾಲೂಕು ಕಾರ್ಯನಿರ್ವಹಣಾಧಿಕಾರಿ ಪುತ್ತೂರು ತಾಲೂಕು ಮೇರು ಇನಾಮು ಸಂದಾಯಿತ ಮಲ್ತೊಂದು ಮುಗ್ಲನ ಬೆರೆತಟ್ಟೋಡು ಪಂದು ಬೆನ್ನಾಯ್ತುಂದುಲ್ಲೆ. ಬೇಗಿದ ಟೀಮ್ದ ಮಾತ ಬಳಗದ ಪುಲ್ಲ ಪೋದು ಈ ಒಂಜಿ ಇನಾಮನದ ತೊಂಡ ಬಾರಿ ಎಡೆಪುನ್ ನನಾತ್ ಬೇತೆ ಬೇತೆ ಕ್ರೀಡೆಲಿಡು ದುಂಬುಬೋದು ನಮ್ಮ ಕಾಲೇಜುಗಳ ಅಂಚನೆ ನೀಕಲ ಊರ್ದಕ್ಲೇಗ್ಲ ಇಲ್ಲದಕ್ಲೇಗ್ಲ ಪುದರ್ಕನೆಲ್ಲ ಬಂದು ಬೆನ್ನಾಯ್ತೊಂದಲ್ಲ. ಈ ಗೊಬ್ಬುಡು ಪೊನ್ನುಲೆನ ಕಲಟು ಸುರುತ ಇನಾಮು ಫಸ್ಟ್ BSc ಫ್ಯಾಷನ್ ಡಿಸೈನ್ ಕಲ್ತೊಂದಿಪ್ಪುನ ರಕ್ಷಿತಾ ಅಂಡ್ ಟೀಮ್ ಮೊಕ್ಲೆಗ್. ರಡ್ಡನೆತ ಇನಾಮು ಸೆಕೆಂಡ್ ಡಿಪ್ಲೊಮಾ ಫ್ಯಾಷನ್ ಡಿಸೈನ್ ಕಲ್ತೊಂದಿಪ್ಪುನ ವರ್ಷಿತಾ ಅಂಡ್ ಟೀಮ್ ಮೊಕ್ಲೆಗ್. ಮೆಕ್ಲೆಗು ಮಿತ್ರಮದ ಚಾವರಡಿಪಿನ ಮಲ್ಲಬಿನ್ನೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರು ತುಳು ವಿದ್ವಾಂಸರು ಅಂಚನೆ ನಿರ್ದೇಶಕರು ಶ್ರೀ ನಾರಾಯಣ ಗುರು ತುಳು ಅಧ್ಯಯನ ಪೀಠ ಮಂಗಳೂರು ವಿವಿ ಮೇರು ಜೋಕ್ಲೆಗೆ ಇನಾಮು ಸಂದಾಯಿತ ಮಲ್ತೊಂದು ಎಡ್ಡು ಪಡ್ಕೊಡು ಬಂದು ಭಿನ್ನಾಯ್ತೊಂದುಲ್ಲ. ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರು ಇನಾಮುನು ಸಂದಯಿತ ಮಲ್ತಿನ ಭಿನ್ನರೆಗ್ಲ ಅಂಚನೆ ಇನಾಮುನು ಪಡೆಯುವನಿನ ಇನಾಮುನು ಸಂದಯಿತ ಮಲ್ತಿನ ಭಿನ್ನೆರೆಗ್ಲ ಅಂಚನೆ ಇನಾಮುನು ಪಡೆಯುವನ ಜೋಕ್ಲೆಗ್ಲ ಸೊಲ್ಮೆಲು ಅವಕಾಶಗಾದು ಸೊಲ್ಮೆಲು. ಈ ಒಂಜಿ ಇನಾಮದ ಲೇಸಿನ ನಡೆಪಾದುಕೊರ್ನ ಶ್ರೀಮತಿ ಲಿಖಿತಾ ಮೇರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು
ನಮ್ಮ ಲೆಪ್ಪುಗು ಮೂಕೆಡೆ ಓಕೊಂದು ಇನಿತ ಚಾವಿಡಿದ ಲೇಸಿದ ಮಲ್ಲ ಬೆನಾದ ಇಪ್ಪಿನಂಚಿನ ಶ್ರೀತ ಗೋಪಾಲ್ ಗೌಡ ಪ್ರಾಚಾರ್ಯರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಬೆಟ್ಟಂಪಾಡಿ ಮೆರೆಗಾದು ಪಾತ್ರದ ಕಟ್ಟೆ. ಮಿತ್ತ ಚಾವಡಿಡು ಇರಿತ ಈ ಆಟಿದ ಕೂಟದ ಈ ಒಂಜಿ ಸಮಾರಂಭಡು ಗುರ್ಕಾರ್ಮೆ ವಯಸ್ಸಿನ ಜಯಂತ್ ನಡುಬೈಲು ಬೇರೆ ಆಟಿದ ಕೂಟದ ಬಗ್ಗೆ ವಿಸ್ತಾರವಾದ ಪನಿಯರೆ ಇತ್ತನ ವಿದ್ವಾಂಸರು ತುಳು ವಿದ್ವಾಂಸರು ಜಾನಪದ ವಿದ್ವಾಂಸರು ಶ್ರೀ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರೆ ಇನ್ನಿತ್ತ ಈ ಆಟಿದ ಕೂಟನು ಉದಿಪಾನ ಮಂತಿನ ತಾಲೂಕು ಪಂಚಾಯತ್ದ ಕಾರ್ಯನಿರ್ವಹಣಾ ಅಧಿಕಾರಿಗಳು ಶ್ರೀ ನವೀನ್ ಭಂಡಾರಿ ಬೇರೆ ಈ ಸಂಸ್ಥೆದ ಪ್ರಾಚಾರ್ಯರು ಸಂಪತ್ ಪಕ್ಕಳ ಬೇರೆ ಹಾಗೂ ಅರ್ಪಿತುಟಿಯ ಆಡಳಿತಾಧಿಕಾರಿ ಶ್ರೀಮತಿ ಜಯಂತಿ ನಡುಬೈಲ್ ಅಂಚನೆ ಸ್ವರ್ಣ ಜೋಷ್ನ ಬೇರೆ ಅಂಚನೆ ಈ ಲೇಸಿಗೆ ಬತ್ತನ ಗಣ್ಯ ಭಿನ್ನರೆ ಅಂಚನೆ ಈ ಲೇಸಿಗೆ ಬತ್ತಿನಂಚಿನ ಮಾತ ಕಲ್ಪಾದಿ ಜೋಕುಲೆ ಆಟಿಡ್ ಒಂಜಿ ದಿನ ಈ ಕಾರ್ಯಕ್ರಮ ನಮ್ಮ ಕರಿನ ಆಟಿ ಸುರುಡ್ದು ಎಲ್ಲಂಜಿ ಸೋಣದ ಸಂಕ್ರಾಂತಿ ಮುಟ್ಟ ನಮ್ಮ ತುಳು ನಾಡಡು ಮಾತ ಕೋಡಿಡ್ಲ ಆಟಿಡೊಂಜಿ ದಿನ ಕೆಸಡೊಂಜಿ ದಿನ ಕಾರ್ಯಕ್ರಮನ ನಮ್ಮ ಸುತ್ತಮುತ್ತ ಹೂವೊಂದುಲ್ಲ ಮಂತೊಂದುಲ್ಲ ನಮ್ಮ ಈ ವೇದಿಕೆದ ಎದುರುಡು ಕೆಲವಂಜಿ ವಸ್ತುಲೇನ ನಮ್ಮ ಹೂವೊಂದುಲ್ಲ ಇಂದು ಪೂರ ಪ್ರಕೃತಿಡ್ದೇ ಆಯಿನಂಚಿನ ನೆಟ್ಟದಾಯ್ತಲ್ಲ ಕೃತಕಜ್ಜಿ ಸುಮಾರೊಂಜಿ 20 ದಿನಟು ಅಂತ ಪಿರೌಡು ಯೂಟ್ಯೂಬ್ಡೊಂಜಿ ಮಾಹಿತಿ ಬತ್ತಿತ್ತು ಇತ್ತೆದ ಜನಾಂಗಗಳು ಅಗಲ ಪರಿಸ್ಥಿತಿ ಎಂಚ ಬಂಡ 20 ವರ್ಷಾನಗ ಪ್ರೆಸರ್ಗೆ 30 ವರ್ಷಾನಗ ಶುಗರ್ 40 ವರ್ಷಾನಗ ಡಮಾರ್ 40 ವರ್ಷಾನಗ ಡಮಾರ್ 20ಕ್ಕೆ ಪ್ರೆಸರ್ 30ಕ್ಕೆ ಶುಗರ್ 40ಕ್ಕೆ ಡಮಾರ್ ಇಂದು ದಾಯ ಇಂಚ ಆಪುಣು ಒಂದು ಪಂಡ ನಮ್ಮ ಜೀವನ ಶೈಲಿ ಆಧುನಿಕ ತಂತ್ರಜ್ಞಾನಗೂ ನಮ್ಮ ಒಡ್ಡುದು ನಮ್ಮ ಜೀವನ ಶೈಲಿ ಸಂಪೂರ್ಣವಾದ ಬದಲಾದ ಪೋತಲು ಪೂರ್ವಕಾಲಡು ನಮ್ಮ ಜೀವನ ಶೈಲಿದ ವಿಚಾರಣೆ ಬೇತನೆ ಇತ್ತಲು ನಮ್ಮ ಅಲ್ಲೂ ಒಂತೆ ಪೊರ್ತಾಣ್ಲ ಬಜಿ ಕಾರ್ಡ್ ಪೋಂದಿತ್ತ ಇತ್ತೆ ಅಮೇರಿಕದ ಒಂಜಿ ಯೂನಿವರ್ಸಿಟಿಡ್ ಸಂಶೋಧನೆ ಆತನು ನಮ್ಮ ದಿನೊಟ್ಟು ಒಂಜಿ 10 ನಿಮಿಷ ಅಂಡಲ ಬಜಿ ಕಾರ್ಡ್ ಮಣ್ಣುಡು ನಡಪೊಡುಗೆ ಅವು ದಾಯ ನಡಪೋಡು ಪಂಡ ಮನುಷ್ಯನ ಶರೀರ ಪಂಡ ಅವೊಂಜಿ ಕೈಗಾರಿಕೆ ದಲಕ ಅವೊಂಜಿ ಯಂತ್ರದಲಕ ಐಟ್ ಕರೆಂಟ್ ಉತ್ಪತ್ತಿ ಆಪಡು ಪೂರ ಮಾತ ವಿಚಾರಲು ಅವೊಂಜಿ ಜೈವಿಕ ಕ್ರಿಯೆ ಆವೊಂದುಂಡು ಐಟ್ ಸರ್ಜಿ ಕರೆಂಟ್ ಬರ್ಪುಂಡು ನ್ಯಾನೋ ಆಂಪಿಯರ್ ಕರೆಂಟ್ ಅವು ಅರ್ಥಿಂಗ್ ಆವೋಡೆ ಅರ್ಥಿಂಗ್ ಆಯ್ಜಿ ನಾಡ ಗಂಟು ಬೇನೆ ಪ್ರೆಸರ್ ಶುಗರ್ ಬರಿಯರೆ ಕಾರಣ ಆಪಡು ಅಂಚನೆ ನಮ್ಮ ಇತ್ಯದ ಪೂರ ಆಹಾರ ಪದ್ಧತಿಲು ಪೂರೋ ರೆಡಿಮೇಡ್ ಫುಡ್ ಅತನ ರೆಡಿಮೇಡ್ ಆಹಾರ ನಿನ್ನ ದೆತಂದಾದ ನಂಗೆ ದಾನೆ ಅತನ ಪಂಡ ಇನಿ 40-50 ವರ್ಷ ನಗನೆ ಮಾತ ನಮನೆದ ಅನಾರೋಗ್ಯನು ಬತ್ತೊಂದುಂಟು ನಮ್ಮ ಪೂರ್ವ ಕಾಲಡು ಇತ್ತನಂಚಿನ ಒಂಜಿ ಮುಖ್ಯ ಆಹಾರನು ಐನ್ಲ ಅಮೇರಿಕಡ್ ಒಂಜಿ ವಿಶ್ವವಿದ್ಯಾನಿಲಯಡ್ ಇಡೀ ಪ್ರಪಂಚೊಡೆ ಅತ್ಯಂತ ಪೋಷಕಾಂಶವಾಯಿನ ಒಂಜಿ ಆಹಾರ ಪಂಡಗೆ ಅವು ತಂಜನಗೂ ಬೆಂಜನ ಪಾಡದು ಉಣ್ಪುಣಂಚಿನ ಒಂಜಿ ಆಹಾರ ರಾತ್ರಿ ದುಮ್ಮನಾನಿ ರಾತ್ರಿ ಗಂಜಿನ ಬೈಪಾದು ಮಣ್ಣದ ಕರಟ್ ಪಾಡದು ಮನದಾನಿ ಬೊಲ್ಪುಗು ಐಕ್ ಕೊಜಪ್ಪುನು ಮಿಶ್ರಮ ಅಂತದ ಐನ ತಿಂದಣ ಆ ಆಹಾರ ಅವು ಇಡೀ ಜಗತ್ತುಡೆ ಶ್ರೇಷ್ಠವಾಯಿನ ಪೋಷಕಾಂಶ ಇತ್ತನ ಆಹಾರ ಪಂಡದು ನಮಾತ್ ಅಮೇರಿಕದ ತಜ್ಞರು ಬಣ್ಣದುಲ್ಲೇರು ಆ ಆಹಾರನು ಬುಡ್ನ ರಡ್ನೆ ಆಹಾರಗೆ ನಮ್ಮ ತುಳುನಾಡುದ ಇಡ್ಲಿ ತಂಜನದೊಟ್ಟಿಗೆ ಕೊಜಪ್ಪಿತ್ತನ ತಂಜನ ಇಡ್ಲಿ ಇಂದು ಅತ್ಯಂತ ಒಂಜಿ ಪೋಷಕಾಂಶ ಯುಕ್ತವಾಯಿನ ಆಹಾರ ಪಂಡದ ಮೂಲ ನಮಾತ್ ಅಮೇರಿಕದ ತಜ್ಞರು ಬಣ್ಣದುಲ್ಲೇರು ಅಪಂಡ ನಮ್ಮ ತುಳುನಾಡದ ದುಂಬುದ ಪೂರ್ವಕಾಲದ ಮಾತ ವಿಚಾರುಳ್ಳ ಅವು ವೈಜ್ಞಾನಿಕ ಚಿಂತನೆಡು ಕಾಲದ ಮಹಿಮೆಡು ಅವು ಪರೀಕ್ಷೆಗೊಳಪಟ್ಟದು ಕಾಲಗು ಒಗ್ಗುದು ಮಂತಿನಂಚಿನ ಪೂರ ನಮ್ಮ ಜೀವನ ಪದ್ಧತಿಲು
ಆ ಜೀವನ ಪದ್ಧತಿ ಕುಡವರ ನಮ್ಮ ಆಧುನಿಕ ತಂತ್ರಜ್ಞಾನ ಆಧುನಿಕ ಜೀವನ ಶೈಲಿ ಇತ್ತನಲ್ಲ ನಮ್ಮ ಪೂರ್ವ ಕಾಲದ ಆ ಎಡ್ಡೆ ಪುಳೆನು ಎಡ್ಡೆ ಜೀವನ ಶೈಲಿ ನಮ್ಮ ಖಂಡಿತ ನನ ಅಂಡ್ಲ ಒರಿಪಾವಡು ಅಂಚಿನ ಒರಿಪಾವಡ ನನದ ಜೋಕ್ಲೆಗ್ ಐನ ಮಾಹಿತಿ ಬರಡು ನಮ್ಮ ಅಕ್ಷಯ ಕಾಲೇಜಿದ ಗುರಿಕಾರ ಶ್ರೀ ಜಯಂತ ನಡುಬೈಲು ಆರು ಆ ಒಂಜಿ ಕಾಲೇಜು ಅಕ್ಷಯ ಕಾಲೇಜ್ ಪನ್ಪಣ ಆ ಒಂಜಿ ಮಲ್ಲ ಜವಾಬ್ದಾರಿದ ಪುದೇನ ಕರೆಕ್ಟ್ ಪುದೇನ ದಿಂಜಾಂದುಲ್ಲೆ ಅವ ಆತ ಸುಲಭಜಿ ಒಂಜಿ ಸಂಸ್ಥೆನ ನಡಪವನ ಅಂಚಿನ ಒಂಜಿ ಸಂಸ್ಥೆನ ನಡಪವಂದುಲೇರು ವೃತ್ತಿಪರ ಕೋರ್ಸುಲಲ್ಲೂ ಆವೊಂದುಂಡು ಬಹುಶಃ ಆರೆಗ್ ಆ ಒಂಜಿ ಸಂಸ್ಥೆನ ಆರ ಪ್ರಾರಂಭ ಮಂತ್ರಿಗೆ ಆರೆಗ್ ದುಂಬತ ಆರೆಗ್ ಅಭಿನಂದನೆ ಸಲ್ಲಿಸೊಂದುಳ್ಳೆ ಅಂಚನೆ ಆ ಅಕ್ಷಯ ಕಾಲೇಜು ಅಕ್ಷಯವಾದು ಬೆಳಗಾಡು ಆರ್ನ ಆ ಕಾಲೇಜಿಡು ನನಾತು ಮಸ್ತ್ ಬಹಳ ದಿಂಜ ರೀತಿಡು ವಿದ್ಯಾರ್ಥಿಗಳು ಬತ್ತದ ವೃತ್ತಿಪರ ತರಗತಿಗಳನ್ನು ಪಡೆಯೊಂದು ಎಡ್ಡೆ ರೀತಿದ ನಾಗರಿಕ ಜೀವನ ಮಲ್ಪಡ ಬಂಡದ ದೇವಡನ ನಟೊಣ್ಣೆ ಅಂಜನೆ ನಮ್ಮ ಪೂರ್ವ ಕಾಲಡು ಬಡತನ ಇತ್ತನು ನಮ್ಮ ಮಾತ್ರಲ್ಲ ಬಡತನಡೆ ಬತ್ತನಲ್ಲ ಆಂಡ ಆ ಕಾಲಡು ನಂಗೆ ನೆಮ್ಮದಿ ಇತ್ತನು ಬಡತನ ಇತ್ತನಲ್ಲ ನೆಮ್ಮದಿಗೆ ಕೊರತೆ ಇಜ್ಜಾಂಡ್ ಇತ್ತ ದಾನಾತನ ಬಂಡ ಬಹು ಸಾಧಾರಣ 190 ಮಾತ ಇತ್ತದ ವ್ಯವಸ್ಥೆಡು ಸಿರಿತನ ಉಂಡು ಖಂಡಿತದಾಲ ತೊಂದರೆ ಇಜ್ಜಿ ಆಂಡ ನೆಮ್ಮದಿ ಕಡಿಮೆ ಆತನು ತಾಯೇ ನೆಮ್ಮದಿ ಕಡಿಮೆ ಆತನ ಬಂಡ ನಮ್ಮ ಇತ್ತದ ಜೀವನ ಶೈಲಿ ಬಹಳ ಬದಲಾತನು ಆ ಜೀವನ ಶೈಲಿನ ನಮ ಅಂತ್ಯ ಹೊಸ ವಿಧಾನಗುದಾಲ ಒಗ್ಗೂಟಿನಂಚಿನ ಅವಶ್ಯಕತೆ ಇಜ್ಜಿ ನಮ್ಮ ಪೂರ್ವ ಕಾಲದ ಆ ಎಡ್ಡೆ ಪುಳೆನು ಕುಡೋರ ನಮ್ಮ ಒರಿಪಾವಡು ಈ ವಿಚಾರವಾದ ನನನಲ್ಲ ಮಸ್ತ್ ರೀತಿಡು ಎಡ್ಡೆ ರೀತಿಡು ಮಾತ ವಿಚಾರಗಳು ನಮ್ಮ ದುಂಬದ ನನ್ನ ನಂತರದ ಜವನೆರೆಗೆ ಕಲ್ಪಾತಿಲೆಗೆ ವಿದ್ಯಾರ್ಥಿಲೆಗೆ ಈ ಮಾಹಿತಿ ಬರಡು ಅಂಚನೆ ಈ ಜಗತ್ತು ನನ್ನ ದುಂಬುಗು ಇಂಚನೆ ಎಡ್ಡೆ ರೀತಿಡೇ ಪೋಡಾಪಡು ಎಡ್ಡೆ ರೀತಿಡು ಪೋಡಾಂಡ ನಮ್ಮ ಆ ಪಿರಾಕದ ಎಡ್ಡೆ ರೀತಿದ ಜೀವನ ಶೈಲಿ ಅಂಚನೆ ಒರಿಪಾವಡು ನಮ್ಮ ದುಂಬು ಪೂರ್ವ ಕಾಲಡು ಋಷಿ ಮುನಿಕಲ್ನಾಗಲ ಪಡೆಯಿನಂಚಿನ ಜ್ಞಾನ ಅವು ಬಹಳ ಅಪ್ರತಿಮವಾಯಿನ ಜ್ಞಾನ ಅವು ದಾಲ ಇತ್ತದ ಮಾಡರ್ನ್ ಸೈನ್ಸ್ ಆಡೆ ಇತ್ತೆಲ ನಾನು ಮುಟ್ಟೆದ ಸಾಧ್ಯ ಆತು ದುಂಬು ಪೋತೇರು ಆಂಡ ಅಗ್ಲು ದಾನೆ ಮಂತೇರು ಬಂಡ ಸೃಷ್ಟಿ ಸ್ಥಿತಿ ಲಯ ಪ್ರಕೃತಿಗೆ ಪೂರಕವಾಯಿನ ವ್ಯವಸ್ಥೆ ಅಗಲು ಉಳ್ಳೇರು ಆಂಡ ಇತ್ತದಾನೆ ಆತ ನಮ್ಮ ತೂಲೆ ಪ್ಲಾಸ್ಟಿಕ್ ಉತ್ಪತ್ತಿ ಮಂತದ ಪ್ಲಾಸ್ಟಿಕ್ನ ಸಂಶೋಧನೆ ಮಂತದ ಪ್ಲಾಸ್ಟಿಕ್ನ ಕ್ಷಯ ಮನ್ಪೆರೆ ನಿರ್ನಾಮ ಮನ್ಪೆರೆ ನಂಗೆ ಗೊತ್ತುಜ್ಜಿ ಕೈಗಾರಿಕೆಗಳುಲ್ಲ ಐಟ್ ಪುಗೆ ಪೋಪುಂಡು ಮಾಲಿನ್ಯ ಆಪಡು ಹವಾಮಾನ ವೈಪರೀತ್ಯ ಆಪಡು ವಿಪರೀತ ಒಂಜಿ ವಾರಡು ಬರ್ಪಣಂಚಿನ ವರ್ಷ ಒಂಜಿ ಗಂಟೆಡು ಬರ್ಪಣು ಇಂಚ ಮಾತ ಆನಗ ದಾನೆ ಆತನ ಪಂಡ ಪೂರ ಪ್ರಕೃತಿಡು ಅಲ್ಲೋಲ ಕಲ್ಲೋಲ ಆಪಡು ಐನ ಮಾತ ತಡೋಡನ ನಮ್ಮ ಕೂಡ ಒಂತೆ ಪಿರಾಕದ ದುಂಬುದ ಜೀವನ ಪದ್ಧತಿ ಆತನ ವ್ಯವಸ್ಥೆಗೆ ನಮ್ಮ ಪೋಡಾಪಡು ಈ ರೀತಿ ಆವಡಂಡ ನಮ್ಮ ನನದ ಪೂರ ನನದ ವಿದ್ಯಾರ್ಥಿಗಳಿಗೆ ನನದ ಜನಾಂಗಗೂ ಉತ್ತಮ ಮಾಹಿತಿಲು ಪೋಡು ಬಣ್ಣದ ಕೇಳೊಂದು ಕಾರ್ಯಕ್ರಮಗೂ ಶುಭಾಶಯ ಕೊರೊಂದು ಅಂಚನೆ ಅಕ್ಷಯ ಕಾಲೇಜು ಬೆಳಗಾಡು ಬಂಡದ ಕಾರ್ಯಕ್ರಮ ಎಡ್ಡೆ ರೀತಿಯ ನಡಪಾದ ಕೊರನೆಗೆ ಆರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಎನ್ನ ರಡ್ಡು ಪಾತ್ರ ಮುಗಿ ಆಟದ ಪೋರ್ಲು ನಮಕ್ ಮಾತ ತೆರಿಪಾರು ಅಂಚನೆ ಈ ಉಂಚಿ ಲೇಸಿಗೆ ಎಡ್ಡು ಬಯಕಿ ನಂಚಿನ ಶ್ರೀತರಿಗೂ ಸೊಲ್ಮೆನ ಸಂದಾಯಿತ ಮುಲ್ತಂದು ಲೇಸದ ದುಂಬತ್ತ ಆಟಿ ಪಂಡ ನಮ್ಮ ಗೇನದ ಅಂತಿನ ಅವೇತೋ ವಿಷಯ ಉಂಡೆಗೆ ಇಂಚಿಟಿ ಆಟಿದ ವಿಶೇಷಲೆನು ನಮಕ ಮಾತ ತೆರಿಪಾರೆಂದೇ ನಮ್ಮ ಎನಿತ ಈ ಒಂಜಿ ಆಟಿ ಕೂಟದ ಲೇಸಗ ಭಿನ್ನರಾದ ಬೈದರು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ತುಳು ವಿದ್ವಾಂಸರು ಅಂಚನೆ ನಿರ್ದೇಶಕರು ಶ್ರೀ ನಾರಾಯಣ ಗುರು ತುಳು ಅಧ್ಯಯನ ಪೀಠ ಮಂಗಳೂರು ವಿವಿ ಇರೆಗಾದು ಪಾತ್ರದ ಕಟ್ಟಸು ಕರೀನಾ ಒಂಜಿ 25 ವರ್ಷೋಡ್ದಿಂಚಿ ಯಾನ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಅವು ತತ್ತದ ಬೊಂಬಾಯಿದಂಚಿನ ಆ ರಾಜ್ಯಲೇಗಲ ಈ ಆಟಿದ ಕೂಟೋಡು ಪಾಲು ಪಡೆತಿನಂಚಿನ ಒಂಜಿ ಅಲ್ಮಗ ಉಂಡು ಅಂಡ ಇನಿತ್ತ ಒಂಜಿ ಅಕ್ಷಯ ಕಾಲೇಜಿದ ಆಟಿಡ್
ಎಂಕ್ ವಿಶೇಷದಾದ ತೋಜೊಂದುಂಡು ಒಂದು ಕೇಂದ್ರ ನಮ್ಮ ತುಳುವೇರ್ನ ಆಟಿಗಳ ಈ ಅಕ್ಷಯ ಕಾಲೇಜ್ ಫ್ಯಾಷನ್ ಡಿಸೈನ್ಗೆಲ್ಲ ಸಂಬಂಧ ಉಂಡು ಒಂದು ನಿಜವಾಯಿನಂಚಿನ ನಿಜವಾದ ದುಂಬು ತುಳುವೆರು ಮಲ್ತೊಂದಿತ್ತಿನಂಚಿನ ಆಟಿ ಇನಿ ನಂಕ್ ಮುಲ್ಪ ತೋಜೊಂದುಂಡು ಐಕತ್ರ ಯಾನೊಂಜಿ ಅರ್ಧ ಗಂಟೆ ಈ ಜೋಕುಲ್ನೊಟ್ಟುಗು ಆ ದೆತೊನೊಡುಂದುಲ್ಲೆ ದಾಯಗಿಂದು ಪಂಡ ನಮ ಇನಿ ಯೂನಿವರ್ಸಿಟಿ ಎಂಕುಲು ಆಟಿ ಮಲ್ಪುವ ಪಿಲಿಕುಳತ್ತಂಚಿನ ಸರ್ಕಾರಿ ಸಂಸ್ಥೆಲೆ ಆಟಿ ಮಲ್ಪುವ ಇನಿ ಮಾತ ಕಡೆಟ್ಟಿಲ್ಲ ಒಂಜಿ ಕಾಲೋಡು ಮುಲಿತ ಮಾಡಿದ ಇಲ್ಲದ ಉಲ ಇತ್ತಿನಂಚಿನ ಆಟಿ ಇನಿ ಬೀದಿಗೆ ಬೈದನು ಅಂಚಿತ್ತಿನ ಪೊರ್ತುಡು ನಿಜವಾದ ಆಟಿ ನಂಕ ದಾಯ ಬೋಡು ಪಂಪಿನೇನು ಇನಿ ಮುಲ್ಪದ ಈ ಜೋಕ್ಲೆಗೆ ಪನೋಡಾಯಿ ನಾವು ಬಾರಿ ಅಗತ್ಯ ಉಂಡು ಎಂದು ಎಂಕ್ ತೋಜುಂಡು ಏನುಡತ್ತ ಮಾತೆರೆಗಲ ನಿಕಲು ಏತ್ ಮಲ್ಲ ಒಂಜಿ ಭಾಗ್ಯವಂತೇರೆಂದು ಪಂಡ ನಿಕಲೆಗೆ ಪಿಲಿನಲಿಪರೆ ಗೊತ್ತುಂಡು ಮುಲು ಪೂರ ಮಲ್ತು ದೀತಿನಂಚಿನ ತಡ್ಪೆನ ಪುಡಯ ಕುರುವೆನ ಆ ನುಗನ ನಾಯರ ಅತ್ತಂದಾಂಡ ವಾ ಒಂಜಿ ಸೊತ್ತುಲುಲ ನಿಕುಲ್ ಅವನು ನಿಕಲ್ನ ಕಾಲೇಜಿಡ್ ಆ ಫ್ಯಾಷನ್ ಡಿಸೈನ್ ದ ಕ್ಲಾಸ್ ರೂಮ್ ಮಲ್ಪು ನಂಚಿನ ಮಲ್ಪರೆ ಸಾಧ್ಯ ಇತ್ತಿನಂಚಿನ ಪೂರ ಬೇಲೆಲು ಮುಲ್ಪ ಉಂಡು ಯಾನ್ ದಾಯಗುನೇನು ಪನೊಂದುಲ್ಲೆ ಎಂದು ಪನ್ನಾಗ ನಮ್ಮ ಅಕ್ಷಯ ಕಾಲೇಜಿದ ಅಧ್ಯಕ್ಷರಾಯಿನಂಚಿನ ಜಯಂತ ನಡುಬೈಲ್ರು ದಾದನ ಒಂಜಿ ಈ ಪುತ್ತೂರುದ ನಡುಬೈಲಿಡು ಈ ಪುತ್ತೂರು ಪಂಪಿನಂಚಿನ ಒಂಜಿ ನಡುಬೈಲಿಡು ಬಾರಿ ಮಲ್ಲ ಒಂಜಿ ನಮ್ಮ ಸಮಾಜದ ಜವನೆರೆಗೆ ಆಣುಲೆಗೆ ಬೊಕ್ಕ ಪೊಣ್ಣುಲೆಗೆ ಒಂಜಿ ಶಾಶ್ವತವಾಯಿನಂಚಿನ ಉದ್ಯೋಗ ಕೊರ್ಪಿನಂಚಿನ ಒಂಜಿ ಬೇಲೆನು ಇನಿ ಮೂಲು ಮಲ್ತೊಂದುಲ್ಲೇರು ಪನ್ಪಿನೇನು ಯಾನು ಬಾರಿ ಒತ್ತುದು ಪನೋಡಾಪುಡು ದಾಯದು ಪಂಡರಡ ಇನಿ ನಮ್ಮ ಕೇಂದ್ರ ಸರ್ಕಾರದ NEP ಆ ಶಿಕ್ಷಣ ಯೋಜನೆ ಎಂಚಿನ ಉಂಡು ಅವಿತ ನ್ಯಾಷನಲ್ ಎಜುಕೇಶನ್ ಪಾಲಿಸಿದ ಆ ಪ್ರಕಾರ ಇನಿ ಅವೇನು ಜಾರಿ ಮಲ್ಪುನಂಚಿನ ಪೊರ್ತುಡು ಇದ ಮುಟ್ಟ ನಮ್ಮ ಆಯ್ದಾಲಜ್ಜಿ SLC ಮೆಟ್ರಿಕ್ ಮಲ್ತೆ ಐಡ್ದು ಬೊಕ್ಕ PUC ಮಲ್ತೆ ಐಡ್ದು ಬೊಕ್ಕ ಡಿಗ್ರಿ ಮಲ್ತೆ ಐಡ್ದು ಬೊಕ್ಕ ಬೋರ್ಡ್ ಪೋಸ್ಟ್ ಗ್ರಾಜುಯೇಷನ್ ಮಲ್ತೆ ಮನಿ ಪಂದ ಇಲ್ಲ ಅಡ್ಕುಲೊಂಡೆ ಆಗ ಬೇಲೆ ತಿಕ್ಕುಜಿ ಅಂಚಿತ್ತಿನ ಪೊರ್ತುಡು ಎನೀಪಿಡ್ ದಾದ ಉಂಡು ಒಂದು ಕೇಂಡ ಯಾನೋರಿ ಆಯ್ತ ನಡುಟಿತ್ತಿನ ಆಯ್ನೆಟ್ಟು ಜವನೇರೇನು ಜೋಕುಲೇನು ಅಕಲ್ನ ಮನಸ್ಸುಡು ವಾರೀತಿದ ಪ್ರತಿಭೆ ಉಂಡು ಅಕಲ್ನ ಉಲಾಯಿ ವಾರೀತಿದ ಪ್ರತಿಭೆ ಉಂಡು ಐಕ್ ತಕ್ಕ ಅಕಲಿಗೆ ಎಜುಕೇಶನ್ ಕೊರ್ಪಿನಂಚಿನ ಒಂಜಿ ಪಾಲಿಸಿನ ಆ NEP ಪಾಡೊಂದುಂಡು ನ್ಯಾಷನಲ್ ಎಜುಕೇಶನ್ ಪಾಲಿಸಿ ಪಾಡೊಂದುಂಡು ಐತ ಉಲಾಯ್ಡ್ ಪ್ರಧಾನವಾದ ಬರ್ಪಿನಂಚಿನ ಈ ಅಕ್ಷಯ ಕಾಲೇಜ್ ಒಂದಿನಂಚಿನ ಈ ಕೋರ್ಸುಲು ಯಾನತ್ತೆ ನಿಕುಲು ಮೂಲುತ್ತಾರತ್ತ ಅವರು ಕಾಲೇಜಿಗೆ ಪೋದು ತೂನಾಗ ನಾನು 35 ವರ್ಷ ಈ ಶಿಕ್ಷಣದ ವ್ಯವಸ್ಥೆದ ಉಲ ಇತ್ತಿನ ಆಯ್ನೆಟ್ಟೆ ಎಂಕ್ ತೋಜಿನಿ ಅಲ್ಪ ನಿಕುಲು ಬೆತೆ ಬೇತೆ ರೀತಿದ ಅವು ಪೀಲಿಡಾದುಪ್ಪು ಬೆದುರಿಡಾದುಪ್ಪು ಮೈಪು ಕೊರ್ದುಡಾದುಪ್ಪು ಅತ್ತಂದಾಂಡ ನಮ್ಮ ನಡುಟ್ಟು ತಿಕ್ಕುನಂಚಿನ ಆ ಪಚ್ಚ ಪಜಿರಿ ಲತ್ತು ಕೊಡಿಪು ಬೂರುಲೆಡಾದುಪ್ಪು ಬೆತೆ ಬೇತೆ ರೀತಿದ ಅಲ್ಪ ಕರಕುಶಲ ವಸ್ತುಲು ನಮ್ಮ ಹೂ ಪನ್ಪ ದುಂಬುದ ಗುಡಿ ಕೈಗಾರಿಕೆ ಹೂ ಮಲ್ತೊಂದಿತ್ತೇರು ಅವೇನು ಪೂರ ಅಲ್ಪ ಮಲ್ತು ದೀತಿನೇನಿ ಅನುತುಯ್ಯ ಇಂಕ ಆಶ್ಚರ್ಯಾಪಿಂದಾದಂದು ಕೇಂಡ
ನಮ್ಮ ಜಿಲ್ಲೆಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುದ್ಧಿವಂತೇರಿನ ಜಿಲ್ಲೆಡು ಇಂಜ ಜನ ಆ ಶಿಕ್ಷಣ ಸಂಸ್ಥೆಯಲ್ಲಿ ಸ್ಥಾಪನೆ ಮಾಡ್ತದೇರು ಆಂಡ ಸುತ್ತಿದಂತೆ ಒಂಜಿ 2-3 ವರ್ಷದ ಉಲಾಯ್ಡ್ ಈ ರೀತಿದ ಒಂಜಿ ಕನ್ಸ್ಟ್ರಕ್ಟಿವ್ ಆಯ್ನಂಚಿನ ಜನಕುಲೆಗೆ ಬೋಡುತ್ತಿನಂಚಿನ ಒಂಜಿ ಸಂಸ್ಥೆಯನ್ನು ಸ್ಥಾಪನೆ ಮಾಡ್ತಿನಂಚಿನ ಕೀರ್ತಿ ಅವು ನಿಜವಾದ ಎನ್ನ ಆತ್ಮೀಯರಾಯನಂಚಿನ ನಡುಬೈಲಿಗೆ ಸೇರುಂಡು ಒಂದು ಎಂಕ್ ಅದಿಂಜ ಖುಷಿಯ ಒಂದುಂಡು ಆಟಿದ ಪಾತೆರುವೇನು ಒಂದು ಆಟಿಗೆ ಸಂಬಂಧ ಇತ್ತಿನೇನೆ ಯಾನು ಪಾತೆರೊಂದುಲ್ಲ ಯಾಕಡೆ ಕಾಲೇಜ್ ಉಡುಪುನಾಗ ಪಂಡೇರು ಇರು ಯಾನ್ ಪಂಡೆ ಬಾರಿ ಒಂಜಿ ಮಲ್ಲ ಬೇಲೆ ಮಲ್ತಾರಂದು ಐಕಾರಪ್ಪ ಕಲಾವತಿ ಮೇಡಮ್ ತೋಜಾದು ಪಂಡೇರು ಆಲು ಬತ್ತಿ ಬೊಕ್ಕ ಒಂದು ಪೂರ ಇತ್ತು ಪೂರ ಆಯಿ ನಿಂದು ದಯಬಣ್ಣಗ ಮುಲ್ಪ ಒಂಜಿ ಕಲೆ ಉಂಡು ನಿಗಲ್ನ ಫ್ಯಾಷನ್ ಡಿಸೈನ್ ಕಾಲೇಜ್ ಪನ್ಪಿನೇ ಅವು ಕಲಾ ಕಾಲೇಜ್ ಅವಳು ಕಲ್ತಿನಾಯೇ ಆಯ್ ಹೂವಾಂಡಲ ಒಂಜಿ ಬೇಲೆ ಮಲ್ತದೆ ಅಪ್ಪಮ್ಮಗ ಒಂಜಿ ಪುಂಡಿ ನುಪ್ಪು ಕೊರ್ರೆ ಸಾಧ್ಯ ಇತ್ತಿನಂಚಿನ ಒಂಜಿ ಕೋರ್ಸುಲೇನ ಅಲ್ಪ ಕಲ್ಪನೆ ಇಟ್ಟಾತ್ರ ಆ ಕಲಾವತಿ ಮೇಡಮ್ ಅನ್ನು ತುಣುಂದಾಂಡ ಆರ್ ಬಜಿ ಪಾಪ ತೋಜುವೇರು ನಂಗೆ ಜೋರುಪ್ಪೇರು ಅರೆಗೆ ಆಂಡ ಆ ಪಾಪದ ಉಲಾಯ್ಡ್ ಅರೆಗೆ ತಿಕ್ಕಿನಂಚಿನ ಕಲೆತ್ತ ಪ್ರೋತ್ಸಾಹನು ತುಣುಂದಾಂಡ ಒಂದು ಒಂಜಿ ಆಣೆ ಬೊಕ್ಕ ಪೊಣ್ಣು ಆ ಸೇರ್ದು ದುಮ್ಮುದ ಕಾಲೋಡು ಆಟಿದ ದಿನೊಕ್ಕುಲೇಡು ಇಲ್ಲಡು ಕುಲೊಂದು ಅಕಲು ಪಾತೆರೊಂದಿತ್ತಿರತ್ತ ಅಂಡನೆ ಬಡಿದಿ ಚೆನ್ನೆಗೊಬ್ಬರ ಎತ್ತಿಜಿ ದುಂಬು ಬೊಕ್ಕ ಮೆಗ್ದಿಪಲ್ಲಿ ಚೆನ್ನೆಗೊಬ್ಬರ ಎತ್ತಿಜಿ ಅಂಚ ಆನಿದ ಕಾಲೋಡು ಎಂಚ ಅಕಲು ಬದುಕದೇರು ಅಂಚಿತ್ತಿನ ಬದುಕುನು ಇನಿತ್ತ ಫ್ಯಾಷನ್ ಯುಗೊಟ್ಟು ಬದುಕು ನಂಚಿನ ಒಂಜಿ ಬೇಲೇನು ಈ ಅಕ್ಷಯ ಕಾಲೇಜಿದ ಒಂಜಿ ಕೂಟ ಮಲ್ತೊಂದುಂಡು ಆ ಪನ್ಪಿನಂಚಿನ ಆ ಒಂಜಿ ದಿಂಜ ಖುಷಿಟ್ ಇತ ನಮ್ಮ ಸಂಪತ್ ಪಕಲೇರು ಪ್ರಾಂಶುಪಾಲೇರು ನಮ್ಮನ್ನು ಮೋಕೇಡಿ ಎದುಕೊಂಡಿರು ಈ ತುಳುತ್ತ ಒಂಜಿ ಮರಳು ಇನಿತ್ತ ಕಾಲೋಡು ಪುಡುದುನತ್ತ ಆ ತುಳುತ್ತ ಮರಳು ಜನಕೊಲೆಗೆ ಪುಟುದಿನೇ ಒಂಜಿ ರೀತಿದ ಸಂಸ್ಕೃತಿನ ಒರಿಪರೆ ಪುಟುದಿ ಲೆಕ್ಕ ಅಂದಿ ಎಂಕ ತೋಜು ಒಂದುಂಡು ಪೂರಲ ಇತ್ತಿನಿ ನಮ್ಮ ತುಳುನಾಡಿಡೆ ಆನಿಡ್ದಿಂಚಿ ನಮ್ಮ ಪೋರ್ಚುಗೀಸರ ಇನಿ ನಮ್ಮ 75 ವರ್ಷದ ಅಮೃತ ಮಹೋತ್ಸವದ ಪೊರ್ತುಡು ಆಪಿನಂಚಿನ ಒಂದು ಆಟಿ ಇನಿ ಬುಡ್ಪಾಯಿನಂಚಿನ ಪಿಂಗರ ಉಂಡತ್ತ ಐಟ್ ಆ 75 ವರ್ಷದ ಪಿರ ಉಡ್ದು ಆ ನಮ್ಮ ದಾದ ಈ ದೇಶಡು ನಮ್ಮ ಮಲ್ತೊಂದು ಬೈದ ಐತ ಒಂಜಿ ಅಮೃತ ಮಹೋತ್ಸವದ ಒಂಜಿ ವೈಭವೋಗಿ ಈ ಆಟಿ ಸೇರುಂಡು ಒಂದು ಪನ್ಪಿನಲ್ಲ ಒಂಜಿ ಎಂಕ್ ದಿಂಜ ಖುಷಿ ಆಪುಂಡು ದಾಯಗೆಂದು ಪಂಡ ಒಂದು ಸುರುತ್ತ ಆಟಿ ಈ ಪುತ್ತೂರದ ಅಕ್ಷಯ ಸಂಸ್ಥೆಡ್ ಆಪಿನಂಚಿನ ಸುರುತ್ತ ಆಟಿ ಆ ಸುರುತ್ತ ಆಟಿಗೆ ಎಂಕಲೆಗೆ ನಮ್ಮ ನವೀನ್ ಭಂಡಾರಿಗೆ ಕಾರ್ಯನಿರ್ವಹಣಾಧಿಕಾರಿ ಉಳ್ಳೇರು ನಿಗಳು ಮಾತೆರ್ಲ ಉಲ್ಲಾರು ಈತು ಜನ ಜೋಕುಲು ಉಲ್ಲಾರು ನಿಕುಲು 127 ಜನ ಜೋಕುಲು ನಾವು ಒಂಜಿ 1000 ಜೋಕುಲು ಆಪಿನಂಚಿನ 1000 ಮಿತ್ತು ಜೋಕುಲು ಆಪಿನಂಚಿನ ಆ ಸಂಸ್ಥೆ ಒಂದು ಆ ಪನ್ಪಿನಂಚಿನ ಒಂಜಿ ಬುಲೆಚ್ಚಿಲ್ ಇನಿ ಅರ್ಲಾಯಿನಂಚಿನ ಆ ಬುಲ್ಪುಡು ಇನಿ ಬುಡ್ಪಾಯಿನಂಚಿನ ಆ ಪಿಂಗಾರೋಡು ಆ ಉಂಡು ಉಪ್ಪೊಡು ಪನ್ಪಿನ ಪಾತೆರೋನು ಪಂಡೊಂದು ಈ ಫ್ಯಾಷನ್ ಡಿಸೈನ್ ಜೋಕುಲು ವೈಟ್ ಕಮ್ಮಿಲ್ಲೇರು ಬಾರಿ ಶೋಕುಡು ತುಳುಟ್ಟು MC ಮಲ್ಪೇರು ಇನಿ ಮಾತ ಉಂದೆಟ್ ಒಂಜಿ ರೀತಿ ನಾಯಕತ್ವನು ದೆತೊನ್ನ ಸಾಮರ್ಥ್ಯ ಇತ್ತಿನಂಚಿನ ಪ್ರತಿಭಾವಂತೆ ನಿಕಲ್ನ ನಾಯಕಿ ಆದುಲ್ಲೇರು ಒಂಜಿ ಗಿನ್ನೆಸ್ ರೆಕಾರ್ಡ್ಗೆ ಪೋತಿನಂಚಿನ ಒಂಜಿ ಪ್ರಣಮ್ಯ ಪನ್ಪಿನಂಚಿನ ಒಂಜಿ ಬಾಲೆ ಈ ಕಾಲೇಜಿಡ್ ಆ ಕಲ್ತೊಂದುಂಡು ಆ ಪನ್ಪಿನಂಚಿನ ಒಂಜಿ ಉಂದೇನು ತೂನಗ ಇನಿ ಮುಂಡು ಕಟ್ಟೊಂದು ಮೇಲಿಗೆ ಕೋಟು ಪಾಡೊಂದು ಐತೊಟ್ಟಿಗೂ ಶೂ ಪಾಡೊಂದು ಡ್ಯಾನ್ ಪನ್ನಾಗ ಫ್ಯಾಷನ್ ಡಿಸೈನ್ ಆ ಪೊರ್ಲುಡು ಬರ್ಪಿನ ಜವನೇರೇನು ತೂನಗ ಒಂಜಿ ರೀತಿ ಅಂಕಲಿಗೆ ಎತ್ತು ಖುಷಿಯಾಪುಣೊಂದು ಕೇಂಡ ಈ ಫ್ಯಾಷನ್ ಒಂದು ಪನ್ಪಿನ ನಂಕ ಅವು ಇತ್ತೈಕ್ ನಮ್ಮ ಪುದರ್ ಕೊರ್ನಿ ದುಂಬು ನಿಜವಾದ ಜನಕ್ಕುಲು ಬದುಕಿಗೆ ಬೋಡಾದ ಅಕಲು ಫ್ಯಾಷನ್ಗೆ ಬೋಡಾದ ಬಲ್ ದಿನತ್ ನನ್ನ ನೇರವಾದ ಆಟಿಗೆ ಬರೊಂದುಲ್ಲೆ ಮುಲು ಸುದ್ದಿ ಮಾಧ್ಯಮದ ಬಂಧುಲುಲ್ಲೇರು ಪ್ರತಿಯೊಂಜಿಲ ರೆಕಾರ್ಡ್ ಆವೊಂದುಂಡು ಅಂಚಾಯಿನೆಟ್ಟಾತ್ರ ಪ್ರತಿಯೊಂಜಿ ಪಾತೆ ರೋಗ ಮುಲ್ಪ ಏತ್ ಒಂಜಿ ದುನ್ನ ಉಂಡು ಒಂದು ಕೇಂಡ 10 ಸರ್ತಿ ಯೋಚನೆ ಮಲ್ತದ್ದು ಒಂಜಿ ಪಾತೆರು ನಿಕಲೆಗಿತ್ತೆ ಯಾನು ಪಾತೆರ್ನ ಪೊಸತ್ತ ಅಂಡ ಎನ್ನ ಬುಡೇದಿ ಜಯಂತಿ ಮೇಡಮ್ ಬೈದೇರತ್ತ ಆರು ಒಂಜಿ ಎನ್ನ ನೂದು ಆಟಿಕೆ ಎಂದು ಪರ್ಲಯವು
ನನಗೆ ಇಲ್ಲಡೆ ಪೋನಾಗ ಪಾಡ್ದನ ಅಂಡ ಬರ ಬಕ್ಕ ಕಷ್ಟ ತಂಚಾಯಿ ನೆಟ್ಟ ಹತ್ರ ಯಾನ್ ಇತೊತ್ತು ಪಾತೆರಂದಿನ ಎಂಚಿನ ವಿಷಯ ಉಂಡು ಅವೇನು ಪಾತೆರ್ರೆ ಪ್ರಯತ್ನ ಮಲ್ತೊಂದುಲ್ಲೆ ಪನೊಂದು ದಿಂಜ ಖುಷಿಯ ಒಂದುಂಡು ಎಂಕಲ್ಲ ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲ್ರು ಬಾರಿ ಪುರ್ಲುಡು ತುಳುಟ್ಟು ಪಾತೆರಿಯರು ನಿಗಳೊಂದು ಅಗತ್ಯ ಆದ್ರೆ ಒಂದು 30 ನಿಮಿಷ ಮನಿ ಪಂದ ಕೇಂಡರ್ ಅಂಡ ನಿಕಲನೊಂಜಿ ಬೇತನೆ ಲೋಕೋಗಿ ಯಾನು ಕೊನವರೆ ಪ್ರಯತ್ನ ಮಲ್ಪೆ ಆತು ದೂರೋಡ್ ದಿಡೆಗೆ ಬೈದಿನೆಕ್ಕ ಹತ್ರ ನಿಕುಲು ಆಟಿ ಪಂಡ ದಾದಾ ಅಂದು ತೆರಿಯುಡು ಇನಿ ಕೊರೋನಾದ ಪೊರ್ತುಡು ಮಾತ ಕಂಪೆನಿಲೆಡೆ ಎಂಚಿನ ಶುರುವಾತನಂದು ಕೇಂಡ ವರ್ಕ್ ಫ್ರಮ್ ಹೋಮ್ ಶುರುವಾತನ ಅಂಡ ನಮ್ಮ ಹಿರಿಯರು ಎನ್ನ ಅಜ್ಜರ್ನ ಕಾಲಾಡ್ದು ಪಿಜ್ಜರ್ನ ಕಾಲೋಡ್ದಿಂಚಿ ಅಕುಲು ಅಕಲ್ನ ಆಟಿ ತಿಂಗೋಲು ಪನ್ಪಿನವು ಅವು ವರ್ಕ್ ಫ್ರಮ್ ಹೋಮ್ ಓ ಮುಲ್ಪತ್ತಿನಂಚಿನ ಪೂರ ಸೊತ್ತುಲ್ಲ ಅಕುಲು ಆಟಿ ತಿಂಗೋಲ್ಡು ಕತ್ತವು ಮಲ್ತೊಂದಿತ್ತೇರು ಉತ್ತರಿ ಮಲ್ತೊಂದಿತ್ತೇರು ಬಟ್ಟಿ ಮೊಡೆಯೊಂದಿತ್ತೇರು ಅತ್ತಂಡ ಅಕಲ್ನ ಉಪಯೋಗವು ಬೋಡುತ್ತಿನಂಚಿನ ಮಾತಾ ಬೇಲೆನ್ಲ ಆ ವರ್ಕ್ ಫ್ರಮ್ ಹೋಮ್ ದ ಪೊರ್ತುಡು ಅಕಲು ಮಲ್ತೊಂದಿತ್ತೇರು ಅಕಲೆಗೆ ಆ ವರ್ಕ್ ಫ್ರಮ್ ಹೋಮ್ ಹೌದಾದಾತನಂದು ಕೇಂಡ ಅಕಲೆ ಅಗತ್ಯ ಎತ್ತಂಡು ತಾಯಿಗೆ ಬರ್ಸೋಗು ಪಿದಾಯ್ಪೋದು ಬೇಲೆ ಮಲ್ಪರೆ ಆಪುಜಿ ಒಕ್ಕ ಇತ್ತೆ ನಮ್ಮ ಲೆಕ್ಕ AC ಕಾರ್ ಹಿಡ್ಕೋದು ಕಾಲೇಜ್ ಹಿಡ್ಕೊಲೊಂದು ಕಂಪೆನಿ ಹಿಡ್ಕೊಲೊಂದು ಆ ಚೇಂಬರ್ ಹಿಡ್ಕೊಲೊಂದು ಬೇಲೆ ಮಲ್ಪುನಂಚಿನ ಕಾಲ ಅವತ್ತು ಅಂಚಿತ್ತಿನ ಆಟಿ ತಿಂಗೊಳ್ಡು ಒಂಜಿ ವಿಜ್ಞಾನ ಇತ್ತಂಡು ಆಟಿ ತಿಂಗೊಳ್ಡು ಒಂಜಿ ವಿಜ್ಞಾನ ಇತ್ತಂಡು ನಮ್ಮ ನನ್ನ ಫ್ಯಾಷನ್ ಡಿಸೈನ್ಗೆ ಬರ್ಕ ನಮ್ಮ ಇತ್ತ ಬೇತೆ ಬೇತೆ ರೀತಿದ ತುತ್ತಾಯ್ತೋಲೇನು ಪಾಡುವ ನಮ್ಮ ಹಿರಿಯರ್ನ ಕಾಲೋಡು ನಿಜವಾದ ಅಕಲು ಫ್ಯಾಷನ್ಗೆ ಬೋಡಾದ ತುತ್ತಾಯ್ತ ಪಾಡ್ದಿನತ್ತು ಫ್ಯಾಷನ್ಗೆ ಬೋಡಾದ ಅಕಲು ತುತ್ತಾಯ್ತ ಪಾಡ್ದಿನತ್ತು ಫ್ಯಾಷನ್ಗೆ ಬೋಡಾದ ಅಕಲು ನಿಕುಲಿತ್ತೆ ತಿನ್ಪಿಲಕ ಬರ್ಗರ ಪಿಜ್ಜಾನ ಅತ್ತಂದಾಂಡ ಮಾರ್ಗದ ಬರಿಟ ದಿಕ್ಕುನ ಕುರೆತ ಓ ಪಾನಿಪುರಿಯ ಉದೇನು ಮಾತು ಅಕಲು ಫ್ಯಾಷನ್ಗೆ ಹತ್ರ ತಿಂತಿನತ್ತು ಅಕಲು ತಿಂತೇರ ಅಪಗ ಐದು ಎಡ್ಡೆಂತಿನ ಫುಡ್ನು ತಿಂತೇರು ಆಂಡ ಅಕಲು ಬದುಕರೆ ಬೋಡಾದು ತಿಂತೇರು ಕುಂಟು ದಾಂತಿನ ಕಾಲೋಡು ಅಕಲು ಬದುಕೊಂದಿತ್ತೇರು ಕುಟುಂಬ ದಾಂತಿನ ಕಾಲೋಡು ಅಕಲು ಬದುಕೊಂದಿತ್ತೇರು ಐದು ಬೊಕ್ಕ ಅಕಲು ಫ್ಯಾಷನ್ಗೆ ಬೋಡಾದ ಮೇಯ್ಕ್ ಕುಂಟು ಬಾಡ್ದಿನತ್ತು ಕಾಡು ಗುಡ್ಡೇಡಿ ಇಲ್ಲದಾಂತಿನ ಪೊರ್ತುಡು ಅಕಲು ಕುಲೊಂದು ಜೆತ್ತದು ಅಲ್ಪನೇ ಬದುಕುನಂಚಿನ ಕಾಲೋಡು ಅಕಲ್ನ ಜೂವದ ರಕ್ಷಣೆಗೆ ಬೋಡಾದ ಅಕಲು ಮೇಯ್ಕ್ ಕುಂಟು ಬಾಡಿಯರು ತಪ್ಪು ಕಟಿಯರು ಸುರುಟು ತಪ್ಪು ಕಟಿಯರು ನಿಕುಲುತ್ತೆ ತಪ್ಪು ಕಟೊಂದು ನಲಿಪುವರತ್ತ ಕೆಲವು ತುಳುನಾಡದ ಕೆಲವು ಆಚರಣೆಯಲ್ಲಿ ಮಲ್ಪುನಾಗ ತಾರೆದೋಲಿ ಕಟೊನ್ನು ಮಡಲು ಅಂತ ಅವನು ತಪ್ಪು ಕಟೊಂದು ನಲಿಪುನು ಅವು ತುಳುನಾಡದ ಆಚರಣೆಯನ್ನು ಆನಿ ಅಕುಲು ನಿಜವಾದ ಅಕಲ್ನ ಬದುಕಾದಿತ್ತುಂಡವು ಇನಿತ್ತ ನಮ್ಮ ಆಟಿ ಆನಿದ ಕಾಲೋಡು ಅಕಲ್ನ ತುಳುನಾಡದ ಜನಕುಲ್ನ ಬದುಕಾದಿತ್ತುಂಡು ಇನಿಕ್ ನಂಕವು ಫ್ಯಾಷನ್ ಆದ ಆಟಿಲ ಒಂಜಿ ಫ್ಯಾಷನ್ ಆದ ಪೋತುಂಡು ಆಂಡ ಮುಲ್ಪ ನಿಕುಲು ಕಲ್ಪು ನಂಚಿನ ಬೂಡ್ತಿನಾತುಂಡು ಇಡೀ ಒಂಜಿ ತಿಂಗೊಳ್ದ ಆಟಿ ಐಟಿತ್ತಿನಂಚಿನ ಮನೋವಿಜ್ಞಾನ ಐಟಿತ್ತಿನಂಚಿನ ಜೀವ ವಿಜ್ಞಾನ ಐಟಿತ್ತಿನಂಚಿನ ಫ್ಯಾಷನ್ ಡಿಸೈನ್ ನಿಗಲ್ನ ಬದುಕುನ ತಾದಿ ಐಟಿತ್ತಿನಂಚಿನ ಕುಟುಂಬ ವಿಜ್ಞಾನ ಕುಟುಂಬಲ ಒಂಜಿ ವಿಜ್ಞಾನನೇ ಇಗಳು ವಿಜ್ಞಾನ ಅಂದ್ ಬಂದಾಗ ಪೋದವಳು ಕೆಂಪು ನೀರು ಬೊಲ್ದು ನೀರು ಪಾಡ್ದು ಕಪ್ಪು ಮಾಲ್ತದ ಒಂದು ಮಾಲ್ತದ ಲ್ಯಾಬ್ಡು ಮಲ್ಪು ನಂಚಿನ ಮಾತ್ರ ವಿಜ್ಞಾನ ಅತ್ತೆ ನಿಕುಲು ಈ ನಮ್ಮ ಇತಿಹಾಸ ಅಂದ್ ಪನ್ಪ ಇತಿಹಾಸ ಅಂದ್ ಪನ್ಪ ಇತಿಹಾಸ ಪಂಡದಾದ ಇತಿಹಾಸಲ ವಿಜ್ಞಾನದ ಪಿರ ಉಡ್ತೆ ಬೈದಿ ನಾವು ಅಕಲ್ಡ ಅಂಚಿತ್ತಿನ ಒಂಜಿ ಉನೇನು ಪತೊಂದೆ ಅಕಲು ಬೈದೇರಿ ಆ ಚರಿತ್ರೆಲ ಅಕಲ್ನ ವಿಜ್ಞಾನ ಹೊಡ್ದು ಬೈದಿ ನಾವು ಇನಿ ಒಂಜಿ ಕಾಲೋಡು ಅಕಲು ಕೂಡು ಕುಟುಂಬದ ಇಲ್ಲಡೆ 100 ಜನ ಬದುಕೊಂದಿತ್ತೆರಡಲ ಒರಿಯ ಗೊರಿ ಲಡಾಯಿ ಮಲ್ತೊಂದಿತ್ತಿಗೇರು ಒರಿಯ ಗೊರಿ ಲಡಾಯಿ ಮಲ್ತೊಂದಿತ್ತಿಗೇರು ಒಂಜೇ ಒಂಜಿ ಡೈವರ್ಸ್ ಕೇಸುಲ ಆವೊಂದಿತ್ತಜಿ ಒಂಜೇ ಒಂಜಿ ಮೆಗ್ಗೆ ಪಲಾಯಲ ನ್ಯಾಯಲ ಆವೊಂದಿತ್ತಜಿ ದಾಯಗಿಂದು ಪಂಡ ಅಲ್ಪ ಅಕಲೆಗೆ ಕುಟುಂಬದ ನಡುಟು ಮನೋವಿಜ್ಞಾನದ ಒಂಜಿ ಬೋಧನೆ ಆವೊಂದಿತ್ತಂಡು ನಮ್ಮ ಹಿರಿಯರು ಹಿಡ್ದು ಅಕಲ್ಡ ಸರ್ಟಿಫಿಕೇಟ್ ದ ಡಿಗ್ರಿ ಇತ್ತಜಿ ಎನ್ನ ಅಜ್ಜರಿಡ ಸರ್ಟಿಫಿಕೇಟ್ ದ ಡಿಗ್ರಿ ಇತ್ತಜಿ ಯಾರು ಹೆಬ್ಬೆಟ್ಟು ಆಂಡ ಅರ್ನ ಬೊಡಿದ ಯಾರು ಪನ್ನೆಲ್ಕೇನು ಹೊಂದಿತ್ತೇರು ಹೌದಾ ಹೇಗೆ
ಇನಿ ನಮ್ಮ ಬಂಡಿ ಲೆಕ್ಕ ನಮ್ಮ ಬಡಿದಿಕ್ಕೇನು ಜೋಲು ಬಡಿದಿ ಬಂಡಿ ಲೆಕ್ಕ ಕಂಡನೇಕೇನು ಜೇ ನಿಕುಲು ಎನ್ನರಿ ಓಲೋ ಒಡೆ ಒಡೆ ಪೋಂದುಲ್ಲೆಂದು ನಮ್ಮ ಆಟಿದ ಉಲಯ ಉಲ್ಲ ಆ ಆಟಿ ಪನ್ಪಿನವು ಒಂಜಿ ಮನೋವಿಜ್ಞಾನಗೂ ಸಂಬಂಧ ಇತ್ತಿನಂಚಿನ ಜೀವ ವಿಜ್ಞಾನಗೂ ಸಂಬಂಧ ಇತ್ತಿನಂಚಿನ ನಮ್ಮ ಆರೋಗ್ಯಗೂ ಸಂಬಂಧ ಇತ್ತಿನಂಚಿನ ಒಂಜಿ ತಿಂಗೋಲು ಪನ್ಪಿನೇನು ನಮ್ಮ ತೆರಿಯೊಂದು ಮೂಲು ಇತ್ತಿನಂಚಿನ ಪೂರ ಸೊತ್ತುಲೇನು ನಿಕುಲು ತೂಲೆ ಓ ಮುಲ್ಪ ಒಂಜಿ ಪಡಿ ಉಂಡು ನಮ್ಮ ಅವೇನು ನಿಜವಾದ ನಿಕಲೆ ಒಂಜಿ ಜವಾಬ್ದಾರಿ ದಾದ ಅಂದಕೇಂಡ ನಿಕುಲು ಮಲ್ಪುನಂಚಿನ ಪ್ರತಿ ಒಂಜಿ ಸೊತ್ತುಲ್ಲ ಐತ ಹಿನ್ನೆಲೆ ದಾದ ಐತ ಬ್ಯಾಕ್ ಗ್ರೌಂಡ್ ಎಂಚಿನ ಪಡೆದು ನಿಕಲೆಗೂ ಗೊತ್ತುಪ್ಪೊಡು ಇನಿ ಜಯಂತ ನಡುಬೈಲ್ರನ ಅಕ್ಷಯ ಕಾಲೇಜಿ ಪೋನಾಗ ಯಾನ್ ತುಯಿನಿ ದಾದ ಅಂದಕೇಂಡ ಗೋಡೆ ಸಮೇತ ಮಣ್ಣದನಿ ದುಮ್ಮುದ ಕಾಲಡು ಪೂರ ಮಣ್ಣದ ಇಲ್ಲದ ಗೋಡೆ ತುಲಿಗೆ ಐತ ಮೋತ ಮಣ್ಣದ ಇಟ್ಟಿಗೆದ ಗೋಡೆ ಪ್ರತಿ ಒಂಜಿ ಇಡೀ ಆ ಕಾಲೇಜಿದ ಒಂಜಿ ಆ ಚಾವಡಿನ ಎದುರ್ದ ಮೊಗಂಟೆಗೆ ಪೋದು ತೂನಗ ದಾದನ ಒಂಜಿ ನಂಗೆ ವಿಶೇಷ ದಾಯ ತೋಜುಣು ಒಂದು ಕೇಂಡ ನಮ್ಮ ಪ್ರಕೃತಿ ಸಹಜವಾಯಿನಂಚಿನ ವಸ್ತುಲೇನು ನಮ್ಮ ದಿವೊಂದು ವಾ ಬೇಲೆ ಮಲ್ಪುವ ಅಲ್ಪ ನಂಕ ಆರೋಗ್ಯ ತಿಕ್ಕುಡು ಪನ್ಪಿನೇನು ನಮ್ಮ ಹಿರಿಯರು ತೆರೆಯೊಂದಿರು ಆ ಹಿರಿಯರ್ನ ಮಾರ್ಗದರ್ಶನದ ಆ ಪಾತೆರದಂಚ ಇನಿ ಈ ಅಕ್ಷಯ ಕಾಲೇಜ್ ಆರಂಭ ಆತಂಡು ಇನಿತ್ತ ಆಟಿದ ಕೂಟ ನಿಕಲೆಗುಂದು ಗೌಜತ್ ಮೂಲಕ ಪಾಡ್ದಾರತ್ತ ಆಟಿದ ಕೂಟ ಅವು ಕೆಲವು ಕಡೆ ಆಟಿದ ಗೌಜಿ ಆಟಿದ ಲೇಸ್ ದಾಯಬಂಡ ಒಂಜಿ ಐವ ಬಗೆತ್ತ ಐಟಮ್ ಉಂಡಲ್ಪ ದುಂಬುದ ಇಲ್ಲಡಿತ್ತಿನ ಆಟಿಡ್ ಅಕಲು ಒಂಜಿ ದಿನ ಪತ್ರಡ್ಡೆ ಮಲ್ಪುವೇರು ಒಂಜಿ ದಿನ ಉಪ್ಪಡಚ್ಚಿನ ಮಲ್ಪುವೇರು ಒಂಜಿ ದಿನ ರಚ್ಚ ಗುಂಜಿದ ಚಟ್ನಿಡಿಗೆ ಉಣ್ಪೇರು ಬೊಕ್ಕೊಂಜಿ ದಿನ ಪೆಜಕಾಯ್ದ ಚಟ್ನಿ ಮಲ್ಪುವೇರು ಬೊಕ್ಕೊಂಜಿ ದಿನ ನೋಕಟ್ಟೆ ಪುಲ್ಕಟ್ಟೆ ಚೆನ್ನೈ ಗೊಬ್ಬೊಂದು ಅವೇನೆ ಪೊತ್ತುದು ಬೊಕ್ಕ ತಿನ್ಪೇರು ಬೊಕ್ಕೊಂಜಿ ದಿನ ಅಕಲು ಅರಿಪೊಡಿ ಮಲ್ಪರೆ ಅವು ಬೊಕ್ಕೊಂಜಿ ದಿನ ಬಿನ್ನೇರು ಬತ್ತದ ಅಕಲು ಪೊಯ್ಜೇರುಂದಾಂಡ ನೂಕಡ್ಡೆ ಮಲ್ಪುವೇರು ಬಿನ್ನೇರೇನು ಕಣಪುಡ್ರೆ ನೂಕಡ್ಡೆ ಬಂಡೆ ದಾದ ಅಂತ ಕೆಲವರಿಗೆ ಗೊತ್ತುಪ್ಪಂದೆ ನಾನು ಬೊಕ್ಕ ಪ್ರಶ್ನೆ ಕೇನುವೆ ನಾನು ಎಂಚಿನ ಪಂಡೆ ಐಕ್ 10 ಪ್ರಶ್ನೆ ಕೇನುವೆ ಏರೆಗೆ ಜೋಕುಲೆಗೆ ನಿಕುಲ ಐಕ್ ಉತ್ತರ ಕೊಡ ನಿಕಲೆ ಮಲ್ಲ ಒಂಜಿ ಕರ ದಿಕ್ಕುಣು ಮುನು ಮಲ್ಲ ಕರ ಮಣ್ಣದ ದಾಯದಿಂದ ಬಂಡ ನಿಕುಲು ಆ ಇಲ್ಲಲೆಡೆ ಆನಿದ ಕಾಲೋಡು ನಮ್ಮ ಜೋಕುಲು ದಾದ ಕಲ್ದೇರು ಅವೇನಿತ್ತೆ ನಿಕುಲು ಈ ಒಂಜಿ ಕಾಲೇಜಿಡೆ ನನದ ಜೋಕುಲೆಗೆ ಕಲ್ಪಾವು ನಂಚಿನ ಅಲ್ಮಗನು ನಿಕುಲು ಪಡೆಯೋಡು ಓ ಮುಲ್ಪ ಒಂಜಿ ಪಡಿ ಉಂಡು ಐಕ್ ಪಡಿ ಮಂಚ ಅಂದ ಕನ್ನಡೋಡು ಪಂಪೇರು ಅವು ಆ ನಮ್ಮ ಕೇಯ್ತ ಸೂಡಿನ ದರ್ಪು ನಂಚಿನ ಪಡಿ ಆಯ್ತ ಮಿತ್ತಿಡ್ದು ಪೂರ ಇನಿ ನಮ್ಮ ಹೋಟೆಲ್ಗೆ ಪೊಂಡಲ ಬೇತೆ ಬೇತೆ ರೀತಿದ ಕೊಟ್ಟು ಪಿಕ್ಕಾಸಲೆಂದು ದೀಪೇರಲ್ಪ ನಿಕಲೆಗೆ ಪುಂಡಿ ತಿನ್ನೊಡ್ಡ ಬೇತೆ ಇಡ್ಲಿ ತಿನ್ನೊಡ್ಡ ಬೇತೆ ಕೋರಿ ತಿನ್ನೊಡ್ಡ ಬೇತೆ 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 ರೀತಿದ ಐತ ಕಲ್ದೇರು ನಿಜವಾದ ಅವ್ಳು ತಿನ್ಪಿನಕ್ಕೆ ನಮ್ಮ ದೊಡ್ಡ ಕೊರ್ಪಿನತ್ತಾವ ಐತ ಪೊರ್ಲು ಕೊರ್ಪಿನಿ ಅವ್ಳು ಆ ರೀತಿದ ಟಿಶ್ಯೂ ಪೇಪರ್ ಕೊರ್ಪೇರು ಐಕ್ ತಕ್ಕ ಅಲ್ಪ ಬಿಲ್ ಆಪುಡು ಆಂಡ ಮುಲ್ಪ ತಿಕ್ಕಿನಂಚಿನ ಮೂಲ ತೂಪಿನಂಚಿನ ಕಪ್ಪು ತೂಲೆಗೆ ನಿಕುಲು ಮಣ್ಣದ ಕಪ್ಪು ಉಂಡಲ್ಪ ಮಣ್ಣದ ಕಪ್ಪು ದುಂಬೈಕ್ ಆ ಮಣ್ಣದ ಗದ್ದ ಒಂದು ಪನೊಂದಿತ್ತೇರು ಮಣ್ಣದ ಆ ಲೋಟೆನೆ ಎಂದು ಪನೊಂದಿತ್ತೇರು ಮಣ್ಣದ ಕೋಪು ಒಂದು ಪನೊಂದಿತ್ತೇರು ಇತ್ತ ಕೋಪು ಬಂಡ ಏರೆಗಳ ಅರ್ಥ ಒಂದು ಆ ಮಲ್ಲಗದ್ದವು ಕಿನ್ನಿಗದ್ದವು ಆ ತವ್ವ ತಟ್ಟಿಸಲೆ ಓಡು ಉನ್ನ ಮಾತ ದುಂಬು ಮಣ್ಣಿಡೇ ಮಲ್ತೊಂದಿತ್ತಿನ ದಾಯದಿಕ್ಕೆಂಡ ನಮ್ಮ ಮಣ್ಣಿಡ್ದು ಬರ್ಪಿನಿ ಮಣ್ಣಿಗೆ ಪೋಪಿನಿ ಮಣ್ಣನೇ ತಿನ್ಪಿನಿ ಮಣ್ಣನೇ ತಿನ್ಪಿನ್ ನಮ್ಮ ಎಂಚಿನ ಅರ್ಥೋಡು ಮಣ್ಣನ್ನು ತಿನ್ನೊಂದುಲ್ಲ ಅಂದ್ಕೇಂಡ ನಂಗೆ ಪ್ಲಾಸ್ಟಿಕ್ ತಿಂದದು ಬದುಕರೆ ಆಪುಚಿ ನಮ್ಮ ಆ ಮಣ್ಣಿಡ ಆಪಿನಂಚಿನ ನುಪ್ಪು ತಿಂದದೇ ಬದುಕೊಡು ಅಂಚ ಆನೆ ಹಾಕಲು ಇಡೀ ಒಂಜಿ ಆಟಿದ 30 ದಿನ ತುಳುತ್ತ 16 ತಿಂಗೊಳ್ಡು ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋಣ ಕನ್ಯಾ ಬೊಂತೆಲ್ ಮಾಯಿ ಸುಗ್ಗಿ ಪಗ್ಗು ಈ 16 ತಿಂಗೊಳ್ಡು ಅಕುಲ್ ದಾದ ಮಲ್ದೇರು ಎಂದುಕೇಂಡ ದಿನಕ್ಕೂ ಒಂಜಿ ಅಡ್ಡೆ ಮಲ್ತೊಂದಿತ್ತೇರು ಒಂಜಿ ಪೆಲಕಾಯಿ ದೆತ್ತೇರುಂದಾಂಡ ಅವು ಒಂಜಿ ವೇಳೆ ತುಳುವೆ ಪೆಲಕಾಯಿ ಆದ ಮಿನಿ ತಿನರಾಜಿಡ ಅವೇನು ಗಟ್ಟಿ ಮಲ್ಪುವೇರು ಆಯ್ತ ಗಾರಿಯ ಮಲ್ಪುವೇರು ಎಡ್ಡೆ ಮುಂಚಿ ಪಾಡ್ದು ಏರೆಗಳ ಅಪ್ಪಗ ಬಂಜಿ ಹಾಳಾತಿಚಿ ಒಂಜಿ 10
10 ಬಗೆತ್ತ ತಿನ್ಪಿನ ಐಟಮ್ ಒಂಜಿ ಪೆಲಕ ಐಡ್ ಮಲ್ಪುವೇರು ಆಯ್ತಾ ಮುಳ್ಳು ಮಾತ್ರ ದಕ್ಕು ಐಡ್ದು ಬೊಕ್ಕ ಆ ಒಂಜಿ ತಿಂಗೊಳ್ಡು ಅಕಲು ಮಾತ ರೀತಿದ ಉನೇನು ಮಲ್ದಿನೇನು ನಮ ಇನಿ ಒಂಜಿ ದಿನತ್ತ ಆಟಿಡ್ ಮಲ್ಪುವ ಎಷ್ಟೋ ಜನ ಯಾನಂತ ಇತ್ತದ ಇಂಜ ಜಾಗ್ರತೆ ಮಲ್ಪುವೆ ಆಟಿಗೆ ಪೋದು ಉಣುದು ಬನ್ನಾಗ ಆಟಿದ ಕೂಟೋಗು ಪೋಯಿ ನಾನು ಮನದಾನಿ ಲೂಸ್ ಮೋಷನ್ ಶುರುವಾಪಿನಿ ದಾಯಗೆಂದು ಬಂದಾಗ ಇಂಚಿಡ್ದು ಒಂಜಿ 2-3 ಬಗೆತ್ತ ಪಾಯಸ ಎಲ್ಲ ತಿನ್ಪಿನಾಯಿ ಅಂಚಿಡ್ದು 4 ಬಗೆತ್ತ ಚಟ್ನಿ ಎಲ್ಲ ತಿನ್ಪಿನಿ ಬೊಕ್ಕೊಂಜಿ ಕಡೆಟ್ ಇತ್ತಿನ ಅಡ್ಡೆಲೇನು ಪೂರ ತಿನ್ಪಿನಿ ಅವಳು ಒಂಜೇ ಪ್ಲೇಟ್ ಇಡ್ ಪೂರೇನು ಪಾಡೊಂದು ಓವೇನು ತಿನ್ನೋಡು ಓವೇನು ಬಿಡೋಡು ಒಂದು ಗೊತ್ತಾಪುಜಿ ಒಂದು ದಾದಕ್ಕೆ ಅವು ಮಾತಾರ ಒಟ್ಟುಗೂಲ ಹಿಡ್ದು ಒಂಜಾನಗ ದಾದ ಹಾಪುಂಡು ಒಂಜಕ್ಕೊಂಜಿ ಲಡಾಯಿ ಹಾಪುಂಡು ಅಲ್ಪ ಅಂಚಾದ ನಂಕ ಶುರುವಾಪುಂಡು ಅಲ್ಪ ಅವು ದೋಷದಾದ ಅಂದು ಪನ್ನಾಗ ನಮ್ಮ ಆನಿದಕ್ಕಲು ಮಲ್ದೇರಿ ಎಂದು ಪಂಡದು ಆನೆ ಹಾಕಲು ವರ್ಷೋಗು ಹೊರ 2 ಸರ್ತಿ ಕೋರಿ ತಿನ್ನೊಂದಿತ್ತೀನಿ ಇನಿ ನಿಕುಲ್ ಚಿಕನ್ ತಿನ್ಪಿನ್ ದಿನೋಲ ಚಿಕನ್ ತಿನ್ಪಿನ್ ನಿಕುಲ್ ಕೋರಿ ತಿನ್ಪಿನ್ ಅತ್ತ ನಿಕುಲ್ ಅಕ್ಷಯ ಚಿಕನ್ ಉಂಟು ಆಂಡ ಆನಿ ವರ್ಷೋಗೊರ ಬೂತೋ ಮಲ್ಪುನಾಗ ಕೋರಿ ತಿನ್ಪಿನಿ ಆ ಕೋರಿದ ಅತ್ತಡ ಒಂಜಿ ಮಾರಿ ಇಲ್ಲಡೆ ಊರುಡು ಮಾರಿ ಇಂದ ಆ ಮಾರಿಗೊಂಜಿ ಕೋರಿಪ್ಪುಂಡು ಐತ ಕೋರಿದ ಕಜಿಪ್ಪು ದುಂಬು ಮಲ್ತಿಂಡ ಇನಿತ್ತ ಜೋಕುಲೇನಿಕಲೆ ಕೋರಿ ಮಲ್ಪಾರೆ ಗೊತ್ತುಪ್ಪ ಇನಿನಿಕಲು 4 ಬಗೆತ್ತ ಮಸಾಲೆ ಕುಡುಪುವಾರೆ ಆ ಕೋರಿ ಮಲ್ತಾರೆ ಅವು ಕೋರಿಯಾ ಅವು ಚಿಕನ್ ನಿಕಲ್ನ ಅಂಚ ಆನೆ ಅಂಚತ್ತು ಒಂಜಿ ವರ ಆ ಕೋರಿಡು ಉಣ್ಣುಂದಾಂಡ ಎಂಕುಲು ಪ್ರೈಮರಿ ಶಾಲೆಗೆ ಪೋಂದುಪ್ಪುನಾಗ ಇಡೀ ಮಾತ ಜೋಕುಲೆಗೆಲ್ಲ ಮಾರಿ ಅತ್ತ ಮಾರಿ ಬಂಡ ಮಾರಿ ಪೂಜೆ ಒಪ್ಪುಡು ಆಯ್ತ ಕೋರಿದ ಗೌಜಿದ ವಾಯಿಲ್ಲದ ಕೋರಿ ಕಮ್ಮೆನ ಹೆಚ್ಚ ಅಂದ ಆಯ್ಕೆ 5 ಎಕ್ಕಂದೇನೆ ಬರ್ತೀನಿ ಕೆಲವೇನು ಕೊರಿಯಾಗ ಮುಸುಂಟು ತಜಪ್ಪ ಅವನು ಕಮ್ಮೆನ ತಜಪ್ಪ ಅವನು ಹಾಗೆ ಭಾರಿ ಖುಷಿ ಆಪಿನಿ ಕೋರಿ ತಿಂತೇನೆ ಅಂಚ ದುಂಬುದ ಕೋರಿದ ಕಜಿಪ್ಪು ಕೈ ಕಮ್ಮೆನ ಬರೋಂದು ಒಂಜಿ ಮೂಜಿ ದಿನ ಇನ್ನಿಲ್ಲತ್ತೆ ನಡುಬೈಲಿನ ಇಲ್ಲಾಡು ಪೋಣುಂದಾಂಡ ಊರ್ದ ಕೋರಿದ ಕಜಿಪ್ಪು ಮಲ್ತಂಡ ಅವಲ ಕಮ್ಮೆನ ಬರ್ಪುಂಡು ಇಲ್ಲಡೆ ಪೋನೆಂಗೆ ಆಂಡ ದುಂಬುದ ಲೆಕ್ಕ ಮೂಜಿ ದಿನ ಕಮ್ಮೆನ ಬರ್ಪಿನಂಚಿನ ಕೋರಿ ಬಂದು ಯಾನು ನೇನು ದಾಯ ಪನ್ಪೆ ಅಂದ್ ಪಣ್ಣಾಗ ಅಪ್ಪಗದ ಕಲೆಗೆ ನಿಜ ತೂಣುಂದಾಂಡ ನಮ್ಮ ಬದುಕಡು ಮಲ್ಲಾದಿಗೆ ಅಂದು ಪನ್ಪ ಮಲ್ಲಾದಿಗೆ ಬಂಡದಾದ ಎನ್ನ ಪ್ರಕಾರ ಏರೆಗೆ ಸರಿಯಾದ ಬಡವಾಪುಂಡು ಏರೆಗೆ ಬಡಪತ್ತುಂಡು ಆಯೆ ನಿಜವಾಯಿನ ಶ್ರೀಮಂತೆ ಏರೆಗೆ ಸರಿಯಾದ ಬಡವಾಪುಂಡು ಮೂಜಿ ಪೊರ್ತು ಆಯ ಉಂಡಿನ ಕರವುಂಡು ಏರೆಗೆ ಆಯೆ ನಿಜವಾಯಿನ ಶ್ರೀಮಂತೆ ನಮೈನಿ ಮಲ್ಲಾದಿಗೆ ಅಂದು ಪನ್ನಗ ಚರ್ಮೋಡು ಟಾಟೆ ಕರ್ಬೋಡು ಚರ್ಮೋಡು ಬಾಟೆ ಕರ್ಬೋಡು ಟಾಟೆ ನಂಗೆ ಅಬಾನಿ ಟಾಟಾ ಬಿರ್ಲಾ ಮುಕುಲೆ ನಂಕ್ ಮಲ್ಲ ಕುಲುಂದು ನಿಜವಾದ ಕಾಸದ ಮಲ್ಲಾದಿಗೆ ಅವು ಮಲ್ಲಾದಿಗೆನೆ ಹತ್ತು ಅಂಚಂದ ಕಾಸದ ಅಂತೆತ್ತೆ ಅಂಕ ಮುಲ್ಕಿಡ್ದಿಲೆಗೆ ಬರ್ರೆ ಸಾಧ್ಯಜಿ ಆಂಡ ನಂಕ್ ಏರೆಗೆ ಬಡವಾಪುಜಿ ಆಯಗೆ ಏತ್ ಮಲ್ಲಾದಿಗೆ ತಂಡಲ ಪ್ರಯೋಜನ ಇಜ್ಜಿ ಉಂದೇನು ಈ ಬಡವುದ ಗುರ್ತೋನು ಆನಿದ ಕಾಲದ ಆಟಿ ನಂಕ್ ತೊಜಪಾದಂಡು ಆನಿದ ಕಾಲದ ಆಟಿ ಆ ಬಡವುದ ಗುರ್ತೋನು ನಂಕ್ ತೊಜಪಾದಂಡು ಆ ಬಡವುಗು ಬೋಡಾದು ಇಲ್ಲಡು ಮೂಜಿ ದಿನ ಕರ ದಿಕ್ಕೆಲಿಗೆ ಪೋಂದಿನಂಚಿನ ಆ ಪೊರ್ತುಡು ಅಕಲೆಗೆ ಉಣರೆ ಬಂಗ ಆತಿನಂಚಿನ ಕಾಲೋಡು ಪೂರಲ ಆಟಿದ ಆಚರಣೆಲು ಶುರುವಾಯಿನಿ ಒಂದೊಂದು ರೀತಿದ ಪ್ರಕೃತಿ ವಿಜ್ಞಾನ ನಂಗೆ ಪ್ರಕೃತಿ ಮಾತೆನ್ನ ಕಲ್ಪಾದ ಕೊರ್ತುಂಡು ತುಲೆ ಇನಿ ನಿಕಲ್ನ ಆನಿದ ಋಷಿ ಮುನಿಕಲ್ನ ಕಾಲದ ಯೋಗ ಪದ್ಧತಿ ನಿಕಲ್ ತೂಲೆ ಪ್ರತಿ ಒಂಜಿಲ ಪ್ರಕೃತಿದ ಪ್ರಾಣಿ ಪಕ್ಷಿಲೆನ ಆಸನಲವು ಪ್ರಾಣಿ ಪಕ್ಷಿಲು ನಮ್ಮ ಮಯೂರ ಆಸನೊಡ್ದು ಪತಿನ ಪ್ರತಿ ಒಂಜಿಲ ಆ ಪಕ್ಕಿಲು ಎಂಚ ಬದುಕೊಂದಿತ್ತ ಆ ಮುಕುಲು ಆ ಮಂಗೆರ್ಲು ಎಂಚ ಬದುಕೊಂದಿತ್ತ ಪ್ರಾಣಿಲು ಎಂಚ ಬದುಕೊಂದಿತ್ತ ಕಪ್ಪೆ ಎಂಚ ಬದುಕೊಂದಿತ್ತು ಐತ ಪ್ರಕಾರ ಏನಿತ್ತ ಆ ಯೋಗ ಪದ್ಧತಿನ ನಂಗೆ ಋಷಿ ಮುನಿಕಲು ಕಲ್ಪಾದು ಕೊಡ್ತೇರು ಅಂಚಾಂಡ ಪ್ರಕೃತಿದ ಆತು ಮಲ್ಲ ಒಂಜಿ ಶಾಲೆ ಬೊಕ್ಕೊಂಜಿ ಇಜ್ಜಿ ಐಕ್ಯ ಪಂತಿನಾಕಲು ನೇಗಿಲ ಯೋಗ ಅಂತ ನಮ್ಮ ಬೆನ್ನಿದ ಬದುಕನ ಬೋಲಾಲ್ಪ ಕಲಸೆ ಉಂಡು ಒಕ್ಕೇನ್ವೇನು ಕಲಸೆ ಉಂಡು ಕಲಸೆದ ಉಲಾಯಿ ಬಾರ್ ಉಂಡು ಇತ್ಯದ ನಿಕಲ್ನ ಪೂರ ಈ ಗೂಗಲ್ ಪೇ ಬತ್ತಿ ಬೊಕ್ಕ ಉಂಡತ್ತ ನಮ್ಮ ದುಂಬುದ ಅರಿತ ಮುಡಿ ಅತ್ತಡ ಪಾವು ಸೇರೆ ಆ ಉಂದೆತ್ತ ಪುರ ಲೆಕ್ಕಾಚಾರೋಲು ಇನಿ ನಂಕ ತಿಕ್ಕಂದು ಇನಿ ದಾಲಜಿ ನಿಕಲು ಏತ್ ಕೋಟಿಗಟ್ಲೆ ರೂಪಾಯಿನ
ಆ ಕಾಲಿ ಒಂಜಿ ಕಾರ್ಡ್ ಪತ್ತೊಂದು ಪಾಪಾರ್ ನಿಕಲು ಕಾಲಿ ಒಂಜಿ ಮೊಬೈಲ್ ಪತ್ತೊಂದು ಪಾಪಾರ್ ಚೂತಲ ಹೆಚ್ಚು ಕಡಿಮೆ ಅಂಡ ಎತ್ತ ಕೋಟಿ ಒಂಚು ಹೊರಾನೆ ಗುಲ್ಕಾದಲ ಪೋಪಿನಂಚಿನ ಕಾಲ ಉಂಡು ದುಮ್ಮಂಚತ್ ದುಂಬು ಏರ್ಲ ಬಣ್ಣಂಗಾಯಿ ಲಕ್ಕ ಉಡಾತೆ ದುಂಬು ನಮ್ಮ ಇಲ್ಲಡೆ ಕಲ್ವೆ ಬತ್ತೆಡ ಆಯ್ ವಲ್ಲ ಒಂಜಿ ರೆಡ್ಡು ಮುಡಿ ಅರಿ ಪತ್ತೊಂದು ಬೋಡು ಅತ್ತಂದ ತಾರಾಯಿ ಲಕ್ಕ ಒಂದು ಬೋಡು ಇನಿ ಅಂಚತ್ ಇನಿ ನಿಕುಲು ಸಂಪತ್ತು ಮಲ್ಪುವಾರ್ ನಮ ಸಂಪತ್ತು ಮಲ್ಪುವ ಬೋಡ್ತಿನಾಥ್ ಬಂಗಾರ ಮಲ್ಪುವ ಬಂಗಾರನ ಕೊನುದು ಬ್ಯಾಂಕ್ ಹಿಡಿದು ಲಾಕರ್ ಹಿಡಿದಿಪ್ಪ ನಮ್ಮ ಪಾಡು ನೆಂಚಿನ ಅಂದ್ಕೇಂಡ ಅವು ಬಣ್ಣದ ಅವು ರೋಲ್ಡ್ ಗೋಲ್ಡ್ ಅತ್ತಂದ ಬಣ್ಣದ ಪೂರ ಇದು ಅವಳು ಮದುಮಲೆ ಆಯ್ತ ಸಮೇತ ಇನಿ ಒಣ್ಣಾಗ ಏತ್ತು ಬಂಗಾರ ಪಾಡಿಯರ್ಗೆ ಏನ್ ಬೇರೆ ಇಲ್ಲದ ಪೊಂಜೋಲು ಪರಬೇರು ಒಣ್ಣಾಗ ಏತ್ತು ಬಂಗಾರ ಪಾಡಿಯರ್ಗೆ ಪೊಣ್ಣಾಗ 5 ಪವನ್ ಬಂಗಾರ ಪಾಡಿಯರ್ಗೆ ಅಂದ್ 5 ಪವನ್ ಮದುಮಲ್ನ ಮೇಯ್ತಿಜ್ಜವ ಮದುಮಲೇನು ಏರಾಂಡಲ ಮಿನಿ ಒಡ್ತುದವೇನು ಕೊನೆಯಂದಾಂಡ ಆಯಗವಲು ಕೊಣ್ಣಗ ಆಯನ ಕಿಸೆಟ್ಟು ತೊಟ್ಟೇನೆ ದಾಯಗಿ ಕೇಂಡ ಅವು ಇನಿತ್ತ ಕಾಲ ಅಂಚ ಅದು ಪೋತುಂಡು ಬಹುಲ ಪತ್ತರ ತಿಕ್ಕುಜಿ ಅಂಚಿತ್ತಿನ ಈ ಕಾಲೋಡು ನಮ್ಮ ಮೇಯಿ ಬೊಕ್ಕ ಮನಸ್ಸಿಗೆ ಏನುಡತ್ತ ಜೋಕಲಿಗೆ ಏನುಡತ್ತ ಮೇಯಿ ಬೊಕ್ಕ ಮನಸ್ಸಿಗೆ ಆರೋಗ್ಯನು ಕೊರೊಂದಿತ್ತಿನಂಚಿನ ಒಂಜಿ ತಿಂಗೋಲ್ದ ಕೌನ್ಸಿಲಿಂಗ್ ನಡತೊಂದಿತ್ತಿನಂಚಿನ ಒಂಜಿ ತಿಂಗೋಲು ಅವು ಆಟಿ ಐಕ್ಯಯಾನ ಪನ್ನಿ ಆಟಿಡ್ ಮನೋವಿಜ್ಞಾನ ಉಂಡು ಎಂದು ಪಣಿನಿ ಇನಿ ಇತ್ತೆ ಎಲ್ಲ ಈ ಅಕ್ಷಯ ಕಾಲೇಜ್ ಮಲ್ಲಾಪುಡು ಒಂಜಿ 5,000 ಜೋಕುಲು ಈ ಕಾಲೇಜಿಡ್ ಆಯೇರು ಎಂದು ಎನ್ನ ಒಂಜಿ ಮನಸ್ಸಿಡ್ ಬರೋಂದುಂಟು ಪನ್ಕ ಅಪಗ ಬೆತ್ತ ಬೇತೆ ಕಡೆದು ಬೆತ್ತ ಬೇತೆ ಜೋಕುಲು ಬನ್ನಾಗ ಬೇತೆ ಬೇತೆ ನಮೂನಿದ ಮಂಡ್ಯದ ಜೋಕುಲು ಉಪ್ಪೇರು ಯಾನೊಂಜಿ ಮಲ್ಲ ಕಾಲೇಜಿಡ್ ಉಪ್ಪುನಾಗ ಅವಳು ಒಂಜಿ 15,000 ಜೋಕುಲು ಒಂಜಿ ಕ್ಯಾಂಪಸ್ ಅವಳು 15,000 ಜೋಕುಲೆಗೆ ಲೆಕ್ಕ ಮಲ್ತಂಡ ಒಂಜಿ 5 ಮಿತ್ತು ಕೌನ್ಸಿಲರ್ ನಕುಲು ಮಾರ್ಯಾರೆ ಪಾಠ ಕಾಸುಡು ಪಾಠ ಮಲ್ಪು ನಕಲತ್ತು ಕೌನ್ಸಿಲರ್ ನಕುಲು ತಾಯೇ ಕೌನ್ಸಿಲರ್ ನಕುಲು ಏರ್ ಮರ್ಲೇರುಲ್ಲೇರು ಅಕಲೇನ್ ಸರಿ ಮಲ್ಪರೆ ಕೌನ್ಸಿಲರ್ ನಕುಲು ಏರಿಗೆ ಮಂಡೆ ಹಾಳಾತಂಡು ಅಕಲೇನ್ ಲೆತ್ತದ ಕೌನ್ಸಿಲಿಂಗ್ ಮಲ್ಪು ಒಂಜಿ ಹಣ ದಿನೋಲೆ ಅಬ್ಸೆಂಟ್ ಅದಪ್ಪು ಯಾನೊಂದಿನ ಲೆತ್ತು ಕೇಂಡೆ ಏನ್ ಮಾರ ನೀನು ಕ್ಲಾಸಿಗೆ ಬರುವುದಿಲ್ಲ ಇಲ್ಲ ಸರ್ ನಾನು ಡೈಲಿ ಬರ್ತೇನೆ ನನ್ನನ್ನು ನಿಮ್ಮ ಪೀರಿಯಡ್ಗೆ ದಿನ ಕೌನ್ಸಿಲರ್ ಕರೀತಾ ಇದ್ದಾರೆ ಆಯ್ ಒಂಜಿ ತಿಂಗೊಲ್ಲ ಕೌನ್ಸಿಲರ್ನ ರೂಮುಡೆ ಇತ್ತೆ ಅಂಡ ಆಯ್ ಸರಿ ಇತ್ತಿನ ಇಲ್ಲ ಮರಲೆ ಅಪುಜೆನ ಅಂಚಿತ್ತಿನ ಪರಿಸ್ಥಿತಿ ಬರ್ಪಿನಂಚಿನ ಇನಿತ್ತ ಕಾಲುಡು ನಮ್ಮ ದುಂಬುದೇನು ದಾಯ ನೆನೆಪು ಮಲ್ಪೋಡು ಪಂಡ ಓಲೆ ಅಲ್ಪ ಬಚ್ಚಿರ ಬಜ್ಜೆ ಇದೀತಂಡು ಬಚ್ಚಿರ ಬಜ್ಜೆ ಇದೀತನತ್ತ ಆ ಬಚ್ಚಿರದ ಬಜ್ಜೆ ಇದ ಹರಿವಾಣ ಪನ್ಪಿನಾವು ಸಾಮಾನ್ಯದ ಒಂಜಿ ಸತ್ಯದ ನಡೆಯತ್ ಇನಿ ನಿಕಲ್ನ ಕೋರ್ಟುಡು ಅತ್ತಂದಾಂಡ ಸುಪ್ರೀಂ ಕೋರ್ಟುಡು ಒಂಜಿ ಆವಂದಿ ನಂಚಿನ ಒಂಜಿ ಸತ್ಯ ಶಕ್ತಿ ಆ ಒಂಜಿ ಬಚ್ಚಿರದ ಬಜ್ಜೆ ಇದ ಹರಿವಾಣೋಡುಂಡು ಒಂಜಿ ಮದುಮ್ಯಾಪಿನ ಪೊರ್ತುಡು ಒಂಜಿ ಪೊಣ್ಣನ ಆಣನು ಒಟ್ಟುಗು ಮಲ್ಪರೆ ನಮ್ಮ ನಿಶ್ಚಯ ಮಲ್ಪುವ ತಾಂಬೂಲ ನಿಶ್ಚಯ ಅಂದ ಪನ್ಪುಡು ಊರುನು ಸೇರಾದು ಊರುದ ಹಿರಿಯರೇನು ಸೇರಾದು ಇಲ್ಲದ ಹಿರಿಯರೇನು ಸೇರಾದು ತಮ್ಮಲೆ ಮಾಮಿ ತಮ್ಮಲೆ ತಮರಿ ಕೂಟನು ಸೇರಾದು ಆ ಎಂಗೇಜ್ಮೆಂಟ್ ಮಲ್ಪುನಾಗ ನಿಶ್ಚಯ ಮಲ್ಪುನಾಗ ತಾಂಬೂಲ ನಿಶ್ಚಯ ಮಲ್ಪುನಾಗ ಆ ಬಚ್ಚಿರಲ ಬಜ್ಜೆ ಇನ್ನ ಪತೊಂದು ನೇನು ಇಂಚ ಪತೊಂದು ಈ ಬಚ್ಚಿರಲ ಬಜ್ಜೆ ಇನ್ನ ಇಂಚ ಪತೊಂದು ಅಕುಲು ಪ್ರಮಾಣ ಮಲ್ಪುವೆರಲ್ಪ ಕಲಾವತಿ ಪನ್ಪಿನ ಪೊಣ್ಣನ ಜಯಂತಿ ಪನ್ಪಿನಂಚಿನ ಆಣಗ ಕೊರ್ಪಿನೆಕ್ ತಪ್ಪುಜಾ ಜಯಂತಿ ಪನ್ಪಿನಂಚಿನ ಆಣಗ ಕಲಾವತಿ ಪನ್ಪಿನಂಚಿನ ಪೊಣ್ಣನ ಕನಪಿನೆಕ್ ತಪ್ಪುಜಾ ಪಣದ ಅಕುಲು ಪನ್ಪಿರಕಲು ಅವು ಪ್ರಮಾಣ ಈ ಬಚ್ಚಿರ ಬಜ್ಜೆ ಪತ್ತೊಂದು ಪ್ರಮಾಣ ಮಲ್ಪು ನಿಕಲ್ನ ಮೊಬೈಲ್ ಪತ್ತೊಂದು ಪ್ರಮಾಣ ಮಲ್ದಿನತ್ ಆ ಒಂಜಿ ಮಲ್ದಿನಂಚಿನ ಪ್ರಮಾಣ ದಾದಾತನೊಂದು ಕೇಂಡ ಐಕ್ ಒಂಜಿ ಪತ್ತೆರೆನ ಒಂಜಿ ರೀತಿದ ಆ ಪೋಡಿಗೆ ಮಣ್ಣದ ಪೋಡಿಗೆ ಇತ್ತಂಡು ಇನಿ ನಮ್ಮ ಜೋಕ್ಲೆಗೆ ದಾದಾತನೊಂದು ಕೇಂಡ ಅಂಚಿನ ಒಂಜಿ ರೀತಿದ ಕೌಟುಂಬಿಕ ಸಂಬಂಧ ದಾಂತೆ ಪೋದು ಆ ಪೋಡಿಗೆ ನಮ್ಮ ಅಡ್ತದ ಇಂಜ ದೂರ ಪೋತುಡು ಇಂಥ ಜೋಕ್ಲೆ ಪೋಡಿಗೆ ತುಲೆಗೆ ಏರೆಗಲ ಪೋಡಿ ಜರಕಲು ಏರೆಗಲ ಪೋಡಿನ ಬುಡಿ ಸಯ್ಯರೆಲ್ಲ ಪೋಡಿ ಜೇರ್ ಮಾರೇರೆ ಅವ್ರು ದಾಯ ಪುಟುದಿನಿಂದ ಕಲೆ ಗೊತ್ತು ಜತ್ತ ನಿಜವಾದ ದುಂಬುದಕಲ್ ತುಲೆ ಕಂಡನೆ ಬೋಡ್ಡ ಪರ್ದು ಬತ್ತದ ಸಮಾನಾಲ್ ಕೆಪ್ತಂಡೆ ಬುಡಾಡು ಸಮಾನಾಲ್ ಕೆಪ್ತಂಡೆಗೆ ಬುಂಡಲ ಬೆರಿಕ್ ಗುದುಂಡಲ ಆಲ್ ಮನದಾನೆ ಲಕ್ಲಿ
ಗಂಜಿ ಉಣ್ಲೆ ಎಂದು ಪನೊಂದಿತ್ತೋಳು ಬಲೆ ಬಚ್ಚಿರ ತಿನ್ಲೆ ಎಂದು ಪನೊಂದಿತ್ತೋಳು ಒಬ್ಬ ಜೋಕ್ಲಿ ತೆಲ್ಕೆ ಬರುಂದು ದಾಯದಿಂದ ಬಂಡ ಒಂದು ತೊಲೆ ಒಂದು ನೆಕ್ ಬಂಪಿನಿ ಮನೋವಿಜ್ಞಾನ ಅಂದ್ ಇನಿ ಕೆಬಿತಂಡೆಗ ಆಕುನು ಬುಡಿ ಕಂಡನೆ ಕಣ್ಣು ಮರತು ತುಯ್ಯೆಡೆಯಾವು ಮನದಾನೆ ಆಲ್ಪೋದು ಸಂಕೊಡ್ದಲಾಗಿದಾಂಡ್ ಉಳ್ಳಾಲೋಡು ಅತ್ತನ ಅಂಡ ಬೋಲ್ಲ ಮರಟ್ ನೇಲ್ದಾಂಡ್ ಅತ್ತಡ ಉಲಾಯ್ ಕೋಣೆಡು ಫ್ಯಾನ್ ಇಡು ನೇಲ್ದಾಂಡ್ ಈ ರೀತಿದ ಒಂಜಿ ವೀಕ್ನೆಸ್ ಆ ಮನೋದೌರ್ಬಲ್ಯ ಬರೋಡಾಂಡ ಕಾರಣದಾದ ಅಂದು ಬಂಡ ನಮ್ಮ ಫುಡ್ ಬೊಕ್ಕ ನಮ್ಮ ಜೀವನ ಶೈಲಿ ನಿಗುಲು ಒಪ್ಪಿಯರ ಬಿಡುವರ ಎಂಕ ಬಿಡ್ತೀನತ್ತಾವು ಅಂಡ ಯಾನಂತೂ ಅವೇನು ಸರಿಯಾದ ಎಂಕಿತ 23 ವರ್ಷ ನಡತೊಂದುಂಡು ಅಂಡ ಇನಿಕ್ಕಲ ಒಂಜಿ ರೀತಿದ ಆ 36 ವರ್ಷದ ಉಲ್ಲಾಸ ಏನಡ ದಾಯಗ ಉಂಡು ಒಂದು ಕೇಂಡ ಆ ಒಂಜಿ ಕೃಷಿ ಬದುಕದ ನಡುಡ್ದು ಅಂಚಿನ ಕುಟುಂಬದ ನಡುಡ್ದು ಬೈದಿನೆಟ್ಟಾತ್ರ ನಮಡ ಒಂಜಿ ರೀತಿದ ಆ ಶಕ್ತಿ ಮಾನಸಿಕ ಬೊಕ್ಕ ದೈಹಿಕ ಶಕ್ತಿ ನಮಡ ಆ ಬರ್ಪುಡು ಐಕ್ ಬೋಡಾದ ಆಟಿ ತಿಂಗೊಲು ಪನ್ಪಿನವು ಆ ಮನಸ್ಸಿಗೆ ಬೊಕ್ಕ ಜೀವಗು ನಂಕ್ ತನು ಕೊರ್ಪಿನಂಚಿನ ಶಕ್ತಿನೂ ಕೂಡ ಅವು ನಂಚಿನ ತಿಂಗೊಲು ನನ್ನ ಹಾಕಿದ ಆಚರಣೆಗೆ ನಿಕುಲ್ ಬಲೆ ಯಾಕಡೆ ನಿಕುಲು ಚೆನ್ನೈಗೆ ಒಪ್ಪುದಾರು ಐಟ್ ಪ್ರೈಸ್ ತೆತ್ತೊಂಡಾರು ಲಗೋರಿಗೆ ಒಪ್ಪುದಾರು ಐಟ್ ಪ್ರೈಸ್ ತೆತ್ತೊಂಡಾರು ಬೇತೆ ಬೇತೆ ರೀತಿದ ಗೊಪ್ಪುಲು ಇಂಡೋರ್ ಗೇಮ್ಲು ಆಟಿಡ್ ಹೆಚ್ಚಾದ ಇತ್ತಿನ ಹೆಂಚಿನ ಅಂದ್ಕೆಂಡ ಇಂಡೋರ್ ಗೇಮ್ಲು ತಿನ್ ಆ ಇಂಡೋರ್ ಗೇಮ್ಲೇನು ಆ ಗೊಬ್ಬೊಂದಿತ್ತೇರು ಹಾಕಲು ದಾಯಗೆ ಅಕುಲ್ ದಾಯ ತೇವು ತಿನ್ನೊಂದಿತ್ತೇರು ಅಕುಲ್ ದಾಯಗೆ ತಪ್ಪು ತಿನ್ನೊಂದಿತ್ತೇರು ಅಕುಲ್ ದಾಯಗೆ ನೆತ್ತ ತೊಜಂಕದ ತೊಪ್ಪು ಬೋಲೆಗೆ ಪಾಡ್ದು ಮಲ್ತೊಂದಿತ್ತೇರು ಇನಿತುಲೆ ಮಾಸ್ಟರ್ ಕಡವಿನ ಬಾರಿ ಪೊರ್ಲುಡು ಬಂಡೇರು ಅಮೇರಿಕದಂಚಿನ ದೇಶಡು ಬೋಲೆಗೆ ಬಾರಿ ಡಿಮಾಂಡ್ ಇನಿ ಮುಲ್ಪ ಬೋಲೆ ಬಂಡ ಏರಿಯಾಗೆಲ್ಲ ಬಿಡ್ಚಿ ಐಕೊಂಜಿ ಪೊಸತ್ತು ಮೀನಿ ಪುದರ್ದಿ ಇದಾವೇನು ಮಾರಾಡಿಗೆ ತೊಟ್ಟೆಡ್ಬಾರ್ದು ಅವೇನು ಬಾರಿ ಪೊರ್ಲುಡು ತಿನ್ಪೇರು ಕೆರೆಂಗ್ ಮುಲ್ಪ ಏರಿಯಾಗೆಲ್ಲ ಬಡ್ಚಿ ದುಂಬು ಕೆರೆಂಗ್ ಬೇಯ್ಪಾದದಿ ಒಂದಿತ್ತೇರು ಬಾಯಿ ನಕುಲ್ ಬೇಯ್ಪಾದದಿದ ಆ ಮಾರ್ಗದ ಬರೀಕ್ ಕೆರೆಂಗ್ ತಿಂತಿನಂಚಿನ ಕತೆಕ್ಕುಲ್ ನಂಗೆ ಪೋಡ್ತಿನ ತುಂಡು ಇಲ್ಲಾಡು ಕೆರೆಂಗ್ ಬೇಯ್ಪಾದೆ ಆಟಿಡ್ ಹಾಕಲು ಬದುಕೊಂದಿತ್ತಿನಂಚಿನ ಕಾಲ ಇತ್ತಡು ಬೆಲಕಾಯಿ ತಿಂದದೆ ಬದುಕೊಂದಿತ್ತಿನಂಚಿನ ಕಾಲ ಇತ್ತಡು ಇನಿ ನಮ್ಮ ಕೆರೆಂಗ್ ತಿಂದಾಡ ಮನದಾನಿ ಡಾಕ್ಟರ್ ಬೋಡು ಅತ್ರ ಬೆಲಕಾಯಿ ತಿಂದಾಡ ಮನದಾನಿ ಡಾಕ್ಟರ್ ಬೋಡು ದಾಯಿಗೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಯಾಪ ನಿಕಲೆಗೆ ಕುಕ್ಕಿಂಗ್ ಗ್ಯಾಸ್ ಬೈದನ ಅಪಗ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮೇ ಶುರುವಾತಂಡು ದಾಯಿಗೆ ಪಂಡ ಇನಿತ್ತ ಪೊಂಜವೆಲೆಗೆ ಮುಲ್ ಹೆಚ್ಚೆ ಜನ ಪೊಂಜವುಲೆ ಉಪ್ಪು ಇನಿತ್ತ ಪೊಂಜವೆಲೆಗೆ ದುಮ್ಮದ ಲೆಕ್ಕ ಕುಂಟಾರ್ತದ ಕಲ್ಲಡಿ ಕುಂಟಾರ್ತದ ಗೊತ್ತುಜ್ಜಿ ಅಕಲ್ ದುಮ್ಮು ಕಲ್ಲಡು ದಾಯ ಕುಂಟಾರ್ದೊಂದಿತ್ತೇರಿ ಅಕಲ್ನ ಜೀವನ ಶೈಲಿಂದ ನಾವೇನೇ ಪನ್ನಿ ಅಕಲ್ ಬದುಕುನ ರೀತಿ ಆ ಉಂದೇಡ್ದು ಬೇಲಿಡ್ದು ಬಲ್ಲಡು ಇಂಚೆ ನೀರು ಹೊಯ್ತೊಂದಿತ್ತೇರ್ದಾಗೆ ನೀರು ಹೊಯ್ಪುನಾಗ ಪೂರ ಆ ಜುವದ ಮಾತಾ ಬಾಗೋಲೆಗೆ ಅಕಲಿಗೆ ಇಂಜಿನ ತಿಕ್ಕೊಂದಿತ್ತಂಡು ಒಂಜಿ ರೀತಿ ವ್ಯಾಯಾಮ ತಿಕ್ಕೊಂದಿತ್ತಂಡು ಕಂಡೋಗು ನೀರು ಮಾಪುನಗಲಂಚೇನೆ ಎಂಕಲೆ ಮಾತ ಬೇಲೆ ಮಲ್ತದಲ್ಲ ಗೊತ್ತುಂಡು ಆ ತಾರೆಗೆ ಮಿತ್ತು ಪೋನಗಲಂಚೇನೆ ಮೂರ್ತಿದಾರರ ಸಂಘದ ಅಧ್ಯಕ್ಷರಿತ್ತೇರು ಆ ತಾರೆಗೆ ಮಿತ್ತು ಪೋನಗಲಂಚೇನೆ ಪೂರಾ ರೀತಿದ ವ್ಯಾಯಾಮ ನಂಕ ತಿಕ್ಕೊಂದಿತ್ತಂಡು ಪಂಡ ಒಂದು ಪೂರೆಲ ವೈಕ್ ಸಂಬಂಧ ಇತ್ತಿನ ಅಂದ್ಕೆಂಡ ತುಳು ಬದುಕಿಗೆ ಸಂಬಂಧ ಇತ್ತಿನ ಆ ತುಳು ಬದುಕದ ನಡುಟ್ಟು ನಿಕಲು ಒಂಜಿ ಸೊಲ್ಮೆ ಎಂದು ಪನ್ಪರ್ ಆ ಸೊಲ್ಮೆ ಪನ್ಪಿನಂಚಿನ ಒಂಜಿ ಶಬ್ದದ ಪಿರವು ದಾದ ಉಂಡು ಒಂದು ನಮ್ಮ ಸರಿ ಯೋಚನೆ ಮಲ್ತಾರಡ ಸೋಲೊಯ್ತು ಸೊಲ್ಮೆ ಎಂದು ಪನ್ಪರ್ ಅಲ್ಪ ರಡ್ ಅರ್ಥ ಉಂಡು ಒಂಜಿ ಆಯೆ ನಮಸ್ಕಾರ ಕೊರ್ನಗ ತೋಲು ಒಯ್ತದು ತೋಲು ಬಂಡ ಒಂದು ತೋಲು ಯಾರನ ಕೈ ಆ ನಮಸ್ಕಾರ ಕೊರ್ನಗ ಇಂಚ ಆಯೆ ಬಗ್ಗದು ನಮಸ್ಕಾರ ಕೊರ್ಪಿ ಯಾರ ಕಾರ್ದೆತ್ತು ನಮಸ್ಕಾರ ಕೊರ್ಪಿನ ಹೆಚ್ಚಿ ಆಯೆ ತೋಲು ಒಯ್ತದು ಸೊಲ್ಮೆ ಸಂದ ಎಂದು ಸೊಲ್ಮೆ ಎಂದು ಪನ್ನಗನೆ ಸೋಲುಮೆ ಆಯೆ ಬಗ್ಗೋಡು ದಾಯ ಬಗ್ಗೋಡು ಒಂದು ಪನ್ನಗ ಒರಿ ಬಿನ್ನೆ ಬನ್ನಗ ಅತ್ರ ಒರಿ ಹಿರಿಯೆ ಬನ್ನಗ ಆಯೆ ಮರ್ಯಾದೆ ಕೊರ್ಪಿನಂಚಿನ ಅವು ಕ್ರಮ ದೇವರಿಗೆ ನಮ್ಮ ಸಾಷ್ಟಾಂಗ ನಮಸ್ಕಾರ ಪಾಡುವ ಪ್ರತಿ ಒಂಜೆಟ್ಟಲ ವ್ಯಾಯಾಮ ಉಂಡು ಆ ಸಾಷ್ಟಾಂಗ ನಮಸ್ಕಾರ ಪಾಡ್ದು ಲಕ್ಕುನಂಚಿನ ಆ ಕ್ರಮೊಟ್ಟು ಇನಿ ಯೋಗ ಕಲ್ದಿನ ಕಲೆ ಮಾತ್ರ ಅವು ಸಾಧ್ಯ ಇನಿತ್ತಕುಲ್ ಸಾಷ್ಟಾಂಗ ನಮಸ್ಕಾರ ಬಾಡಿಯರು ನಂಡ ದೇರ್ಪರೆ ಮುಕ್ಕೊಂಜನ ಪೋಡವು ಅಂಚಿತ್ತಿನ ಕಷ್ಟ ದುಂಬು ಅಕುಲು ಅಟಿಲ್ ಮಲ್ಪುನಾಗ ಪುಗೆ ಫಲ ಈಗ ಕೈ ಪಾಡ್ದು ಅಲ್ತಿಡ್ದು ಕೂಜಿದೆತ್ತೊಂದಿತ್ತೇರು ಅತ್ತಂದಾಂಡ ಬಿಸಲೆದೆತ್ತೊಂದಿತ್ತೇರು ಅತ್ತಂದಾಂಡ ಅರಿದೆತ್ತೊಂದಿತ್ತೇರು ಅತ್ತಂದಾಂಡ ಆ ದಳಧಾನ್ಯಲೆಂದೆತ್ತೊಂದಿತ್ತೇರು ಈತು ಮಲ್ಲ ಕರೆಕ್ಟ್ ಒಂಜಿ ಇಲ್ಲಡೆ 25-30 ಜನ 50 ಜನ ಉಲ್ಲೇರಿಂದಾಂಡ 10 ಜನಕ್ಕೂ ಗಂಜಿ ಬೇಯ್ಪಾಯರೆ ಮಲ್ಲ ಕರ ಒಂಜಿ 10 ಸೇರು ಅರಿ ಬೇಯ್ಪಿನಂಚಿನ ಒಂಜಿ ಕರ ಮಣ್ಣುದ ಆತು ಮಲ್ಲ ಕರ ಗುರ್ಕೆದ ಲೆಕ್ಕಂತಿನ ಕರ ಐಟ್
ದಿಕ್ಕೆದ ಕಲ್ಲಿಡ್ದು ದೆತ್ತದವೇನೆ ದಿಕ್ಕೆಲಿಗೆ ದಿವೋಡು ಅಂಡ ಇತ್ತೆದ ನಿಕುಲು ಒಂಜಿ 10 ಜೋಕುಲು ಪತ್ತೋಡಾವು ದುಮ್ಮ ಅಂಚತ್ತು ಎನ್ನ ಅಜ್ಜಿಯ ಎನ್ನ ಅಪ್ಪೆನ ಎನ್ನ ಮಾಮಿಯ ಅಕುಲ ಕರನು ದೆತ್ತದ ದಿಕ್ಕೆಲಿಡ್ದು ದಿಕ್ಕೆದ ಕಲ್ಲಿಡ್ದು ದಿಕ್ಕೆಲಿಗೆ ದಿವೊಂದಿತ್ತೇರು ಅಕಲೆಗೆ ಅಪ್ಪಗ ಪುಲ್ಯಕ್ಕಳು ಲಕ್ಕೊಂದಿತ್ತೇರು ಇತ್ತದ ಲೆಕ್ಕ ನಿಕುಲು ಎಡಮ ಗಂಟೆಗೆ ಲಕ್ಕುನ ಪುಂಜು ಲತ್ತು ದುಂಬು ಅಂಚ ಪುಲ್ಯಕ್ಕಲೋಡು ಲಕ್ಕದು ಇಲ್ಲಡು ಬೆನ್ನಿದ ಇಲ್ಲಡು ಅಕುಲು ಸಾಗೋಳಿಗೆ ಕೋಪಿನ ಅಕುಲು ಎಕಡವೇನ ಮಾಸ್ಟರ್ ಬಾರಿ ಪೊರ್ಲು ಪಂಡೇರು ತಂಜನಗು ಬೆಂಜನ ಪಾಡ್ದು ಉಣ್ಣುಂದಾಂಡ ಅದು ಆರೋಗ್ಯಕ್ಕೆ ಒಳ್ಳೇದು. ನಿಜವಾದ ಅಕುಲು ಆರೋಗ್ಯಗೂ ಎಡ್ಡೆಂದು ತಂಜನ ಉಂತಿನ ಅತ್ತಣ್ಣ ಅಕುಲು ತಂಜನ ಉಂತಿಂದ ಆಗಿಂದು ಬಂದಾಗ ಆ ಇಲ್ಲಡು ಒಂಜಿ 25 ಜನಕ್ಕೂ ಅಟಿಲ್ ಮಲ್ತಂಡ ಐಕ ಲೆಕ್ಕಜ್ಜಿ ಇತ್ತದ ಲೆಕ್ಕ ಅಕುಲು ಒಂಜಿ ಪುಂಡಿ ಉನ್ಪಿನತ್ ಒಂಜಿ ಸಮುಟ್ಟು ಉನ್ಪಿನತ್ ಅಕುಲು ಬಂಜರ ಉನ್ಪೇರು ಒಂಜಿ ಪಾವರಿ ಅರ್ಧ ಸೇರಿತ ಉನ್ಪಿನ ಕೊಲ್ಲ ಇತ್ತೇರು ಆತು ಉಂಡುದಾದ ಏರಾಂಡಲ ಬೊಕ್ಕ ಬತ್ತೇರನ್ನ ಅಕುಲು ಒಂಜಿ ಸೇರಾರಿ ಹೆಚ್ಚನೆ ಪಾಡ್ದುಪ್ಪೇರ ಪರಬೇರು ಅವು ಒರಿ ಉಂಡು ಮನದಾನಿಗೆ ಈಗ ಅಗೋಲಿ ಮಂಜಣ್ಣನ ಕತೆ ಇಟ್ಟು ಬರ್ಪುಂಡು ಇಂಚ ಆಯೆಪೋದು ಅಪ್ಪೆರೆಡ ಕೇಂಡೆ ಅಗೋಲಿದ ತಂಜನ ಕುದುಪೆದ ಬೆಂಜಣ ಕುಪ್ಪಿದ ಉಪ್ಪಡು ಮರ ಇದ ಅಡುಂಗಾಯಿ ಇಂದು ಆ ಒಂಜಿ ಆ ಪಾಡ್ದನದ ಒಂಜಿ ಪೀಸಡ್ ಆತ್ ಶಬ್ದೋಲು ಬರ್ಪುಂಡು ಒಂದು ಮಾತ ಆಟಿ ತಿಂಗಳು ತೂ ಒಂದಿತ್ತಿ ನಂಚಿನ ಆ ಒರಿ ನಂಚಿನ ನುಪ್ಪುಗೂ ನೀರು ಪಾಡ್ದು ಇತ್ತದ ಲೆಕ್ಕ ಫ್ರಿಜ್ ಹಿಡ್ದಿವರ ಅಪ್ಪ ಜತ್ತ ಇತ್ತೆ ನಮ್ಮ ಒಂಜಿ ಲೋಟದ ನುಪ್ಪು ಮಲ್ಪುನು ಕೆಲವೇರು ಎಲ್ಯ ಕುಕ್ಕರ್ ಅವರಪ್ಪ ಇಂಬೆ ದೀದ್ ಬೋದು ಮೀದು ಬನ್ನಾಗ ಅಲ್ಪೋದು ಮೀದು ಬನ್ನಾಗ ಮುಲ್ವಿಸಿಲ್ಲ ಅದಾಂಡ್ ತಕ್ಕ ಉಂತ ಅದಾಂಡ್ ಗ್ಯಾಸ್ ಬೋಂಡು ಪಾಡ್ದಾಂಡ್ ದುಮ್ಮಂಚತ್ ಉಲ್ಯಕ್ಕಲೋಡು 4 ಗಂಟೆ 5 ಗಂಟೆದ ಉಲಾಯಿ ಲಕ್ಕದು ಅಕುಲು ನುಪ್ಪುಗು ನೀರು ದೀಪಿನಂಚಿನ ಪೊರ್ಲೆ ಬೇತೆ ದಿಕ್ಕದ ಕಲ್ಲುನ ಅಂಬಿಡು ಒಚ್ಚಿದು ಇನ್ನಿನ ಕಲೆ ಅಂಬಿ ತಿಕ್ಕು ಜತ್ತ ಅಂಬಿಡು ಒಚ್ಚಿದು ನಡುಬೈಲ್ ರೆಡಿ ಕೊಂಡು ಬಿಡ್ತೀನಿ ಆತ ಅಂಬಿಡು ಹಾಗೆ ಬೆತ್ತಲುಲ್ಲ ಒಚ್ಚಿದು ಐಟಿ ಕರದಿದು ಆ ಉದೆಟ್ಟು ಅಟಿಲ್ ಮಲ್ತಂಡ ಅವು ಬೇಪಿನಂಚಿನ ಪೊರ್ತುಗು ಮಾತೆರ್ಲ ವರ ನೀರು ಒಯ್ತದ ಅತ್ತಡ ಒಂಜಿ ದತ್ತದ ಏರ್ಲ ಏರು ಪತ್ತನಾಗ ಬತ್ತದ ಒಣಸಿಗೆ ಬಂದಾಗ ಅವು ತಯಾರಾಪು ಅಪಗ ಇತ್ತದ ಲೆಕ್ಕ ನಿಕಲ್ ಲೆಕ್ಕ ನಮ್ಮ ಲೆಕ್ಕ ಎಂಚಿನ ಇತ್ತದ ಲೆಕ್ಕನಕ್ಕ ಪಕ್ಕ ಒಂಜಿ ಅಟಿಲ್ ಮಲ್ಪರೆ ಅಪಗ ಸಾಧ್ಯಜ್ಜಿ ಅಕುಲು ಒಂಜಿ ಅಟಿಲ್ ಮಲ್ತೆರುಂದಾಂಡ ಅವು ಇಡೀ ದಿನಕ್ಕೂ ಆನಿಗೆ ಯಾವುಂಡವು ಒಂಜಿ ಪೆಜಕೈದ ಚಟ್ನಿದ ನೆನಪು ನೀನಿ ಮಲ್ತನಂದಾಂಡ ನೆಟ್ಟು ಪ್ರಾಯದ ಕಮ್ಮಿಲ್ಲೇರು ಆ ಪೆಜಕೈದ ಚಟ್ನಿದ ನೆನಪು ಮಲ್ತಂಡ ಬಾಯಿಡ್ ನೀರು ಬರೋದುಂಡು ಅಜ್ಜಿನಕ್ಕಲು ಪಾಡ್ದಿನಂಚಿನ ಉಡಿ ಕುಕ್ಕುದ ಉಪ್ಪಡು ಮರಿಯಲೋಡು ಕೈಪಾಡ್ದ ಐಕ್ ದೆಪ್ಪು ನಂಚಿನ ಆ ಒಂಜಿ ಪೊರ್ಲುಂಡತ್ತ ಅಪಗ ಆ ಒಂಜಿ ತುಂಡು ಕುಕ್ಕುಡು ಆಯೆ ರಡ್ಡು ಬಟ್ಟಲ್ ಗಂಜಿ ಉಣೊಂದಿತ್ತೆ ಇನಿನಂಕ ರಡ್ಡು ಬಟ್ಟಲ್ ಗಂಜಿ ಒಂಜಿ ಓರೋಗಿ ಅವು ಇನಿತ್ತ ಜೋಕುಲೆಗೆ ಒಂಜಿ ಪೀಸ್ ಎಲ್ಯ ಬ್ರೆಡ್ ಐಕ್ ಒಂಜಿ ಬೀಜ ಐಕ್ ಒಂಜಿ ತುಂಡು ಪರ್ದು ಬೊಕ್ಕೊಂಜಿ ತುಂಡು ತೆಕ್ಕರೆ ಬೊಕ್ಕೊಂಜಿ ದಾದನ ಒಂಜಿ ಸಂಕಪಸನ ನಲ ಇಂಜ ಜೊತೆ ಪಾಡ್ದು ಅವೇನ ತಿನ್ನಂದಾಂಡ ಅಣ್ಣ ಮುಗಿಡ ಏನ ಅವು ಫುಡ್ಡು ಆನಿದ ಕಲೆಗೆ ಫುಡ್ಡು ಮರ್ದ ಆದಿತ್ತಂಡು ಇನಿತ್ತ ಕಲೆಗೆ ಮರ್ದು ಫುಡ್ ಆತದು ಇನ್ನು ಹೆಚ್ಚ ಮಾತ್ರ ತೊನ್ನು ಆತ ಆನಿದಕಲು ಇನಿತ್ತಕಲು ಫುಡ್ ದೇತೊನು ಜೇರು ಅಂಚಿತ್ತಿನ ಈ ಕಾಲೋಗು ಬನ್ನಾಗ ಗೊತ್ತಾಂಡ ಪಂಡ್ಲೆ ರೇವಣ್ಣ ಬೊಕ್ಕನ ಫುಡ್ ಅವಳು ತುಂಡಾರೆ ಬೆಲೆ ಅಂತ ಮರಂಗರೆ ಬೆಲೆ ಅಂಚ ಆ ಒರಿದಿತ್ತಿನಂಚಿನ ನುಪ್ಪು ಅವು ತಂಜನ ಆಪುಡು ಸರಿ ಅವು ತಂಜನ ಆಪುಡು ಆ ತಂಜನಗು ದಾದಾವುಡು ಬೆಂಜನನೇ ಪಾಡುಡಕಲು ಈಗಿನ ತಂಜನ ಉನ್ನರೆ ಆಪುಜ ಐಕ್ ಬೆಂಜನ ಪಾಡ್ದು ಒಂಜಿ ಕಲ್ಲು ಉಪ್ಪು ಪಾಡ್ದು ಬೇತೆ ದಾಲ ಕಜಿಪ್ಪು ಬಡ್ಚಿ ಒಂಚೂರು ಉಪ್ಪಾಡಿತ್ತಂಡೆ ಅವು ಬಂಜರ ಉಂಡೆ ಎಂದಾಂಡ ಆಯ್ ಮತ್ತೆನ ಮುಟ್ಟ ಅವಳು ಬೇಲೆ ಮಲ್ಪರೆ ಆಗ ಆವುದಿತ್ತಂಡು ಅಂಚ ಅಂಚಿತ್ತಿನ ಆ ತಂಜನ ಅವಡು ಅತ್ತಂದಾಂಡ ಆಟಿಡ್ ಮಲ್ತೊಂದಿತ್ತಿನ ಆ ತೇವು ತೊಪ್ಪು ತೊಜಂಕಾಡು ಇನಿ ನಂಕವು ದಾದಾತಂಡು ಎಡ್ಡೆ ತೊಜಂಕ್ ಇನಿ ತೊಜಂಕ್ ನಿಕುಲ್ ನಾಡ್ರೆ ಪೋಯರುಂದಾಂಡ ಪೂರ ಅಲ್ಪ ವೇಸ್ಟೇಜ್ ಪಾಡ್ದಿನಂಚಿನ ಅಲ್ಪದ ತೊಜಂಕ್ ಕನೋಡಾವು ಇನಿ ತೊಜಂಕ್ ಎಡ್ಡೆ ತೊಜಂಕ್ ತಿಕ್ಕಂದಿನಿ ಅತ್ರ ಎಡ್ಡೆಂತಿನ ಅರಿಲ ತಿಕ್ಕುಜಿನಿ ಎಡ್ಡೆಂತಿನ ಅಂದು ಪಂಡ ಹೂವುಂದ್ಕೆಂಡು ಅಲ್ಲ ಪುಂಚೋಗೆ ಪೋಡ ಪುಡದನ್ನ ಪೂರಲ ವಿಷ ಆತಂಡು ಅವಳು ನಿಗಲ್ನ ವವೇ ಒಂಜಿ ತರಕಾರಿ ಇಂದೆತ್ತೊನ್ಲೆ ಇಂಜೆಕ್ಷನ್ ಕೊರ್ದು ಟಪ್ಪ ಮನದಾನಿ ಮಲ್ಲ ಹಾಪಿಲಕ ಓರ್ಲೆಗ್ಲ ಇಂಜೆಕ್ಷನ್ ಕೊಡ್ಪೇರ್ಗೆ ಅನ್ಪಿನೆಗೆ ಅಂತ ಓರ್ಲೆಗ್ಲ ಇಂಜೆಕ್ಷನ್ ಕೊರ್ದು ಹೊರಾನೆ ಮಲ್ಲ ಹಾಪಿಲಕ ಅವು ಅಲ್ಪ ಅರ್ಧ ಕೆಜಿ ಇತ್ತಿನ ಹೊರನೆ 5 kg ಆವಡುಂದಾಂಡ ಐಕ್ ಇಂಜೆಕ್ಷನ್ ಕೊರ್ದು ಮಲ್ಪುದು ಒರಿ ದಂಗರ್ದಕಲೆ ಪೆಟ್ಟಿ ಇಂಚ ಪಾತಿರ್ದ ಆಂಡ ನಮ್ಮ ಅವನಂಕ್ ಮಾತಲ ಗೊತ್ತುತ್ತಿನ ಆ ವಿಷಯಲೇನು ನಮ ದಾದ ಮಲ್ಪೊಡು ಒಂದು ಕೇಂಡ ಅವೇನು ಮಾತೆನ್ಲ ತೆರಿಯೊಂದು
ಮಾತಲ ನಂಗೆ ಗೊತ್ತುಂಡು ಇನಿ ಕಾಲೋ ತಕ್ಕ ಕೋಲ ಕಟ್ಟೋಡು ನಮ್ಮ ಕಾಲೋ ತಕ್ಕ ಕೋಲ ಕಟ್ಟೋಡು ದುಂಬುದ ಲೆಕ್ಕ ಕೋಮಣ ಕಟ್ಟೊಂದು ಬದುಕು ನಂಚಿನ ಕಾಲ ಉಂದತ್ ಇನಿ ನಮ್ಮ ಎಂಚಿನ ಒಪ್ಪೋಡು ಇನಿ ನಮ್ಮ ನಿಕಲು ಜೋಕುಲು ಜವನೇರು ಒಂತವೇನು ಯೋಚನೆ ಮಲ್ತದೆ ಐತ ಒಟ್ಟುಗು ನೆನಪು ಮಲ್ತೊಂದು ಬದುಕೊಡು ಒಂದು ಪನ್ಪಿನ ಬೊಕ್ಕ ಆಟಿ ಪನ್ಪಿನವು ಒಂಜಿ ಮಾಂತ್ರಿಕ ತಿಂಗಳು ಎಂಚ ಮಾಂತ್ರಿಕ ತಿಂಗಳು ಒಂದು ಕೆಂಡ ಆಟಿಡು ಇನಿದಾದ ಆಟಿಗಳಂಜಿ ಬರ್ರೆಂಡ ಆಟಿಗಳಂಜೆ ಬರುಂದಿತ್ತೆ ಈ ಪುತ್ತೂರು ಸುಳ್ಯ ತಾಲೂಕು ಬಾರಿ ಅವು ಎಚ್ಚೆತ್ತಂಡು ಆಟಿಗಳಂಜೆ ಬರುಂದಿತ್ತೆ ಆ ಆಟಿಗಳಂಜೆ ದಾಯ ಬರ್ಪೆ ಊರುದ ಮಾರಿನ ದೆಪ್ಪರೆ ಬರ್ಪೆ ಊರುಡಪ್ಪಗ ಮಾರಿದಾಗಿತ್ತಂಡು ಊರುಡು ಸಿಕ್ ಸಂಕಡೆ ಹೆಚ್ಚದಾಗಿ ಬರುಂದಿತ್ತಂಡು ಆಟಿ ತಿಂಗಳು ಜೋರು ಬರ್ಸ ಕೀರಿ ಕಟ್ಟದು ಬರ್ಸ ಬರುಂದಿತ್ತಿನಂಚಿನ ಆ ಪೊರ್ತುಡು ಸೀಕ್ ಹೆಚ್ಚಾಪು ಕುಡೊಂಜಿ ಕಾರಣ ಸೀಕ್ ಹೆಚ್ಚಾರದಾದ ಅಂದ್ಕೆಂಡ ಬಂಜಿ ಗಿಚ್ಚಿಮುನು ಬಂಜಿದಂತ ಪರಬೇರು ಪುರ ಆಟಿಡು ಸೈಯೊಂದಿತ್ತಿನಂಚಿನ ಕಾಲ ಇತ್ತಂಡು ಐಕೆ ಪನೊಂದಿತ್ತಿರಕಲು ಕೀರಿ ಕಟ್ಟಿ ಬರ್ಸದಾನೆ ಕೂರಿ ಕುಟ್ಟಿ ಪನ್ಪುಂಡು ಸೈತಿನ ಕಲೆ ತಿಂಗೊಲೊಂಜಿ ಆಟಿದಾನೆ ಪನ್ಪುಂಡು ಮೂಜಿ ಕಾರ್ದ ಅಜ್ಜೆರೆ ಮುಕ್ಕಲಿಗೆಡು ಕುಲ್ದೆರೆ ಅಜ್ಜಿ ಗಜ್ಜಿ ಕಿರ್ಂಬುವೆರೆ ಞರೆ ಞರೆ ಪನ್ಪೆರೆ ಎಂದು ಅಕಲು ಎಂಜಿನ ಇಲ್ಲಡು ಜೋಕ್ ಪರಬೇರು ಪರ ಬಿರಿ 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 ಪನ್ಪೆರತ್ತ ಆ ಗಜ್ಜಿ ಕಿರ್ಮೊಂದು ಬಿರಿ ಬಿರಿ ಪನೊಂದು ಆ ಆಟಿಡ್ ಸೈಯೊಂದಿತ್ತಿರ ಅಂಚಾದ ಆಟಿನ ಸೈತಿನ ಕಲೆ ತಿಂಗೋಲು ಒಂದುಲ ದುಬ್ಬದ ಕಾಲೋಡು ಲೆತ್ತೊಂದಿತ್ತೇರು ಅಂಚ ಆಟಿ ಕಳಂಜೆ ದಾಯ ಬರೊಂದಿತ್ತೆ ಎಂದು ಪನ್ನಾಗ ಆಟಿ ತಿಂಗಳು ಊರುಡು ತುಳುನಾಡು ದೈವದೇವಿಯರ್ ಪೂರ ಘಟ್ಟಮಿತರುವಿಗೆ ದೈವದೇವಿಯರ್ ಪೂರ ಘಟ್ಟಮಿತರು ನಂಚಿನ ಪೊರ್ತುಡು ಮೂಲು ಜನಕುಲೆಗೆ ಸಿಕ್ಕ ಸಂಕಟ ಬನ್ನಾಗ ಐಕ್ ಒಂಜಿ ದೈವಿಕ ಶಕ್ತಿ ಬೋಡತ್ತ ಅಂಚ ಕಳಂಜೆ ಬರ್ಪೆ ಮಿತ್ತ ಮಿದಿಲೋ ಕೊಡುದು ಕಳಂಜೆ ಭೂಮಿಗೆ ಜತ್ತದು ಬರ್ಪೆ ದೇವೇರ ಆಯನ ಕಡಪುಡುವೇರು ಊರದ ಆರೋಗ್ಯವನ್ನು ಇತ್ತು ಓಡು ಒಂದು ಆಯನ ಆ ಕಡಪುಡುವೇರು ಅಂತ ಪನೊಂದಿತ್ತೇವೆ ಇತ್ತೆ ದುಮ್ಮುನಿಕುಲು ಚೆನ್ನೆಗೊಬ್ಬೊಂದಿತ್ತ ನಮ್ಮ ಆ ಚೆನ್ನೆಗೊಬ್ಬು ನಂಚಿನ ಪೊರ್ತುಡು ಅಕಲು ಪಾಡ್ದನ ಪನೊಂದಿತ್ತೇರು ಎಂಚ ಪಾಡ್ದನ ಪನೊಂದಿತ್ತೇರು ಎಂದು ಬನ್ನಾಗ ಐಟೆ ಪಾಡ್ದನ ಪನ್ಪಿನಿ ಆ ಪೇನು ತೊಯ್ಪುನು ಒಂದು ಮಾತ ಅಕಲ್ನ ಒಂಜಿ ಆಟಿ ತಿಂಗೊಲ್ದಾವು ಬೇಲೆಲು ಆಟಿಡು ಮರ್ಮಲ್ ಇಲ್ಲಡಿತ್ತೊಳ್ಡಾಲೇನು ಅಪ್ಪೆಲ್ಲಡೆ ಕಡಪುಡ್ನು ಮಗಲೇನು ಇಡೇಗೆ ಲೆಪ್ಪುನು ಐದು ಬೊಕ್ಕ ಆಟಿ ಪಿದಾಯ್ ಪಾಡುನು నేను ಪೂರ ವಿವರಣೆ ಮಲ್ಪರೆ ಪೊಂಡೇನಿ ಬಯ್ಯಾವ್ ಆ ಐದು ಬೊಕ್ಕ ಆಟಿಡು ತಿನ್ಪಿನಂಚಿನ ಕೆಲವು ಮರ್ದುಲು ಆಟಿದ ಅಮಾಸೆದಾನಿ ಕೋರಿಕೆಲೆ ಪುಲ್ಯಕ್ಕಲೋಡು ಲಕ್ಕದು ಬತ್ತಲೆ ಪೋದು ಕಲ್ಲಡು ಗುದುದು ಅತ್ತಡ ಕೂಲಿಡ್ ಆಗಿದು ಪಾಲೆದ ಕೆತ್ತದ ಕೆತ್ತೆ ಕನತ್ತದು ಅವೇನು ಬೊಲ್ಲು ಕಲ್ಲದ ಅವೇನು ಗುದುದು ಆಯ್ತ ರಸದ ಎತ್ತದು ಐಕ್ ಎಡ್ಡೆ ಮುಂಚಿ ಪಾಡ್ದು ಬೊಲ್ಲು ಕಲ್ಲದ ಒಗ್ಗರಣೆ ಕೊರ್ದು ಆ ರಸನು ಪರ್ಪಿನಿ ಅವು ಇಡೀ ಬೊಕ್ಕ ಇಡೀ ವರ್ಷ 16 ತಿಂಗಳಿಗೂ ಹಾಗೆ ಅವೇನು ಪರಿನಂಚಿನ ಜನಕುಲೆಗೆ ಸಿಕ್ ಸಂಕಟ ಬರ್ಪುಜಿ ಆ ಪನ್ಪಿನಂಚಿನ ಒಂಜಿ ನಂಬಿಕೆ ಮಾತ್ರ ಅವು ಆಯುರ್ವೇದ ಸತ್ವ ಆಟಿ ತಿಂಗಳು ಆಯುರ್ವೇದ ಸತ್ವ ಭೂಮಿಗೆ ದಿಂಜು ನಂಚಿನ ಪುರ್ತು ಆಟಿ ತಿಂಗಳು ನಕ್ಕುರುಲ ಮರಿಟ್ಟ ಪೊಣ್ಣು ಕೇಂದ್ರ ಪೋತಿನಂಚಿನ ಕಾಲಗೆ ನಕ್ಕುರು ಬಂಡೆ ಗೊತ್ತುಂಡತ್ತ ಎರೆಹುಳ ಆ ನಕ್ಕುರು ಆಟಿ ತಿಂಗಳದ ಪೊರ್ತುಡು ಈ ಬಿರೇಲ್ದಾತು ತೋರ ಒಂದಿತ್ತುಂಡವು ನಕ್ಕುರು ಈತು ತೋರದ ನಕ್ಕುರು ಇತ್ತುಂಡು ಅಪ್ಪಗ ನಕ್ಕುರುಗು ಎಂಕೊಂಜಿ ಮದುವೆ ಅವಡು ಒಂದು ಐಕ್ ಮನಸ್ಸಾಪುಣ್ಗೆ ಅಂಜಂಡ ಪುಣ್ಣಿ ಏರಿ ಈ ಕೆಲವರಿಗೆ ಅಂಸನಿ ಬತ್ತಿ ಸಾತ ಜನಕುಲೆಗೆ ಜವನೇರಿಗೆ ಅಂಸನಿ ಬನ್ನಾಗ ಅವನಿ ಮದುವೆದ ಪೊರ್ತುಡು ಆ ಮೀಸೆ ಬನ್ನಗುಂಡತ್ತ ಸಾಮಾನ್ಯದ ಪೊಣ್ಣು ಪೊರ್ಲು ತೋಚಿ ಅತ್ರ ಸಾಮಾನ್ಯದ ಆಣು ಪೊರ್ಲು ತೋಚುಚಿ ಅಂಚೆನೆ ಈ ನಕ್ಕುರುಗುದಾದಾತನೊಂದು ಕೆಂಡ ಅಂಚಿಚ್ಚಿತ್ತಿನ ಪುಣ್ಣತ್ತಿಯಕ್ಕೆ ಮರಿತ್ತ ಮಗಲೇನ ಆವುಡು ಮರಿಬಂಡೆಂಚಿನ ಮರಿಬಂಡದಾದ ಉಚ್ಚು ಉಚ್ಚು ಸರ್ಪೆ ಆ ಸರ್ಪೆ ನಾಗರ ಪಂಚಮಿ ನಿಕುಲ್ ಪೇರ್ ಮೈಪುರತ್ತ ಆ ಸರ್ಪೆ ಆ ಮರಿತ್ತ ಮಗಲೇನು ಮದುವೆ ಆವುಡು ನಕ್ಕುರುಗು ಮನಸಾಪುಡು ಇಂಚಿನ ಅಂಕರದುಲೆ ಅಂಚ ಪೊಣ್ಣು ಕೇಂದ್ರ ಪೋಂಡು ಮರಿಕ್ ಗೊತ್ತುಂಡು ನಕ್ಕುರದ ಹಣೆ ಬರ ಆ ಮರಿದಾದ ಪಂಡು ಪೊಣ್ಣು ಕೊರ್ಪುಜಿ ಇಂದು ಪಂಡಿಜಿ ಎಂಕ್ ಇತ್ತೆ ಮರಿಯಲತ್ತ ಮರಿಯಲೋಡು ಮದುವೆ ಮಲ್ಪುನಾತ ಅನುಕೂಲ ನಡಚಿ ಈ ನನ್ನ ಸುಗ್ಗಿ ಬಗ್ಗುಗು ಬಲ ಅಂತ ಪಂಡು ಆಂಡು ನಕ್ಕುರು ಬಾರಿ ಖುಷಿ ಆಂಡು ಬಾರಿ ಗತ್ತಡು ಬತ್ತಂಡು ಆ ಮರಿ ಎಂಕ್ ಪೊಣ್ಣು ಕೊರ್ರೆ ಒಪ್ಪಿಂಡು ಎಂದು ಸುಗ್ಗಿ ಬಗ್ಗು ಬರ್ರೆ ಕಾತೊಂದಿತ್ತಂಡು ಅಂಡ ಸುಗ್ಗಿ ಬಗ್ಗು ಬನ್ನಗ ನಕ್ಕುರುಗು ಮದುವೆ ಬುಡಿ ಐಕ್ ಲಕ್ಕದೇ ಉಂತಾರ ಇದಾಗದೆ ಅವು ತರೆಕು ಜಲ್ದ ಲೆಕ್ಕ ಆತನು ಪುಣಿತ ಅಡಿಕ್ ತಾರ್ದು ಹೋದ್ರು ನಕ್ಕುರು ಅರೆಗಳೋಡು ಮಾರ್ಚ್ ಏಪ್ರಿಲ್ ನಕ್ಕುರು ನಿಕಲಿಗೆ ಸರಿತು ದುವಾರ ತಿಕ್ಕುಣ ಈಚಿ ಅಂಚಿತ್ತಿನ ಒಂಜಿ ಕಾಲ ಭೂಮಿಗೆ ಮನುಷ್ಯಗೆ ಭೂಮಿಡಿತ್ತಿನಂಚಿನ ಮಾತ ಗಿಡ ಮರಕ್ಲೆಗೆ ಪ್ರಾಣಿಲೆಗೆ ಒಂಜಿ ರೀತಿದ ಶಕ್ತಿನ ದಿಂಜಾದು ಕೊರ್ಪಿನಂಚಿನ
ಆಯುರ್ವೇದ ಸತ್ವನು ದಿಂಜಾದ ಕೊರ್ಪಿನಂಚಿನ ಒಂಜಿ ಕಾಲನೇ ಅವು ಆಟಿ ಇನಿನಂಕ ವೈಭವ ಆತಂಡು ಸಂಭ್ರಮ ಆತಂಡು ನಮ್ಮ ಆಟಿಡ್ ಮಲ್ಪುನಂಚಿನ ದುಂಬುದ ಕಾಲೋಡು ಹಾಕಲು ದಿನಕ್ಕೊಂಜಿ ಮಲ್ತದ ತಿಂತಿನಂಚಿನ ಆ ಅಂಗಗ್ ತೊಡುಕು ಬಡವುಗು ತಿಂತಿನಂಚಿನ ಸೊತ್ತುಲೇನು ಇನಿ ನಮ್ಮ ಒಂಚೂರ ಅಂಡಲ ಅಭ್ಯಾಸ ಮಲ್ಪುಗ ಅಕುಲ್ ದಾದ ತಿಂದೊಂದಿತ್ತೇರಿಂದ ಒಂಜಿ ಸ್ಟಡಿ ಮಲ್ಪುಗ ನಂಕ್ ದಾದ ಬೋರ್ಡು ಒಂದು ಪನ್ನಾಗ ಇತಿಹಾಸ ಗೊತ್ತಾಂತಿನ ಹಾಗೆ ಇತಿಹಾಸ ಕಟ್ಟರೆ ಆಪುಜಿಗೆ ನಿಗುಲುತ್ತ ವಿಜ್ಞಾನ ಕಲ್ಪುವರು ಎಂದು ಬನ್ಲೆ ಎನ್ನ ಒರಿ ಸ್ಟೂಡೆಂಟ್ ಇತ್ತೆ ಆಯೆ ಎಂಜಿನಿಯರ್ ಆಯ್ ಸತ್ಗೆ ಆಗ ಒಂಜಿ ಪೊಣ್ಣು ತೂದು ಪೊಣ್ಣು ತೂತುಣು ಮಾತ್ರ ಮದುವೆಗೆ ದಿಂಜ ಟೈಮ್ ದೆತ್ತೆ ಯಾನೊಂದಿನ ಆಯನ ಕೇಂಡೆ ಅವರ ಊರು ಬತ್ತಿನ ಆಯನ ಬ್ಯಾಂಗ್ಳೂರ್ ಇತ್ತೆ ಊರು ಬತ್ತಿನ ಆಯನ ಲೆತ್ತು ಕೇಂಡೆ ಯಾಕೆ ಮಾರ್ರೆ ನೀನ್ ಸುಮ್ಮನೆ ಲೇಟ್ ಮಾಡ್ತೀಯಾ ಒಂದು 6 ತಿಂಗಳು ಆಯ್ತಲ್ಲ ಹುಡುಗಿ ನೋಡಿ ಹೌದು ಸರ್ ಆದ್ರೆ ಸ್ವಲ್ಪ ಅವಳ ಹಿಸ್ಟ್ರಿ ಸ್ವಲ್ಪ ನನಗೆ ಸ್ಟಡಿ ಮಾಡ್ಲಿಕ್ಕೆ ಉಂಟು ಎಂಕ್ ಏತೊಂಜಿ ಆಶ್ಚರ್ಯ ಆಣ್ ಬನ್ನಾಗ ಒಂಜಿ ಪೊಣ್ಣನ ಮದುವೆ ಆವಡು ಅಂಡ ಒಂಜಿ ಆಣ್ ಅಲ್ಲ ಹಿಸ್ಟ್ರಿ ತುಪ್ಪೆ ಅಂಚಂಡ ಹಿಸ್ಟ್ರಿ ಬೋರ್ಡ್ ಅತ್ತನಿಗೆ ಅತ್ರ ಒಂಜಿ ಆಣನು ಪೊಣ್ಣು ಮದುವೆ ಆನಾಗಲ್ಲ ಆ ಪೊಣ್ಣು ಆಣ್ ಮಾತ್ರ ಅತ್ತು ಪೊಣ್ಣು ಒಂಜಿ ಆಣನು ಮದುವೆ ಆನಾಗ ಏತು ಬುದ್ಧಿವಂತೇರ್ ಬಂಡ ಪೊಣ್ಣುಲು ఆయన ಹಿಸ್ಟ್ರಿ ಸುರು ತೂಪೇರಕಲು ఆయన ಹಿಸ್ಟ್ರಿ ಎಂಚಂಡು ದುಮ್ಮು ಎರನೊಟ್ಟು ತಿದ್ದೊಂದಿತ್ತೆ ಈ ರೀತಿ ಯೋಚನೆ ಮಲ್ಪುನಂಚಿನ ಉಂದುಂಡತ್ತ ಅವು ಹಿಸ್ಟ್ರಿ ಒಕ್ಕುನು ಹಿಸ್ಟ್ರಿ ಸ್ಟಡಿ ಮಲ್ಪುನು ಅಂಚಾಂಡ ಆ ಒಂಜಿ ಪರಂಪರೆಯನ್ನು ನಮ್ಮ ನೆನಪು ಮಲ್ಪಡು ಒಂದು ನಮ್ಮ ಹಿಸ್ಟ್ರಿ ಆಟಿದ ಊರಲ ಆಚರಣೆಲೋ ನಮ್ಮ ಇತಿಹಾಸ ನಮ್ಮ ಹಿಸ್ಟ್ರಿ ಈ ಶ್ರೀಲಂಕಾದ ಮೂಲ ನಿವಾಸಿಲ್ಡ ಒಂಜಿ ಪದ್ಧತಿ ಇತ್ತಂಡು ಎಂಚಿನ ಪದ್ಧತಿ ಇಂದು ಕೇಂಡ ಅವಳು ಬಂಜಿನಾಲೆಗೆ ಬಾಯಿಕೆ ಪಾಡು ನಂಚಿನ ಪೊರ್ತು ಬಂಜಿನಾಲೆಗೆ ನಮ್ಮ ಪೆದ್ದುನು ಎತ್ತು ವರ್ಷೋಡು ಪೆದ್ದುನು ವರ್ಂಬ ತಿಂಗೋಲು ವರ್ಂಬ ದಿನ ವರ್ಂಬಗಳಿಗೆ ನರಮಾನ್ಯಾಗಿ ಎರ್ಮೆಗೆ ಮಾತ್ರ ಒಂದೇ ಹೆಚ್ಚಂಡು ಎರ್ಮೆದ ಗಂಜಿಗೆ ಅಂಚ ವರ್ಂಬ ತಿಂಗೋಲು ವರ್ಂಬ ದಿನ ವರ್ಂಬ ಗಳಿಗೆಗೆ ಆ ಒಂಜಿ ಬಾಲ್ಯ ತಿತ್ತು ಬೂರೋಡು ಅಂಡ ಅವು 7 ತಿಂಗೋಲ್ದ ಪೊರ್ತುಡು ಆ ಬಾಲೆಗೆ ಒಂಜಿ ಗೇನ ಸುರುವಾಪುಂಡಿಗೆ ಆ ಗೇನ ಸುರುವಾನಾಗ ಆ ಶ್ರೀಲಂಕಾದ ಮೂಲ ನಿವಾಸಿಲೇಡು ಒಂಜಿ ಪದ್ಧತಿ ಆ ಪದ್ಧತಿಗೆ ಕೋಲಂ ಮುಂದೆ ಪನ್ಪೇರು ಕೋಲಂ ಸೆಮಿಕೋಲಂ ಅಲ್ಲ ಕೋಲಂ ಮುಂದೆ ಪನ್ಪೇರು ಆ ಕೋಲಂ ಪಂಡ ನಮ್ಮ ಮುಲ್ತ ಕೋಲ ಉಂಡತ್ತ ಭೂತಾರಾಧನೆದ ಕೋಲ ಆ ಕೋಲೋಡು ನಮ್ಮ ದೈವಗೂ ಮಧು ಬನ್ಪು ಜನ ನುಡಿಗಟ್ಟಿ ಬನ್ಪು ಜನ ಒಲ್ತು ಬತ್ತ ಈ ಒಡೆ ಪಾಪ ಒತ್ತು ಬತ್ತ ನಿನ್ನ ಪೂರ ಗಟ್ಟಿ ಎಂಚಿನ ಅಂದು ನಾವು ಪನು ಇನಿ ಬಲ ಎಂಕು ಲೆಪ್ಪುನಾಗ ಬಲ ಅಂದು ನಮ್ಮ ಪೂವರಿ ದಕ್ಕುವ ಅಂಚೆನೆ ಆ ಬಂಜಿನಾಲೇನು ಕುಲ್ಲಾದಿದು ಗುರ್ಕಾರನಕಲು ಇಲ್ಲದ ಯಜಮಾನೆ ಹಿರಿಯೇ ಅವಳು ಕೋಲಂ ಪನ್ಪಿನಿ ಆ ಕೋಲಂ ಎಂಚಿನ ಅಂದು ಕೆಂಡ ಅಕಲ್ನ ವಂಶದ ಚರಿತ್ರೆ ನಿನ್ನ ಅಜ್ಜೆ ಈತು ಮಲ್ಲ ರಾಜ್ಯ ಕಟ್ಟದೆ ಈತು ಸಾಮ್ರಾಜ್ಯ ಈತು ರಾಜರೇನು ಸೊಪ್ಪಾದೆ ಆತು ಲಡೈಗೆ ಎಂದದೆ ಈತು ಸಂಪತ್ತು ಸಂಪಾದನೆ ಮಲ್ದೆ ಅಂಚ ಪಣದ ಈ ಅಂಚೆನೆ ಮಲ್ಪೊಡು ಅಂದ ಆ ಬಂಜಿದ ಬಾಲೆಗೆ ಆ ಒಂಜಿ ರೀತಿದ ವಂಶದ ಚರಿತ್ರೆಯನ್ನು ಪನ್ಪಿನಂಚಿನ ಒಂಜಿ ಬೇಲೆನು ಆ ಶ್ರೀಲಂಕಾದ ಮೂಲ ನಿವಾಸಿಲು ಕೋಲಂ ಪದ್ಧತಿ ಮಲ್ತೊಂದಿತ್ತೇರು ಅವೇ ನೀನಿ ಅಂಚ ನಮಯಿನಿ ಮುಲ್ಪ ಮಲ್ತೊಂದುಲ್ಲ ಒಂದು ನಮ್ಮ ಗೌಜತ್ ಒಂದು ನಮ್ಮ ಸಂಭ್ರಮತ್ ಒಂದು ನಮ್ಮ ಫ್ಯಾಷನ್ ಅತ್ ಒಂದು ನಮ್ಮ ಹಿರಿಯರು ಬದುಕದಿನ ಚರಿತ್ರೆ ಅಕಲ್ನ ಇತಿಹಾಸ ಐತ ಪದ್ಧತಿ ಅವೇನು ನಮ್ಮ ಅನುಕರಣೆ ಮಲ್ಪುಗ ಪನ್ಪಿನಂಚಿನ ಪಾತೆರನ್ನು ಪಂಡೊಂದು ಜನನಿಡೆ ಲೆತ್ತದ 1 ಗಂಟೆ ಪಾತೆರ್ರೆ ಇಗಳು ಕೇಂಡರತ್ತ ಇತ್ತು ಬಂಗೋಡು ಅಂಚ ನಿಕಲು ಅನುಮಲ್ತು ಕೊಟ್ಟಿನಂಚಿನ ನಿಕಲೆಗೆ ಸೊಲ್ಮೆ ಸಂದಾದ ದುಮ್ಮುದ ಕಾಲೊಡ್ತೆ ಮೂಲ್ ಪೂರ ಪೊಂಜೋಲುಲ್ಲೇರು ಪೊಂಜೋಲತ್ ಪೊಣ್ಣು ಜೋಕುಲು ಪೊರ್ಲುದ ಪೊಣ್ಣು ಜೋಕುಲು ಆ ದುಮ್ಮುದ ಕಾಲೊಡ್ಲ ನಿಕಲೆಡ್ದು ಪೊರ್ಲುದ ಪೊಣ್ಣು ಜೋಕುಲು ಇಲ್ಲಡಿತ್ತೇರು ಅಕುಲು ಆಟಿ ತಿಂಗೋಳ್ಡು ಅಕುಲು ನಮ್ಮ ಲೆಕ್ಕ ಬಣ್ಣ ಪಾಡ್ದಿಜೇರು ಅಕುಲು ಬಣ್ಣ ಪಾಡಂದೆ ಅಕುಲು ಎಂಚಿನ ನಿಚ್ಚಲ ಪೊರ್ಲುತ್ತೇರು ಅಕುಲು ಪೇನ್ ತೊಯ್ಪುನ ಒಂಜಿ ಮರಲ ಅಕಲಿಗೆ ಆಟಿಡು ಪೇನು ತೊಯ್ಪುನ ಮರಲಿ ಎಂಚ ಪೇನ್ ತೊಯ್ತೊಂದಿತ್ತೇರು ಬರ್ಚನೆಡತ್ತು ಐಕ್ ಊರಣೆ ಎಂದು ಪನ್ಪಿನಿ ಆ ಪೇನ್ ತೊಯ್ಪುನ ಮುಂದಕ್ಕೆ ಊರಣೆ ಎಂದು ಮುಲ್ಪ ವಿಜ್ಜಿ ಅವಿನ ತೊಜಪವಡು ಜೋಕ್ಲಿಗೆ ಆ ಊರಣೆ ಬಂದು ಊರಣೆ ನಿಕುಲು ನನ್ನ ಫ್ಯಾಷನ್ ಡಿಸೈನ್ ಮಲ್ಪೊಡು ಊರಣೆ ಮಲ್ಪೊಡು ಮರಟ್ಟು ಮಲ್ಪು ನಾವು ಆ ಊರಣೆನ ತರೆಕ್ ಪಾಡ್ದು ಅವಳ ಎಂಚಿನ ಮರ್ಮಲೇನು ಮಾಮಿ ಜಕ್ಕೆಲ್ಡಿ ಜೆಪ್ಪುಡಾದ ಪೇನ್ ತೊಯ್ಪುನು ಇನಿ ಅವೇನು ಎಂಚಿನ ವಾ ಗೂಗಲ್ ಸರ್ಚ್ ಮಾಡ್ತಾಡಲ್ಲ ಇನಿ ನಿಕಲೆ ತಿಕ್ಕಂದು ನಂಕಿನಿ ಓಲಾತ್ ಅಮ್ಮೆ ನಮ್ಮ ಅಮ್ಮೆ ಇನಿ ಗೂಗಲ್ ಬೇತೆ ಓಲಾತ್ ನಂಕ ಅವಿನು ಎಂಚಿನ ಬೋರ್ಡು ಟಕ್ಕ ಗೂಗಲ್ ಒತ್ತುಂಡ ಪೂರ ತಿಕ್ಕೊಂಡಂಕ ಅಂಚಿನ ಕಾಲೋಡು ನಿಕಲೆಗೆ ಅವು ತಿಕ್ಕಂದು ಆ ಊರಣೆನ ತರೆಕ್ ಪಾಡ್ದು ಅಕುಲು ಪನ್ಪಿನಿಗೆ ಪೇನು ಲೆಪ್ಪುನು
ಓ ಮಿತ್ತಲ್ಲಾಡೆ ಒರಿಯತ್ತೇರೆ ತಿರ್ತಲ್ಲಾಡೆ ಕೊರಂಗತ್ತೇರೆ ಜಪ್ಪು ಗುಡ್ಡೋ ಜಪ್ಪು ಜಪ್ಪು ಗುಡ್ಡೋ ಜಪ್ಪು ಬಲ ಗುಡ್ಡು ಬಣ್ಣ ಒಂಜಿ ಜಾತಿದ ಪೇನವು ಓ ಮಿತ್ತಲ್ಲಾಡೆ ಒರಿಯತ್ತೇರೆ ತಿರ್ತಲ್ಲಾಡೆ ಕೊರಂಗತ್ತೇರೆ ಜಪ್ಪು ಗುಡ್ಡೋ ಜಪ್ಪು ಜಪ್ಪು ಗುಡ್ಡೋ ಜಪ್ಪು ನಡಿಲ್ಲಾಡೆ ಚೆನ್ನೆಗೊಪ್ಪುಂಡೋ ಅಡಿಲ್ಲಾಡೆ ಒಣ್ಯಗೊಪ್ಪುಂಡೋ ಜಪ್ಪು ಗುಡ್ಡೋ ಜಪ್ಪು ಜಪ್ಪು ಗುಡ್ಡೋ ಜಪ್ಪು ಓ ತಟ್ಟಿ ಸಾಲೆಡ್ ಅಟ್ಟಿ ದಡ್ಡೆ ದಿಕ್ಕೆದ ಮಿತ್ತ ಗೆಂಡ ದಡ್ಡೆ ಜಪ್ಪು ಗುಡ್ಡೋ ಜಪ್ಪು ಜಪ್ಪು ಗುಡ್ಡೋ ಜಪ್ಪು ಇಕ್ಲೆನ್ನ ರಿಂಬೆದಾನೆ ಮರಲ್ಲ ಅಂದ್ ಕಲ್ಪಿದೆ ಬೇನ ಆತು ದೂರೋಡುಂಡವಿನ್ ಲೆಪ್ಪೊಡತ್ತ ಅಂಚಿತ್ತಿನ ಒಂಜಿ ಜನಪದ ಬದುಕಡು ಆ ಪೇನಡ ಪಾತೆರೊಂದು ಆಕಲು ಆಟಿ ತಿಂಗಳು ಕರಿದಿನಂಚಿನ ಪುರ್ತುಡು ಊರುದ ಮಾರಿನ ಕಳೆಯರೆ ಸೀಕ್ ಸಂಕಡವನ್ನು ದೆಪ್ಪರೆ ಬೋಡಾದು ಆಟಿ ಕಳಂಜೆ ಬರೊಂದಿತ್ತೆ ಎಂಚ ಬರ್ಪೆ ಓ ಕಳಂಜೆ ಕಳಂಜೆಂದು ಕಳಂಜೆ ಕಳಂಜ ಬೆರುಮೇರೆ ಕಳಂಜಾಗಿ ಅಪ್ಪೆ ಬೆರುಮೇರೆ ಕಳಂಜಾಗಿ ಅಮ್ಮೆ ಬೆರುಮೇರೆ ಆಟಿಡು ಬತ್ತೇನ ಕಳಂಜೆ ಮಾರಿ ಕಳೆಪೇನ ಸೋನುಡು ಬತ್ತೇನ ಕಳಂಜೆ ಸೋಲು ಕಳೆಪೇನ ಬಾಕಿಲು ಬಾಕಿಲು ಒಪ್ಪೆನೆ ಕಳಂಜೆ ಮಾರಿ ಕಳೆಪೇನ ನಾಯಿದ ಕುತ್ತಾಂಡ ಕಳಂಜೆ ಒಣ್ಣೊಗುದೆತ್ತೇನ ಹುಚ್ಚದ ಕುತ್ತಾಂಡ ಕಳಂಜೆ ಬೇರಿಡುದೆತ್ತೇನ ಓ ಕಳಂಜೆ ಕಳಂಜೆಂದು ಕಳಂಜೆ ಕಳಂಜ ಬೆರುಮೇರು ಕಳಂಜಗ ಅಪ್ಪೆ ಬೆರುಮೇರು ಕಳಂಜಗ ಅಮ್ಮೆ ಬೆರುಮೇರು. ಇನ್ನು ನಮ್ಮ ಆಟದ ಕೂಟದ ಬಿಂದರಾದ ಬತ್ತದು ಆಟದ ದಿನದ ಆಚಾರ ವಿಚಾರಾలను ಮಹತ್ವలను ಅಂಚನೆ ಆಟದ ಪೋರ್లను ನಮಕ್ ಗೇನಗು ಮುಟ್ಟಾಯಿನಂಚಿನ ನಮ್ಮ ಬಿನ್ನೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರೆಗು ಸೊಲ್ಮೆನು ಇವು ಲೇಸಿದ ಕಡೆ ಕಾದು ಗುರ್ಕಾಲನ ಪಾತರ ಇಜ್ಜಂದೆ ಬೊವ್ವೆ ಲೇಸಗು ಅರ್ಥ ಇಜ್ಜಿಗೆ ಅಂಚಿನೆ ನಮ್ಮ ಅನಿತ ಲೇಸಿದ ಗುರ್ಕಾರ್ ಲೈನ್ ಅಂಚಿನ ಶ್ರೀಯುತ ಜಯಂತ ನಡುಬೈಲು ಗುರ್ಕಾರ್ಲು ಅಕ್ಷಯ್ ಕಾಲೇಜ್ ಪುತ್ತೂರು ಮೇಲಿನ ಗುರ್ಕಾರ್ಮದ ಪಾತರೆಗಾದು ಪಾತರದ ಕಟ್ಟೆ. ನಮ್ಮೊಟ್ಟಿಗೂ ಈ ಲೇಸಿಗೆ ಬತ್ತಿ ಸೇರಿನ ಮಾತಾ ಭಿನ್ನರೆಗಿಲ ಕುಡೋರ ಮೋಕಿಡ ಎದುಕೊನೊಂದುಲ್ಲ ಲೇಸಿದ ದುಂಬು ಪ್ರಥಮ ನಮ್ಮ ನಮ್ಮಿನಂಚಿನ ದೇವರಿಗೆ ದೈವಗಳಿಗೆ ಅಡಿ ಸಾಷ್ಟಾಂಗ ನಮನ ಮಾಡ್ತಂತು ಅಕ್ಷಯ ಕಾಲೇಜ್ ನ ಆಟಿದ ಲೇಸ್ ಆಟಿದ ಊಟದ ಒಂಜಿ ಲೇಸದ ವೇದಿಕೆಟ್ ಇನಿ ಉದಿಪನ ಮಾಡ್ತಿರಂಚಿನ ಎನ್ನ ಆತ್ಮೀಯರು ಎನ್ನ ಇದ್ದಯಿಸಿ ಪ್ರತಿಯೊಂಜಗಳ ಪ್ರತಿ ಕಡೆಟ್ಲ ಎಂಕ್ ಸಹಕಾರ ಕೊರ್ಪಿರಂಚಿನ ಪುತ್ತೂರು ತಾಲೂಕು ನಿರ್ವಹಣಾಧಿಕಾರಿ ನಂಚಿನ ಪುತ್ತೂರು ಕಡಬ ತಾಲೂಕು ನಿರ್ವಹಣಾಧಿಕಾರಿ ನಂಚಿನ ನವೀನ್ ಬಂಡರಿಂಬೆರೆ ಅದೇ ರೀತಿ ಇನಿ ಜೋಕುಲು ಮಸ್ತ್ ಜನ ಕೇಣಂತನೇ ಕೇಂಡರು ನಮ್ಮ ತುಳುತ್ತಾವಾಡು ಪ್ರತಿ ಒಂಜಿ ನಮ್ಮ ಇಲ್ಲಿ ನಮ್ಮ ದುಮ್ಮದಗ್ಲು ಆ ಒಂಜಿ ಕಷ್ಟಪತ್ತಿನಂಚಿನ ಆ ಪೊರ್ತುಟು ಎಂಚ ನಮ್ಮ ಇತ್ತನ್ನು ಪಂಪಿನೇನು ಸಾಧಾರಣ ಒಂಜಿ ಗಂಟೆದ ಅವಧಿಟ್ ಐನ 7 ಜನ ಜೋಕುಲು ಕೆಬಿ ಕೊರಿಯರ್ಂದು ಗೊತ್ತಿಜ್ಜಿ ಆಂಡ ಅಂಚಿನ ಒಂಜಿ ಎಡ್ಡ ಮಾರ್ಮಿಕ ಆತ್ ಇಡೀ ಜನಪದ ಸಾಹಿತಿ ಐನಂಚಿನ ಇನಿ ನಿಗ್ಲೆ ಗೊತ್ತಿಪ್ಪು ಇನಿ ಎಲೋಸೋಸ್ ಕಾಲೇಜ್ ಉಪನ್ಯಾಸಕರಾತ್ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ನಾರಾಯಣಗುರು ಅಧ್ಯಯನ ಪೀಠವಾಡ ತುಳು ಪೀಠದ ಒಂಜಿ ಡೈರೆಕ್ಟರ್ ಆತ್ ಇನಿ ಏತಾ ಪುಸ್ತಕ ತುಳು ಪುಸ್ತಕವನ್ನು ಬರೆಯಿನ ಸದನ್ನ ಎಂಕ್ ಗೊತ್ತಿತ್ತಲೇಕ ದೈವಗಳು ಸಾಧಾರಣ ಇನಿ ತುಳುನಾಡದ ಪರಶುರಾಮಿ ಸೃಷ್ಟಿ ಮಾತ್ರ ಅಂಜಿರಿ
ನಮ್ಮ ತುಳುನಾಡು ಇನಿ ದೈವಗಳು ಪನ್ಪುಡವು ಒಂಜಿ 450 ದೈವಗಳುಳ್ಳ ಆ ದೈವದ ಇಡೀ ಅಧ್ಯಯನ ಮಾಡ್ತದ ಆ ದೈವಗಳಲ್ಲಿ ಒಂಜಿ ಪುಸ್ತಕ ಬರೆಯಿನಂಚಿನ 1000 ಸತ್ಯಗಳು ಅವಡು ಬೇತೆ ನಮ್ಮನೆತ ಪುಸ್ತಕಗಳು ಬರೆಯಿನಂಚಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಬೇರೆ ನಮ್ಮ ವೇದಿಕೆಟ್ ಇನಿ ಪ್ರತಿಯೊರಿಯಗಳ ಎಡ್ಡೆಪ್ಪಿನ ಪಾತ್ರವನ್ನು ಕೊರ್ನಂಚಿನ ಸರ್ ಬೇರೆಗಳ ಅವೇ ರೀತಿ ಬೆಟ್ಟಂಬಾಡಿ ಕಾಲೇಜಿತ ಪ್ರಾಂಶುಪಾಲರ ಅಂಚಿನ ಗೋಪಾಲಕೃಷ್ಣ ಗೌಡ ಬೇರೆಗಳ ವೇದಿಕೆ ರೀತಿನಂಚಿನ ಪ್ರಾಂಶುಪಾಲರು ಸಂಪತ್ ಬಕಲ ಎಒಐ ನಂಚಿನ ಅರ್ಪಿತ್ ನಮ್ಮ ಕಾಲೇಜಿನ ನಾಯಕಿ ಐನಂಚಿನ ಸ್ವರ್ಣ ಜೋಷ್ಣ ಎನ್ನ MD ಐನ ಕಾಲೇಜಿನ MD ಐನಂಚಿನ ಕಲವತಿ ಮಾಧ್ಯಮ ಮಿತ್ರರು ಗವರ್ನಿಂಗ್ ಕೌನ್ಸಿಲರ್ ಐನಂಚಿನ ಕೃಷ್ಣಪ್ಪ ಸರ್ ನಾರಾಯಣ್ ಸರ್ ಅವೇ ರೀತಿ ಕಲ್ಪಪಿನ ಲೆಕ್ಚರ್ನಗಳು ಕಲ್ಪಿನ ಜೋಕುಲೆ ಮಾಧ್ಯಮ ಮಿತ್ರರೇ ಎನ್ನ ಆತ್ಮೀಯ ಸ್ನೇಹಿತರ ಇಂಚಿನ ಪುತ್ತೂರು ಬಿಲ್ಲವ ಸಂಘದ ಪದಾಧಿಕಾರಿನಗಳೇ ಮಾತ ಈ ಪೊರ್ತುಡು ಏನ ನೆನವರಿಕೆ ಮಲ್ತಂದು ಬಂದುಲೆ ಯಾನ್ ದಾಸ್ತಿ ಪಾತೆಡ್ಜಿ ಜೋಕುಲು ಕೆಲವು ಸರ್ತಿ ಅಲ್ಲಲ್ಲೂ ಮಧ್ಯ ಒಂದುಳ್ಳೆ ಇನಿ ಆಟಿಕೂಟ ಪನ್ಪಿನೇನ ಒಂಜಿ ತುಳುನಾಡದ ವೈಶಿಷ್ಟ್ಯನ ಪನ್ಪುರವು ಒಂಜಿ ನಿಗ್ಲೆಗೆ ಒಂಜಿ ಅವಕಾಶ ಇನಿ ಐನೊಂಜಿ ತೆರೆಯೊನ್ನ ಅವಕಾಶ ಅನ್ನ ಮಧ್ಯ ಜೋಕುಲನ ಆ ದೆಟ್ಟೆ ಉಳ್ಳಾರು ಮೊಬೈಲ್ ತೂವಂತು ಆ ಮೊಬೈಲ್ ಇಟ್ಟು ಆ ಗೂಗಲ್ ಸರ್ಚ್ ಮಲ್ಪಿನವು ಗೂಗಲ್ ಸರ್ಚ್ ಮಾಡ್ತದ ಐಟ್ ಉಳ್ಳಾಯ್ತು ನಿಗ್ಲು ಆ ಭಾವನೆ ಇಟ್ಟು ನಿಗ್ಲು ಉಳ್ಳಾರು ಕೆಲವು ಜೋಕುಲು ಸರ್ ಪಂಡೇರು ಇನಿ ಗೂಗಲ್ ಪ್ರಪಂಚ ಆತನಿಂದ ಅಣ್ಣ ನಮ್ಮ ದುಂಬತ ಪ್ರಪಂಚನು ನಮ್ಮ ಇನಿ ತೋಂದುಜ್ಜ ಇನಿ ಪ್ರತಿಯೊಂದು ಜೀವನೊಟ್ಲ ಆ ಗೂಗಲ್ ಪ್ರಪಂಚ ಆತ ನಮ್ಮ ಆ ಮೂಲಕನ ಪೋಂದುಲ್ಲ ಅಣ್ಣ ನಮ್ಮ ದುಂಬದ ಕಷ್ಟ ಕಾರ್ಪಣ್ಯ ನಮ್ಮ ಗುರು ಹಿರಿಯರು ಮಲ್ತಿನಂಚಿನ ಆ ಅಪಘಾತ ವೇದನೆ ಅಪಘಾತ ಇತ್ತಿನ ಕೂಡು ಕುಟುಂಬ ಎಂಚೆ ಇತ್ತ ಪನ್ಪುನೇನೆ ಇನಿ ಏರ್ಲ ತೆರೆಯೊಂತಿಜ ಐಕ್ ನಮ್ಮ ವರ್ಷದ ವರಾಂಡಲ ಆ ಬಗೆಟ್ ತೆರೆಯೋನ್ಕ ಪನ್ಪುನೇನೆ ವಿಷಯಟು ಇನಿ ಸಾಧಾರಣ 30 ವರ್ಷ ದುಂಬು ಮುಲ್ಕಿ ಯುವವಾಹಿನಿ ಪನ್ಪುನ ಒಂಜಿ ಮುಲ್ಕಿದ ಯುವವಾಹಿನಿ ಸಂಘಟನೆ ಪನ್ಪಿನವು ಚಂದ್ರಶೇಖರ್ ಒಂಜಿ ನಿರ್ದೇಶನಟ್ ಇಡೀ ತುಳುಕೂಟದ ಮೂಲಕ ಆಟಿಟ್ಟು ಒಂಜಿ ದಿನ ಪನ್ಪಿನೇನು ಇನಿ ಅಲ್ಪ ಆಂಡ್ ಮುಲ್ಕಿಡ್ ಐನರ್ದ ಬುಕ್ಕ ಸಾಧಾರಣ ಪ್ರತಿ ವರ್ಷಲ ಪ್ರತಿ ಕಡೆಟ್ಲ ಪ್ರತಿ ಸಂಘ ಸಂಸ್ಥೆಲ ಪ್ರತಿ ಕಡೆಟ್ ಕಾಲೇಜ್ ಇಟ್ಲವಡ್ ಪ್ರತಿ ಕಡೆಟ್ ಇನಿ ಆಟಿಕೂಟದ ಲೇಸಿನ ಮಲ್ತೊಂದುಳ್ಳ ಇನಿ ತೋಂದುಳ್ಳಾದ ಜೋಕ್ಲೆ ಇನಿ ಪ್ರತಿ ಕಡೆಟ್ಲ ಇನ್ನಿಲ ಇನಿ ಪುತ್ತೂರು ತಾಲೂಕುಟೆ ಮುಜಿನಾಲ್ ಕಡೆಟ್ ಆಟಿಕೂಟದ ಲೇಸದ ಕಾರ್ಯಕ್ರಮ ಅವಂತುಂಡು ಇದು ದಾಯ ಪನ್ಪುನಂಡ ಇನಿ ನಮ ದುಮ್ಮುತ್ತ ಜ್ಞಾನನು ದುಂಬು ಆಟಿಟು ಬತ್ತಿನಂಚಿನ ಕಷ್ಟನು ನಮ್ಮ ಎಂಚ ತೆಡಿಯೊಂತು ಐಕ್ಯ ಸರಿಯಾತ್ ಒಂಜಿ ಅಂಶ ಒಂಜಿ ಫಸ್ಟ್ ಒಂಜಿ ನೂದೆಟ್ ಒಂಜಿ ಅಂಶ ನಮ್ಮ ಆ ಜೀವನಟು ಕನಕ ಅಂದ್ ಪನ್ಪುಡೇನು ಜೋಕ್ಲೆ ದುಂಬು ನಮ್ಮ ಹಿರಿಯರ್ನಗ್ಲಿ ಏತು ವರ್ಷ ಬದುಕೊಂಡಿತ್ತೇರು ನಿಗ್ಲೆ ಗೊತ್ತಿಪ್ಪು ನಿಮ್ಮ ನಿಗ್ಲಿನ ಅಜ್ಜಿನಗ್ಲಿ ಏತು ವರ್ಷ ಬದುಕೊಂಡಿತ್ತೇರು ಪಂಡದು ಅಂಡ ಇನಿತ್ತ ಕಾಲೋಟು ಸಾಧಾರಣ 17 ವರ್ಷ ನಗನೆ ಇನಿ ಸಂಕಮರ ಸಾರು 23 ವರ್ಷ ಅನ್ನದ ಪಂಡೇರು ಅವು ಮಲ್ಲ ಅಂದು ನಾನು ಒಂಜಿ 7 ವರ್ಷ ಬದುಕುನೇ ಅವು ಮಲ್ಲ ಕಷ್ಟ ಆಂಡ ದುಂಬದಾಗ್ಲು 100 ವರ್ಷ ಹೊಡೆದು ಮಿತ್ತು ಬದುಕೊಂಡಿತ್ತೇರು ಕಾರಣ ಅಗಲು ದೆತೊನ್ನಂಚಿನ ಆಹಾರ ಅಗಲು ದೆತೊಂದಿತ್ತನಂಚಿನ ಆ ದಿನನಿತ್ಯದ ಕೆಲಸ ದಿನನಿತ್ಯದ ವ್ಯಾಯಾಮ ಇನಿ ಅವು ನಮ್ಮಡ ಇದ್ದಿ ನಿಗ್ಲು ತೋಂದಿಪ್ಪರ ಲಾಸ್ಟ್ 2 ವರ್ಷ ಅಂಡು ಕೊರೋನಾ ಬರ್ತದೆ ಕೊರೋನಾ ಬಂದಾಗ ಅಪ್ಪಗ ನಮ್ಮ ಅಂತೆ ದುಂಬದ ಕಾಲದ ವೈಶಿಷ್ಟ್ಯನ ನಮ್ಮ ಕಲ್ಪಿಯರ ಸ್ಟಾರ್ಟ್ ಮಾಡ್ತ ಆ ಇಲ್ಲಲ್ಲಿ ಇತ್ತನಂಚಿನ ತಿನಿಸುನು ನಮ್ಮ ಆ ದೆತೊನಿಯರ್ ಸ್ಟಾರ್ಟ್ ಮಾಡ್ತ ದಯಪಂಡ ಎನ್ನ ಅನುಭವಟು ಎಂಕ್ ಗೊತ್ತಿಪ್ಪು ನಿಗ್ಲೆ ಟೆನ್ಷನ್ ಬಂದಾಗ ಇತ್ತ ಜೋಕ್ಲೆಗ್ಲ ಶುಗರ್ ಉಂಡು BP ಉಂಡು ಪ್ರತಿವರಿಯಾಗ್ಲ ಉಂಡು ಅಂಚನ ನಂಕಲ ಬಿಸಿನೆಸ್ ದಾಗ್ಲು BP ಉಂಡು ಶುಗರ್ಲ ಉಂಡು ಸಾಧಾರಣ 2 ವರ್ಷ ದುಂಬು ಎನ್ನ ಬಡಿತಿ ಉಳ್ಳಲು ದಿನೊಟ್ಟು ಕಾಂಡೆ ರಡ್ಡು ಕಷಾಯಲನ್ನು ಮಾಂತು ಕೊರ್ಪಾಲು ಆ ಕಷಾಯ ಪಂಡ ಇಟ್ಟು ಒಂಜಿ ಎನ್ಮ ವರ್ಮ ನಮ್ಮನೆತ ತಪ್ಪುಲೇನು ಗುದ್ದುದು ಐಕ್ ಕೊರ್ಪನಂಚಿನ ದೆಟ್ಟು ಕೊರೊಂದುಳ್ಳಾಲು ಐತೆ ಐನಿ ಎಂಕ ಒಂಜಿ ಮಾತ್ರ ದೆತನಂತೆ ಇನಿ ಆ ದೆಟ್ಟೆ ಕಷಾಯಟು ನಮ್ಮ ಇನಿ ಅವಂದುಂಡು ಶುಗರ್ಲ ನಾರ್ಮಲ್ ಉಂಡು BP ನಾರ್ಮಲ್ ಉಂಡು ಇಂದು ನಮ್ಮ ದುಂಬುದ ನೆನಪು ಮಲ್ಪುನಂಚಿನ ವೈಶಿಷ್ಟ್ಯ
ಸರ್ನಾಗ್ಲು ಪನ್ಪೇರು ವರ್ಮ ನಮ್ಮನೇದು ತಪ್ಪು ಒಂದು ಅವು ಆಲೋಗ್ಯಕ್ಕೆ ನೋಡತ್ತೆ ಎಂಕು ಗೊತ್ತಿಚ್ಚಿ ದಯಪಂಡ ಕೈ ಬೇವು ಅವಡು ತುಳಸಿ ತಪ್ಪವಡು ದೆನ್ನ ನೆಲ್ಲಿದ ತಪ್ಪವಡು ಬೆದವೇತೆ ನಮ್ಮನೇತ ನಮ್ಮಟ ಇಲ್ಲಲ್ಲಿ ಇತ್ತನವೇ ತಪ್ಪುಲೇನು ಪೊಡಿ ಮಂದದು ಕೊರ್ಪಿನಂಚರ ಒಂಜಿ ಕಸಾಯ ಬಂದುಲೆ ಆಟಿಟ್ ಎನ್ನ ಅನುಭವಟು ಯಾನು ಸಾಧಾರಣ 5ನೇ ಕ್ಲಾಸ್ ಇಪ್ಪುನಾಗ ಅಪಗ ಅಜ್ಜ ಅಜ್ಜಿನಾಗ್ಲಿತ್ತೇರು ಆಟಿ ತಿಂಗಳು ಏನೆಲ್ಲ ಬುಳೆ ಮಲ್ಪಿನಂಚಿನ ಪೊರ್ತುಡು ಕಂಬಳದಪ್ಪ ಅಂದು ಎರ್ಲೇನು ತಿರ್ತು ಜಪ್ಪನ ಪೊರ್ತುಡು ನಂಕ್ ತಿನಿಯರ ದಾಲ ಇದ್ದಿ ಆ ಪೊರ್ತುಡು ನಮ್ಮ ಇಲ್ಲದಾಗ್ಲು ಗೇನಿಗೆ ಒಂಜಿ ಬುಡಿ ಅರಿಕು ಒಂಜಿ ಕಲಸೆ ಬಾರ್ನ ಗೇನಿಗೆ ದೆತ್ತೊಂದಿತ್ತನಂಚಿನ ಪೊರ್ತು ಆ ಆಟಿ ತಿಂಗಳು ಅವಳ ಖಾಲಿ ಆತು ಇಲ್ಲದ ಅಟ್ಟೋಡು ಎಂಚಿನ ಉಂಡ ಪಲತ್ತರಿ ಅವಡು ಪಲಕ್ಕೈತ ಉಳ್ಗೈನ ಅವಡು ಅದನ್ನ ಬೆದವೇತ ಇತ್ತಿನಂಚಿನ ಆ ದೆತೊನ್ನ ಪೊರ್ತುಡು ಸಾಧಾರಣ ಆ ಪೊರ್ತುಡು 5ನೇ ಕ್ಲಾಸ್ ಇಪ್ಪುನಾಗ ಎಂಕ್ ನೆನಪುಂಡು ಎನ್ನ ಅಜ್ಜಿನೊಟ್ಟಿಗೆ ಆನಿತ್ತೆ ಅಪಗ ಇತ್ತದಂಚನೆ ಕುಕ್ಕರ್ ಇದ್ದಿ ಸ್ಟವ್ ಇದ್ದಿ ದಾಲ ಇದ್ದಿ ದಿಕ್ಕೆಲ್ದ ಬೊಣ್ಣೆದ ಎತ್ತದು ಅಲ್ಲಿ 5 ಗಂಟೆಗೆ ಲಕ್ಕದು ಮಲ್ಪಡು ಆ ಅನುಭವ ಎಂಕಿತ್ತುಂಡು ಸಾಧಾರಣ ಯಾನ 5 ಗಂಟೆ ಲಕ್ಕದು ದಿಕ್ಕೆಲ್ದ ಬೊಣ್ಣೆದ ಎತ್ತದು ಕನಕದ ಇಡ್ತು ಎಂಚಿನ ವಾಲ ನೀರು ಬೆಚ್ಚ ಮಲ್ಪುಡಾನ ಆ ಪೊರ್ತರು ಅಂಚಿನ ಅನುಭವ ಎಂಕ್ಲೆಗಿತ್ತುಂಡು ಐನಡ್ದು ಬುಕ್ಕ ತಿನಿಯರ ದಾಲ ಇದ್ಯಾಂಡು ರೊಟ್ಟಿ ಮಲ್ದೋದಿತ್ತೇರು ಅಜ್ಜಿನಾಗ್ಲು ಆ ರೊಟ್ಟಿ ಮಲ್ಪುನಾಗ ರೊಟ್ಟಿತ ಅಡಿತ್ತೇನೆ ಎಂಕ್ಲೆನ ಹಿರಿಯರ್ನಗಳೆ ಕೊರೊಂದಿತ್ತೇರು ಏರೆ ಚಿಕ್ಕಪ್ಪ ತನ ಏರನ್ನ ಅಗ್ಲೆ ಕೊರೊಂದಿದ್ದಾರೆ ಐದು ಮೇಲ್ತ ಬಾವೇನು ಎಂಕ್ಲೆಗೆ ಜೋಕ್ಲೆ ಕೊರೊಂದಿತ್ತೇರು ಸರ್ ಪಣ್ಣಂಚನೆ ಕೋರಿ ಇನಿ ಕೋರಿ ಪನ್ಪುಡವು ಬಸಲೆದಿಂದಲೇ ಕಾತಂಡು ದಯಪಂಡ ಯಾಲ್ನ ಕೋರಿತಾ ಏನಿ ದುಮ್ಮದ ಕಾಲಟು ಒಂಜಿ ಸರ್ತಿ 2 ಸರ್ತಿ ಕೋರಿ 1 kg 2 ಕೋರಿ ಇಪ್ಪುಂಡು ಐಟು ಸಾಧಾರಣ 5 ಜನಕ್ಕೂ ಬಳಸೋಡು ಅಪ್ಪ ಎಂಕ್ಲೆ ಜೋಕ್ಲೆಗೆ ದಾದ ಅನ್ಪಂಡ ಇನ್ನು ಒಂಜಿ ತಾರಾಯ್ತ ನೀರ್ ತಲೆಕ ಮಾಂತದು ಐದು ಬಟಾಟೆ ಪೀಸು ಪಾರ್ತು ಒಂದು ಕೋರಿತ ಮಾಸದ ತುಂಡು ಒಂದು ಪಂಡದು ಆ ಪೊರ್ತರು ಕೋರ್ಪಿನಂಚಿನ ಪೊರ್ತು ಇತ್ತಂಡು ಐನಡುಕ ಕಾಂಡೆ ಈ ಮನ್ನಿ ಆವಡು ಐನಡುಕ ಬೆದವೇತೆ ನಮ್ಮನೇತ ಖಾದ್ಯ ಎಂಚಿನ ಇತ್ತಂಡಲ್ಲ ಆ ಪೊರ್ತುಡು ಐಕ್ ಸರಿಯಾಯಿನ ಒಂಜಿ ರೂಪ ಕೊರ್ತು ನಮ್ಮ ಹಿರಿಯನಗಳು ಮಾಂತೋದಿತ್ತೇರು ಇನಿ ನಂಗೆ ಬತ್ತಂಡು ಪಿಜ್ಜಾ ಎಂಚಿನ ಹೋಟೆಲ್ ತಿಕ್ಕೊಂಡು ಕೆಲವು ತಿಕ್ಕೊಂಡು ಅವು ಏಪೇಪ ಮಾಲ್ತೀನಿ ಅವು ಏಪೇಪ ಪ್ಯಾಕೆಟ್ ಆತು ನಂಗೆ ಅಂಡ ಜೋಕ್ಲೆಗೆ ಆ ನಾಲಗೆಗೆ ಎಡ್ಡೆ ಮಸಾಲ ಬರಿತ್ತ ನಂಚಿನ ಒಂಜಿ ತಿಂಡಿ ತಿಂಡಿ ತಿಕ್ಕದು ಬರ್ಪುಂಡು ಕೊಲೆಸ್ಟ್ರಾಲ್ ಬರ್ಪುಂಡು ಶುಗರ್ ಬರ್ಪುಂಡು ಮಾಂತಲ್ಲ ಇನ್ನು ನಡಪ್ಪು ನಂಚಿನ ಪರಿಸ್ಥಿತಿ ಆತಂಡು ಜೋಕುಲೆ ದೆನ್ ಮಾತ ಇನಿತ್ತ ಅಂಡ ನಿಗ್ಲನ ತಪ್ಪತ್ತು ಅಂಡ ಇನಿತ್ತ ವೈಜ್ಞಾನಿಕತ ಯುಗ ಬಣ್ಣಗ ನಮ ಮಾಲ್ಪಡೈನ ಇಂಚಿನ ತೀರ್ನಾತ್ ಒಂತಲ್ಲ ನಮ್ಮ ಇಲ್ಲಾತಗ್ಲನ ಕಷ್ಟೋಡು ತೀರಿಯುವಂತು ನಮ್ಮ ಇಲ್ಲಾತಗ್ಲಿಗೆ ಐಕೆ ಸ್ಪಂದನೆ ಕೊಡುವಂತು ಐಕೆ ಆಯ್ನಂಚಿನ ಒಂಜಿ ನಮ್ಮ ಆರೋಗ್ಯ ದಿಷ್ಟಿಲ್ನ ನಮ್ಮ ತೂವಂತು ಐಕ್ಯ ಸರಿಯಾತ್ ಕೊಂಡವರು ಪನ್ಪುರೇನು ಇನಿತ್ತ ಒಂಜಿ ಆಟಿ ತಲ್ಲೇಸಿತ ಒಂಜಿ ಕಾರ್ಯಕ್ರಮದ ಸಾರ ಇನಿ ದಾಯ ಪಂಡ ಇಂಚಿನ ವಿದ್ವಾಂಸರನ್ನು ಲೆತ್ತದ ದಾಯ ನಿಗ್ಲೇರ ಪನ್ಪ ಬಂಡ ಇಂದುಲ ಒಂಜಿ ಸಬ್ಜೆಕ್ಟ್ ನಿಗ್ಲೆಗೆ ಇಂದುಲ ಒಂಜಿ ಪಾಟೋಡು ಬರ್ಪುಣಂಚಿನ ಸಬ್ಜೆಕ್ಟ್ ನಮ್ಮ ಆರೋಗ್ಯನ ಒಂಜಿ ವರ್ಷ ಜಾಸ್ತಿ ಮಲ್ಪಕ ಪನ್ಪನೆಗೆ ಇಂದೊಂಜಿ ಸಬ್ಜೆಕ್ಟ್ ದ ಸಾರ ದೆಕ್ ಆಯ್ನಾತ್ ಇನಿ ಇಲ್ಲತ ಆನು ಜೋಕ್ಲೆಗೆ ಅವಮಂತ ಗೊತ್ತಿಪ್ಪುಜಿ ಅಂಡ ಇಲ್ಲತ ಪೊಣ್ಣು ಜೋಕ್ಲೆಗೆ ಹೆಚ್ಚಾತ್ ಗೊತ್ತಿಪ್ಪುಂಡು ಇನಿ ಇಲ್ಲತ ಪೊಣ್ಣು ಜೋಕ್ಲೆಗೆ ಐನ ಬಗೆಟ್ ಎಂಚಿನ ಇನಿ ನಮ್ಮ ಅಕ್ಷಯ ಕಾಲೇಜ್ ಇಟ್ಲ ಪನ್ನಗ ಆಟಿದಲ್ಲೇಸನು ಸೋಕು ಮಲ್ಪಿಕ ಪ್ರತಿಯೊಂಜಿ ಮಲ್ಪಕ ಪ್ರತಿ ಜೋಕುಲ ಅಗ್ಲೆ ಆಪಿನಂಚಿನ ಎಡ್ಡೆ ದೆಟ್ಟು ಮಲ್ತಿರ್ ಸರ್ ಅಗ್ಲೆನ ದುಂಬದ ಒಂಜಿ ನಮ್ಮ ಸಂಸ್ಕೃತಿ ಬಿಂಬಿಸಪ್ನಂಚಿನ ಸಾರಿ ಅವಾರ್ಡ್ ಇಂಚಿನ ಒಂಜಿ ದೆಟ್ಟು ಮಂತದ ಅಗ್ಲಿ ಇಲ್ಲಾಲ್ತ ಮಲ್ಪಿನಂಚಿನ ಐಟಮ್ ಎಂಗ್ಲ ಕೋಡೆ ಮುಡನಿ ನೋಟಿಸ್ ಬೋರ್ಡ್ ತೂನಾಗ ಸಾಧಾರಣ 75 ಬಗೆತ್ತ ಐಟಮ್ನು ಅಗ್ಲ ಲೀಸ್ಟ್ ಕೊರ್ತು ನೋಟಿಸ್ ಬೋರ್ಡ್ ಬರ್ತೇರು ಇಂದು ಅವು ನಿಗ್ಲೆಗೆ ದಾಯ ಪಂಡ ಆ ಗೊತ್ತಿಪ್ಪಡ್ ಪ್ರತಿಯೊಂಜಿಲ ಆವಡ್ ಪನ್ಪಿನ ಇನಿ ನಮ್ಮ ತೆರಿಯೊಂತುಳ್ಳ ಇನ ಜೋಕ್ಲೆ ದುಂಬದ ನೆನಪು ಸುಮಾರು ಕಡೆ ಇಪ್ಪುಂಡು ದುಂಬುದೇನ ನಮ್ಮ ಮನ್ಪೆರ ಆಪುಜಿ ಆಂಡಲ ಇನಿತ್ತ ನಮ್ಮ ಭಾರತದ ಪರಶುರಾಮಿ ಸೃಷ್ಟಿ ಮಲ್ಪಿನಂಚಿನ ಈ ತುಳು ಆಡಟು ಬೆದವೇದ ವಿಧಕ್ಕುಳು ಉಳ್ಳ ಐಕ್ಯ ಸರಿಯಾತು ಹೊಂದಿಕೊಂಡೋತು ಆ ಇಂಥ ಸಮಯ ಇದ್ದಿನಂಕ್ ದುಂಬು ಏತಲ ಸಮಯ ಇತ್ತಂಡು ಇತ್ತ ಸಮಯ ಬಂಡ ಏಪ ನಂಗೆ ಮೊಬೈಲ್ ಬತ್ತಂಡ ಆ ಮೊಬೈಲ್ ಹಿಡಿದು ಬುಕ್ಕ ನಂಗೆ ಸಮಯ ಇದ್ದಿ 1 ನಿಮಿಷ ನಂಗೆ ಸಮಯ ಇದ್ದಿ ಅಂಚಿನ ಈ ಪೊರ್ತುಡು ನಮ್ಮ ಜೀವನನು ಎಡ್ಡೆ ನಡಪಪ್ಪನ ಅಂಚಿನ ಕೆಲಸನು ಈ ಪೊರ್ತುಡು ಮಾಲ್ಪಕ ಈ ಪೊರ್ತುಡು ಅಂತದ ನಮ್ಮ ಜೀವನ ಕೌಶಲ್ಯನ ಎಡ್ಡೆ ರೀತಿ ಕೊಂಡೊಕ್ಕ ದಯ ಬಂಡ ಸರ್ ಪಂಡೇರು ಇನಿ ಮದ್ಮೆ ಆಯ್ತು 2 ದಿನ ಡೈವರ್ಸ್ಲ ಆಪುನಂಚಿನ ಪರಿಸ್ಥಿತಿ ಏತುಂಡು ದಯ ಬಂಡ
ಇನಿ ಆಜಿ ತಿಂಗಳು ಎಂಕ ಒಂಜಿ ಪೊಣ್ಣನ ಸರ್ಚ್ ಮಲ್ಪೇರು ಉಂಡುದು ಆರು ಪಂಡೇರು ಸರ್ಚ್ ಮಲ್ಪುಡನೆ ಆಜಿ ತಿಂಗಳು ಆಪುಂಡು ಆತ ಮದ್ಮೆ ಆಯ್ತಾಯಿನ ಪೆಟ್ಟಿಗೆ 2 ದಿನಟ್ಟು ಡೈವರ್ಸ್ ಆಪುಣಂಚಿನ ಕೇಸುಲು ನೀನಿ ನಮ್ಮ ಏತ ತೂಪ ಆನ ಅವಡು ಪೊಣ್ಣ ಅವಡು ಅಂಚಿನ ಅವಡು ಆಂಡ ಇತ್ತ ನಂಗೆ ಗೊತ್ತಾಪುಜಿ ಆ ಜೀವನ ಒಂಜಿ 35-40 ವರ್ಷ ಅನಾಗ ಆ ಜೀವನದ ಜವಾಬ್ದಾರಿ 30 ವರ್ಷ ಅನಾಗ ನಂಗೆ ಜೀವನದ ಜವಾಬ್ದಾರಿ ನಂಗೆ ಗೊತ್ತಾಪುಂಡು ಆ ಜೀವನಗೂ ಜವಾಬ್ದಾರಿಗೆ ಸರಿಯಾದ ನಡಪಣಂಚಿನ ಕೆಲಸ ಇನಿ ನಮ್ಮ ಜೀವನ ಟಾವಡು ಐನ ಇನಿ ಅಕ್ಷಯ ಕಾಲೇಜಿತ ನಮ್ಮ ಜೋಕುಲು ಎಡ್ಡ ರೀತಿ ಮಂತೇರು ಎಂಕ್ ಮಸ್ತ್ ಖುಷಿಯ ಒಂದುಂಡು ದಯಪಂಡ ದೆಕ್ ಪಿರಾವು ಸಹಾಯ ಮಂತನ ಎಂಕ್ಲೆನ ಅಧ್ಯಾಪಕ ವೃಂದಾದ ಟೀಚರ್ಸ್ ನಗ್ಲು ಅವಾರ್ಡ್ ಪ್ರಿನ್ಸಿಪಾಲ್ ಅವಾರ್ಡ್ ಯೋ ಅವಾರ್ಡ್ ಪ್ರತಿ ಒಂಜಿ ವಾರೋಟು ಅಗಲ ಐಕ ಆಪಣಂಚಿನ ಗೊಬ್ಬುಳು ಅವಾರ್ಡ್ ಗೊಬ್ಬುಳು ಮಂತನಂಚಿನ ಅಗ್ಲಿ ಸಹಕಾರ ಬುಕ ಜೋಕುಲು ಕೊಡ ರಾತ್ರಿ ಹಿಡ್ದು ಏನ ಬಣ್ಣಗ ಏನು ವರ್ಮಾಂಟೆಗೆ ಇಡೇ ಬತ್ತೆ ಜೋಕುಲೆಗ ಇನ್ನ ಬಗೆಟ್ ಅಂಡ ಒಂಜಿ 4 ಜೋಕುಲು ಮೂಲು ಬತ್ತದು ಕಾಂಡ ಪುಲ್ಯ ಕಾಂಡ 5 ಗಂಟೆ ಆತನಿಗೆ ಈ ಒಂಜಿ ದೆನ್ನ ಮಲ್ಪೇರ ಪಾಪ ಆಗ್ಲಿ ನಿದೇರ್ತಿಚೇರು 4 ಜನ ಪಿಲಿವೇಸ ಮಲ್ಪೇರ ಕಾಂಡ ಕಾಂಡ ರಾತ್ರಿ ಅಲ್ಲೇ ವಾಲ್ಟಾತ್ ಇನಿ ಕಾಂಡ ಪಿಲಿವೇಸ ಅಂಚಿನ ಒಂಜಿ ಜವಾಬ್ದಾರಿ ಇಲ್ಲ ನಮ್ಮ ಜೋಕುಲು ಇನಿ ದೇತಂತು ಎಡ್ಡ ರೀತಿದ ಎಂಕ್ಲೆನ ಒಟ್ಟಿಗೆ ಬರಾವುತ ಒಟ್ಟಿಗೆ ದೆನ್ನೆಲ ಮಲ್ಪೋಡು ಒಂಜಿ ಕುಸಿತ್ತ ಮಾಂತೆರ್ಲ ತುಂಬೆಂಚ ನಮ್ಮ ಕೂಡು ಕುಟುಂಬ ಇತ್ತನ ಒಂಜಿ 50-100 ಜನ ಇಂಚ ಕೂಡು ಕುಟುಂಬ ಇತ್ತನ ಆ ಕೂಡು ಕುಟುಂಬದ ಲೆಕ್ಕನೆ ಇನಿ ನಮ್ಮ ಒಟ್ಟಾತ ಬಾಲೋಡು ಪನ್ಪುರೇನು ಇನಿ ಜೋಕ್ಲೆನ ಮನಸ್ಸು ಬೈದಂಡು ಜೋಕುಲೆ ಇಂದುಲಂಚನೆ ನನ್ನ ದುಂಬುಗಳಾತೆ ನಿಗ್ಲೆನ ಕಾರ್ಯಕ್ರಮ ಈ ರೀತಿ ಎಡ್ಡೆಪುಡು ಅವಾರ್ಡ್ ಮೂಲಕ ನಮ್ಮ ಅಕ್ಷಯ ಕಾಲೇಜಿನಿ ಏನು ಅಕ್ಷಯ ಕಾಲೇಜಿನ ಬಗೆಟ್ ಏನು ಸರಿಡಾಲ ಪನ್ನ ನಮ್ಮ ಗೋಪಾಲಕೃಷ್ಣ ಸರ್ ಉಳ್ಳೇರು ನವೀನ್ ಸರ್ ಉಳ್ಳೇರು ದುಂಬಾತು ಒಂಜಿ ದಿನ ಅಂಡ್ಲ ಎಂಕ್ಲ ಈತ ಜೋಕುಲು ಪಣಯ ಆಂಡ ದುಂಬಾತು ಒಂಜಿ ದಿನ ನಮ್ಮ ಜೋಕುಲು ಕಲ್ತದಾನಾಗ ಅಗ್ಲಿ ಇಲ್ಲಲ್ ಕುಳ ಅಂತೆ ಅಗ್ಲಿಗೆ ಒಂಜಿ ಉದ್ಯೋಗದ ಭರವಸೆ ಕೊರ್ಪಿನಂಚಿನವೇ ಇನಿ ಪುತ್ತೂರು ತಾಲೂಕು ಅವಾರ್ಡ್ ಸುತ್ತಮುತ್ತ 4 ತಾಲೂಕು ಅವಾರ್ಡ್ ವಿದ್ಯಾರ್ಥಿ ದಯಪಂಡ ಇನಿ BSc ಫ್ಯಾಷನ್ ಡಿಸೈನ್ ಅವಾರ್ಡ್ BSc ಇಂಟೀರಿಯರ್ ಡಿಸೈನ್ ಅವಾರ್ಡ್ ಬಿಕಮ್ ಏವಿಯೇಷನ್ ಅವಾರ್ಡ್ ಜೋಕ್ಲೆಗೆ ಗೊತ್ತಿಜ್ಜಿ ಜೋಕ್ಲೆಗೆ ಐನ ಬಗ್ಗೆ ಪಿರಾವುದ ಗೊತ್ತಿಜ್ಜಿ ಇನಿ ಹೆಚ್ಚಿನ ಜೋಕುಲು ಪೋಪೇರು ಎಂಕ್ ಬಿಕಮ್ ಅವಾರ್ಡ್ ಎಂಕ್ ಓವರ್ಲ ಇಂಜಿನಿಯರಿಂಗ್ ಅವಾರ್ಡ್ ಅಥವಾ ಎಂಕ್ ಓವರ್ಲ ಬೇತೆ ಅವಾರ್ಡ್ ಪನ್ಪುಣ ಖಾಲಿ ಅಗ್ಲನ ಫ್ರೆಂಡ್ಶಿಪ್ ಅಗ್ಲನ ಒಟ್ಟಿಗೆ ಸೇರೊಂದು ಮಾಲ್ಪುಣಂಚಿನ ಆಂಡ ದೆನ್ನ ಕಲ್ತುಂಡ ದೆಕ್ಕ ಪಿರಾವು ಎಂಚಿನ ಸ್ಕೋಪುಲು ಉಳ್ಳ ಪನ್ಪುಣೇನು ಇನಿ ಜೋಕ್ಲೆ ಗೊತ್ತಿಜಿ ಆಂಡಲ ಇನಿ ಪುತ್ತೂರು ಇದ್ಯಾಂತ ನಾವು ಇನ್ನ ನಮ್ಮ ಕಡಪುಡದ ಆ ಕೋರ್ಸುಲು ಅಂತ ಎಲ್ಲ ಜೋಕುಲು ಪರ್ವೇರಿಂದ ಪನ್ಪುನ ವಿಷಯತ್ ಜೋಕುಲೆಗೆ ಬತ್ತನಗಳಿಗೆ ಒಂಜಿ ಎಡ್ಡ ಉದ್ಯೋಗ ಅವಾರ್ಡ್ ಆ ಬುಕ್ಕದ ಜೋಕುಲೆಗೆ ಬರ್ಪುನಗಳಿಗೆ ಒಂಜಿ ಐನ ಒಂದು ಪ್ರೇರಣೆ ಅವಾರ್ಡ್ ಐನ ಒಂಜಿ ಅವೇರ್ನೆಸ್ ತಿಕ್ಕಾಡು ಪನ್ಪುನೇನು ಈ ಸಾರಿ ಮೂಜಿ ಡಿಗ್ರಿನ ನಮ್ಮ ದೆತ್ತೊಂದ ಯೂನಿವರ್ಸಿಟಿ ಮೂಲಕ ಕುಡ್ಲದ ಯೂನಿವರ್ಸಿಟಿ ಮೂಲಕ ಬರ್ಪಿ ವರ್ಷಲ ನಮ್ಮ ಒಂಜಿ ಪುತ್ತೂರು ಇದ್ಯಾಂದನ ಐಟ್ ಜೋಕುಲು ಪರ್ವೇರ್ ಪನ್ಪುನವತ್ತು ಯವಾರ ದೃಷ್ಟಿ ಹತ್ತು ಆಂಡ ಒಂಜಿ ಉದ್ಯೋಗ ಅಪರಂಚನ ಬೆದಬೇತೆ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಅವಾರ್ಡ್ BBA ಲಾಜಿಸ್ಟಿಕ್ ಅವಾರ್ಡ್ ಡಿಟೆಕ್ಟಿವ್ ಸೈಬರ್ ಅಂಚಿನ ಅವಾರ್ಡ್ ಪಂಡ ಎಂಕ್ಲ ಇತ್ತರೆ ಚರ್ಚಾ ಒಂದುಂಡು ಮೂಜಿ 4 ಡಿಗ್ರಿ ದೆತ್ತೊಂದಂಚಿನ ನೆಕ್ಸ್ಟ್ ಮೂಜಿ 4 ಡಿಗ್ರಿ ಬೆದಬೇತೆ ದೆತ್ತೊಂದಂಚಿನ ಕೆಲಸಲ್ಲ ನಮ್ಮ ಮಂತೊಂದುಳ್ಳ ಬಂದು ಜೋಕುಲೆ ಬತ್ತಿನಗ್ಲಡೆ ಏನ ಪಂಡೊಂದುಳ್ಳೆ ದಯ ಪಂಡ ದೆಕ್ ಸರ್ 30 ವರ್ಷ ಎಕ್ಸ್ಪೀರಿಯನ್ಸ್ అయినారు ಸಂಕಮರ್ ಸರ್ ಕುಡ್ಲದ ಎಲೋಸೆಸ್ ಅಗ್ಲನ ಸಹಕಾರ ಬೋರ್ಡ್ ಹಾಕೊಂಡು ನಮ್ಮ ಗೋಪಾಲಕೃಷ್ಣ ಸರ್ನ ಸಹಕಾರ ಬೋರ್ಡ್ ಹಾಕೊಂಡು ನವೀನ್ ಸರ್ನ ಸಹಕಾರ ಬೋರ್ಡ್ ಹಾಕೊಂಡು ದಯಪಂಡ ಇಂದು ಒರಿಯರ್ ಹಾಪನ ವಾತ್ ಇನಿ ಎಂಕ್ಲ ಗವರ್ನಿಂಗ್ ಕೌನ್ಸಿಲ್ ಇಲ್ಲ ಬಾಡಿ ಉಂಡು ಸಾಧಾರಣ 16 ಜನ ಕೌನ್ಸಿಲಿಂಗ್ ಬಾಡಿ ಉಂಡು ಆ ಕೌನ್ಸಿಲಿಂಗ್ ಬಾಡಿ ಇಟ್ಲ ಸಾಧಾರಣ 3 ಜನ ಪ್ರಿನ್ಸಿಪಾಲ್ ರಿಟೈರ್ಡ್ ಪ್ರಿನ್ಸಿಪಾಲ್ ಆಯ್ನಾಗ್ಲೂ ಉಳ್ಳೇ ರೈಟ್ ರಿಟೈರ್ಡ್ ಆಯ್ನಾಗ್ಲೂ ಉಳ್ಳೇರು ಬೇತೆ ಬೇತೆ ಎಕ್ಸ್ ಮಿಲಿಟರಿನಾಗ್ಲೂ ಉಳ್ಳೇರು ಡಾಕ್ಟರ್ನಾಗ್ಲೂ ಉಳ್ಳೇರು ಬೇತೆ ಬೇತೆ ಇತ್ತನಾಗ್ಲೇನೆ ನಮ್ಮ ಕೌನ್ಸಿಲಿಂಗ್ ಬೋರ್ಡ್ ಅಂತ ದಯಪಂಡ ದೆಕ್ಕಲ ಈ ಒಂಜಿ ಜೋಕ್ಲೆನ ಅವೇರ್ನೆಸ್ ಬೋರ್ಡ್ ಆತ್ ಬಂದಲೆ ಈ ಒಂಜಿ ಪೊಡ್ತೋಟು ಸಾಧಾರಣ 16 ಮುಕ್ಕಲಾಂಡು ಬತ್ತಿನಂಚಿನ ಐಟಮ್ನು ನಿಗ್ಲಾತೆ ನಿಗ್ಲನ ಕೈಯಾರೆ ಬತ್ತಿನಗ್ಲಿಗೆ ಅತಿಥಿನಗ್ಲಿ ಒಂಜಿ ಎಡ್ಡ ರೀತಿ ಕೊಡ್ತು ಐನೊಂಜಿ ಎಡ್ಡ ಜೋಡಣೆ ಮಾಡ್ತದೆ ನಿಗ್ಲೆಗ ಆಪಣಂಚಿನ ಒಂಜಿ ಆಟಿದ ಲೇಸ್ ಆಟಿದ ಬಗ್ಗೆ ಐನ್ ಒಂಜಿ ಎಡ್ಡೆ ತೆರಿಯೊಂತು ತುಂಬಾ ತುಂದು ಪ್ರಥಮ ನಮ್ಮ ಹೆಜ್ಜೆ ಈ ಸರಿ ನಮ್ಮ ಪ್ರಥಮ ಹೆಜ್ಜೆ ತುಂಬುವ ಒಂಜಿ ದಿನಟ್ಟು ಐನ್ ಎಡ್ಡ ರೀತಿಡ್ ಮಲ್ಪಕ ನಮ್ಮವೇ ಕಾಲೇಜಿದ ಕ್ಯಾಂಪಸ್ ಆಲ್ ಹಾಕೊಂಡು ಐನ್ ಎಡ್ಡೆ ರೀತಿಡ್ ಮಲ್ಪಕ
ಬಳ್ಪಿನ ಸೋಮವಾರಲ ಆತಿ ನಮ್ಮ 75 ವರ್ಷದ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವನು ನಮ್ಮ ನಡಪಾರಲ್ಲ ಐನು ಎಡ್ಡೆ ಶಿಸ್ತುಬದ್ಧ ಆತು ಎಡ್ಡೆ ರೀತಿಡ್ ಮಲ್ಪಕ ಐನಿಡ್ದಕ್ಕ ನಮ್ಮ ಡಿಗ್ರಿ ಎಕ್ಸಾಮು 5 ತಾರೀಕು ಸ್ಟಾರ್ಟ್ ಆಪುಂಡು ಆ ಡಿಗ್ರಿ ಸ್ಟಾರ್ಟ್ ಐನಿಕ ಐಕ್ಯ ಪೂರಕಾತ್ ನಿಗ್ಲಿನ ಓದು ಬರೋನ್ನ ಆಪ್ ಐಕ್ಯ ತಡೆ ಕೊಡ್ಲಿ ಪ್ರತಿಯೊಂದಿಲ್ಲ ನಮ್ಮ ಸಾಂಸ್ಕೃತಿಕ ಬೋರ್ಡು ಪ್ರತಿಯೊಂದಿಲ್ಲ ಬೋರ್ಡು ಐನ ಒಟ್ಟಿಗೆ ನಮ್ಮ ಬೆಕ್ಕಳ ಓದುಗಳ ಒಂಜಿ ಕೊರ್ತು ಅಕ್ಷಯ ಕಾಲೇಜು ಪನ್ಪುರೇನು ಎಡ್ಡೆಪ್ಪುಡು ಕೊಂಡೊಲಿ ಇಡೀ ನಾಡುಗಾವಾಡು ಇಡೀ ನಮ್ಮ ದೆಕ್ಕ ಅಕ್ಷಯ ಕಾಲೇಜ್ ಎಡ್ಡೆ ಪನ್ಪುರೇನು ನಮ್ಮ ಬತ್ತಿನ ಅತಿಥಿನಗಳ ಮೂಲಕ ನಮ್ಮ ತೆರೆಯಂತು ಬತ್ತಿನ ಮಾಂತೆರೆಗಳ ಕುಡೋರ ಸೊಲ್ಮೇಲೆ ಪಣ್ಣೊಂದ್ಸಾರು ನಿಗ್ಲು ದೂರೋಡು ಬತ್ತಿತ್ತಾರೆ ಬತ್ತಿನ ಇಂಚಿನ ಅತಿಥಿನಗಳ ಏನ ಪ್ರತಿಯೊರಿಗಳ ಎನ್ನ ಸೊಲ್ಮೇಲೆ ಪಣ್ಣಂತು ಅವಕಾಶ ವಂದನೆ ಗುರ್ಕಾರ್ಮದ ನಿಲೆಟು ಗುರ್ಕಾರ್ಮದ ಪಾತ್ರೆನ ಪಂಡಿದಂಚಿನ ಶ್ರೀತ ಜಯಂತ ನಡುಬೈಲು ಗುರ್ಕಾರ್ಲು ಅಕ್ಷಯ ಕಾಲೇಜ್ ಪುತ್ತೂರು ಮೇರೆಗೆ ಸೊಲ್ಮೆಲು ಲೇಸದ ಕಡೆ ಕಾದು ಬಟ್ಟಿಂಚಿ ಮಾತಾ ಬಿಂದರೆಗ್ಲ ಅಂಚನೆ ಸರ್ವರೆಗ್ಲ ಸೊಲ್ಮನೆ ಸಂದಾಯಿತ ಮಲ್ಪರುಲರು ಶ್ರೀಮತಿ ಪ್ರಭಾವತಿ ಉಪನ್ಯಾಸಕಿ ಅಕ್ಷಯ ಕಾಲೇಜ್ ಪುತ್ತೂರು ಮೇರು ಇನಿತ ಈ ಆಟದ ಒಂಜಿ ದಿನದ ಕೂಟಡು ಬಗೆ ಬಗೆತ ಗೊಬ್ಬುಲೆನು ಗೊಬ್ಬಾದು ಗೊಬ್ಬುನ ಭರಟ್ಟು ನಮ್ಮ ಹಿರಿಯ ಕುಲು ನಡಪಾವಂದು ಬತ್ತಿಂಚಿನ ಕಟ್ಟಲೆಲು ಸಂಸ್ಕೃತಿಲು ಆಚಾರಲು ವಿಚಾರಲು ಬೊಕ್ಕ ಅವೆತ ಪೊರ್ಲುನು ನಾವು ಮಾತು ತೆರಿಯೊಂದ ಪನ್ಪಿನ ಖುಷಿ ನಮಕ್ ಇಂಚಿತ್ತಿನ ಇನಿತ ಆಟಿದ ಒಂಜಿ ದಿನದ ಕೂಟಗು ನಮ್ಮ ಲೆಪ್ಪುಗೆಗೆ ಪ್ರೀತಿಡು ಓಕೊಂದು ಬತ್ತಿಂಚಿ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆಲ್ಲೆ ಸಂದಾಯ್ತ ಮಲ್ಪನ ಪೊರ್ತು ಸುರುಕಾದು ಇರಿತ ಈ ಕಜ್ಜದ ಗುರ್ಕಾರ್ಲಿ ವಯಸ್ಸೈನ ಶ್ರೀಯುತ ಜಯಂತ್ ನಡುಬೈಲ್ ಗುರ್ಕಾರ್ಲು ಅಕ್ಷಯ ಕಾಲೇಜ್ ಪುತ್ತೂರು ಮೇರೆಗೆ ಗುರ್ಕಾರ್ಮದ ನೆಲೆಟ್ಟ ಸೊಲ್ಮೆಲ್ಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ಇನಿತ ಈ ಲೇಸ್ದ ಉದಿಪನ ಮಲ್ತಿನ ಬಿನ್ನೆರಾಯನ ಶ್ರೀಯುತ ನವೀನ್ ಭಂಡಾರಿ ಕಾರ್ಯನಿರ್ವಹಣಾಧಿಕಾರಿಲು ಪುತ್ತೂರು ತಾಲೂಕು ಮೇರೆಗೆ ನಮ್ಮ ಕಾಲೇಜ್ದ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತುಂದುಲ್ಲೆ ಮೇರೆಗೂ ಗುರ್ಕಾರ್ಲು ಅಕ್ಷಯ ಕಾಲೇಜ್ ಪುತ್ತೂರು ಶ್ರೀತ ಜಯಂತ ನಡುಬೈಲು ಮೇರು ನೆನಪುದ ಕಾಣಿಕೆನು ಕೊಡ್ದು ಮೇರೆಗೆ ಸೊಲ್ಮನೆ ಸಂದಾಯ್ತ ಮಲ್ಪಡು ಬಂದ ಬೆನಾಯ್ತುಂದುಲೆ ಇನಿತ ಈ ಲೇಸಿಗೆ ಬತ್ತದ ಆಟದ ಮಹತ್ವಲಿನ ನಮಕ್ ಮಾತ ಉಡಲು ಮುಟ್ಟಲೆಕ ತೆರಿಪಾದು ಕೊನ್ನಂಚಿನ ನಮ್ಮ ಬಿನ್ನರಾಯನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ತುಳು ವಿದ್ವಾಂಸರು ನಿರ್ದೇಶಕರು ಶ್ರೀ ನಾರಾಯಣ ಗುರು ತುಳು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರೆಗೆ ಉಡಲ್ ದಿಂಜಿ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತುಂದುಲ್ಲೆ ಮೇರೆಗಲ ಶ್ರೀತ ಜಯಂತ ನಡುಬೈಲು ಗುರುಕಾರ್ಲು ಅಕ್ಷಯ ಕಾಲೇಜ್ ಪುತ್ತೂರು ಮೇರು ನೆನಪುದ ಕಾಣಿಕೆನು ಕೊಡ್ದು ಸೊಲ್ಮನೆ ಸಂದಾಯ್ತ ಮಲ್ಪಡು ಬಂದ ಬೆನಾಯ್ತುಂದುಲ್ಲೆ ಈ ಲೇಸಿಗೆ ಮಲ್ಲ ಬಿನ್ನೆರಾದ ಬತ್ತಿಂಚಿ ಶ್ರೀಯುತ ಗೋಪಾಲ್ ಗೌಡ ಪ್ರಾಂಶುಪಾಲರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಬೆಟ್ಟಂಪಾಡಿ ಮೇರೆಗೆ ನಮ್ಮ ಕಾಲೇಜ್ದ ಪರವಾದ ಸೊಲ್ಮೆಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ಮೇರೆಗಲ ಶ್ರೀತ ಜಯಂತ ನಡುಬೈಲು ಗುರುಕಾರ್ಲು ಅಕ್ಷಯ ಕಾಲೇಜ್ ಪುತ್ತೂರು ಮೇರು ನೆನಪುದ ಕಾಣಿಕೆನು ಕೊಡ್ದು ಸೊಲ್ಮನೆ ಸಂದಾಯ್ತ ಮಲ್ಪಡು ಬಂದ ಬೆನಾಯ್ತುಂದುಲ್ಲೆ ಈ ಲೇಸ್ದ ಚಾವಡಿಡು ಉಪ್ಪಿನಾರು ಶ್ರೀಮತಿ ಕಲಾವತಿ ಅಕ್ಷಯ ಕಾಲೇಜ್ದ ಗುರುಕಾರ್ತಿ ಆಯ್ನಂಚಿನ ಮೇರೆಗಲ ಸೊಲ್ಮೆಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ಚಾವಡಿಡು ಉಪ್ಪಿನ ನಮ್ಮ ಕಾಲೇಜ್ದ ಪ್ರಾಂಶುಪಾಲರಾಯ್ನ ಸಂಪತ್ ಪಕ್ಕಳ ಬೊಕ್ಕ ಆಡಳಿತಾಧಿಕಾರಿ ಆಯ್ನ ಅರ್ಪಿತ್ ಟಿಎ ಮೇರೆಗಲ ಸೊಲ್ಮೆಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ಅಂಚನೆ ಕಾಲೇಜ್ದ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷ ಆಯ್ನ ಸ್ವರ್ಣ ಜೋಸ್ನ ಮೇರೆಗೆ ಸೊಲ್ಮೆಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ನಮ್ಮ ಲೇಸ್ದ ಲೆಪ್ಪೋಲೆನ ಮಾನಿಸಾದು ಬೈದಿಂಚಿನ ಮಾತ ಗವರ್ನಿಂಗ್ ಕೌನ್ಸಿಲ್ ಸದಸ್ಯರಾಯ್ನಂಚಿನ PV ನಾರಾಯಣ್ ಬೊಕ್ಕ ಕೃಷ್ಣಪ್ಪಕ್ಕೆ ಮೊಕ್ಕಲೆಗಲ ಸೊಲ್ಮೆಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ನಮ್ಮ ಕಾಲೇಜ್ದ ಗುರುವೃಂದದ ಕಲೆಗಲ ಸೊಲ್ಮೇಲೆ ಸಂದಾಯ್ತ ಮಲ್ತುಂದುಲ್ಲೆ ಅಂಚನೆ ಈ ಲೇಸ್ದ ಅಟ್ಟಣೆ ಮಲ್ತಿನ ಮಾತ ಜವಾಬ್ದಾರಿನ ಅಕ್ಕನ ಪುಗೇಲಿಗೆ ಪಾಡೊಂದು ಈ ಲೇಸಿನ ಎಡ್ಡೆಡು ಕೋಡಿ ಎತ್ತಾಯಿನ ನಮ್ಮ ಕಾಲೇಜ್ದ ವಿದ್ಯಾರ್ಥಿ ಸಂಘಲೆಗೆ ನಮ್ಮ ಮಾತಿನ ಪರವಾದ ಉಡಲ್ ದಿಂಜಿ ಸೊಲ್ಮೇಲು ಅಂಚನೆ ಅಕ್ಷಯ ಫಾರ್ಮ್ದ ಸದಸ್ಯರಿಗ್ಲ ಸೊಲ್ಮೇಲು ಸಂದಾಯ್ತ ಮಲ್ತುಂದುಲ್ಲೆ
ಇರಿತ ಈ ಲೇಸ್ ದ ಪೊರ್ಲುನು ಛಾಯಾಚಿತ್ರ ಮಲ್ತಿನ ಸುದ್ದಿ ಚಾನೆಲ್ ಉಡಲ್ ದಿಂಜಿ ಸೊಲ್ಮೆಲು ಅಂಚನೆ ಈ ಲೇಸ್ಗ್ ಬತ್ತದ ನಮಕ್ ಸಹಕಾರ ಕೊರ್ನ ಛಾಯಾಗ್ರಾಹಕರಿಗ್ಲ ಮಾಧ್ಯಮ ಮಿತ್ರರಿಗ್ಲ ಅಂಚನೆ ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ಸ್ ದಕ್ಲೆಗ್ಲ ಸೊಲ್ಮೆಲು ಇನಿ ಮೂಲು ಲೇಸ್ ದ ಚಾವಡಿದ ಅಟ್ಟಣೆಗೆ ಸಂಪೂರ್ಣ ಎಂಕ್ಲೆನ ಒಟ್ಟಿಗೆ ಇತ್ತದು ಸಹಕಾರ ಕೊರ್ನಂಚಿನ ಯತೀಶ್ ಮೇರೆಗೆ ಅಂಚನೆ ಅಕಲ್ನ ಒಟ್ಟಿಗೆ ನಿದ್ರೆದ ಅಂತೆ ಚಾವಡಿದ ಪೊರ್ಲು ಮಲ್ತಿನ ನಮ್ಮ ವಿದ್ಯಾರ್ಥಿನಕ್ಲೆಗ್ಲ ನಮ್ಮ ಮಾತೆನ್ನ ಪರವಾದ ಸೊಲ್ಮೆ ಪ್ರೀತಿದ ಸೊಲ್ಮೆಲು ಇತ್ತ ಲೇಸಿಗೆ ಬತ್ತಿಂಚಿನ ಭಿನ್ನರೆಗ್ಲ ಸೊಲ್ಮೆಲಿನ ಸಂದಾಯಿತ ಮಲ್ತಂದುಲ್ಲೆ ಅವಕಾಶ ಕಾದು ಸೊಲ್ಮೆಲು ಮಾತರೆಗ್ಲ ಸೊಲ್ಮೆನ ಸಂದಾಯಿತ ಮಲ್ತಿನ ಇರೆಗ್ಲ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ಈ ಒಂಜಿ ಲೇಸಿಗೆ ಪೂರ್ಣ ಚುಕ್ಕೆರ ಎರದುಂಬು ಪೊರ್ಲ ತುತ್ತೈತೊಡು ಬತ್ತಿನ ಮಾತ ಉಪನ್ಯಾಸಕ್ಕೆಲ್ಲ ಉಪನ್ಯಾಸ ಕೇತರೆಲ್ಲ ಮಿತ್ತರ್ಮದ ಚಾವಡಿಗೆ ಬರಡು ಬಂದು ಭಿನ್ನಾಯ್ತೊಂದುಲ್ಲ ಈ ಒಂಜಿ ಆಟದ ಕೂಟದ ಪೊರ್ಲುನು ಒಂಜಿ ಫೋಟೋದ ಮೂಲಕ ಸೆರೆ ಹಿಡಿಯರೊಲ್ಲಿರು ದೇಗಿದು ಮಾತ ಉಪನ್ಯಾಸಕ್ಕೆಲ್ಲ ಉಪನ್ಯಾಸ ಕೇತರೆಲ್ಲ ಮಿತ್ತರ್ಮದ ಚಾವಡಿಗೆ ಬರಡು ಮಾತ ಬಿಂದೆಲ್ಲ ಚಾವಿಡಿದ ಓಲಗೌಡ ಪಂದ ಬಿನ್ನಾಯ್ತಂದೆಲ್ಲ ಈತ ಒಂಜಿ ನಮ್ಮ ಜೋಕ್ಲೆ ತುಳು ಪದನು ಪನರಲ್ಲೇರು ಬೇದೀದ್ ಬಿನ್ನೆರು ಚಾವಿಡಿದ ಎದುರು ಓಲಗಾದ ಈ ಒಂಜಿ ಪದನು ಕೇನೋಡು ಪಂದ ಬಿನ್ನಾಯ್ತಂದೆಲ್ಲ
ವಿದ್ಯಾರ್ಥಿಲ ಒಂಜಿ 2 ನಿಮಿಷದ ತುಳುಪದ ಇತ್ತೆ ಚಾವಿಡದ ಮಿತ್ತು. மஜலிடு பாந்தரா உண்டு ஆண்ட்ரா மஜலிடு பாந்தரா உண்டு ಗೆಜ್ಜೆಗಿರಿಟದೇಯಿನ ದಂಡಿಗೆ ಪಿದಡುಂಡು ಆಂಡ್ರಾಂಡ್ರ ಮಜಲಿಡು ಪಾಂತೆರಾ ಉಂಡು ಆಂಡ್ರಾಂಡ್ರ ಮಜಲಿಡು ಪಾಂತೆರಾ ಉಂಡು ಗೆಜ್ಜೆಗಿರಿಟದೇಯಿನ ದಂಡಿಗೆ ಪಿದಡುಂಡು ಗೆಜ್ಜೆಗಿರಿಟದೇಯಿನ ದಂಡಿಗೆ ಪಿದಡುಂಡು ಕಟ್ಟ ಪುನಿಟ್ ಸತ್ಯದ ತೇರು ಪಿದಡುಂಡು ಆ ತೇರು ಪಿದಡುಂಡು ಆ ತೇರು ಪಿದಡುಂಡು ಆ ತೇರು ಪಿದಡುಂಡು ಡೆನ್ನಾನಾ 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 ಡೆನ್ನಾಲಿಯೇ ತುಳುನಾಡ ಸೀಮೆಡು ಕಮರೊಟ್ಟು ಗ್ರಾಮೋಡು ಗುಡೇದ ಭೂತ ಉಂಡು ಮಾಮಲ್ಲ ಭೂತೋಲ ಕಾಳಿಕ ತುಲೆ ಗುಡ್ಡೇದ ಭೂತ ಉಂಡು ಡೆನ್ನಾನಾ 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 ಡೆನ್ನಾಲಿಯೇ ಓ ಬಾಲಕೆ ದಗೆ ದೇವುಕೆ ದಗೆ ಬೆಜನಾರಿಲ್ಲದ ನಾಗ ಸಂಪಗೆ ಓ ಒಲ್ಲ ಕಿನ್ಯಗೆ ಬಾರಿ ಬೊಲ್ಸುಗೆ ಮಾಯೋಡಾತಿನ ದೇವರೆ ಬಾಲೆಗೆ ಓ ಬಾಲೆಗೆ ದಗೆ ದೇವುಕೆ ದಗೆ ಬೆಜನಾರಿಲ್ಲದ ನಾಗ ಸಂಪಗೆ ಸಾಂಕಿನಕ್ಲೆ ಕಾರುಗು ದಿನಲಾಟ ಬುರುದು ದೇವರೆ ಪಾದೋಗು ಕೈ ಮುಗಿತೆರಿಗೆ ಕುಜಲು ಬಚ್ಚಿದು ಗೋರಂಟೆಯ ಮಲ್ಲಿಗೆ ಮುಡಿಬಾದಪ್ಪೆ ಬಾಲೆದ ಪೊರ್ಲು ತೂಯರಿಗೆ ಓ ಜೋಕಡಿಗೆ ಎಲ್ಲ ಪ್ರಾಯೋಲ ಗೊಬ್ಬೊಂದುಲ್ಲೇರು ಜೋಕ್ಲೆ ನೊಟ್ಟಿಗೆ ಓ ಬಾಲೆಗೆ ದಗೆ ದೇವುಕೆ ದಗೆ ಬೆಜನಾರಿಲ್ಲದ ನಾಗ ಸಂಪಗೆ ಜಿಬಿಲಿ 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 ಆಟಲ ಜಿಬಿಲಿ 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 ಆಟಲ ಬಲದೆ ಗೊಬ್ಬುಲ ಜಿಬಿಲಿ ಗೊಬ್ಬುಲ ಗೋಡ ಪಲ್ಲೆ ಕಲ್ಲ ಬಿಲ್ಲೆ ಮಾತಾ ಬೆಜ್ಜೊಂದು ಬಲ್ಲೆ ಜಿಬಿಲಿ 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 ಆಟಲ ಜಿಬಿಲಿ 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 ಆಟಲ ಬಾಕ್ಯಾರು ಕಂಡಡು ಬಾಕ್ಯಾರು ಕಂಡಡು ಗಂಧ ಸಾಲೆ ಪೊರ್ಲ ಬಿದೆ ಗುಮೆಸೊಂದು ಕಮ್ಮೆನ ಪಸಿರೆಂಡು ಊರೊರ್ ಮೇಡನನ ಗುಮೆಸೊಂದು ಕಮ್ಮೆನ ಪಸಿರೆಂಡು ಊರೊರ್ ಮೇಡನನ ಡೆನ್ನಾಡೆನನ ಡೆನ್ನಾಡೆನನ ಡೆನ್ನಾಡೆನ್ನ ನಡೆನ್ನ ನಡೆನನ ಡೆನ್ನಾಡೆನ್ನ
ಬೆನ್ನಾಡೆನನ ಬೆನ್ನಾಡೆನನ ಬೆನ್ನಾಡೆನ್ನ ನಡೆನ್ನ ನಡೆನನ ಮಂಗಾದ ಕಂಗನಡು பேரு முப்புதவனசு சிறிபாகிய பெத்த உர்கருடு ಮಂಗಾದ ಕಂಗನಡು பேரு முப்புதவனசு ಸಿರಿಭಾಗ್ಯ பெத்த ಉರ್ಕರುಡು ಮಾಯ ಕೊಡು ರಂಗಿ ತೊಡು ಮಾಯ ಕೊಡು ರಂಗಿ ತೊಡು ಮೊರಲ ಮದಿಟ್ಟು ಚಂದ್ರೆ ಬಾಕ್ಯಾರು ಕಂಡೊಡು ಗಂಧ ಸಾಲೆ ಕೊಲ್ಲವಿದ್ರೆ ಗುಮಿಸೊಂದು ಕಮ್ಮೆನ ಪಸಿರಿಂದ ಊರೊರ್ ಮೇಡನನ ಗುಮಿಸೊಂದು ಕಮ್ಮೆನ ಪಸಿರಿಂದ ಊರೊರ್ ಮೇಡನನ ಬೆನ್ನಾಡೆನನ ಬೆನ್ನಾಡೆನನ ಬೆನ್ನಾಡೆನ್ನ ನಡೆನ್ನ ನಡೆದನ ಬೆನ್ನಾಡೆನ್ನ ನಡೆನ್ನ ನಡೆದನ ಸೊಲ್ಮೆಲು ಇದೀಗ ನಮ್ಮ ಈ ಆಟದ ಕೂಟದ ಲೇಸಿಗ ಪೂರ್ಣ ಚಿಕ್ಕದಿ ಒಂದಿಲ್ಲ ಬತ್ತಿಂಚಿ ಮಾತ ಬೆಂದರು ಜೋಕುಲು ಅಲ್ಪ ನಾನಾ ರೀತಿದ ಅಟಿಲ್ದ ವ್ಯವಸ್ಥೆನೆ ಮಲ್ತಿದ್ದಾರೆ ಅವತ್ತ ಒಂದು ಸವಿನ ಸವಿಯೋಡು ಬಂದು ಬತ್ತಿಂಚಿ ಬಿನ್ನೆರಡ ಭಿನ್ನಾಯ್ತೊಂದಿಲ್ಲ ಇದೀಗ ಅಕ್ಷಯ ಕಾಲೇಜ್ ಪುತ್ತೂರದ ಈ ಆಟದ ಕೂಟದ ಪೂರ್ಣ ಚುಕ್ಕಿಯದಿ ಒಂದಿಲ್ಲ ಮಧ್ಯಾಹ್ನದ ಬೊಕ್ಕ ಜೋಕ್ಲಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಂಡು ಐಕುಲ ಬತ್ತಿಂಚಿ ಮಾತ ಬಂದುಲು ಬರಡು ಬಂದು ಪಿರೋರ ಮಾತರನ್ನ ಎದುಕೊಳ್ಳುವ
अगले 12 घंटों में अगर ಕಟ್ಟುಪಾಡ್ಯಲ್ಲೇ ಗತ್ತದ ಆನೆ ನಿನ್ನ ಮತ್ತೆ ಯಾನ ತಿಂದೊಂದಿನಿ ತಜುಡೆ ಕೊಳ್ಳೋದು ನನ್ನ ಮೊದಲು ಮಾಡ್ತಾನೆ ಊಡಲ ಬಾಕಿಲಿ ಧಾರವಾಡ ಬಟ್ಟ್ಯಾಲೆ ನೀರಿರದ ಕಣ್ಣಿದು ಏನನ್ನು ಲೆತ್ತಾಲೆ ಸರ ಸರ ಸರಗರನು ಯಾನು ಬಾಗಿಲು ಜೊತೆನೆ ಮಟ್ಟದ ಪನ್ನೆ ಮಟ್ಟದ ಪನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡ್ಯಲ್ಲೇ ಗತ್ತದ ಆನೆ ನಿನ್ನ ಮತ್ತೆ ಯಾನ ತಿಂದೊಂದಿನಿ ತಜುಡೆ ಕೊಳ್ಳೋದು ನನ್ನ ಮೊದಲು ಮಾಡ್ತಾನೆ ಪನ್ನ ನಿನ್ನ ನೆನೆದ ಸೆಲ ಮೆಲಗು ನವಿಲು ನಾಟ್ಯ ಮರತುಂಡೆ ಪನ್ನ ನಿನ್ನ ನೆನೆದ ಸೆಲ ಮೆಲಗು ನವಿಲು ನಾಟ್ಯ ಮರತುಂಡೆ ಬಾನು ಕೆಂಪಾಡು ಯಾ ಮೋನೆದ ರಂಗುಗೆ ಅಕ್ಕಿಲು ಬಾರು ಯಾಗುನ್ನದ ನಡಕೆಗೆ ಕಟ್ಟದ ಕೋರಿ ಕಣ್ಣಿ ಜಡಿ ನನಯ್ಯನ ಮಟ್ಟದ ಪುಣ್ಯ ಮಟ್ಟದ ಪುಣ್ಯ ನಿನ್ನ ಗುಟ್ಟು ಯಾರು ತಿನ್ನಂಡೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡ್ಯಲ್ಲೇ ಗತ್ತದ ಆನೆ ನಿನ್ನ ಮತ್ತೆ ಯಾನ ತಿಂದೊ ಗತ್ತದ ಆನೆ ನಿನ್ನ ಮತ್ತೆ ಯಾನ ತಿಂದೊಂದಿನಿ ತಟ್ಟುಡೆ ಕುಲ್ಲಾದೆ ನನ್ನ ಮಲ್ಲ ಮಾತಾನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡ್ಯಲ್ಲೇ ಮಸ್ಕಿರಿ ಮಲ್ತದು ಏನನ್ನೆಲ್ಲ ತಾಯ ಇದು ಕಿಲ ಪಾಡದು என்னன்னு தெல்பாயா தும்ம பேர தூவந்தனே ஆனா பத்தத கெட்டேனே கத்துதானே கத்துதானே நின்ன மட்டு யாரு பிந்தொண்டிரி தட்டுடே குள்ளಂದೆ ನನ್ನ ಮೊದಲು ಮಲ್ತಾನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡ್ಯಲ್ಲೇ
ಸತಧರ್ಮದ ಬೂಡು ತುಳುವ ಈ ಮಣ್ಣ ಒಂದು ಯಕ್ಷಗಾನ ತುಳುನಾಡೆ ಪೊರ್ಲುವೋ ಕಲೆಕೊಲ್ಲ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ತುಳುನಾಡೆ ಪೊರ್ಲುವೋ ಜನಪದ ಕುಲ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ ತುಳುವ ಜನಕುಲು ಈ ನಮ್ಮ ತುಳುನಾಡು ಸರಹದ ಪೀಲಿ ನಲಿಕೆ ತೂವರೆ ಬಾರಿ ಶೋಕೆ ಐಕ್ ನಮ ಸೇದು ಕುರುಡು ಪುರ್ಲ ವೇದಿಕೆ ತುಲೆ ತುಲೆ ದಸರಾದ ಪೀಲಿ ನಲಿಕೆ ತೂವರೆ ಬಾರಿ ಶೋಕೆ ಐಕ್ ನಮ ಸೇದು ಕುರುಡು ಪುರ್ಲ ವೇದಿಕೆ ತುಲೆ ತುಲೆ ತುಳುನಾಡು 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 ನಂಚನೆ ತುಳುನಾಡು ತುಳುನಾಡು ನಮ್ಮ ತುಳುನಾಡು ನಾಗಾದೇವೇನದ ಯೂಟು ನೆಲೆಯಾಯಿ ನಮ್ಮ ನಾಡು ತುಳುವೇರ ಉಂಡ ಹೊಂದುವೆ ಈ ತುಳುನಾಡು ತುಲೆ ತುಲೆ ಕೋಟಿ ಚೆನ್ನ ಏರಿ ನೆಲೆಯಾಯಿ ನಮ್ಮ ಗೂಡು ಸತ್ಯ ಧರ್ಮಾಡು ಮೆರೆತಿನ ಈ ತುಳುನಾಡು ತುಲೆ ತುಲೆ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ತುಳುವ ಈ ಕಲೆನು ಪೂರ ನಮ ಒರಿಪೊಡು ತುಲೆ ತುಲೆ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ತುಳುವ ಈ ಕಲೆನು ಪೂರ ನಮ ಒರಿಪೊಡು ತುಳುನಾಡು छोटे पैर संभाल के
हेलो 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 हरि ओम हेलो गम्मत अनुसार प्ले पक्का पक्का अनुसार प्ले ಸ್ಟೂಡೆಂಟ್ಸ್ ಎಲ್ಲರೂ ಊಟಕ್ಕೆ ಹೋಗಿ ಬೇಗ ಕಲ್ಚರಲ್ ಈವೆಂಟ್ಗೆ ರೆಡಿ ಆಗಬೇಕು. ಎಲ್ಲರೂ ಫೋಟೋ ಶೂಟ್ಸ್ ಎಲ್ಲ ಮತ್ತೆ ಮಾಡಬಹುದು. ಟೀಚರ್ಸ್ ಎಲ್ಲರೂ ಫ್ರೀ ಇದ್ರೆ ವೇದಿಕೆಯ ಮುಂಭಾಗಕ್ಕೆ ಒಮ್ಮೆ ಬರಬೇಕು. ಟೀಚರ್ಸ್ हेलो गिरीशा ಬೇಗ ಬೇಗ ಬಳಸ ಮರ ವರ್ಷಿತ ಎಲ್ಲ ವರ್ಷ ಅಲ್ಲಿ ಮುಂದೆ ಗಿರ್ಜಾ ಫಾಸ್ಟ್ ಬರ್ಸ ಕಂಬೈ ಕಟ್ಟಿರ್ತ ಹಸ್ತಿಕ್ ಸಾರಿ ಬರ್ಸ್ ಪ್ಲೀಸ್
ಜಾಗ್ರತೆ ಬರ್ತಲ್ಲ ಗಿರೀಶ ಓ ಗಿರೀಶ ಗಿರಿಯಪ್ಪ ಗಿರೀಶ್ ಸೀರಲಿ ಹುಡುಗಿ ಸೀರಲಿ ಹುಡುಗಿರ ನೋಡಲಬಾರದು ನಿಲ್ಲಲ್ಲ ಟೆಂಪ್ರೇಚರ್ ಸ್ಕೂಲಲ್ಲಿ ಹೇಳಿ ಕೊಡ್ಬೋದಿತ್ತು ಹೇಳಿಲ್ಲ ನಮ್ ಟೀಚರು ನಂಗೆ ಆನ್ಸರ್ ಒಂದು ಬೇಕಿದೆ ಸೀರೆ ಟ್ರಾನ್ಸ್ಪರೆಂಟ್ ಆಗಿದೆ ಅದೆಷ್ಟೇ ಬೇಡ ಅಂದ್ರು ಕಣ್ಣು ಕದ್ದು ನೋಡ್ತದೆ ಅದ್ಯಾಕೋ ಮನ್ಸು ಮೊನ್ನೆಯಿಂದ ಮುದ್ದು ಮಾತಾಡ್ತದೆ ಸೀರೆಲಿ ಹುಡುಗಿರ ನೋಡಲೇಬಾರದು ನಿಲ್ಲಲ್ಲ ಟೆಂಪ್ರೇಚರು ಸ್ಕೂಲಲ್ಲಿ ಹೇಳಿ ಕೊಡ್ಬೋದಿತ್ತು ಹೇಳಿಲ್ಲ ನಮ್ ಟೀಚರು ಅಯ್ಯೋ ದೇವಾ ಒಂದೇ ಡೈಲಾಗ್ ಬಿಡು ಹಲೋ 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 ಫುಲ್ ಅವರು ಮ್ಯಾಚಿಂಗ್ ಡ್ರೆಸ್ಸಿಂಗ್ ಹಾಕೋರಯ್ಯ ನಾನೇನು ಮಾಡಲಿ ಗರ್ಲ್ ಫ್ರೆಂಡ್ ಇಲ್ಲದ ಬಡವನಯ್ಯ
ದಯವಿಟ್ಟು ಎಲ್ಲರೂ ವೇದಿಕೆಯ ಮುಂಭಾಗದಲ್ಲಿ ಬಂದು ಹಾಜರಾಗಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೀನಿ. ಆದಷ್ಟು ಬೇಗ.
ನಾನಾ ಬಗೆತ ಅಟಿಲ್ ಮಂತದ ಗೆಂದಿನ ಕಲ್ಲ ಲಿಸ್ಟ್ ಮುಲ್ಪೊಂಡು 14 ಬಗೆತ ಅಟಿಲ್ದು ಮಲ್ತದು ರಡ್ಡನೇ ಸ್ಥಾನನ ಪಡೆಯಿನಾರು ಸುಷ್ಮಾ ಸೆಕೆಂಡ್ FD ಒಂದು ಜೋರಾಯಿನ ಕೈ ತಟ್ಟಿ ಬಿಟ್ಟದಾಗಲೇ ಸಲ್ಮೆನ್ಸ್ ಆಯ್ತು ಮಲ್ಪೊಂಡು ಅಂಚನೆ ಸುರುತ ಸ್ಥಾನನ ಪಡೆಯಿನಾರು 21 ಬಗೆತ ಅಟಿಲ್ದ ಐಟಮ್ ಅಂತಿನಾರು ಹವ್ಯ ಫಸ್ಟ್ ಇಯರ್ FD ಅಂಚನೆ ಆಂಜೋಕುಲ್ನ ವಿಭಾಗಡು ಕೆಲವಂಚು ಬಗೆತ ಅಟಿಲ್ ಮಲ್ತದು ಗೆಂದಿನಾರು ಫೈಸ್ ಫಸ್ಟ್ ಇಯರ್ BCom ಓಕೆ ಮೂಜು ಜನಕ್ಲೊಂದು ಜೋರಾಯಿನ ಕೈ ತಟ್ಟಲು ಬೊಟ್ಟೊಡು ಬಂದು ಬಂದಾಯ್ತು ಒಂದೊಲೆ ಇತ್ತೆ ನಿಖಿಲ್ನ ಎದುರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ವಿದ್ಯಾರ್ಥಿಗಳು ಅಕ್ಷಯ ಕಾಲೇಜ್ ಪುತ್ತೂರು ಮೈಕಲ್ ಹಲೋ ಮಾತೆರೆಗ್ಲ
ಶುಭ ಮಧ್ಯಾಹ್ನದ ಎಡ್ಡೆ ಪುಲೆನು ಪನೊಂದು ಎಡ್ಡೆಗಳಿಗೆ ಮಲ್ಲ ಗದ್ದಿಗೆದ ಚಾವಡಿ ಲೆತ್ತಿಲೆಪ್ಪುಗೂ ಈ ಚಾವಡಿದ ಪೊರ್ಲುನು ಅರ್ಲಾದ ಸಿರಿ ಸಿಂಗಾರದ ದೊಂಪದ ಎದುರು ಓಲಗಾಯಿನ ಮಲ್ಲ ಬಿನ್ನೆರ್ ನಕ್ಲೆನ್ ಸೇರಿ ಮಾತಾ ಜನ ಮಂದಿಲೆನು ಅನುವುಕೇನೊಂದು ಲೇಸು ಸುರು ಮಲ್ಪೆರ ದುಂಬು ಆನೆ ಮೋನೆದ ತಟ್ಪೆಗೆ ಬಿತ್ತ ಕಿನ್ಯ ಕಣ್ಣದ ಮಾಮಲ್ಲ ದೇವೆರು ಗಣಪತಿ ದೇವರನ್ನು ಮನಸಾರಿ ಸುಗಿತೊಂದು ನಮ ನಂಬಿ ಸತ್ಯಲು ವ್ಯಾಸ ಭಾಸ ಕಾಳಿದಾಸ ಅರವಿಂದ ಬಂಕಿಮರಂಚಿನ ಪುಣ್ಯ ಪುರುಷರು ಪುಟ್ಟಿನ ನೆಲವುಂದು ಏಣಿ ಕಾಲದ ಮಾಣಿ ಕಟ್ಟೆಡ್ದು ಎಡೆದಾಂತಿನಂಚಿನ ಜನಮಂದಿ ನಮ ಈ ಪಂಚವರ್ಣದ ಪುಣ್ಯದ ಮಣ್ಣೆಡು ಪುಟ್ಟುದ ಪ್ರಪಂಚಡು ದೇವರನ ಕೋಣೆವು ಒಂದು ಕೇಂಡ ಅವು ಭರತ ಭೂಮಿಯಿಂದ ಪಂಡಗೆ ಅಂಚಿತ್ತಿ ಭೂಮಿಡು ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿಲೆಗ್ ಪುದರ್ ಪೋಯಿನ ನಾಡು ಇತ್ತಂಡ ಅವು ನಮ್ಮ ತುಳುನಾಡಿಗೆ ಬಂದುಲೆ ಪಡುವನ ಕಡಲಿನ ತೆಂಗಿನ ಮಡಿಲಿನ ಮರೆಯಲಿ ಮರೆಯುವುದು ನಾಡೊಂದು ಸೃಷ್ಟಿಯ ಸೊಬಗಿನ ಮೀಸಲು ಸೃಷ್ಟಿಯ ದೇವಿಯ ಮೀಸಲು ಸೊಬಗಿನ ಹಚ್ಚನೆ ಹಸಿರಿನ ಬೀಡೊಂದು ಕವಿ ಮಂಜೇಶ್ವರ ಗೋವಿಂದ ಪೈ ಪಂಡಿಲೆಕ್ಕ ನಮ್ಮ ತುಳುನಾಡು 10-14 ಸಂಸ್ಕೃತಿದ ಗೂಡು ತಾರೆ ಬಾರೆದ ನಡುಟು ಬೇನೆ ಬೇಜಾರ್ದ ಕೆಸಡು ಕಾಲ ಕರಿಪೇರೆ ನಮ್ಮ ಪಿರಾಕದ ಜನಕಲು ನಾಡಿಜ್ಜಿ ಸಂಸ್ಕೃತಿದ ತೆಲಿಕೆ ನಲಿಕೆದ ದಾಲು ಸತ್ತಿಗೆ ದಾತು ಮಲ್ಲ ಅರಿವಣ ದಾತು ಉರುಟು ಪಣವು ದಾತು ಪೊರ್ಲು ನಮ್ಮ ತುಳುನಾಡು ತೆನ್ಕಾಯಿ ನೀಲೇಶ್ವರದ್ದು ಬಡಕಾಯಿ ಗೋಕರ್ಣ ಮುಟ್ಟ ಮೂಡಾಯಿ ಗಟ್ಟೊಡ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ ಇಪ್ಪುನ ನಮ್ಮ ತುಳುನಾಡು ಪ್ರಕೃತಿ ದಪ್ಪೆ ಪಚ್ಚೆ ಸಿರೆ ತುತ್ತೊಂದು ಸಿಂಗಾರ ಮುಖಿಯಾದ ಕಿಲ ಕಿಲ ತೆಲಿಕೆ ತೆಲ್ತೊಂದು ನಲ್ತೊಂದಿಪ್ಪು ನಂಚಿನ ಪೊರ್ತು ನಾಗನಿಲೆ ಸರ್ಪಜಿಡೆ ಪಂಚವರ್ಣದ ಮಣ್ಣು ಪರಶುರಾಮ ಸೃಷ್ಟಿದ ಈ ನಾಡು ನಮ್ಮ ಸತ್ಯದ ತುಳುನಾಡು ಬಂದುಲೆ ಇಂಚಿನ ಗೂಡುಡು ಅವೇತೋ ಬಗೆತ್ತ ಲೇಸುಲುಲ್ಲ ಕೂಟಲುಲ್ಲ ಆಚರಣೆ ನಂಬಿಕೆಲುಲ್ಲ ಅವು ಭೂತಕೋಲಾದಿಪ್ಪು ಯಕ್ಷಗಾನ ಆದುಪ್ಪು ಕಂಬುಲಾದುಪ್ಪು ಕೋದಕಟ್ಟ ಆದುಪ್ಪು ಮಾರ್ನೆಮಿ ಆದುಪ್ಪು ನೆಟ್ಟು ಮಾತ ಪುಗರ್ತೆ ಪಡೈ ನಾನ್ ತುಳುನಾಡು ನೆಗತ್ತು ತೋಜುನ ಸಂಸ್ಕೃತಿ ಆಚರಣೆ ಆ ತಿಂಗಳು ಒಂದು ಕೇಂಡ ಅವು ಆಟಿಗೆ ಆ ರೀತಿಯಾದ ಅಕ್ಷಯ ಕಾಲೇಜ್ದ ಗುರ್ಕಾರ್ಲು ಆಟಿ ಮಲ್ಪುಗ ಕೂಟ ಸೇರಾಗ ಆಟಿ ಸೋಂಕಿದ ಇಲ್ಲಡ್ ಕೂಟ ಸೇರಾಗ ಮಾರಿ ಗಿಡ ಪೆರ ಪೋಯಿ ಜೀಟಿಗೆ ಅರ್ಲಾಗ ಪನ್ಪುನ ಅಂಗಲಾಪುಡು ಆಟಿನ ಜನಮಂದಿಲೆಗೆ ತೆರಿಪಾವಡು ಪನ್ಪಿನ ಇಚ್ಚೆಡು ಇನಿ ಆಟಿದ ಕೂಟನು ಮಲ್ತದು ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಅಟ್ಟನೆ ಮಂತೊಂದುಲ್ಲ ಆ ರೀತಿಯಾದ ಬತ್ತಿನ ಮಾತ ಬಿನ್ನೆರೆಲ್ಲ ಮೋಕೆಡು ಎತ್ಕೊನೊಂದುಲ್ಲ ನನದುಂಬು ನಿಖಲ ಕಾತೊಂದಿಪ್ಪು ನಂಚಿನ ಗೊಪ್ಪುಲು ಸುಮಾರು ಬಾಕಿಯುಲ್ಲ ನೆನ್ನೆ ನಡಪಾದು ಕೊರ್ರೆ ಬರೊಂದುಲ್ಲೆರು ಪ್ರಥಮ ವರ್ಷದ ವಿದ್ಯಾರ್ಥಿ ವಚನ್ ಇರಗಾದು ವೇದಿಕೆ ಮಾತ ತುಳುವ ಪ್ರಜೋಕುಲೆಗ ಒಂಜಿ ಸೋಲ್ಮರಣ ಸಂವಾದ ಮಲ್ತವಲ್ಲ ದಾನಪ್ಪ ಒಯಡ ಒಂದು ಜೋಸೊಂದಿಜ್ಜಿ ತಾತಿ ಮಟ್ಲತ್ತ ನಿಖಲ್ ಸಪೋರ್ಟ್ ಮಲ್ತಿನಾತ್ ಮಾತ ಎಂಗ್ಲೆ ಖುಷಿ ಆಪುಂಡು ಮಾತ ಸೇರ್ದು ನಂಚಿನ ಬಿನ್ನೆರೆಗು ಜೋಕುಲೆಗು ಅಂಚನೆ ಪರ ಊರ್ದಕ್ಲೆಗು ಮೋಕೆಡಿ ಯಾನ್ ಎತ್ಕೊಳಂದಿಲ್ಲ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸುಧಾರ ಒಂತ ಬರ್ತಾಪುಂಡು ಒಂದು ಗಲ್ಪ ನನಗ್ಲೇನ್ ರೆಡಿಯ ಮಾತ ಏನೊಂದು ಇಜ್ಜಾತ ವಾಡ ಒನಸಾದ ಮಾತ ಬಂಜಿ ಜಿಂಜಿದ ಬಾರ ಸುಸ್ತಾನ ನದ ಏರಡಲ ಒಂಜಿ ಆತೊಂಜಿ ಲವಲವಿಕೆ ತೋಜಂದಿಜ್ಜೆ ಮಲ್ಲೆಜ್ಜಿ ಯಾನ ಐಕ್ ರೆಡಿ ಮಾಡ್ಬೇಕು ಮಾತೇನಿಲ್ಲ ಸುರೂಕಾದ ನಮ್ಮ ಗುರಿಕಾರ್ಯಲು ಆರಡೊಂಜಿ ಕೇನೊಂಗ ಇನ್ನಿತ ಪ್ರೋಗ್ರಾಮ್ ಎಂಚ ಆಂಡ್ ಇರೆಗೆ ಎಂಚ ಬಾರಿ ಖುಷಿ ಅಂಡ ಸರ್ ವಚನ ಇಂಥ ಪ್ರಥಮ ವರ್ಷದ ನಿಗಲಿನ ಪ್ರೋಗ್ರಾಮ್ ಆಟಿದ ಲೇಸ್ ತುಳುಟ್ಟು ನಿಗಲ ಮಲ್ಪಿನವು ನಿಜವಾದ ಒಂಜಿ ಅಕ್ಷಯ ಕಾಲೇಜಿಗೆ ಎಡ್ಡೆ ಪುದರ್ ಕನತನೆ ನೆಕ್ಕ ಪಣ್ಲಕನೆ ಎಡ್ಡೆ ಸೋಕ್ ಮಾಡ್ತಾರೆ ಯಾನ ಇವಿದೊಟ್ಟು ಎಂಕ್ಲ ಸರ್ ಬೊಕ್ಕ ಎಂಕ್ಲ ಟೀಚರ್ಸ್ನಾಗ್ಲು ಮಾತ ಪಂಡ್ದಿತ್ತ ಟ್ರೆಡಿಷನಲ್ ಡ್ರೆಸ್ ಬತ್ತಂಡ ಅತನ ಐಕ್ ಚಾಯ್ಸ್ ಮಾಡ್ತದೆ ಫಸ್ಟ್ ಸೆಕೆಂಡ್ ಕೊರ್ಪ ಬೊಕ್ಕ ಅಂಜ ಪಂಡದಿತ್ತ ಆಂಡ ಇನಿತ್ತ ತೂಂಡಾಗ ಪ್ರತಿ ಒರಿಲ್ಲ ಏರನ್ನು ಚಾಯ್ಸ್ ಮಾಡ್ಪಡ ಏರನ್ನು ಬುಡ್ಪಣ ಪಂಪಣ ಎಂಕ್ಲೆ ತೋಜೊಂದು ಇಜ್ಜಿ
ಅಜದ ಎಂಕ್ಲ ಪ್ರತಿ ವರ್ಷ ಪನ್ಪುನ ನಿಕ್ಲ ಮಾಂತೆರ್ಲ ವಿನ್ನರ್ಸ್ ಪ್ರತಿ ವರ್ಷ ಅಂಚತ್ ಬೇರೆಗಳ ಫಸ್ಟ್ ಸೆಕೆಂಡ್ ಪನ್ಪುನ ನಿಕ್ಲೆ ಎಂಕ್ಲೆ ಅಗ್ಲೆ ತಿಕ್ಕನ ಮುಗ್ಲೆ ತಿಕ್ಕನ ಪನ್ಪುನ ವಿಧೇತಿ ಅಂಚದ ಪ್ರತಿ ವರ್ಷ ವಿನ್ನರ್ಸ್ ಇನ್ನಿತ್ತ ಎಡ್ಡ ರೀತಿ ನಿಕ್ಲೆ ಪ್ರತಿಯೊಂದು ಸ್ಪಂದನ ಕೊಡ್ತಾರೆ ಕೂಡ ನಿಕ್ಲೇನ ಡಿಸಿಪ್ಲಿನ್ ಒಂತ ಕುಡೋರ ತೊಜ್ಪೋಡು ದಯಪಂಡ ಯಾನ ತಿರ್ತು ಪೋನಾಗ ಕೆಲವರು ಅಲ್ಲಲ್ಲಲ್ಲ ಸೆಲ್ಫಿ ತೆಪ್ಪೋಡು ಆ ಟೈಮ್ ಇಪ್ಪನಾಗ ನಮ್ಮ ಕಾರ್ಯಕ್ರಮ ಆನಾಗ ಒಟ್ಟಾತ್ ನಿಗ್ಲೆಗೆ ಪೋಡಾತ್ ಮಲ್ಪಿನ ಕಾರ್ಯಕ್ರಮ ನಿಗ್ಲು ಒಟ್ಟಾತ್ ಚೇರಿಡ್ ಕುಲ್ಲೋಡು ಬತ್ತದ ಒಬೆ ಪತ್ತಿನಂಚಿನ ಸ್ಪೀಕರ್ನ ಗೇಟ ಕೇನೋಡು ಪನ್ಬಿರಾವು ನಿಗ್ಲೆ ಬುಕ್ಕ ಟೈಮ್ ಉಂಡು ಸೆಲ್ಫಿ ತೆಪ್ಪೊಲಿ ನಿಗ್ಲೆ ಓಪನ್ ಪ್ರೈವೇಸಿ ನಿಗ್ಲೆ ಕೊರ್ತುಂಡು ಅಂಡ ಕಾರ್ಯಕ್ರಮ ಆನಾಗ ಅವಡು ಪ್ರತಿಯೊಂದು ಆನಾಗ ಅವು ನಿಗ್ಲೆನ ಕಾರ್ಯಕ್ರಮ ಅಂಚಾತ್ ನನ್ನ ತುಂಬುಗಳಿದೆ ತಿರ್ತು ನನ್ನಲ ಜೋಕುಲು ಉಳ್ಳೇರು ನನ್ನಲ ಬೈಜೇರು ಎಡ್ಡ ಕಾರ್ಯಕ್ರಮ ವಚನ ನನ್ನಲ ದೇರ್ತು ಸೋಕು ತಲ ಮಲ್ಪಳೆ ಏಪಲ ಸಾಕರು ಇರ ಸಹಕಾರ ಏಪಗ್ಲೆ ಇಪ್ಪಡು ಬಾಣಂದು ಮಾತಾಡಲಾರು ಅಂತ ಆಡ್ಬೇಕಪ್ಪ ಥ್ಯಾಂಕ್ ಯು ಶುರು ತೆಗೆಯಂ ಶುರು ಮಾಡ್ಬೇಕನ ಒಂದು 2 ಜನ ಅನ್ಬೇಕು ಅಲ್ಲಿ 2 ಜನ ಬಲತ್ತ ಈತ ಜನ ಫೋನ್ನೆಲ್ಲ ನಡುಟ 4 ಜನ ಅಣ್ಣು ಲಿಪ್ಪನಪ್ಪ ಇಟ್ಲ ಒಂಜಿ ಬರ್ರಾಗಿ ಏನ್ ಜರ್ನಿಗ್ಲಿ ವಾಯ್ಸ್ ಮಾತಾ ಉಳ್ಳಾರಾ ಹೊಣ್ಣಲ್ಲ ಇದ್ರು ನಿಕ್ಲ ಸೌಂಡ್ಗೆ ಏನೊಂದು ಇಜ್ಜತ್ತ ನಾನಂತೆ ಜೋರು ಬಡವರೈತೆ ಒಣಸಾನಾತ ಓಕೆ ಬಾಯ್ಸ್ ಒಂಜಿ 2 ಜನ ಮೇಲೆ ಈ ಜನ ಏನ ಬುದರ್ಲೆಪ್ಪ ನಿಕ್ಲ ಆನುಲಂತ ನಾಚಿಕೆ ಮಲ್ತೊಂದುಲ್ಲೇರು ಜನ ಪೊಣ್ಣುಲೆಲ್ಲ ನೆನಪುಗನ 2 ಜನ ಹೇಳೋಣ ಪೊಣ್ಣು ಬರ್ಲಪ್ಪ ನಮ್ಮ ಗುರಿ ಕಾಡ್ತಿರ್ಲಾರ ತಮಿಳೆ ಬಲೆ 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 ಇರೋಡಿ ಬಲೆ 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 ಬೈ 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 ಇರಲ ಬಲೆ ತುಳು ಭಾತೇರ್ನ ಬರ್ಪುಜಿ ಬನ್ ಪರಿರು ತುಳುನಾಡಿತ್ತು ದಾದ ವಾಯ್ಸ್ ಬಲೆತ್ತ ಪೊಣ್ಣುಲು ರಪ್ಪ ವಾಯ್ತಿರ್ ಲಕ್ಕೊಂದು ನಿಖಲ್ ಬತ್ತಿ ಜನ ಬರ್ಬೇಡಿ ಗೇಮ್ ದಾಲೇಜ್ ಮಾ ಸಿಂಪಲ್ ಗೇಮ್ ಇದು ಆಟಿದ ದಿನ ಬಂಡದು ಮಾತಾಡ್ಲ ಒಂದು ಇಲ್ಲಾರ್ದು ಆತ ಐಟಮ್ ಅಂತ ಒಂದು ಬೈದೇರು ಐಟ್ ಒಂಜಿ ಐಟಮ್ ಪತ್ತ ಬೇರೆ ನಿಖಲಿ ಏರು ಫಸ್ಟ್ ಪತ್ತ ಹತ್ತಾರ ಆಗ್ಲೇ ಫಸ್ಟ್ ಪ್ರೈಸ್ ಆಟಿದ ಕೂಟತ್ತೆ ಅಂದು ಆಟಿದ ಕೂಟಕ್ಕೆ ಮಾತಾಡ್ಲ ಇಲ್ಲಾರ್ದು ಮಾತಾ ಐಟಮ್ ಅಲ್ಲಿ ತೊಂದು ಬೈದೇರು ಒಂದು 55 ಐಟಮ್ ಅಲ್ಲಿ ತೊಂದು ಬೈದೇರು ಐಟ್ ನಿಗ್ಲು ಯಾನೊಂಜಿ ಐಟಮ್ ಪನ್ಪೆ ಐನ್ ಪತ್ತ ಬೇರೆ ನಿಗ್ಲಿ ಮುಗಿದಿತ್ತು ಆಯ್ತು ಹೀರೆ ಕಾಣಲ್ಲ ಬನ್ನ ಪತ್ರಡ್ಯ ಆಟಿ ಕೊಟ್ಲಪ್ಪ ಆಣಲು ಮಾತ್ರ ಅಲ್ಲೇ ಒರಿಯರತ್ತ ಬಲೆ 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 ಆಂಡ್ ಮೂಲ ಬತ್ತ ಆಂಡ್ ತಿನ್ನಗೆ ತುಗ ಪೂರ ಖಾಲಿ ಅಬ್ಬು ಜದ ಮಲ್ಲೆ ಜೇಂಡೆ ಗುರಿಕಾರದಿ ಅದೇ ಗಿಫ್ಟ್ ದಾಲೆ ನಮ್ಮ ಜಯನ್ ಸೈಡ್ ಕೇಳಿ ಹೌದು ಥ್ಯಾಂಕ್ ಯು ನೆಕ್ಸ್ಟ್ ನಮ್ಮಂತೆ ಲೆಕ್ಚರ್ನ ಸೈಡ್ ಪೈ ಬಲೆ ಒಂದು 2 ಜನ ಬಲೆ ಯಾಕಂತ ಸರ್ ಇರ್ಲ ಬಲೆ ಬಲೆ ಸರ್ ಈತು ಸೋಕದ ಜೋಗ್ಲು ಮಾತಾಡಲಿಕ್ಕೆ ತಾಟಿ ಬಟ್ಟದಲ್ಲಿ ಹಾಕಿದ್ ಬರೋದು
ಜೋಕ್ಲೆಗೆ ಈರು ಬಂಡ ಮಾರಿ ಮೋಕೆ ತೋಜೋಡು ಅದೇ ಭಯಂಕರ ಕ್ರೌಡ್ ಉಂಟು ಮ್ಯಾಮ್ ನಗ್ಲ ಒಂದು ಬಲೆ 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 ಪ್ರಭಾವತಿ ಮ್ಯಾಮ್ ಇರ್ಲ ಬಲೆ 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 ಬರಲಾದ್ರೆ ರೆಡಿ ಆದ ಬೈತಾರೆ ಇರು ಅಸೋದನ ಇರ್ಬಲೆ ಇರಡಿ ಈಚೆದಲ್ಲ ಕೂಲಂದು ಮಣಿಪನ ಕೂಲಂದರ ಮಾರೆ ನಿಖಿಲ್ ದಾಯ್ತ ಮಲ್ಪಡು ಫಂಡ ಒಂಜಿ 10-15 ಬಾಗೆ ಆಟಿದ ತಿಂಡಿಲು ಅಥವಾ ಊಡು ಮಲ್ಪನಂಚಿನ ಖಾದ್ಯ ಏನ ಉಂಡತೆ ಆಯ್ತ ಪೂದಾರ ಬನೋಡು 1 ನಿಮಿಷದ ಕಾಲ ಅವಕಾಶ ಮಾತ್ರ ಇಪ್ಪುಣ್ಣೆಟ್ಟು ಕೊಣತ್ತಿನ ಇಟ್ಲಾವು ಅತೀರೇನೇವು 15 ಇಂಚಿನ 10 ಅವು 1 ನಿಮಿಷ ಏರು ಜಾಸ್ತಿ ಬಂಡರು ಅಕ್ಲ ಫಸ್ಟ್ ಒಂದು ತಿಂಗಳ ಸರ್ಗೆ ನೆನಪು ಮಂತ ನೋಡಿಗೆ ನೀವು ಪಂಡದು ಕೋರ್ಪರ್ನ ಪಂಡದು ಕೋರಲಿ ಬೊಕ್ಕ ಪಂಡದು ಕೊರ್ರೆಜ್ಜಿ ಅರೆ ನೆನಪ ಒಂದು ಇಜ್ಜಿಗೆ ಚಲ ಟೈಮ್ ಬೊಡ್ಚಿ ಬಣ್ಣದಿಲ್ಲ ನಿಕ್ಲ ಮೇಡಮ್ ನಿಕ್ಲಾನೆ ಓನ್ ಟೈಮ್ ಏತು 10 ಬಲ್ಲೆ ಓಲಾಪುಂಡು ಮಲ್ತೊಂದು ಬತ್ತಿನಾವು ಮಲ್ತೊಂದು ಬತ್ತಿಜ್ಜಿನಾವು ಹೆಂಚಿನ ಐಟಮ್ ಲಾಪುಂಡು ಅಲ್ಲ ತುಳುನಾಡು ಮಲ್ತಿಪ್ಪಡು ಅಲ್ಲ ನಮ್ಮ ಆಟಿದ ಸ್ಪೆಷಲ್ ಆದಿಪ್ಪಡು ಮಲ್ತಿನವಲ್ಲ ಪತ್ರೊಡ್ಡೆ ನೀರು ಪುಂಡಿ ಬಸಳೆ ಪುಂಡಿ ಚಟ್ನಿ ಒಂದು ಕುಡು ಚಟ್ನಿ ಮಾರೆ ಬೊಕ್ಕ ವಿಟಮಿನ್ ಸೊಪ್ಪುದ ಅಡ್ಡೆ ಬೊಕ್ಕ ಮಂಜಲ್ ದಿರತ್ತ ಗಟ್ಟಿ ಬೆಲ್ಕಾಯ್ದ ಅಡ್ಡೆ ಬೆಲ್ಕಾಯ್ದ ಪೋಡಿ ಬೊಕ್ಕ ಉಪ್ಪಡ್ ಬಚ್ಚಿರು ಬೊಕ್ಕ ಚಟ್ನಿ ಚಟ್ನಿನ ವಸ್ತು ಬೊಕ್ಕ ಶೀರಾ ಪಾಯಸ ಬೊಕ್ಕ ರಾಗಿದ ಮನ್ನಿ ಅಂಡ ಟೈಮ್ ಬರ್ಚಿ ಆತನ ಖಜಾಂಕದ ಪಲ್ಯ ಬೊಕ್ಕ ನುರ್ಗೆದ ಸೊಪ್ಪುದ ಪಲ್ಯ ಬೊಕ್ಕ ಆತ ಯಾವ್ಯಾವ ಒರಿನ ಬಾಕಿದಾಗ್ಲು ಪನ್ಪೇರು ಬೆಲಕಾಯ್ದ ಪಾಯಸ ಪರ್ದು ಬೆಲಕಾಯ್ದ ಬೊಕ್ಕ ತಜಂಕ್ ಪಲ್ಯ ಬಂಡೇರು ಬೆಲತರಿದ ಉಂಡೆ ಸ್ವೀಟ್ ಉಂಡೆ ಅಕ್ಕಿ ಉಂಡೆ ಬೊಕ್ಕ ತಜಂಕ್ ಒಡೆ ಮನ್ಪೇರು ಪತ್ರೊಡೆ ತಜಂಕದ ಪತ್ರೊಡೆ ತವಾ ಫ್ರೈ ಉಂಡುಲ್ಗ ಕುಡ್ತ ಚಟ್ನಿ ಬೊಕ್ಕ ಪೆಜಕ್ಕಾಯಿ ಚಟ್ನಿ ತಿಮಾರೆ ಚಟ್ನಿ ಏಪಲ ಅನ್ಪೇರು ಬೊಕ ಆಟಿದ ಪಾಯಸ ಸ್ಪೆಷಲ್ ಪಾಯಸವು ಎಂಚಿನ ನಾವು ಜೀರೆ ಪಾಡ್ದು ಪಾಡುವೇರು ಮನ್ಪೇರು ಅರಿ ಅವು ಪೂರ ಆಟಿಡಿಜ್ಜೆ ಪಲನು ಮಂಜಲ್ ತಿರುತ್ತಡ್ಡೆ ಬೊಕ್ಕ ಪೆಲಕಾಯ್ದ ಗಟ್ಟಿ ಪೆಲಕಾಯ್ದ ಗಾರಿಗೆ ಪೆಲಕಾಯ್ದ ಇಡ್ಲಿ ಕಣಿಲೆ ಪೆಲತರಿ ತೌತೆ ಕಜಿಪು ಸಾಂಬಾರು ತೇಟ್ಲ ಬೊಕ ತೇಟ್ಲದ ಪಲ್ಯ ತೇಟ್ಲದ ಕೆಸುವಿನ ದಂಟದ ಪಲ್ಯ ಸಾರು 15 ಸುತಿ ಮೇಡಮ್ ಈರ್ಲ ಬತ್ತು ಪನ್ಪರ ಅಸೋದ ನೀರ್ ಬಂದು ಪೂರ್ಲಾರ್ ಲೀಸ್ಟ್ ಮಂತನ ಆರೆ ಪೂರ ಆರೆ ಪಂಡದ ಮುಗಿ ಆಯ್ ಪಂಡ ಎಂಕ್ಲೈತೆ ತಿಂದನ ಐಟಮ್ ರೊಟ್ಟು ಪನೊಳ್ಳಿ ಆತೆ
ಐಟಿ ಆಂಡ್ರಾಡ್ ತಿಂದು ನಾವು ಅಂಜಿರಾಡ್ ಪಣ್ಣಲಿ ಮಂಜೋಲ್ದರ ತಡ್ಡೆ ತಿಂದೆ ಬೊಕ್ಕ ಪತ್ರಡೆ ತಿಂದೆ ಬೊಕ್ಕದ ಚಟ್ನಿ ಇತ್ತನ ಚಟ್ನಿ ತಿಂದೆ ಆತಿ ಹಾಕಿದ ಪೂರ ನಿಗಲ್ ತಿಂದಾರತ ಇದೊಂದು ತುಳು ಪದ್ಯ ಮಾಡು ಬಾರಿ ಸೋಗು ಪದ ಬಂದ್ಪಾರ ಮಾತಾಡಲ್ಲ ಗೊತ್ತುಂಡು ಮಾತಾಡ್ಲಂದು ಓರ್ಲಂದು ತಾಡ್ಬಿಡ್ಲಪ್ಪ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರದಂಗೊಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರರಂಗ್ಲಿ ಕಡಲುದ ಕರೆ ಬರಿಟ್ ಮಡಲುದ ದೊಂಪದಡಿಟ್ ಮದಿಮೇದ ಐತ ಸಿಂಗಾರೋ ಪಾಡಿಲೆ ಸೆಸೆ ನಿಕೋಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರರಂಗೊಲಿ ಆ ಬಾರಿ ಸೋಕಡು ಪದ ಬಂದರು ಸರ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಗಪ್ಪು ಆಯ್ತಾ ಅಶ್ವತನ್ನಗ ಫ್ಯಾನ್ ಬೇಸ್ ಮಾರಿ ಸೋಕ ಆತನ ಅದು ಬರಡು ಮಾತಕ್ಕೆ ಏನೊಂದಿಲ್ಲ ನಾನು ಸಮಯದ ಅಭಾವ ಇತ್ತನ ಹಿಡ್ದ ಆತ ಬೇಗ ಮುಗಿಪಡ ಆತನ ಟ್ರ್ಯಾಕ್ ಬಾರ್ದಂಜಿ ಪದ ಬನೋಡು ನಮ್ಮ ಅರ್ಪಿತ್ ಸರ್ ಬನೊಂದಲ್ಲರು ಬರ್ತಾರ ಅಂಚನ ಪಿರ ಗೇಮ್ ಗೊಬ್ಬ ಪಣಂದುಲೇರು ಅಂಚನ ನಾರು ಆಂಜೋಗು ಬಲ್ಲಪ್ಪ ದನವಿನ ಬಲಗಳ ಮದಿ ಮೇಲೆಕ ರೆಡಿ ಆದ ಬಾಯ್ದ ಮಾರ ಏನು ಇಡೆ ಬರ್ಪುಜ ಬಂಡೆಂಚ ಚಿಂತನೆರು ನಿಖಲ್ ಎತ್ತನ ಬರ್ಪುಜರ್ ತೋಜುಂಡು ಯಾನೆ ಬರೋಡ ಪಣ್ ನಿಖಲ ಮುಟ್ಟಾಗ ಬಾಯ್ಸ್ ಬಾರಿ ನಿಧಾನ ಮಾರೆ ಮಾತ್ರ ಅಂಚೆ ನಮ್ಮ ಇಂಚು ಬರ್ಗ ಸಾಸ್ ನಮ್ಮ ಕೇರಳದ ಜವಾನಿ ದಿನಗಳು ಪಿರಾವುಗಳಿಂದ ಆಟದ ಊಟಡೆ ಬಾಯ್ಸ್ ಬತ್ತ ನನ್ನಂತೆ ಪೊಣ್ಣುಲು ಬರಡುತ್ತಾ ಪೆಜ್ಜಡ ಬಲತ್ತ ಸಹಜಕ ಬಲ ಲೈವ್ ಉಂಟು ಪೋಡಿ ಒಂದುಲ್ಲೇರು ಮಾರೆ ಮಗಳು ಮೂಲ ಅಂಚನೆ ಏರಗ್ಲ ಗೇಮ್ಸ್ ಬರ್ಚ ಉಂತಾಗನ ಬೇಗ ಇಲ್ಲಡ ಬೇರೆ ಆಸೆ ಒಂದು ನಾನು ಮಾತೇರಗ್ಲ ಫೈನಲ್ ಇಯರ್ಸ್ ತಗಲು ಬಲೆ ಬಲೆ ನಿಖಲ ಗುರಿಕಾರರ್ನ ಪೀರ ಹುಡುಗಗಳು ಒಂದು ಗೊತ್ತ ಬಜ್ಜಿ ಬಲೆ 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 ನಮ್ಮ ಯೋಗ ಪರಿಣಿತ ಮೂಲ ಎಲ್ಲರು ಏರು ಬಾರೋಡಿ ಬಲೆ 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 ಜನನೇಕ ಬಲೆ ದಾಖಲೆ
रश्मि कवलर भले भले आ डेंगण ಯಾವ ಇರು ಪರಿಸಿತಕ ಭಲೆ ಸಕಲ್ ರಕ್ಲೆ ಭಲೆ ಇರ್ಲ ಭಲೆ ಯಾನ ಇರಲ್ಲ ಬುಡ್ಪುಜಿ మాతేర్లకి ఏం తీయరు రెడీ అదులు కదా ఇత ఆనులకి ఏపల పొన్నుల జ్ఞాన జాస్తి ఇప్పుడు పొన్నులకి ಒಂತಂತ ಆನುಲೇನು ಎಂಚ ತೂಕ ಮಾತ ಅಂತ ಖುಷಿ ಆನುಲೇನು తీయరు ಅಕ್ಲಿಗೆ ಅಂಚನ ಮಾತಾರೋಗ್ಲ ಒಂದು 10 ಆಂಜೋಕ್ಲ ಬುದಾರ ಬನೋಡು పొన్నుల ఆంజోక్ల బుదార ఆనుల పొన్నుల బుదార బనోడు ఏతైతే స్పీడ్ ఫన్ పెడుతుక అయిలా నెనెప్ మంత్ మన్ పెరా తే పట పట వాయిడ్ మన్ పెరా ತುಡಿಗರದ ಕಾಲೇಜ್ ಇದ್ದ ಒಂಜಿ ನಿಮಿಷದಲ್ಲೇ ಮಾತ ಪಣ್ಣದು ಮುಗಿಪೋಡು ಪೊಣ್ಣಲ್ನ ಧ್ಯಾನ ಅಡಿಪೇರಿಗೆ ಪೊಣ್ಣಲ್ನ ಬುಧರಿಗೆ ಎಂಡ ನೆನಪು ಬರೊಂದಿಜ್ಜಿ ಫಸ್ಟ್ ರಾಕ್ಷಿದಾನೆ ಬಲಿತರಿಜಿ ರಶ್ಮಿ ವರ್ಷಿತಾ ಪ್ರಣಮ್ಯ ಸುಷ್ಮಾ ದಕ್ಷಿತ ರಕ್ಷಿತ ದೇವಿಕಾ ಲಿಖಿತ ಆಶಿತ ರೂಪ ಜಯಶ್ರೀ ಮಾತ ಆಯ್ ಜಾಂದ್ ಮಲ್ಲೆ ಚಿತೆ ಅಪ್ರಾಸರಿಗೆ ಹಂಗನವ ಪ್ರಭಾವತಿ ಕವಿತಾ ವಿದ್ಯಾ ರಶ್ಮಿ ಶ್ರುತಿ ಈಶ್ವರ ಮತ್ತೆ ಚೈತ್ರ ಎಲ್ಲರೂ ದಕ್ಷಿತ ರಕ್ಷಿತ್ ದೇ ನಗಲಂತೆ ಎಷ್ಟು ಹೇಳಿದ್ದೆ ರಕ್ಷಾ ಭವ್ಯ ಶ್ರದ್ಧಾ ರಶ್ಮಿ ನಮ್ಮ ಕೇರಳದ ಜವಾನಿದುಲೆ ಏದು ಪೊರ್ಲಾದ ಬೈದೆ ಮಾತ್ರ ಇವೆ رشا شيمان عافية تسليما شازية جميلة نوريسا سفيكا ركشيتا دكشيتا مونيكا निवेदिता मैम लिखिता मैम विद्या मैम श्रुति मैम मैम विद्या श्रुति ऐश्वर्य मैम चैत्रा रश्मि हर्षिता हर्षिता थैंक यू ई तो सोकड़ फोन नहीं पना करने के लिए आटी तो सोन के नंदी जंगला के बिके क्या थैंक यू हाँ ना नेक्स्ट ನಮ್ಮ ಜವಾನೆ ಹೀಗದುಲೆ ಸೋಕ್ ರೆಡಿ ಆತರ್ ಬಾರಿ ಸೋಕ ಆತನ್ ಥ್ಯಾಂಕ್ ಯು ಜಯಶ್ರೀ ವಿದ್ಯಶ್ರೀ ಕಮಲಶ್ರೀ ವಿಜಯಶ್ರೀ ಐಶ್ವರ್ಯ ಕತ್ರಿನಾ ರಮ್ಯಾ ಕರೀನಾ ಶಾಜಿಯಾ ಭವ್ಯಶ್ರೀ ಐಶ್ವರ್ಯ ಆಯ್ತಾ ಶ್ರುತಿ ಐಶ್ವರ್ಯ ರೈ ರಿಯಾ ಪೊನ್ನಮ್ಮ ತಮಿಳ್ನಾಡಿದ ಹೆಸರು ಮರ್ತಿತ್ತು ಶ್ರೀರಕ್ಷಾ ಥ್ಯಾಂಕ್ ಯು ಇವರು ಬಾಲಿವುಡ್ ಫಿಲ್ಮ್ ಮಸ್ತ್ ತೂಪೇರ ಮೂರ ಕಾರಿನ ಕತ್ರಿನ ಬಂದಿರ ಐಶ್ವರ್ಯ ರೈ ಬಂದ್ ಯಾ ಥ್ಯಾಂಕ್ ಯು ಸರ್ ನೆಕ್ಸ್ಟ್ ನಮ್ಮ ಪೊನ್ನುಲ್ನ ಸೈಡ್ ಬರ್ತಂದ ನಮ್ಮ ಸೆಕ್ರೆಟರಿ ರೆಡಿ ಆತೇರ್
ಈರು ಬನ್ಲೆ ನಾನು ಆನಲ್ನ ಪುದರ್ ಬತ್ತು वचन अर्पित जयंत लिखित गगन धनुष विन्यास अश्वत अश्वत विक्रम सुजित विक्रांत रक्षण संपत रोहित अभिक्ष चिंतन अखिलेश धरणेश गणेश भुवन नवीन नेक्स्ट गौतम कल्याण हस्तिक अल्लू अर्जुन सुदीप दर्शन विजय विजय तड़पति ಥ್ಯಾಂಕ್ ಯು ಮೋ ಲೋಕಲ್ ತಕ್ಲ ಪುದರ್ ಫಂಡ್ ಫಂಡ್ ಬಕ್ಕ ಪೂರ ಹೀರೋನಕ್ಲ ಸ್ಟಾರ್ಟ್ ಮಾಡ್ತೀರಾರು ವರ್ಷಿತಕ್ಕ ಪಲ್ಲೆ ಹೀರೋನು ಅಂತೆ ನಾನು गौतम कल्याण रोहित रक्षित अमित नितिन गिरीश विन्यास धनुष अश्वत लिखित गगन संपत जयंत अभिक्ष कार्तिक स्पंदन ऋतिक गणेश थैंक यू ಯಾವ ಅಂದದೆ ನನ್ನ ನಮ್ಮ ಯೋಗ ಪರಿಣಿತಿ ಪ್ರಣಾಮ್ಯ ಕಡ ಅಂತ ಕೇನ್ಗ नितिन वचन प्रणम मिथुन जगदीश गणेश गिरीश गगन लिखित विन्यास गिरीश जगदीश सिद्धेश लिंगेश भवित विशेष विघ्नेश नवीन मुस्तफा थैंक यू दर्शन सुदीप यश शिवराज कुमार संजय दत्त पुनीत सुजित प्रसाद शिव प्रसाद रक्षित अक्षय सुमंत पुरुषोत्तम श्रीनिवास वेंकटेश ಥ್ಯಾಂಕ್ ಯು ನೆತ್ತ ಪೊಣ್ಣುಲ್ನ ರೌಂಡ್ ವಿನಾದ ರಶ್ಮಿ ಅಕ್ಕ ಸೊ ಬಾರಿ ಪೊಳ್ಳುಡು ಮಾತಾ ಪೊಣ್ಣುಲ್ನ ಆನುಲ್ನ ಪುದರ್ ಪಂಡರಾರು ಈರು ಪೊಣ್ಣುಲ್ನ ಈರು ವಿನ್ನರ್ ಆತಾರೆ ಬಾಯ್ಸ್ ನೈಟ್ ವಿನ್ನರ್ ಆತ ಸಾಜ್ ನಮ್ಮ ಕೇರಳದ ಜವನ ಏತು ಸೋಕುಡು ಮಾತಾನ ಪುದರ್ ಪಂಡರ್ತಲೆ ನಾನು ನೆಚ್ಚುದ ಒಬ್ಬಗೆ ಪೋಯ್ ಟೀಚರ್ಸ್ ಒಂದೇಬಲ್ ಅಷ್ಟೊತ್ತು ರೆಡಿ ಆಯ್ತಾರೆ ಟ್ರ್ಯಾಕ್ ಬಾರ್ದು ಪದ್ಯ ಬಣ್ಣ ಏನಂತ ಬರ್ತು ಬೊಕ್ಕ ಬರ್ಪೆ ಹದಿನೈದು ನಿಕ್ಲನ್ ಮಾತ್ ಭಾರಿ ಖುಷಿ ಇಟ್ಟಿದೀಯರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರು ಆಗೊಂಡು ಸೊ ಜಯಶ್ವೇಕ ಈ ಸ್ಟೇಜ್ ಈರೆಗಾತು ಬಾರಿ ಪೊರ್ಲುಡು ಕಾರ್ಯಕ್ರಮನ ನಿರೂಪಣೆ ಮಂತದ ನಿಕ್ಲೇನ್ ಮಾತೆರೆಲ್ಲ ಖುಷಿ ಪಡ್ಪಾಯ್ನ ವಚನ್ ಮೇರೆ ಕೊಂಚ ಜೋರೈನ ಕೈ ತಾಟಿದ ಮುಖಾಂತರ ಯಾರೆ ಕೊಂಚ ಸೊಲ್ಮೇಲೆ ಸಂದಾಯ್ತ ಮನ್ಕೊಡು ಬಂದಕ್ಕೆ ಏನೊಂದಿಲ್ಲ ಸೊಲ್ಮೇಲು ವಚನ್ ನನ್ನ ದುಂಬುಗು ತುಳುನಾಡ್ದ ವೈಭವನು ವರ್ಣಿಸಾಯರ ಬರೊಂದುಲ್ಲೇರು ನಿಕ್ಲ ಮೋಕೆದ 2ನೇ ವರ್ಷದ ಫ್ಯಾಷನ್ ಡಿಸೈನಿಂಗ್ ವಿದ್ಯಾರ್ಥಿಲು ಮುಕ್ಲೇನ್ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ
ಪರಶುರಾಮ ಸೃಷ್ಟಿದ ಮೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ ತುಳುವ ಜನಗುರು ಈ ನಮ್ಮ ತುಳುನಾಡು ಈ ಕಂಬುಳ ನಡಪೋಡು ನನಗ ದುಂಗುಳ ಮಂಜುಟ್ಟಿಗೆ ಎರುಕುಲು ಬರ್ಪಿನ ಪೊರ್ಲು ತುಲೆ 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 ನಮ್ಮ ಈ ಕಂಬುಳ ನಡಪೋಡು ನನಗ ದುಂಗುಳ ಮಂಜುಟ್ಟಿಗೆ ಎರುಕುಲು ಬರ್ಪಿನ ಪೊರ್ಲು ತುಲೆ ತುಳುನಾಡು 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 ನೆಂಚನೆ ತುಳುನಾಡು ತುಳುನಾಡು ಈ ನಮ್ಮ ತುಳುನಾಡು. ಸೊಲ್ಮೆಲು ನನದುಂಬುಗು ತೆಲಿಕೆ ಪನ್ಪಿನವು ನರಮಾನ್ಯನ ಬೇನೆ ಬೇಜಾರ್ನ ಕಲೆ ಉಂಡು ತೆಲಿಕೆ ದಿಂಜಿ ಮೋನೆ ಪೊರ್ಲುಗೆ ತೆಲಿಕೆ ದಿಂಜಿ ಇಲ್ಲು ಪೊರ್ಲುಗೆ ನಮ್ಮ ತೆಲಿಕೆ ಪನ್ಪಿನವು ನಮ್ಮ ಜೀವನನು ಪೊರ್ಲ ಸಾಗಾಟಿಗೆ ಸಾದಿಯಾದು ಉಂಡು ತೆಲಿಪವನ ವ್ಯಕ್ತಿನ ಆರೋಗ್ಯ ಏಪಲ ಪೊರ್ಲುಡು ಸಾಗೋಂದು ಪುಂಡಿಗೆ ಆಯಗ ಆಯುಷ್ಯಲ ಜಾಸ್ತಿ ಪನ್ಪೆರು ಆ ರೀತಿಯಾದ ನಿಕ್ಲೆನ್ ಮಾತೆರೆಲ್ಲ ತೆಲಿಕೆದ ಜಾಲ್ಗು ಕೊನೆಯರ ಬರೊಂದುಲ್ಲೆರು ಎಂಕಲ್ನ ಬಿಕಾಂ ವಿದ್ಯಾರ್ಥಿಲು ಮಕ್ಳಿನ ಜೋರೈನ ಕೈತಾಟಿದ ಒಟ್ಟಿಗೂ ಎತ್ಕೊಂಡೋಡು ಪಂದಕ್ಕೆ ಏನೊಂದುಲ್ಲೆ ಬಲ ವಿದ್ಯಾರ್ಥಿಲೆ ಗತ್ತಿಗೆದ ಚಾವಡಿ ನಿಕ್ಲೆಗಾದ ಕಾತೊಂದುಂಡು. Mic check.
Mic check. Check, check, check. ಹಲೋ ನಮಸ್ತೆ ಮಾತಿರಕಲ ಎನ್ನ ಬುಧಾರ ಪಾದೆ ಬಂದು ಅವನುಂಟು ಎನ್ನ ಬುಧಾರ ಪಾದೆ ಬಂದು ಪಾದೆ ಬಣ್ಣ ಆಪದತ್ತು ಪಾದೆ ಬಣ್ಣ ಪಾಂಡು ದೇರಳ ಗಟ್ಟೆ ಏನ ಜನಕ್ಕುಲ ಮಾತ ಮೋಕೆಡೊಂಜಿ ಪಾದೆ ಅಂದ ಲೆಪ್ಪಿ ಎಂಕಲೇನಲ್ಲುಣ್ಣತ ಬಾರಿ ಮಲ್ಲ ಸಮಸ್ಯೆ ಉಂಡು ಮಲ್ಲ ಸಮಸ್ಯೆ ಮಲ್ಲತ್ತು ಒಂಚೂರು ಎಲ್ಲ ಸಮಸ್ಯೆ ಛ ಸಮಸ್ಯೆ ಬಣ್ಣತ ಅಂಡ ಕೇಂದ್ರ ಶಬ್ದ ಅಂದ್ರೆ ಸಮಸ್ಯೆ ಬಂಡ ನಾನೇದಿ ನಿನ್ನ ಬಾರಿ ನಿನ್ನ ಉಲ ಹಿಡ್ದು ಈ ಪಾಕಿಸ್ತಾನ ಲೆಕ್ಕ ಮದೆಟ್ಟುದು ಯುದ್ಧ ಅನ್ಪುಣೆ ಧೈರ್ಯത്തിന് ಎದುರು ಬಲ್ಲದಿ ಇತ ಬನ್ನಿ ಸಮಸ್ಯೆ ದಾದ ಬಂದಿತ್ತೆ ದಾದನ ಒಂದು ತಿಂಗಳು ತುಂಬ 3 ಸೆಂಟಿಮೀಟರ್ ಗೋಡೆ ತುಪ್ಪೆ ತುಪ್ಪೆ 1 ಸೆಂಟಿಮೀಟರ್ ಆಯ್ತಾ ಆಯ್ತು ಸೆಂಟಿಮೀಟರ್ ಆಯ್ತು ದಾದನ ಈ ನಂಗಡಿ ಕುಜಾಲ ಎಂಚ ಮತ್ತು ಸತ್ಯ ಕುಜಾಲು ಎಂಕೆಲ್ಲ ಪಾದೆ ಬಿಡಪ್ಪನಲ್ಪ ಈ ಕುಜಾಲಣ್ಣ ಈ ಜೋಕುಲು ಕೊಂಜೋಕುಲು ಮಾತ ಈ ಪೋಡಿಗೆ ಪಿರೋಬತ್ತ ಅಡೆಗಳು ಗುಲ್ವಿ ಅಕಲೆ ಇಂಗೆ ಕೆಬಿಯಾದ ಇಂಗೆ ಒಂದೊಂದು ಪೆರತ ಅಂಚಲ ಕುಂಬು ಕುಜಾಲ ಮೀನಿ ಕಡಿದು ಬತ್ತದ ಅಂಗಡಿ ಕುಲ್ಲುದಿನ ಇಪ್ಪಡ ಆತಿ ಆದಡಿ ಇರೆಗೊಂಜಿ ತೋಟೆಟ್ 10 ಜಲ್ಲಿಲ ಸೇರುಜಿಗೆ ದಾದಾ 10 ಜಲ್ಲಿಲ ಸೇರುಜಿಗೆ 10 ಜಲ್ಲಿ ಯಾನ ಇಡಿ ಪಾದ ಬಡಪರ ಅಂತ ಯಾಸಿನ ಬಡಕಲತ್ತು ಯಾನ ಬಾಂಬು ದಿಪ್ಪನತ್ತು 100 ರೂಪಾಯಿ ತೋಟ ದಿಪ್ಪನ ನಿನ್ನಂಚಿನ ಸಂಶಯದ ಮಾರಿಲಿರ್ದೆ ಆನಲ್ ಮತ ಲಗಾಡಿ ಬೋತನೆ ದಾದ ಬಂಡಾರೆ ಆನಲ್ ಲಗಾಡಿ ಪೊನ್ನುಲ ಪೊನ್ನುಲ ಒಂಜೆ ಎಸ್ಎಸ್ಸಿನ ಆನ ಪಿರ ಒಂಜಿ ಪೊಣ್ಣು ಉಂಡೆ ದಾದಾ ಎಸ್ಎಸ್ಸಿ ಆದ ಪೊಣ್ಣು ಪಿನ್ನುಂಡು ಅವ ಬಾತ ಇತ್ತ ಚೇಂಜ್ ಆತನಿದೆ ಇತ್ತ ಮಾತ ಅಲಕ್ಕ ಆಲೈನ ಪೊಣ್ಣ ಪಿರ ಪೊಣ್ಣುಂಡೆ ಮಸ್ತ್ ಪೊಣ್ಣುಲು ಲಾಸ್ತಿ ಒಂಜಿ ಪೊಣ್ಣುಲೆಗೆ ಅವಕಾಶ ಕೊಡ್ತಾರೆ ಒಂಜಿ ಪೊಣ್ಣುಲೆಗೆ ವರ್ಷದ ಒಂಜಿ ಬಾಲೆ ಪುಟ್ಟನ ಅವಕಾಶ ಕೊಡ್ತಾರೆ ದಾದಾ ವರ್ಷದ ಒಂಜಿ ಬಾಲೆ ಅವಕಾಶ ಕೊಡ್ತಾರೆ పొన్నల మనసంతన ವರ್ಷಕೊಂಜಿ ಬಾಲ ಮಾತ್ರ ಬಿಟ್ಟ ಅಪ್ಪನೆ ಅವ ಆನಲ మనసంతನ ವರ್ಷಡ ಎತ್ತೋ ಬಾಲನ ಅಮ್ಮೆ ಆಗುಲಿ ಗೊತ್ತಿಲ್ಲ ಇಕ್ಕಲೆ ಇವುಲ್ಲ ತೆತ್ತ ಈ ಕೈ ಕಾಲು ಮುಚ್ಚ ಮೂಡಿ ಹೋದ ನಾಯದ ಲೆಕ್ಕ ಕುಲ್ಲೋಡು ಜಾಸ್ತಿ ಮಾತಾಡ ದರ್ತ ಮಾಡ್ರಂಡು ಮಾತ ನಾನು ಇಪ್ಪನೆ ಬೋದು ಕುಲ್ಲು ಕುಲ್ಲೊಂದು ಅವ ಯಾರ ಬತ್ತೇರಿ ಯಾರೇ ಅವ ನಮ್ಮ ನಮಕ್
ಮಾರು ಅವ ನಾ ಇಲ್ಲ ಕೊರೆತ್ತಿರವ ಬತ್ತೇರಿ ನಮಕ ತೋಟ ಬರ ಮುರ್ಗೇಸಲ ಆಯ್ನ ಅಸಿಸ್ಟೆಂಟ್ ಕುರ್ಚೆಲೆ ಮಂಗೇಸಲ ಬರೊಂದಿಲ್ಲಿರ್ದಿ ಜಾಗ್ರತೆ ಆ ಮುರ್ಗೇಸಗರ ಅಡ್ಡಕ್ಕೆ ಬೀಲಕ್ಕೆ ಏನುಜಿ ಬುಕೊಂಡತ ಒಂಜಿ ಸಮಸ್ಯೆ ಇದನ್ನ ಆಗಿ ಬಿರಳು ತೋಚ್ ಬಂಜಿ ಬಾತಿರು ರಪಕ್ಕೇರು ನಾಗ ಬಿರಳು ತೋಚ್ ಬಂದು ಬಾತಿರು ಬತ್ತೀರಿ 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 ದಾದವಾರ ನಿನ್ನ ಕೆಬಿಕೇನ ನೆಕ್ಕ ದಾದ ಮನ್ಪೆರಾಪು ನಾಯಲು ದೊಂಡ ಬಿರಿದು ಒಬ್ಬಾಡದು ಲಡಿ ನೆಕ್ಕ ಕೆಬಿಕೇನ ದಾಯತ ಮನ್ಪೆರಾಪು ಅಜ್ಜತ್ಯ ನಿನ್ನ ಕೆಬಿನಲ್ಲ ಸರಿಯಾತ ಜಾ ನಿನ್ನ ಕೆಬಿನಲ್ಲ ಸರಿಯಾತ ಜಾ ఓ మూజి కాస్తాయ నట్టునాయ దర్బేసి అదే ఆ ಕೆಬಿಗೆ ರುಜಿದೆ ಖಾಲಿ ಕನ್ನಡ ಬಾಯಿಲ ಗೊತ್ತು ಮಂತ್ರಾಡು ಆ ಕೆಬಿಗೆ ರುಜಿ ನವೆ ನಿನ್ನ ಕೆಬಿ ಅಂಚ ಪೋತುನಿ ನಿನ್ನ ಕೆಬಿ ಎಂಚ ಪೋತುನಿ ನಿನ್ನ ಕೆಬಿ ಎಂಚ ಪೋತುನಿ ರಡ್ಡು ತಿಂಗಳು ತುಂಬು ಸಂಡೇ ಐತಾರ್ ದಾನಿ ದಾದಾ ಸಂಡೇ ಐತಾರ್ ದಾನಿ ಸಂಡೆ ಐತಾರ ಬರ್ಪುಡ ಸೋಮವಾರ ಅರ್ಪುಣಂಬೆ ಶುಕ್ರ ರತ್ತಮ್ಮ ಸಂಡೇ ಐತಾರ್ ದಾನಿ ಕೂರಿದ ಚಿಕನ್ ಚಿಲ್ಲಿ ಮಂತಿದ್ದೀರಿ ದಾದಾ ಕೂರಿದ ಚಿಕನ್ ಚಿಲ್ಲಿ ಮಟನ್ ಚಿಲ್ಲಿ ಅಪ್ಪಣ ಫಿಶ್ ಅತ್ತಮ್ಮ ಕೂರಿದ ಚಿಕನ್ ಚಿಲ್ಲಿ ಅಂಚ ಕೂರಿದ ಚಿಕನ್ ಚಿಲ್ಲಿ ತಿಂದಿದ್ರಿ ಗಟ್ಟಿ ಜೆತ್ತಿತ್ತೆ ಬರಿತಿರೋದ್ರಡು ಜೋಕ್ಲು ಬತ್ತು ಪಂಡಿರಿ ಸುದೆಕ್ಕು ತೋಟ ಬಾಡಿರುಂಡು ಮುರ್ಗೇಸೆ ತೋಟ ರೆಡಿ ಮಂತಿ ಕೊರಡು ನನ್ನ ಜೋಕ್ಲಿಗೆ ಬೇಜಾರ ಬಲ್ಲೆತ್ತ ಐಕ್ ರಪ್ಪ ತೋಟದೆತ್ತಿ ನಡೆಗೆ ಬತ್ತಿ ಕುಲ್ಲ ಗ್ರೀಸ್ ಹಾಕಿ ಜೋಕ್ಲ ಹಿಡ್ಕೋರಿ ಜೋಕ್ಲ ಗಡ್ಡೆ ಕೊರ್ನಿ ಸೀದಾ ಪೋಯ್ನಿ ಸುದೆತ್ತ ಬರಿಕ್ ಸೂ ಕೊಡ್ದು ಅಡೆಗೆ ದಕ್ಕಿನ ಪೆಟ್ಟಿಗೆ ತೋಟ ಬುಡಾಯಿಸಿ ಮಾಡಿ ತೋಟ ಮಾತ್ರ ಕೊಡ ನನ್ನ ಮರ್ಯಾದೆ ಪೋಂಡು ಪಂಡೆ ಅಡಿಗೆ ಎಕ್ಕಲ್ ತೂದನಗ ರಡ್ಡು ಮೂಗುಡು ಏನಾತು ತೇಲ್ತೋನುಲ್ಲ ಒಂದು ಆಯ್ಜಿ ಪಂಡೆ ಅಂಗಿಲ ಲುಂಗಿಲ ದೆತ್ತೆ ತುಳುಂಕಲಾಗೆ ಲಾಗಿನಿ ತಡ ತೋಟ ಪುಡಾಯ್ ಎಂಕ್ ತೇಲ್ತಿನ ರಡ್ಡು ಮೂಗುಡು ದೊಟ್ಟಗು ಯಾನ್ಲ ನೀರಡಿಂಚ ತೇಲೋನಿ ಎಲ್ಲ ಕುರ್ಚಿ ಮೀನು ಮುಲ್ತಿಡೆ ಪಾಸೈ ನಾದು ಎಲ್ಲ ಕುರ್ಚಿ ಮೀನು ಮುಲ್ತಿಡೆ ಪಾಸೈ ಬೊಕ್ಕ 4 ದಿನ ಫೋಮ್ ಹೊಡಿತ್ತೆ ಆಸ್ಪತ್ರೆಗೆ ಎಲ್ಲ ಫ್ರೂಟ್ಸ್ ತಂದಿದ್ದೀರಿ ಏನ ನಾ ಆಯ್ತು ಕಿನ್ನಿ ಅನ್ ಕುತ್ತ ಹಿಡಿವಾಡಿರೆ ಓ ಐಕ್ ರಿಂಗಾಡ್ ಪೂಜೋಡು ಕಿರ್ಮುನೆಗೆ ಓ ಫೋನ್ ಹಲೋ ಹಲೋ ಕೆಬಿಕ್ ಬತ್ತ್ಯಾ ಕೆಬಿಕ್ ಬತ್ತಿಜಿಲ್ಲ ಒಂಜಿ ಇಂದ ಬತ್ತಿ ಹಲೋ ಹಲೋ ಹಾ ಅಂದೆ ಒಂಜಿ ಮಿನಿಟ್ ನಾವೇ ಕುರ್ಚಲ್ಲ ಬತ್ತನು ಅವು ತೋಟದ ಬತ್ತಿ ತಾಳ್ದನಿಗೆ ಎಂಚ ಕುಲ್ಲವನಿ ತೋಟದ ಬತ್ತಿ ತಾಳ್ದನಿಗೆ ಎಂಚ ಕುಲ್ಲವನಿ ಓ ತೋಟದ ಬತ್ತಿ ತಾಳ್ದು ಎಂಚ ಕುಲ್ಲವನಿ ಮುನ್ನ ಮುನ್ನ ತೋಟ ಬತ್ತನು ಚಿಬಿನಿ ಪಾತು ಚಿಮಣಿ ಬತ್ತನು ನಟ್ಟು ಬತ್ತಿ ಸಲ ಬುಕ್ಕಾಯಿನ ಪ್ಯಾಕ್ ಮಾಡ್ಕು ಬುಕ್ಕಾಯಿನ ಬಾಂಬ್ ಬೈಟ್ ಬತ್ತನು ಹಲೋ ಏನ ಮಾರೆ ಕುರುಕುರು ಸಬ್ಲಕ್ಕಿನ ಜೊತ್ತ ಕರೆನ್ಸಿ ಮಿನಿ ಕಾಲ್ಯಾಂಡ ಕರೆನ್ಸಿನ ಕರ್ಮದ ಕಾಲಿ ಏನಿಲ್ಲ ಒಂದೇ ಕೈಟ್ ಚಿಮ್ಮಿನಿಲ್ಲ ತೋಟಲ ಬತ್ತಂದ್ರೆ ಬಂದಿದ್ರು ಜನನೇ ಖಾಲಿ ಅದು ನಾದ ಗೊತ್ತಾನೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಅತ್ತ ಅಯ್ಯಣಂಚಿ ನೆಟ್ವರ್ಕ್
Vabbè, idana na mulpanelle. Ina bodede ne baratte. Ha? Nabe. ಎಂಕ್ಲೊಂಜಿ ಕಣ್ಣನ್ನು ಬಡಿದಿನ ಬಾರಿ ಮಲ್ಲ ಬೇಜಾರ ಸಂಗತಿ ಅವನೊಂದು ಎಂಕ್ಲ ಅರ್ಜನಕ್ಲ ಸರೀಜ್ ಎಂಕ್ಲ ಅರ್ಜನಕ್ಲ ಫುಲ್ ಮಚ್ಚ ಮಚ್ ಏ ಬದಲ ಮಚ್ಚ ಮಚ್ ಈ ಅಂಚೂರು ಸರಿ ಮಂತ ಕೊಡು ಡಿಸಿಷನ್ ಎಂಕ್ಲ ಒಂಜಿ ಜಡ್ಜ್ಮೆಂಟ್ ಕೊಡು ಇತ್ತೆ ಯಾ ನಿಕ್ಲೆ ಅರ್ಜೆಂಟ್ ಪಾತಿರಕ್ಕೆ ಡಿಸಿಷನ್ ಕೊರ್ಪೆ ಅತ್ಯ ಓ ನಿಕ್ಕೆ ಡಿಸಿಷನ್ ಕೊರಕ್ಕೆ ಬಿ ಕೇನುಂಡ ಯಾನ್ ಪೂದಿ ಪೂಜಿ ಮಾರೆ 5 ನಿಮಿಷ ಟೈಮ್ ಕೊರ್ಪೆ ಅರ್ಜನ ಪಲ್ಲೆ ಯಾನ್ ಡಿಸಿಷನ್ ಕೊರ್ಪೆ ಅದೇ ಹೌದು ಯಾನಿಂಕ ಎನ್ನ ಬಡಿದಿನ ಮಿತ್ತ ದಾದ ಒಂಜಿ ಅಭಿಮಾನ ಉಂಡು ಯಾಲೊಂಜಿ ದಾದ ಭಾವನೆ ಉಂಡು ಪನ್ಪೆ ಯಾನ ಆಲೆಡು ಸುರುಕು ತುಯಿನಿ ಐದು ಬುಕ್ಕ ಆಲೇನನ್ ತುಯಿನಿ ಎಂಕ್ಲ ತೂಪನೇನ ಊರ್ದಾಗ್ಲೆ ಮಾತಾ ತುಯಿನಿ ಊರ್ದಾಗ್ಲೆ ತೂಪನೇನೆ ಇಲ್ಲದಾಗ್ಲೆ ತುಯಿನಿ ಇಲ್ಲದಾಗ್ಲೆ ವಾಲ್ ತುಯಿನಿ ಬಟ್ ಟೈಮ್ ತುಯಿನಿ ಮದಿ ಮಾದ ರಡ್ಡ ದಿನ ಅದಕ್ಕೆ ಎಂಕ್ಲದೆಲ್ಲ ಆಲ್ಬಮ್ ತುಯಿನಿ ಎಂಕಾಲ ವಿತ್ ಕಿಲ್ಲ ಗಟ್ಟಲೆ ಮೋಕ್ಕೆಂಡು ಆಂಡಾಲೈನ್ ಸೆಂಟಿಮೀಟರ್ ಅಲ್ಲ ಅಪ್ಪಲ್ ದಾದ ಬರ್ಪುರ ಅವ್ನು ನಮ್ ದಗಲ ಬಜಿ ಲಕ್ಷಣ 5 ನಿಮಿಷ ಟೈಮ್ ಕೊರಿಯೆ ಒಂಜಿ ಶಬ್ದ ಪಾತಿರೇನ ನಾಯಿ ನಗ ಆಗಿ ಇಂಟ್ರೆಸ್ಟ್ ಇತ್ತಿ ತೋಜು ಇಕ್ಕದಾಲ ಇತ್ತನ ಪನ್ ಇತ್ತನ ಪೊನ್ನಗಲ ಪಿರವಟೆ ಪೋಪುನ ಮದಿಮೆ ಅಪನ ತು ಪಂತಿತ್ತೆರು ಎ ಪರ್ಪುಜಿ ಇಂದು ಆಂಡ ಐತರ ಸನ್ಯರ ಆಂಡ ಐತರ ಆಂಡ ಸಮಸ್ಯೆನ ಸನ್ಯರ ಐತರ ಆಂಡ ಸಮಸ್ಯೆ ಎಂಡವಂಡ್ರಲ್ಲಿ ಚೆಕ್ ಕೊಡ್ತೇವೆ ನಿಕ್ಕೆ ದಾದ ಅರ್ಥ ಉಂಟು ಆಲ್ನ ಎಯ್ಯ ಮೊಬೈಲಿಗೆ ಎನ್ನಂಚಿನ ಮಲ್ಲ ಮೊಬೈಲ್ ಜೆತ್ತು ಕೊರಡಿ ಚೆಕ್ ನಾವೇ ಇನ್ನ ಬೊಡೆದಿ ಆಲ ಸರಿ ಅಂದು ಅಂದು ಅನ್ಪುನಾನು ಎನ್ನ ಬೊಡೆದಿ ದಾಲ ಸಾರಿ ಜಾಲು ಛೆ ಬಾಸ್ ಕಡೆಗೆ ದಾಲ ಪಂಪುಣೆತನ ಪನ್ ಇದನ್ನ ಹೋಯ್ ಉಂಡು ಪನ್ಪುರಾಜಿನ ಉಂಡು ದಿಸ್ ಹಾರ್ಟ್ ಈಸ್ ಓನ್ಲಿ ಫಾರ್ ಮೈ ಬೊಡೆದಿ ದಿಸ್ ಹಾರ್ಟ್ ಈಸ್ ಓನ್ಲಿ ಫಾರ್ ಮೈ ಬೊಡೆದಿ ಎಂಚಿನಂದೆ ಈತ ಮಲ್ಲ ವಿಷಯ ನಿಂಡ ತೆಂಗದಿತನ ಯಾಯಿನ ದೋಸ್ತಿ ಎಂಡ ಪಂತೊಲತ ನಿಕ್ಕು ದಾದ ಅವೇ ನಿಕ್ ಆಟದ ಸೀಕುಂಡತ ಎಬೋ ಆತ್ಮಲ ಸಮಸ್ಯೆ ಎನ್ನ ಮೊಬೈಲ್ ತಾಳು ಆತ್ಮಲ ಸಮಸ್ಯೆ ಜಗ್ಗಿತವ ಪಂತೊಲತ ನಿಕ್ಕು ದಾದ ಕಿಡ್ನಿಡ್ ಕಲ್ಲಾತನ ಏ ಒತ್ತು ಡ್ಯಾನ್ಸ್ ಮನ್ಪೆರೆ ಬಲ್ಲಿ ಕಿಡ್ನಿಡ್ ಕಲ್ಲ ಡ್ಯಾನ್ಸ್ ಮನ್ಪೆರೆ ಬಲ್ಲಿ కళ్ళు కళ్ళు తాగు చెప్పారట్టు కళ్ళు కళ్ళు పోదు చెల్లి కల్లాపుడు కుదురు ಕಾಸು ವ್ಯವಸ್ಥೆ ಯಾಮನ್ಪೆ ಕಾಸು ವ್ಯವಸ್ಥೆ ಲಕಡಿ ಮಾರ್ದಲ್ಲ ವ್ಯವಸ್ಥೆ ದೇವರ ಈ ಪೊಟ್ಟಡ ಏರು ಪಾತ್ರ ಈ ಹೊಳ ಬಾರ್ದು ಏವು ಇಲ್ಲದಾಗಲ್ಲ ಮತ್ತೆ ಉಪದ್ರ ಆಯ್ತಾವು ನಿಂಗೆ ಗೊತ್ತಾನೈತೆ ನಮ್ಮ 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 ಕಣ್ಣನಿ ಬಡಿದಿರ ಲೈಫ್ ಉಂಡತ ಕುಡೋದೇನ ಬರ್ರ ಬಿಟ್ಟ ಇಂಚನೆ ಅಪ್ಪನ ಗೊತ್ತಾನತ ನಮ್ಮ ಏಪಗಲ ಕಣ್ಣನಿ ಬಡಿದಿನ ಲಡಾಯಿ ಪಂಡ ನಾಲ್ಕು ಹೊಡೆದ ನಡುಟಿಪ್ಪೋಡು ಏಪಗಲ ಪಿದೆ ಪೋಯ ಬಿಡ್ರಲ್ಲಿ ಗೊತ್ತಾನತ ದುಮ್ಮದಾಗ್ಲಿ ಪಾತ್ರ ಬಂತಾರೆ ಗೊತ್ತು ಜನಿಕ್ ಈ ಚಿಂತೆ ಬುಕ್ಕ ಚಿತೆ ಮತ್ತು ಚಿಂತೆಗೆ ಇಬ್ಬರ ಒಂಜಿ ಸೊನ್ನೆದ ಅಂತಾರ ಈ ಚಿತೆ ಅನ್ಬಿಟ್ಟು ಜೀವದಾಂತಿನ ಮನುಷ್ಯನ ಗೊತ್ತವನು ಚಿಂತೆ ಅನ್ಬಿಟ್ಟು ಜೀವಡಿತ್ತಿನ ಮನುಷ್ಯನೇ ಗೊತ್ತವನು ಏಪಗ ಕಣ್ಣನ ಮಿತ್ತು ನನ್ನ ಡೌಟ್ ಬರೋರ್ಚಿ ಅಂಚೆ ಕುಚ್ಚಲನ ಮತ್ತೆ ಎತ್ತನ ಲೈಫ್ ಹಾಲಾಪುಡು ಗೊತ್ತಾನತ ಗೊತ್ತಾನ ವಹಿವಾಟ ಆಡ್ ಮಾತಾ ಮುಗಿನ್ ಸರಿ ಹೆಕ್ಕಲ್ಲ ಬರ್ಪವಿ ಬಾಯ್ ಎಂಚ ಮಾತಾಡಗಳ ಖುಷಿಯಾಂಡ
ഒരു കലാവിധಗೆ ಮಾಮಲ್ಲ ಆಶೀರ್ವಾದ ಬಂಡ ತಾಟಿದ ಸೌಂಡ್ಗೆ ಮಕ್ಕಳು ಏರಣಿಗ ಸೌಂಡ್ಗೆ ಏನ್ ಜೊತೆಂಗೆ ಥ್ಯಾಂಕ್ ಯು ತೀರಾ ಗೊಬ್ಬಗ ಅಂತ ಬೈದೆ ನಿಕ್ಲೇನು ಮಾತ ತಾತ ಪಂಡ ನಮ್ಮ ಜಕ್ಕರಿ ಜವಾನಿಯರು ಬೊಕ್ಕ ಜವಾನ್ದಿ ಹೊಣ್ಣುಲು ಮಾತಿರ್ಲ ಒಂದು ಫ್ಯಾಷನ್ ಶೋ ಮಲ್ಬರ ಬಾರಿ ಶೋ ಕೊಡ್ರಿ ರೆಡಿ ಆದ ಬೈದಾರ ನಿಕ್ಲೆ ಸೀರೆ ದೊತ್ತೊಂದು ಬಾರಿ ಪೊರ್ಲಾತಾರ ಆತು ಪೊರ್ಲಾದಿಪ್ನಾಗ ಒಂದು ಫ್ಯಾಷನ್ ಶೋ ಬೈಜಿನ भले तमाता हाँ नेक्स्ट इयर ಒಂದು ಬೆಸ್ಟ್ ಫೀಮೇಲ್ ಅವಾರ್ಡ್ ತಿಕ್ಕಿನಂಚಿನ ಸ್ವರ್ಣ ಜೋಸ್ನರ್ ಬಲೆ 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 ಬಾಯ್ಸ್ ಮಾತಾ भले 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 हीरो पुंडी भाई पाऊँ लड़ते हो जर भले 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 लकले दाय रेगला अंजी या वाक माल पड़ना रेगला इंटरेस्ट इच्छा भले था कार दमित कार बार तो गुल दे रहा बीरा उड़ भले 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 हम सी भले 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 मुझे ना भले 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 बारी सो को डांस मालता रहा मात्रा निकले भले बॉयज बॉयज वाह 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 फर्स्ट इयर तक क्लियर ला तो जंदी जेल नम चाली बोल जा हीरोइन बोल नव्या का भले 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 ಈತನಾತ ನಾನ ನನ್ನಂತೆ ಜನ ಧನ್ಯ ಲಕ್ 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 ಫ್ಯಾಷನ್ ಶೋ ಗೊತ್ತಿತ್ತು ನಾಕಲ್ಲ ಮನಿ ಪದಗಳನ್ನ ಎಂಚಪ್ಪ ಮುಲ್ಪ ಲಾಗ್ಲೆ ಲಾಗ್ಲೆ ಧನ್ಯ ಲಾವಣ್ಯಕ್ಕ ದಯದೀತೊಂಜಿ ಫ್ಯಾಷನ್ ಶೋ ಮನ್ಪ್ಲೆ ಬತ್ತಿನಾಕ್ಲೆ ಕಾಂಡಲ್ಲ ಒಂಜಿ ಮನೋರಂಜನೆ ದಿಕ್ಕುಂಡದ अंजा रेडी आता माता साउंड दगल जलवा
Blaze up the walk, light it up to the beat. Come on. Give it to me, Jalva. Give it to me, Jalva. Gorgeous with attitude and never lie to. Miss hot booty, come on, baby, do your duty work. जिस्मों का है ये जलवा, किस्मों का है ये जलवा, शोहरत भी है ये जलवा, मकसद भी है ये जलवा. Tell him like it is. I can't hear. दिलकश लगे ये जलवा, मैं कश लगे ये जलवा, नशा ही नशा ये जलवा, मजा ही मजा, नशा ही नशा. Throw it up, throw it up. आग सी रवानियां, I know a lot of y'all wouldn't expect. लेती गए अंगड़ाइयां, ये जला दे दिलों में चिंगारियां. ये जलवा, फैशन का है ये जलवा, ये जलवा, फैशन का है ये जलवा, ये जलवा, फैशन का है ये जलवा, ये जलवा, फैशन का है ये जलवा. She got the styling in her. Not even smiling in her. She got the styling in her. Come along, feel the rhythm is in the air. Shake it on, yeah. Keep swinging in style. By my side, as the music is soaring. Going, shouting and rolling. Dancing अदा का नजराना, हर जुरा का अफसाना, हर किसी पे छा जाना. हो ये जलवा, कर दे सबको मस्ताना. है जमाना दीवाना, दिन में तारे दिखलाना. है ये जलवा, आग सी रवानियां. ಬಾರಿ ಶೋ ಕೂಡ ಫ್ಯಾಷನ್ ಶೋಕ್ ಮಾಡ್ತಾರೆ ಪೊಣ್ಣಲು ಅಣ್ಣ ಆಣಲ್ಲ ಬಾಕಿ ಇಲ್ಲರ ಆಣಲ್ ಮಾತ್ರ ರೆಡಿ ಅಲ್ಲರ ಆಣಲ್ನ ಸೌಂಡಕ್ಕೆ ಏನೊಂದಿಜ್ಜಿ ಪೋಡಿತಾರೆ ಅಂದ್ ಮಾತ ಎರಡು ಮೂರು ಜನ ರೆಡಿ ಇಲ್ಲರು ಬಾಯ್ಸ್ ಮಾತಾಡಿಯಾ ಮಾತಾಡಿಯಾ ಪೊಣ್ಣುಲ್ಲ ಹಿಡ್ದು ಆಣುಲೆಗೆ ನಾಚಿಕೆ ಜಾಸ್ತಿ ಉಂಟು ಅದು ಮಲ್ಪ ಪೊಣ್ಣುಲಂತೆ ತಾಟಿ ಒಟ್ಟಿನ ಬರ್ಬೇರು ತೋಚುಂಡು ಮಾತಾಡ್ಲಾರ ಜೋರ ತಾಟಿ ಒಟ್ಲತ್ತ ಯಾ ದೋಸುಡ್ ರೆಡಿ ಆತೇರ್ ಯಾ ಸೌಂಡ್ ಪ್ಲೀಸ್ Gorgeous with attitude and never lie to. Miss hot booty, come on, baby, do your duty work. जिस्मों का है ये जलवा, किस्मों का है ये जलवा, शोहरत भी है ये जलवा, मकसद भी है ये जलवा. Tell him like it is. I can't hear. दिलकश लगे ये जलवा, मैं कश लगे ये जलवा, नशा ही नशा ये जलवा, मजा ही मजा, नशा ही नशा. Throw it up, throw it up. आग सी रवानियां, लेती गए
है ये जलवा, ये जलवा, ये जलवा, फैशन का है ये जलवा, ये जलवा, ये जलवा, फैशन का है ये जलवा. She got the styling in her. Not even smiling in her. She got the styling in her. Come along, feel the rhythm is in the air. Shake it on, yeah. Keep swinging in style. ಸ್ಟೂಡೆಂಟ್ ನಕ್ಲ ಮಾತಾಡ್ ಬಾಯ್ಸ್ ಲಾನ್ ಗರ್ಲ್ಸ್ ನಾನಂಜಿ ಲೆಕ್ಚರ್ಸ್ ನಕ್ಲ ಆಯ್ಜಿನ ಅವನ್ ಸರಿಯಾವ ಬಲೆ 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 ಒಂದೊಂದು ಮುಕ್ತ ಅವಕಾಶ ಉಂಟು ನಿಕ್ಲಿಗೆ ಮಾತಾಡಕ್ಲ ಅರ್ಪಿತ್ ಸರ್ ಅರ್ಪಿತ್ ಸರ್ ಅರ್ಪಿತ್ ಸರ್ ಎಲ್ಲ ತವರ್ ಕಪಾಸಿಗೆ ನಮ್ಮ ಕಿಶೋರ್ ಸರ್ಲ ಬೈದರ್ ಸರ್ ಅಂಜಿ ಪ್ಲೀಸ್ ಅಂಜಿ ನಾನು ನಿಕ್ಲೊಂಜಿ ಫ್ಯಾಷನ್ ಶೋ ಮನ್ಪೊಡೊಂದು ಬಲೆ ಬಲೆ ರಡ್ಡು ಜನ ಬಲೆ ನಿಖಿಲ್ ಬಲೆ ಯಾರೇನಿಲ್ಲ ಯಾನ್ ಲೆಪ್ಪೆ ಬಲೆ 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 ಮ್ಯಾಮ್ ನಕ್ಲು ಮಾತಲಕ್ಕೊಡು మీరు ఈత ಬೇಗ పోయారు వాళ్ళు ಒಂಜಿ ಸೋಮಂತ ಬೋಲೆ ಎಂಗ್ಲ ಪ್ರಿನ್ಸಿಪಾಲ್ ಮೊಬೈಲ್ ತಗೊಂದಿಲ್ಲ ಆರೆಲ್ಲ ಅಂತೆ ನಾವು ಫ್ಯಾಷನ್ ಶೋಗು ಸರ್ ಒಂಜಿ ಫ್ಯಾಷನ್ ವಾಕ್ ಮಲ್ಪಲೆ ಸರ್ ಸರ್ ಇದಕ್ಕೋಸ್ಕರ ಈತ ಮಲ್ಲ ಕ್ರೌಡ್ ಉಂಟು ನಿಕ್ಲ ಇರು ಬರಡು ಬಂಡದ ಮಾತಾಡಲ ಒಂಜಿ ಈತ ಜೋಶುಡ್ಲ ಎತ್ತಂದು ಇಪ್ಪ ನಾಗ ಇದೊಂದು ಫ್ಯಾಷನ್ ವಾಕ್ ಮಲ್ಪಡು ಮಲ್ಲೇಜಿ ಮಲ್ಲೇಜಿ ಸಿಂಪಲ್ ಅದೇ ಪ್ಲೀಸ್ ಸರ್ ಯಾರು ಬರ್ಪೇರಿಗೆ ಮ್ಯಾಮ್ ನಕ್ಲು ಮಾತಾಡಿ ನೀವೇ ಗೊತ್ತಾ ಮ್ಯಾಮ್ ಬಾಲೆಲ್ಲ ಒಟ್ಟಿಗೆಲ್ಲ ತಂದ್ಲಿ ಬಲೆ ಮ್ಯಾಮ್ ಒಂಜಿ ಸಲ ಇದು ಮಲ್ಲ ಕ್ರೌಡ್ ಪುನಃ ಕಣಕ್ಕೆ 10 ಜನ ಸರಿಯಾವ ಅಂತ ಅಂದು ಬೇಬಿ ಐಸು ಆರೆಂಜ್ ಆರನ ಫ್ಯಾಷನ್ ಶೋ ತೂಪ ಮಾಡೋದು ಆರೆ ಬತ್ತದ ಮಲ್ ಮಲ್ಪ ಹಿಡ್ದು ಮಾತ ಟೀಚರ್ಸ್ ರೆಡಿ ಆದಿಪ್ಲೆ ಬಗ ಮಾಂತಿರ್ಲ ಮಾತಾಡಿದ ಬಾರಿ ಬರ್ಲಿ ತಾಟಿ ಬಟ್ಟಾಡುದಿಲ್ಲ ಏತಲ್ಲ ಬಾಲದಿಲ್ಲ ಇವ್ರು ಫ್ಯಾಷನ್ ವಾಕ್ ಮಲ್ಬಿರ್ ಬರಂದಿಲ್ಲ ಇವ್ರು ರೆಡಿ ಆವಂದಿಲ್ಲ ಆತನೇಟ ಮೇಡಮ್ ನಗ್ಲೆ ಟೈಮ್ ಆ ರೆಡಿ ಆದ ಬರ್ತದ ಫ್ಯಾಷನ್ ಶೋ ಮಂತ್ ಬೆಟ್ಟಿಗೆ ಮ್ಯಾಮ್ ನಕ್ಲೇನು ಮಾತಾಡೋದು ವಿರಾಸಂಡಿಲ್ಲ ಫ್ಯಾಷನ್ ಶೋ ಮಾಡ್ತಾರೆ ಹೊರ್ತಿ ಆಯ್ತು ಮಾತಿರ್ಲ ಅರ್ಪಿತ್ ಸರ್ ಇರು ಕೈ ಕಟ್ತುಕೂಲ ಅಂದ್ರೆ ಇರ್ಲ ಬರಡು ಮಲ್ಪ ಸ್ಟೇಜ್ ಅಡಿಗೆ ಬಲೆ Jalwa, Jalwa. Yo, blaze up the walk, light it up to the beat. Come on, Jalwa. Give it to me, Jalwa. Give it to me, Jalwa. Gorgeous with attitude and every latitude. Miss Hot, holy, come on, baby, do you do the work? जिस्मों का है ये जलवा, इसमों का है ये जलवा, शोहरत भी दे ये जलवा, मकसद भी दे ये जलवा. Tell them like it is. I couldn't see it. दिलकश लगे ये जलवा, महकश लगे ये जलवा, नशा ही नशा ये जलवा, मजा ही मजा. Throw it up, throw it up. आग सी रवानियां, लेती गए
బాగాలేదా అండి మళ్ళాకులో జాయించిండ్రా ప్లీజ్ మాత్రం జోరు తాళి పెట్టలేదా జయంత్ సార్ల నడిపారు ఇంకోటికి అక్షయ కాలేజిನ ನಡಪಾದಿನ ಜಯಂತ್ ಸರ್ಲ ಪ್ರಶಂಸೆ ಮಲ್ಪೇರು ಮುಕ್ತ ಮ್ಯಾಮ್ನಾಗ್ಲು ಮಾತಾಡ್ಲ ನಡೆಯಲು ರಕ್ಷನ್ ಸರ್ ಈರುಳ್ಳರು ಇಟ್ಟು ಲಕ್ಲೆತ್ತ ಐಶ್ವರ್ಯ ಮ್ಯಾಮ್ ಲಕ್ಲೆ ಐಶ್ವರ್ಯ ಮ್ಯಾಮ್ सर नकला तो पेटी के मैम नकला भाई सर नकला ना पेटी के मैम नकला Just what I do, and never lie to me. Holy come on, baby, do you do the work? जिस्मों का है ये जलवा, जिस्मों का है ये जलवा, शोहरत भी है ये जलवा, मकसद भी है ये जलवा। तो दाढ़ी रखो, मातरला। दिल कश लगे ये जलवा, मैं कश लगे ये जलवा, मजा ही नशा ये जलवा, मजा ही मता, नशा ही नशा। Throw it up. आज सी रवानियाँ, लेती है ऐश्वर्या लगे चला दे दिलों में चिंगारियाँ। ये जलवा फैशन का है ये जलवा, ये जलवा फैशन का है ये जलवा, ये जलवा come on जलवा। मातरला रेडी आता या सब Just what I do, and never lie to me. Come on, baby, do you do the work? जिस्मों का है ये जलवा, जिस्मों का है ये जलवा, शोहरत भी है ये जलवा, मकसद भी है ये जलवा। Tell them like it is. दिल कश लगे ये जलवा, मैं कश लगे ये जलवा, मजा ही नशा ये जलवा, मजा ही मता, नशा ही नशा। Throw it up. आज सी रवानियाँ, लेती है अंतरालियाँ। चला दे दिलों में चिंगारियाँ। ये जलवा फैशन का है ये जलवा, ये जलवा फैशन का है ये जलवा, ये जलवा फैशन का है ये जलवा, ये जलवा फैशन का है ये जलवा। She got me stalling and not even smiling and she got me stalling and अदा का नजराना अर्ज़
That's right. इसमें सबको भरमाया है अजब की माया, कोई भी बच ना पाया। हो ये जलवा, हो ये जलवा, आसमां भी दिखलाया, जमीन पे दिखलाया, जमात ने करवाया। हो ये जलवा, ये जलवा, आज सी जबानिया Everybody shout it out. Let me hear you sing it loud. Let's go. She got me starting in her. Not even smiling in her. She got me starting in her. ಸ್ಟೂಡೆಂಟ್ ನ ಇದ್ರು ಬಾರಿ ಶೋಕ ಲೆಕ್ಚರ್ಸ್ ಅಂತಾರ ಹೌದಾ ಭಾರಿ ಶೋಕ ಆತಂಡು ನಾನೊಂದು ಲಾಸ್ಟ್ ಪಾಪ ಎಂಕಲ್ನ ಈತ ಶೋಕದ ಒಂದು ಸ್ಟೇಜ್ ರೆಡಿ ಆಡು ಬಂಡ ಭಾರಿ ಭಂಗ ಬೈದಾರೆ ಆಯ್ತಾ ಬಿರೋಡ್ ಸೊ ಅಕ್ಕಲ ಮೂಲೆ ಅಕ್ಕಲ ಎದುರು ಬರೊಂದಿದ್ದಾರೆ ಅಕ್ಕ ಆತಿಗೆ ಸ್ಟೇಜ್ ಸ್ವಲ್ಪ ಕುಲೊಂದೇರು ಮೂಲು ಅಕ್ಕಲೆ ಬರೋಡು ಸ್ಟೇಜ್ ರೆಡಿ ವಿನ್ಯಾಸನ್ನೇ ಅದೀಪು ಅಥವಾ ఒక ಲಿಖಿತನ್ನೇ ಗಗನನ್ನೇ ನಿತಿನ್ ಅನ್ನ ಹೇಳರು ಆರೊಂದು ಪಿರಾಡು ಕುಲೊಂದೇರು ಮಾರೆ సో కోడ కచ్చలేడు పాప నిద్ర ఇచ్చిన పేరే వాళ్ళు నాకు నిఖిలే స్టేజ్కి బరడಲ್ಲ ಮುಕ್ಳ ಗಂಜಿ ತಾತಿ ಕೊಟ್ಟು ನಿಖಿಲಗೋಸ್ಕರ ಈತ ಸೋಕದ ಆಟದ ಕೂಟದ ಈತ ಸೋಕದ ಡೆಕೋರೇಷನ್ ಮಾಡಿದು ಕೊಡ್ತಾರೆ ಬಂಡ ಅక్కడ ಒಂದು ನಿದ್ರ ಗಂಡದಲ್ಲಿ ತಾತಿ ಕೊಡ್ಚ ಇದು ಮಾತ್ರ ಸ್ಟೇಜ್ ಬರಬೇಡು ಗಗನನ್ನೇ ಬಲೆ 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 సో ముక్కలు ಬೇರೆ ಮಾಲ್ದು ಸುಸ್ತಾಗಿ ಇಪ್ಪರು ಕೂಡ ಕತ್ತಲೆ ಪೂರ ಅಗ್ಲೆ ಬಂದು ಡ್ಯಾನ್ಸ್ ಮಾಡ್ಬೇಕು కదా ನಲಿಕೋಣ ಅಗ್ಲೇನೆ ಮಾತೆಲ್ಲ ತಾಟಿ ಕೊಟ್ಟರು ಮುಕ್ಲೆ ಗಂಜಿ ನಿದ್ರೆನ ಮಾತ ತ್ಯಾಗ ಮಾಡ್ತದೆ ಈತ ಸೋಕದ ಸ್ಟೇಜ್ ಸೆಟ್ ಮಾಡ್ತಾರೆ ಆಟಿದ ಕೂಟ ಮುಕ್ಳೊಟ್ಟಿಗೆ ನಲಿಪೆರ ಎರೆಗಾನ ಆಸೆ ಉಂಡ ಎರೆಗಾನಲ್ಲ ಕೆಲವುದಕ್ಕೆ ಮಾತ್ರ ಮೊಬೈಲ್ ಡೇ ಬಿಸಿ ಇಲ್ಲಿರ ಅಂದ
ಭಾರಿ ಪೂರ್ಣದಾಗಿ ತಿಳಿನಾಲಿಕ್ಕೆ ಅಪ್ಪ ಅಂಚನ ಈ ಪ್ರೋಗ್ರಾಮ್ ಗೊಂಜಿ ಪೂರ್ಣ ವಿರಾಮ ದೀಪನಂಚಿನ ಪೊರ್ತು ಬೈದನ್ ಪುರಾಣಡೊಂಜಿ ಕಥೆಯೊಂದಿಗೆ ನಮ್ಮ ಮಹಾಭಾರತ ಡಾಪಿನಂಚಿನವು ಅಕ್ಷಯ ಪಾತ್ರೆ ಪಂಡದು ಅಡೊಂಜಿ ಮಲ್ಲ ಒಂದು ಭಾಗ ಬರ್ಪುಣ ಅಕ್ಷಯ ಪಾತ್ರದ ಆ ಅಕ್ಷಯ ಪಾತ್ರದ ಏಪಲ ಕಮ್ಮಿ ಬಲ್ಪುಣ ಆಪುನಂದೀಚಿಗೆ ಅಂಚನೆ ಐ ಅಕ್ಷಯ ಪಂಪುನಂಚಿನ ತುದರ ನದಿ ಒಂದು ಶಿಕ್ಷಣ ಕ್ಷೇತ್ರ ಏರ್ಪಡುವ ಒಂದು ಉಜ್ವಲವಾದ ವಿಸ್ತರದಲ್ಲಿ ಅಂಚಿನ ಒಂದು ಧ್ಯೇಯ ವಾಕ್ಯವನ್ನು ಎದುರ್ತಿ ಒಂದು ಈ ಕಾಲೇಜಿನ ಮುನ್ನಡೆಸುವ ಜಯಂತ್ ಸರ್ ಇದಕ್ಕೆ ಮೋಕೆ ಧನ್ಯವಾದ ಮಾಡ್ತೇನಿಲ್ಲ ಸೊ ಈ ಅಕ್ಷಯ ಕಾಲೇಜು ಪಲ್ಲೆಕನ್ ಮಹಾಭಾರತ ಐದು ಕಮ್ಮಿ ಆಪುಜಿ ಅಂಚನೆ ಈ ಅಕ್ಷಯ ಕಾಲೇಜು ಎಲ್ಲ ರೀತಿಯ ಟ್ಯಾಲೆಂಟ್ಸ್ ಕಮ್ಮಿ ಇಜ್ಜಿ ದಯಪಂಡ ಓದು ನಾಯ್ಕಲ ರ್ಯಾಂಕ್ ಉಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ರ್ಯಾಂಕ್ ಉಂಡು ಕ್ರೀಡಾ ಸ್ಫೂರ್ತಿ ಅಂಚಿನ ಗೇಮ್ಸ್ ಇಪ್ಪಡು ಅಂಚಿನ ಮಾತಾಡ್ಲ ಅಕ್ಷಯ ಕಾಲೇಜಿನಿ ಮಿತ್ತು ಬತ್ತದು ಉಂಟುದನು ಸೊ ಒಂದು ನನಾತು ಗುಮ್ಮಗು ಎದುರುಪಾಡು ನನಾತು ಕೂದರ ಮನ್ಪಡು ಪಣಂಟು ಇನ್ನಿತೊಂದು ಆಟದ ಕೂಟ ಎಂಕ್ ಅವಕಾಶ ಕೊನ್ನಂಚಿನ ಮಾತೆರೆಗಳ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಇನ್ನಿತ್ತ ಈ ಪೊರ್ಲುದ ಆಟದ ಕೂಟಗೆ ಎನ್ನ ಕಡೆ ಪೂರ್ಣ ವಿರಾಮ ಒಂದಿಲ್ಲೆ ಧನ್ಯವಾದ ಥ್ಯಾಂಕ್ ಯು